ಈ ಕಾರ್ಯಕ್ರಮಕ್ಕೂ ಪೊರ್ಲಾಪನಲ್ಪ ಆರ್ಲ ಕೆಲಸ ಮಲ್ತೊಂದು ಈ ಕಾರ್ಯಕ್ರಮದ ಬಗ್ಗೆ ಜವಾಬ್ದಾರಿಗೆ ತಂದು ಈ ಕಾರ್ಯಕ್ರಮ ಪೊರ್ಲಾಪನಲ್ಪ ಎಂಗಳಿಗೆ ಸಪೋರ್ಟ್ ಮಲ್ತನಾರು ಸಚಿನ್ ಸರ್ಗೆ ಏನು ಸ್ವಾಗತ ಈ ಸಂದರ್ಭಗಳು ಸಂದಾಯಿತ ಮತ್ತೊಂದಲ್ಲೇ ಅಂಚೆನಿ ಈ ಕಾರ್ಯಕ್ರಮ ಅವೇ ರೀತಿ ಈ ಕಾರ್ಯಕ್ರಮಟ್ಟು ಉಪಸ್ಥಿತಿಯನ್ನು ಪಡೆಯನಂಚಿನ ಏಕೆಲ್ನ ಗಿರಿಶಂಕರ್ ಸರ್ ಗೌರವ ಅಧ್ಯಕ್ಷರು ಜನಜಾಗೃತಿ ವೇದಿಕೆ ಎಂಗಳು ಇತ್ತೆ ಮಹೇಶನ್ನೇ ಪ್ರಯಾಣ ಪನ್ಯ ಈ ಸಮಿತಿಲು ಸಮಾನ ಮನಸ್ಕೇರು ಮಾತಿರಲ್ಲ ಅವೆಟ್ಲ ನೈಟ್ ಪ್ರಧಾನವಾದ ಜವಾಬ್ದಾರಿಗೆ ತೊನ್ನಕ್ಲು ಅಧ್ಯಕ್ಷರು ತಾಲೂಕು ಜನಜಾಗೃತಿ ಅಧ್ಯಕ್ಷರು ಸಮಾನ ಮನಸ್ಕರಾದ ದುಂಬು ಪೋನಾಗ ಈ ಕಾರ್ಯಕ್ರಮ ಪೊರ್ಲು ನಡ್ತಂದು ಪೋಪುಂಡು ತನ್ನಾತೆಗೆ ಈ ಶಿಬಿರದ ಬಗ್ಗೆ ಎಂಗ್ಲು ಪಾತೇರೆ ಒಂದು ಸತ್ಯಂದು ಮಲ್ತನಂಚಿನ ಎಂಗ್ಲನ ಟೀಮು ಎಂಗ್ ಭಾರಿ ಸಂತೋಷದ ವಿಚಾರ ಒಂದು ಅಂಚ ಐಟ್ ಒಂಜಿ ಅನುಭವಿಯಾದ ಮಸ್ತ್ ತೆರಿನಾರಾದ ಎಡ್ಡೆ ವಾಗ್ಮಿ ಆದ ಸಹನೆ ತಾಳ್ಮೆದ ವ್ಯಕ್ತಿ ಆದ ಸರಳ ಸಜ್ಜನಿಕೆಡೆ ಬದುಕು ನಂಚಿನ ವ್ಯಕ್ತಿ ಆದ ಮಾತೆಗಳ ಮಾದರಿ ಆದೀಪ ನಂಚಿನ ಎಂಕ್ಲ ಗಿರೀಶಂಕರ್ ಸರ್ ಎಂಕ್ಲೊಟ್ಟಿಗುಳ್ಳೇರು ಶ್ರೀಯುತ್ತರೆಗಳ ಆತ್ಮೀಯ ನೆಂಚಿನ ಸ್ವಾಗತ ಕೊರೊಂದುಲ್ಲೆ ಮೇರೆಗಳ ಪುಷ್ಪಗುಚ್ಛನ ಕೊರದು ಈ ಸಂದರ್ಭದ ಗೌರವ ಸಮರ್ಪಿಸೊಂದು ವಿನಂತಿಸೋದಿಲ್ಲ ಚಪಳೆ ಸ್ಟಾರ್ಟ್. ಎಂಕ್ಲ ಶೀನಪ್ಪ ಸರ್ ಶೀನಪ್ಪ ಶೆಟ್ಟಿ ನೆಕ್ರಾಜೆ ಮಾಜಿ ಉಪಾಧ್ಯಕ್ಷ ಗ್ರಾಮ ಪಂಚಾಯತಿ ಈ ಸಮಿತಿ ಗೌರವ ಸಲಹೆಗಾರರು ಈ ವ್ಯವಸ್ಥೆದ ಪೊರ್ಲುಗೆ ಎಂಕಲೊಟ್ಟಿಗೆ ಸದಾ ಇತದ ಏಕಲಿಗೆ ಸಪೋರ್ಟ್ ಮಾಡ್ತಾರೆ ಆ ಶೀನಪ್ಪ ಸರ್ಗಳ ಪ್ರೀತಿದ ಸ್ವಾಗತನ ಈ ಸಂದರ್ಭ ಕೊರೊಂದಿಲ್ಲ ಅರೆಗೆ ಪುಷ್ಪಗುಚ್ಛ ಬೊಕ್ಕ ಶಾಲ್ನ ಪಾಡ್ದು ಎಂಗಳ ಸಮಿತಿದ ಅಧ್ಯಕ್ಷರ ಗೌರವ ಸಮರ್ಪಿಸೋದು ವಿನಂತಿಸೋದಿಲ್ಲ ಚಪ್ಪಾಳೆ ಸ್ಟಾರ್ಟ್. ಒಕ್ಕೂಟದ ಮಾಜಿ ಅಧ್ಯಕ್ಷರಾದ ಸೇವೆ ಕೊರ್ನ್ಯಾರು ಈ ಸಮಿತಿಯ ಪದಾಧಿಕಾರಿಗಳು ಐತೊಟ್ಟಿಗೆ ಒಂಜಿ ಭಾರಿ ಪೊರ್ಲುದ ವ್ಯವಸ್ಥೆಗೆ ಎಂಗಳಿಗೆ ಸಪೋರ್ಟ್ ಮಲ್ಪಂಚ ಜನಾರ್ದನನ್ನೇ ರಾತ್ರಿ ಪಗೆಲು ಎಂಗಳೊಟ್ಟಿಗೆ ಸೇವೆ ಕೊರೊಂದುಲ್ಲೇರು ಅರ್ನ ಶ್ರೀಮತಿಲ ಮೂಲೆ ಉಳ್ಳೇರು ಒಂಜಿ ವಾರ ಅಕ್ಲು ನಿರಂತರವಾದ ಎಂಗಳೊಟ್ಟಿಗೆ ಸೇವೆ ಮಲ್ತೊಂದುಲ್ಲೇರು ವಿಶೇಷವಾದ ಜನಾರ್ದನನ ಸೇವೆ ನೇತಪಂಡಲ ಕಮ್ಮಿ ವಿಶೇಷವಾದ ಅರೆಗಳ ಪ್ರೀತಿಯ ಸ್ವಾಗತನ ಸಂದಾಯಿತ ಮಲ್ತೊಂದು ಅರೆಗಳ ಒಂಜಿ ಪುಷ್ಪಗುಚ್ಛವನ್ನು ಕೊರದು ಈ ಸಂದರ್ಭ ಗೌರವ ಸಮರ್ಪಿಸೋಣದು ಜನಜಾಗೃತಿದ ತಾಲೂಕು ಅಧ್ಯಕ್ಷರ ವಿನಂತಿಸೋದಿಲ್ಲ ಚಪ್ಪಳೆ ಸ್ಟಾರ್ಟ್. ಅಂಚನೆ ಎಂಗಳ ಮೋಕ್ಯದ ಮೆಗ್ದಿ ಸಹೋದರಿ ಯೋಜನೆದ ಬಾರಿ ದುಂಬುಡ್ದು ಒಕ್ಕ ಬೇಲೆ ಮಲ್ತೊಂದು ಬತ್ತಲಂಚಿನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಇತ್ತನಾರು ಎಂಚಿನ ಸವಾಲೆಲ್ಲ ಎದುರಿಸವನಂಚಿನ ಒಂಜಿ ತಾಕತ್ತಿತ್ತನಂಚಿನ ಒಂಜಿ ಕಾರ್ಯಕರ್ತರು ಸುಮಾರು ಶಿಬಿರಾರ ಮಲ್ತದೇರು ವಿಶೇಷವಾದ ನಮ್ಮ ಕಾರ್ಯಕ್ರಮಟ್ಟು ಪಾಲ್ಪಡಿತರು ವಿಶಾಲ ಮೇರೆಗಳ ಪ್ರೀತಿದ ಸ್ವಾಗತನ ಕೊರೊಂದು ನಮ್ಮ ಸೇವಾ ಪ್ರತಿನಿಧಿಗಳು ಶಾಲ್ ಪಾಡ್ದು ಅವರಿಗೆ ಗೌರವ ಸಮರ್ಪಿಸೋ ಒಂದು ವಿನಂತಿಸೋಲ್ಲ ಚಪಳೆ ಸ್ಟಾರ್ಟ್. ಅಂಚೆನಿ ದಾಮೋದರ ಅಣ್ಣೆಳ್ಳೇರು ಎಂಕಲ್ನ ವಿಡಿಯೋಗ್ರಾಫರ್ ಉಳ್ಳೇರು ಛಾಯಾಗ್ರಾಹಕರು ಮಾಧ್ಯಮ ಮಿತ್ರರು ಈ ಕಾರ್ಯಕ್ರಮದ ಪೊರ್ಲುಗೋಸ್ಕರ ಸರಿಯಾಯಿನ ಪೊರ್ತುರು ಬರ್ತದೆ ಈ ಕಾರ್ಯಕ್ರಮದ ಪಾಲ್ಪಡೆ ಒಂದಿಲ್ಲೇರು ನಮ್ಮನ್ನ ಪಿದ ಹಿಡಿದು ಇನ್ನಿತ್ತ ಬೇಲೆಗೆ ಆಗಲಿ ಜವನೇರ್ನಾಗ್ಲಿ ಬರ್ತದೆ ಸರಿಯಾಯಿನ ಪೊರ್ತುರು ಬರ್ತದೆ ಶೀಟ್ನ ಬರೋದೇ ತಿರ್ತಲ್ಲ ಏತೊಂಜಿ ಕಾಳಜಿ ನಮ್ಮ ಬೇಲೆಡು ಪಂಡ ಏತು ಖುಷಿ ಆಗ್ಬಿಡು ಮಂಡಾಕ್ಲಿ ಲಾಸ್ಟ್ ಬಾಜಂದಕ್ಕೆ ಬೇರೆ ತಾಯಿ ಪಂಡಾಕ್ಲ ಒಂಜಿ ಸೇವೆ ಪಂಡ ಸಂಬಳಗೆ ಏತನರು ಬೇತೆ ಪ್ರಶ್ನೆ ಆಂಡಲ ಖುಷಿಟ್ಟು ಕೆಲಸ ಮಲ್ತೊಂದು ಅಕ್ಲೆಲ್ಲ ಗುರುತಿಸೋ ಒಂದು ಮಾತೆಗಳು ಒಂದೇ ಪಾತ್ರೆಡು ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತನ ಸಂದಾಯಿತ ಮಲ್ತೊಂದು ನನ್ನ ದುಂಬುಗು 1.5 ಗಂಟೆ ಮುಟ್ಟ ನಡಪು ನಂಚಿನ ಸಂಪನ್ಮೂಲ ವ್ಯಕ್ತಿನ ಮಾಹಿತಿ ಮಾರ್ಗದರ್ಶನದ ನೆಲೆಟ್ಟು 2 ಜನ ಸಂಪನ್ಮೂಲ ವ್ಯಕ್ತಿನ ಮಾಹಿತಿ ಕೊರೊಳ್ಳೇರು ಸುರುಕಾದ ಶ್ರೀ ಗಣೇಶ್ ಕೈಕೊರೆ ಸದಸ್ಯರು ತಾಲೂಕು ಜನಜಾಗೃತಿ ವೇದಿಕೆ ಕಡಬ ಮೇರು ಮಾತ ಶಿಬಿರಾರ್ಥಿಗಳಿಗೆಲ್ಲ ಮಾರ್ಗದರ್ಶನ ಕೊರೋಡು ವಿನಂತಿಸೋದಿಲ್ಲ. ಇನ್ನೇ ದಿನ ನಂಚೆ 5ನೇ ದಿನಟ್ಟೊಂತೆ ಸರಿ ಪೇರು ಉಳ್ಳಾರು ಮಾಂತರ್ನ ಮೊನ್ನೆ ತುನಾಗ ಪೂರ ಖುಷಿಟ್ಟು ಉಳ್ಳಾರು ದುಂಬಾತ್ ಮಂಜುನಾಥ ಸ್ವಾಮಿಯನ್ನು ಮನಸಾರೆ ಸ್ಮರಿಸುವಂತು ಪೂಜ್ಯ ಕಾವಂದೇರನ ಆಶೀರ್ವಾದ ಮಾತೃಶ್ರೀ ಅಮ್ಮನವರ ಆಶೀರ್ವಾದವನ್ನು ಪಡೆಯುವಂತು ಇನಿ 1943 ಈ ಮಧ್ಯವರ್ಜನ ಶಿಬಿರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ವಿಶೇಷದಾಯ್ತ ಬಂಡ ಈ ಶಿಬಿರ ಮಾಂತದಿಕ್ಕೆಲ್ಲ ನಡಪುಂಡು ಕುಡ್ಲಾಡು ಕಂಕನಾಡಿಟ್ಟು ಏಪ ಬೊಂಡ್ಲ ನಿಕ್ಲೆಂದ ತೊಂದ್ಪೇರು ಏಪ ಪೊತ್ತಲ್ಲ ಎಂಟ್ರಲ್ಲ ನಿಕ್ಲೆಂದ ತೊಂದ್ಪೇರು ಅಲ್ಲ 5,000 ರೂಪಾಯಿ ಕಟ್ಟೋಡು ಬಣ್ಣಾಗ ಒಂಜಿ 25-30,000 ರೂಪಾಯಿ ಬಿಲ್ಲು ಆಪುಂಡು ಐಕ್ 20-25 ದಿನ ಒಂದು ತೊಡಾಪುಂಡು ಅಣ್ಣ ಮೂಲು ಖಾಲಿ 9 ದಿನೊಟ್ಟೆ ನಮ್ಮ ಜೀವನನು ಚೇಂಜ್ ಪನ್ನ ಪರಪುನ ಬುಡುದು ಪೋಪುನಂಜನ ಬುಡುಪುನಂಜನ ವ್ಯವಸ್ಥೆ ಏತೋ 1,000 ಜನ ಕುಲಮಲ್ ಆತಂಡು ಅನ್ನ ಗ್ರಾಮಾಭಿವೃದ್ಧಿ ಯೋಜನೆದ ಈ ನೆಟ್ಟು 8 ದಿನಟ್ಟು ಎಂಚ ಆಪುಂಡು ಅನ್ಪುನಂದು ವಿಶೇಷ ಕೆಲವು 8 ದಿನಟ್ಟು ಎಂಚ ಬುಡುಪ ಬೇರು ತೂಕ ಅಂದು ಕೆಲವು ಹಟೊಟ್ಟಿ ಪೇರು ಅಂಡ ಅಂದೇತ ಪಿರಾವು ಇದೆ ಪಂಡೇರು ಸುಮಾರು ಜನ ಅಂಡ ಶೌರ್ಯ ತಂಡದಾಗ್ಲುಳ್ಳೇರು ಊರ್ದಾಗ್ಲುಳ್ಳೇರು
ಅಂಚನೆ ಬೆನುಪುನಾಗ ಮಾತ ಅಧ್ಯಕ್ಷರು ಕಾರ್ಯಾಧ್ಯಕ್ಷರು ಪೂರ ಒಳ್ಳೆಯರು ಇದಕ್ಕೆ ದೇವರನ ಅನುಗ್ರಹ ನಿಜವತ್ತು ಜಾಸ್ತಿ ಉಂಟು ಪಂಡ ಮಂಜುನಾಥ ಸ್ವಾಮಿನ ಅನುಗ್ರಹ ಇತ್ತನೇ ಇರ್ತಾರ ನಮ್ಮ ಮನಸ್ಸು ಆ ಎನ್ಮದಿನೊಟ್ಟೆ ಪರ್ಪುನ ಬುಡ್ಕಾವ ಅನ್ಪುನ ಒಂಜಿ ಮನಸ್ಸು ಅದಕ್ಕೆ ಬತ್ತಿಪ್ಪುಂಡು ಇನಿ ನವಜೀವನ ಸಮಿತಿ ತಗ್ಲು ಉಳ್ಳೇರು ಅಗ್ಲು ಮಾಂತ ಈ ಮಧ್ಯವರ್ಜನ ಶಿಬಿರ ಬತ್ತದು ಐತ ಬಗ್ಗೆ ಮಾಹಿತಿ ಇದೆ ತಂದು ಅಗ್ಲು ದುಂಬುಗ ಇನ್ನು ಎಂಜ ರಿನ್ಯೂವೇಷನ್ ಆಪ್ಲೆಕ್ಕ ಆ ಒಂದು ಇಪ್ಪೇರು ನಿಖಿಲ್ಲ ಇನ್ನಿತೆ ಕೆಲವು 2ನೇ ಸರ್ತಿ ಕೆಲವು ಬತ್ತನಗಲ ಇಪ್ಪೇರು 2ನೇ ಸರ್ತಿ ಉಳ್ಳೇರ ಇಜ್ಜತ್ತು 2ನೇ ಸರ್ತಿ ಕ್ಯಾಂಪ್ ಬತ್ತನಗಲಿ ಜನ ಕೆಲವು ನಮ್ಮ ಊರದಾಗ್ಲು ಮುಟ್ಟದ ಊರದಾಗ್ಲು ಪೂರ ಕೆಲವು ಉಳ್ಳೇರು ಜವನೇರು ಮಧ್ಯವರ್ಜನ ಶಿಬಿರದ ಜನಜಾಗೃತಿದ ಮೂಲ ಉದ್ದೇಶ ಪಂಡದಿಪ್ಪೇರು ನಿಗ್ಲೆಗೆ ದೈದ ಬಂಡ ನಡಪನಗ್ಲು ಜಾರ ಅಂತ ಲೆಕ್ಕ ಜಾರನಗ್ಲು ಬೂರ್ ಅಂತ ಲೆಕ್ಕ ಬೂರ್ನಗ್ಲೇನು ಲೆಕ್ಕ ಅವನಂಚಿನ ಒಂದು ಎಡ್ಡೆ ಕಾರ್ಯಕ್ರಮ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಜನಜಾಗೃತಿ ವೇದಿಕೆ ಮಲ್ತೊಂದುಂಡು ಈ ಮಧ್ಯವರ್ಜನ ಶಿಬಿರಟ ಅವು ಯಾಪಣ ನಡಪನಗ್ಲು ಜಾರ ಅಂತ ಲೆಕ್ಕ ಬಂಡ ನಿಗ್ಲು ಪರಿಹಾರ ಶುರು ಮಲ್ಪಣಗಲೇ ಕೆಲವು ಜಾರ ಅಂತ ಲೆಕ್ಕ ಅವು ನಿಗ್ಲು ಜಾರ ದಾತಂಡು ಜಾರನಗ್ಲು ಬೂರ್ ಅಂತ ಲೆಕ್ಕನೆ ಜಾರನಗ್ಲು ಉಂಡ ಚೂರು ಶುರು ಮಲ್ತದು ಕಂಡದು ಪರಪನಗ್ಲೇನು ಬೂರ್ ಅಂತ ಲೆಕ್ಕ ಮನ್ಪುಣ ಜನ ವ್ಯವಸ್ಥೆ ಅಂಡ ನಿಕ್ಲು ಕೆಲವು ಬೂರು ದಾತಂಡು ಬೂರ್ನಗ್ಲೇನು ಲೆಕ್ಕ ಅವನ ಜನ ವ್ಯವಸ್ಥೆ ನಿಕ್ಲು ಪರದು ಇದು ಜಾಸ್ತಿ ಪರದು ನನ್ನ ದುಂಬುಗು ತೊಂದರೆ ಆಪಣ ಅನ್ಪುಣ ವಿಚಾರ ತಿಳಿದ್ರು ಕೆಲವು ಅಗ್ಲಾತೆ ಬತ್ತ ಸೇರ್ದಾರು ಕೆಲವು ಲತನ ಬತ್ತ ಸೇರ್ಪದೇರು ಆ ಬೂರ್ನಗ್ಲೇನು ಲೆಕ್ಕ ಅವನ ಜನ ಎಡ್ಡೆ ಕಾರ್ಯ ಜನಜಾಗೃತಿ ವೇದಿಕೆ ಮಲ್ತೊಂದುಂಡು ಒಂದು ಇನಿ ಕೋಡೆದತ್ತು ಸಾಧಾರಣ 30 ವರ್ಷದ ದುಂಬೆ ಈ ಕಾರ್ಯಕ್ರಮ ನಡೆತಂಡು ಪೂಜಾ ಕಾವಂದೇರು ಧರ್ಮಸ್ಥಳಡ್ 1996 ಜನಜಾಗೃತಿ 35 ವರ್ಷ ದುಂಬೆ ಶುರು ಮಂತೇರು ಖಾಲಿ ಧರ್ಮಸ್ಥಳಡೆ ಮಲ್ತುದೊಳಿ ಯಾರಿಗೆ ಬೆಳ್ತಂಗಡಿ ತಾಲೂಕು ಮಾತ್ರ ಮಲ್ತದು ಅಲ್ಪದ 6ನೇ ಏರಿಯಾನ ಮಾತ್ರ ಉದ್ಧಾರ ಮಲ್ತೊಲಿ ಅಂಡ ಆರೊಂದು ವಿಶಾಲ ಹೃದಯಡ್ ಮಾಂತ ನಮ್ಮ ರಾಜ್ಯೋಟೆ ಅವು ಆವಡು ಅನ್ಪುಣ ಒಂದು ವಿಚಾರೋಡು ಆಗಲಿ ರಾಜ್ಯಾದ್ಯಂತ ಈ ಮಧ್ಯವರ್ಜನ ಶಿಬಿರ ಮಲ್ತೇರು ಇನಿ 1943ನೇ ಶಿಬಿರ ಆವಡು ಪಂಡ ಅವು ಈ ಕಾವಂದೇರ್ನ ಒಂಜಿ ಎಡ್ಡೆ ಮನಸ್ಸು ಊರು ಎಡ್ಡೆ ಆವಡು ಅನ್ಪುಣ ಒಂದೆಟ್ಟು ಆ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಐಟು ನಮ್ಮ ಮಾಂತ ಭಾಗಿಯಾತ ಇನಿ ಶಿಬಿರಡು ನಮ್ಮ ಸೇರ್ದು ದಾಯ್ತ ಬೆನಿಫಿಟ್ ಆಪುಂಡು ದಾಯ್ತ ಉಪಯೋಗ ಆಪುಂಡು ಅನ್ ಫಸ್ಟಿಗೆ ಏನ ಆನಿತ ಒಂಜಿ ನೆನಪು ಅನ್ಪೆ ಇಂಚನೆ ಶಿಬಿರಗೂ ಏನಪ್ಪಗ ವಲಯಾಧ್ಯಕ್ಷ ಆದಿತ್ತೆ ಎಂಕ್ಲ ಜೀಪುಡು ಶಿಬಿರಾರ್ತಿನ ಗೊತ್ತುಂಡು ಶಿಬಿರನ ಲೆತ್ತೊಂದು ಬರ್ಪುಣ ಎಂಚ ನಿಕ್ಲೆ ಕೆಲವು ಗೊತ್ತಿಪ್ಪು ಕೆಲವು ಒಲು ವೈನ್ ಶಾಪ್ ಇತ್ತಿನಾಗಲೇ ತೊಂದಿಪ್ಪೇರು ಕೆಲವು ಕೊಟ್ಟೆ ಹೊಕ್ಕೆಲಿಂದ ಗಮ್ಮತ್ತು ಇತ್ತಿನಾಗಲೇ ತೊಂದಿಪ್ಪೇರು ಕೆಲವು ಒಲಂಡ ಜಾಸ್ತಿ ಪರ್ಪತ್ತಲಲ್ಲೇ ತೊಂದು ಹೊತ್ತಿನಾಗಲೇ ಇಪ್ಪೇರು ಎಂಕಲ್ನಲ್ಲಿ ಒಂಜಿ ಜನನು ಒಂಜಿ ಎಡ್ಡೆ ಜನ ಒಂಜಿ 10 ಎಕರೆ ಜಾಗ ಇತ್ತಿನ ಆವಾಗಡು 6 ಇಲ್ಲಲ್ಲಿ ಕೊಟ್ಟೆ ಹೊಕ್ಕೆಯಲ್ಲಿ ಒಂಡದು ಗಮ್ಮತ್ತು ಮಲ್ತಿತ್ತೇರು ಆರೇನು ಲೆತ್ತೊಂದು ಬರೋಣ ಇಲ್ಲಲ್ಲಿ ತಗ್ಲು ಪೂರ ಪನ್ನೀರು ಲೆತ್ತೊಂದು ಬಲ್ಲೆಂದು ಅಂಡ 6 ಬರ್ರ ರೆಡಿ ಜಾನ್ ಎಂಕ್ಲ ಜೀಪುಡು ಪೋತು ದುಮ್ರಾಣಿ ರಾತ್ರಿ ಕೊಟ್ಟೋಕ್ಕಿ ಅಲ್ದಾನೆ ಗಮ್ಮತ್ತಿತ್ತು ಎಂಕಲ್ಲ ಒಣಸ್ ಮಲ್ತ ಬೇರೊಂತೆ ಜಾಸ್ತಿ ಬರದ್ದು ಚೂರು ಅಮಲ ಆದಿತ್ತು ಎಂಕ್ಲ ಜೀಪು ಬಾಡ್ದು ಲೆತ್ತೊಂದು ಭತ್ತದ ನಡು ಸಾದಿಗೆ ಎತ್ತಿನಾಗ ಅವ್ರು ಪಿರಾವು ಸೀಟು ಕುಲ್ಲುದಿತ್ತೇನೆ ಬಂಡೆ ರಮೇಶ್ ಬೇರೆ ಮಹೇಶನ ಪಿರಾವು ಸೀಟು ಕುಲ್ಲುದಿತ್ತೇನೆ ನಡು ಸಾದಿ ಏನು ಡ್ರೈವಿಂಗ್ ಮಲ್ದು ಹೋಯ್ತೆ ಅರ್ಧ ಸಾದಿಗೆ ಎತ್ತಿನಾಗ ಅರೆಗೆ ಗೊತ್ತಾನೊಂದು ಕ್ಯಾಂಪ್ಗೆ ಪಾಡ್ನೋ ಏನನ್ನೊಂದು ಅಲ್ಪರ್ದೆ ಎಂಗ್ಲ ಎನ್ನ ಕೆಕ್ಕಳ್ಳು ಬತ್ತೀರಿ ಇಡಿ ಏನ ನೀರು ಇಲ್ಲತೊಂದು ಒಪ್ಪರ ಓಡೆಲ್ಲದ ಹೆಂಗೆ ಗೊತ್ತಾನ ಅಲ್ಪರ್ದೆ ಕೆಕ್ಕಳ್ಳು ಬತ್ತೀರಿ ಎಂಕ್ಲ 7 ಜನ ಇತ್ತ ಜೀಪು ಓಲೋಲು ವಾರ ಆಂಡು ಅಪ್ಪಗನೆ ಬ್ರೇಕ್ ಹೊಡೆದು ಉಂತಯ ಆನ ಕೈನು ಬುಡುಪಾಡಂಡ ಅರ್ಧ ಗಂಟೆ ನಾನು ಆತು ಗಟ್ಟಿ ಬತ್ತದಿತ್ತೇರು ಅವು ಎಂಕ್ಲ ಪಂಡೇರಲ್ಜ ನಿಕ್ಲೆ ಬೋಡ ಇಂಚ ಫುಲ್ ನಿಕ್ಲೆ ಸೈಪುಣ ವೇಳೆ ಬೋಡ ಎಂಕ್ಲ ಸೈಪೇದ ನಿಕ್ಲೆ ಬೋಡ ಅಣ್ಣ ಧರ್ಮಸ್ಥಳ ದೇವರನ್ನು ನಂಬುದು ಎಂಕ್ಲ ಮಂಜುನಾಥ ಸ್ವಾಮಿಲ ಅಣ್ಣಪ್ಪ ಸ್ವಾಮಿಲ ನಂಬುದು ಆ ಕಾರ್ಯಕ್ರಮಕ್ಕೆ ನಮ್ಮ ಜತ್ತ ಎಂಕ್ಲ ಜತ್ನ ಬೇಡ ಎಂಕ್ಲ ಇಲ್ಲಡೆ ಗೆಡ್ಡೆಗಿಂದತ್ತು ಅಗ್ಲ ಒಂಜಿ ಇಲ್ಲಲ್ಲಿ ಎಡ್ಡಾಂಡ ಆರು ಕಾವಂದೇರು ಒಂಜಿನ ಪಂತೇರು ಪಂಡ ಈ ಮಧ್ಯವರ್ಜನ ಶಿಬಿರಡಿ ಪುನಃ ಮಾಂತ ಏರ್ ಪೂರ ಬರ್ಪೇರಾಗ್ಲ ಆ ಮಾಂತೇರ್ನ ಇಲ್ಲಲ್ಲ ಒಂಜಿ ದಿನ ಒಂಜಿ ಬ್ರಹ್ಮಕಲಶ ಆಪನ ಒಂಜಿನ ಪುಣ್ಯ ಯೋಗ ಅಂದ್ ನಿಕ್ಲ ಇಲ್ಲಿ ಒಂಜಿ ದೇವಸ್ಥಾನ ಆ ದೇವಸ್ಥಾನ ಈತನೆಡ ದಾನ ದೋಷ ಆದಿತ್ತು ದೈತಾಪುರ ನಿಕ್ಲ ನೆಡ್ತಾರ ಆ ಬ್ರಹ್ಮಕಲಶ ಅವಂದೆ ದಾತಾನ್ಲ ದೋಷ ಇಪ್ಪು ನಿಗ್ಲು ಏಪೋ ಈ ನಿಕ್ ಸೇರಿಯಾರ ಹಿಂದಿರ್ತಿಯಲ್ಲ ಅಂಜಿ ಪೋನಾಗ ನಿಗ್ಲು ಪೂರ ನಿಕ್ಲ ದೋಷನು ಅದೆಲ್ಲ ವಾಕ್ ದೋಷ ಇತ್ತಿಲ್ಲ ಅವು ಪೊತ್ತು ಧರ್ಮಸ್ಥಳದ ಪುನಃ ವ್ಯವಸ್ಥೆ ಆಪುಂಡು ಪೂರ ಕ್ಲೀನ್ ಆತು ನಿಗ್ಲೊಂಜಿ ದೇವಸ್ಥಾನ ಬ್ರಹ್ಮಕಲಶರ ಆತು ಆ ಊರಿಗೆ ಎಂಚ ಎಡ್ಡೆ ಆಪುಂಡು ಅಂಚನೆ ನಿಗ್ಲ ಇಲ್ಲಿಲ್ಲಲು ಆ ಒಂಜಿ ಪುಣ್ಯ ಕಾರ್ಯ ಆಪುಂಡು ನಿಗ್ಲು ದುಂಬುಗು ಎಡ್ಡೆ ಆಪರು ಪನ್ಪುಂಡು ಒಂಜಿ ಎಡ್ಡೆ ಕಾರ್ಯಕ್ರಮನು ಈ ಮುಖಾಂತರ ನಮಗೆ ಕೇಳೊಂದಿಲ್ಲ ಆ ಜನನು ಎಂಜನಲ್ಲೇ ತಂದು ಬತ್ತ ಬೊಕ್ಕ ಕೆಕ್ಕಳು ಬುಡ್ಪದ್ದು ಕ್ಯಾಂಪ್ಗೆ ಸೇರ್ಸೈನಲ್ಲ ಬಂಡೇರು ಪೋಣಗ ತೂಪೇರೇನು ಎಂಗೆ 10 ಎಕರೆ ಜಾಗ ಉಂಡು 1 ಎಕರೆ ಮಾರದಲ್ಲ ಇರೇನು ತೂಪುಂಡು ಆ ಉಂಡು ಅಂಚನೆ 4 ದಿನ ಕರಿತಾ ಹಿಡ್ದು ಎಂಗ್ಲ ಅಲ್ಲಿತ್ತ ಆರು 4 ದಿನ 5ನೇ ದಿನ ತಾನಿ ಕಾರ್ ಬತ್ತೀರು ಅನ್ನ ತಪ್ಪಾಂಡು ಏನು ಆಣಿದ ಅನ್ನೋ ಒಂಜಿ ಮನಸ್ಸು ನೆನತೊಂದಿತ್ತೆ ಎಂಕ ಅಂದೆ ನಾನು ಇತ್ತೆ ಎಂಕ ಆಯ್ತ ಮನಸ್ಥಿತಿ ಅರ್ಥ ಅಂಡು ದಾಯ್ ಪಂಡ ಆರೆಗೆ 2 ಪುಂಜೋಕ್ಲಿತ್ತೇರು
ರಡ್ಡು ಪುಂಜೋಕುಲು ಓದೊಂದಿತ್ತೇರು ಅಪಗ ಈ ಕಾರ್ಯಕ್ರಮಟ್ಟು ಪೂರ ಸೇರಿದು ಆರೆಗ್ ಅಪಗ ಮನಸ್ಸುಗಂಡು ಏನು ಇಂಚನೆ ಪರದವಲ್ಲ ಬಾಕಿ ಅಂಡ ಎನ್ನ ಪುಂಜೋಕುಲು ಸಾಧಿ ತಪ್ಪುವೆರು. ನಮ್ಮ ಸಮೀಕ್ಷೆ ಪ್ರಕಾರ ಏರು ಪೂರ ನಿಕ್ಲಿಲ್ಲ ಪುಂಜೋಕುಲು ಉಳ್ಳೇರ ಅಥವಾ ಅಕ್ಕನ ತಂಗನಿಲ್ಲುಳ್ಳೇರ ಪರದು ನಿಕ್ಲೋಲ್ಲ ಇಲ್ಲಲ್ಲ ಗಲಾಟೆ ಮಲ್ತೊಂದು ಇತ್ತರ್ನ ನಮ್ಮ ಸಮೀಕ್ಷೆ ಪ್ರಕಾರ ಆ ಜೋಕುಲು ದಾರಿ ತಪ್ಪುವೆರು. ದಯ ಬಂಡ ಜಾಸ್ತಿ ಆಂಜೋಕುಲಿರೋದು ಜಾಸ್ತಿ ಪುಂಜೋಕುಲಿಗೆ ಇಲ್ಲಲ್ ತಗ್ಲಿನ ಪ್ರೀತಿ ಬೋಡಿಗೆ ಅಪ್ಪ ಅಮ್ಮನ ಪ್ರೀತಿ ಏತು ನಿಗ್ಲು ಪುಂಜೋಕ್ಲೆ ಕೊರಿಯರ್ ಆಗ್ಲು ಸಾಧಿ ತಪ್ಪನ ಆಯ್ನಾತು ಕಮ್ಮಿ ನಿಗ್ಲು ಪ್ರೀತಿ ಕಮ್ಮಿ ಇಲ್ಲಲ್ದಾಗ್ಲೆ ಕೊರಿಯರ್ ಅಂದಂಡ ಆಗ್ಲು ಸಾಧಿ ತತ್ತದು ಬೇತೆಂದಕ್ಕೆ ಪೋಪುನಂಚಿನ ಚಾನ್ಸ್ ಉಂಡು ಐಕ್ ದಯದೀತು ನಿಗ್ಲು ಇಲ್ಲಲ್ ಅನ್ನ ಪೊಣ್ಣು ಬಾಲ್ಯಲ್ಲಿ ಇತ್ತ ಅಂದಂಡ ಅಗ್ಲೆ ನಿಗ್ಲು ಇಲ್ಲಲ್ ಪರದು ಗಲ ಟೈಮಲ್ಲಿ ತಂದು ಕುಳ್ಳಿಯಾರಂಡ ಆಗ್ಲು ಸಾಧಿ ತಪ್ಪುನ ಎಂಕ್ಲತ್ತು ಓದೇಟು ಸೊನ್ಪತ್ತೋರ್ಮ ಸಮೀಕ್ಷೆ ಮಲ್ತದ್ದು ಪನ್ನಂಚಿನ ವಿಚಾರ ಐಕ್ ಬೋಡತ್ ನಿಗ್ಲು ಐತ ಬಗ್ಗೆ ಆಯ್ನಾತು ಹೆಚ್ಚು ಕಾಳಜಿ ವಹಿಸೋನಿ ಆ ಜನ ರಡ್ಡು ಜನ ಪುಂಜೋಕ್ಲೆ ಬೋಡದ ಆಲೋಚನೆ ಬಂತದ್ದು ಐಡ್ದೂಕ ಪರ್ಪುನೇನು ಬುಡಿಯರು ಆ ಜೋಕುಲು ಎಡ್ಡೆ ಓದುದು ಇನಿ ಒರ್ತಿ ಬ್ಯಾಂಗ್ಳೂರು ಒರ್ತಿ ಮಡಿಕೇರಿಗೆ ಕೊರದು ಎಡ್ಡೆ ಜೀವನ ಮಲ್ತೊಂದು ಇತ್ತೆ ತುನ್ಲ ಆರೇನು ತೂನಾಗ ಎಂಕ್ಲೆ ಖುಷಿ ಆಪುಂಡು ದಯ ಪಂಡ 10 ಎಕರೆ ಜಾಗೆ ಒಂಜಿ ಜೀಪು ಇತ್ತೆ ಟೆರೆಸ್ ಇಲ್ಲು ಪೂರ ಕಟ್ಟದು ಬರೀ ಶೋಕದ ಜೀವನ ಮಲ್ತೊಂದುಲ್ಲೇರು ವಿಚಾರ ಐತೆ ಖಾಲಿ ಎನ್ಮ ದಿನತ್ತ ಈ ಮಧ್ಯವರ್ಜನ ಶಿಬಿರ ಸೇರಿದು ಆರು ಪರಿವರ್ತನೆ ಪರಿವರ್ತನೆ ಆತ ಆ ಸಮಾಜಕ್ಕೆ ಅವರ ಒಂಜಿ ಎಡ್ಡೆ ಎಂದು ಕೊರಿಯರು ಐದು ಬುಕ್ಕದ ಮಧ್ಯವರ್ಜನ ಶಿಬಿರಗೂ ಆರೇನು ತೂತು ದಯವಂಡ 6 ಎಡ್ಡೆ ಆತೇರಿಗೆ 6 ಆತು ಪರ್ನರ್ ಒಂದು ಚೇಂಜ್ ಆಯರಿಗೆ ಮರಿ ಎಂಕ್ಲೆ ದಾನೆ ಆಪಜ ಬಂಡದು ಚಾಲೆಂಜ್ ಇಟ್ಟು ಕೆಲವು 10-15 ಜನ 5 ಬುಕ್ಕದ ಶಿಬಿರಗೂ ಸೇರಿಯರು ದಯವಂಡ ಎರಲ್ಲ ಒಯ್ತೊಂದು ಹೋಯ್ನಾತು 6 ಅಗ್ಲತೆ ಬತ್ತು ಸೇರಿದು ಅಗ್ಲ ಮನೆ ಪರಿವರ್ತನೆ ಆತು ಸೇರಿಯರು ವಿಚಾರ ಐತೆ ನಮ್ಮ ಮನಸ್ಸು ಏಪಲ ಚಂಚಲ ದಿಪ್ಪುಂಡು ಐನು ಒಂಜಿ ಕಡೆ ಸೇರ್ಸದು ಐನು ಚೇಂಜ್ ಮಲ್ಪುಂಡು ವಿಚಾರ ಈ ಗ್ರಾಮಾಭಿವೃದ್ಧಿ ಯೋಜಿತ ಮಧ್ಯವರ್ಜನ ಶಿಬಿರ ಆಪುಂಡು ಆ ಶಿಬಿರಟ್ಲ ಧರ್ಮಸ್ಥಳದವೇ ದಯ ಬಂಡ ಐಕ ಆತೆ ಶಕ್ತಿ ಉಂಡು ಇನಿ ಧರ್ಮಸ್ಥಳ ಬಂಡ ಗೊತ್ತಿಪ್ಪು ಇನಿ ಮಾತು ಬಿಡ ಅನ್ನಪ್ಪ ಒಂಜಿ ಪಾತೆರ ಕೊರಂಡ ಕಾಸು ಬಿಡ ತಿಮ್ಮಪ್ಪ ಮಾತು ಬಿಡ ಅನ್ನಪ್ಪ ಅಂದ್ ತಿಮ್ಮಪ್ಪ ತಿರುಪತಿಗಳ ಪರಕೆ ಬಂಡದಿತ್ತಂಡ ನಿಗ್ಲ ಸೈತಿನದು ಉಕ್ಕಲ್ಲ ನಿಗ್ಲಿ ದೋಷ ತೋಜುಂಡು ಇದೇ ಬಂಡ ಅಡಿಗೆ ಪರಕೆ ಬಾಕಿಂಡು ಅನ್ನ ತಿಮ್ಮಪ್ಪ ಏಪಲ ಕಾಸು ಬಿಡುಪುಜಿ ನಿಗ್ಲು ಕೊರಪೆಂದು ಬಂಡ ಕೊರೋಡೆ ಅಂಜನೆ ಮಾತು ಬಿಡ ಅನ್ನಪ್ಪ ಅಂದ್ ಅಣ್ಣಪ್ಪಗೆ ಪಲ್ಲ ಒಂಜಿ ಪಾತೆರ ಕೊರಿಯಾರಂಡ ನಿಗ್ಲ ಆ ಪಾತೆರನು ನಡಪ ಓಡಿ ಇನಿ ಧರ್ಮಸ್ಥಳದ ಆ ಕಾವಂದೇರ್ನಲ್ಲ ಅಂಚನೆ ಅನ್ನಪ್ಪ ಸ್ವಾಮಿನವಲ ಮಂಜನ ಸ್ವಾಮಿನ ಒಂಜಿ ಆಶೀರ್ವಾದ ಮೂಲ ಶಿಬಿರ ನಡತೊಂದುಂಡು ನಿಗ್ಲು ಪೂರ ಪುಣ್ಯವಂತೇರು ಸಾಧಾರಣ ಎನ್ಪ ಜನ ಈ ಶಿಬಿರಾರ್ಥಿನಗ್ಲು ಉಳ್ಳಾರು ನಿಗ್ಲೆ ಪೂರ ದೇವರನ ಆಶೀರ್ವಾದ ಸದಾ ಉಂಡು. ನಾನೊಂಜಿ ಎಲ್ಲಿ ನಡತನ ಕತೆ ಬನ್ಪೆ ಎಂಕ್ಲ ಎನ್ನ ಪರಿಚಯ ಗೊತ್ತಿಪ್ಪು ಯಾನು ಗಣೇಶ್ ಕೈಕುರೆ ಬಂಡದ್ದು ಮರ್ದಾಳ ಕೈಕುರೆ ಮನೆತನಟ್ಟು ಇಪ್ಪು ಮರ್ದಾಳಡು ಏನು ಪ್ರಾಥಮಿಕಲ ಮರ್ದಾಳಡು ಓದಿ ಹೈಸ್ಕೂಲ್ನು ಬಿಳ್ನಡು ಓದುದು PUCನು ಉಜಿರೆ ಧರ್ಮಸ್ಥಳ ಕಾಲೇಜಿಡು ಓದುದು ಡಿಪ್ಲೊಮೋನು ವಿವೇಕಾನಂದ ಅಂಜನ್ ಇಂಜಿನಿಯರಿಂಗ್ಲ ವಿವೇಕಾನಂದ ಕಾಲೇಜಿಡು ಮಂತದ್ದು ಇತ್ತೆ ಊರುಡೆ ಕೃಷಿ ಮಲ್ತೊಂದುಲ್ಲ ಗ್ರಾಮಾಭಿವೃದ್ಧಿದ ಬಗ್ಗೆ ಎಡ್ಡೆ ಒಲ ಹೊಂದುದು ಇನಿ ಸ್ವಾಸ್ಥ್ಯ ಸಂಕಲ್ಪ ಗ್ರಾಮಾಭಿವೃದ್ಧಿದ ಒಂದು ಎಡ್ಡೆ ಕಾರ್ಯಕ್ರಮ ಮಧ್ಯವರ್ಜನರದ್ದು ಬುಕ್ಕ ಜೋಕ್ಲೆ ಐತ ಬಗ್ಗೆ ಎಡಿಟ್ ಆಪುನ ಬಗ್ಗೆ ತಿಳಿಸಾಪುನ ಒಂಜಿ ಸ್ವಾಸ್ಥ್ಯ ಸಂಕಲ್ಪ ಕಾರ್ಯಕ್ರಮದ ಸಂಪನ್ಮೂಲ ವ್ಯಕ್ತಿ ಆತು ಸುಮಾರು 10-15 ವರ್ಷ ಹೊರತಿಂಚಿ ಈ ಕಾರ್ಯಕ್ರಮನು ಸಂಪನ್ಮೂಲ ವ್ಯಕ್ತಿ ಆತು ಏನು ಮಲ್ತೊಂದುಲ್ಲ ಒಂಜಿ ಎಲ್ಲಿಯ ಕತೆ ನಡತನ ಕತೆ ದುಂಬು ಎಂಕ್ಲ ಕೈಕುರೆ ಅಜ್ಜೇರು ಎಂಕ್ಲೆಗ್ ಕೊನಾಜೇರ್ದು ಬಿನ್ನೇರು ಕೊನಾಜೇರ್ದು ಒಂದು ಕೊಣದ ಹೊತ್ತಿನ ಒಂಜಿ ದಿನ ದುಂಬು ಕಂಡಾಡಪ್ಪನಾಗ ಅಪ್ಪಗೆ ಏರು ಕುಲ್ಲೆಡ ಅಡತೊಂದಿದ್ದಾನೆ ಎರು ಇತ್ತಂದು ಅಪ್ಪ ಕಂಡಾಡಪ್ಪನಾಗ ಅಡತೊಂದಿತ್ತೇರಿಗೆ ಒಂಜಿ ಬೋರಿ ಅಡಪನ ಗೊತ್ತುಂಡು ರಡ್ಡು ಬೋರಿ ಬೋಡು ಒಂಜಿ ಬೋರಿ ಬಾರಿ ಎಡ್ಡೆ ಬಾರಿ ಸೋಕು ಪೋಂದಿತ್ತಂಡು ಬುಕ್ಕೊಂಜಿ ಬೋರಿ ಗಟ್ಟಿ ಇತ್ತಂಡು ಅಂಡ ಪೋನಾಗ ಬಡ್ಡು ಕಟ್ಟುಂಡು ಒಂಜಿ ಇಕ್ಕಡು ತಿರ್ಗನಾಗ ಜಪ್ಪುನ ಅಲ್ಲಲ್ಲ ಜಪ್ಪುನ ಇಂಚನೆ ಒಂಜಿ ಅಜ್ಜರು ಅಡಪನಗಲ್ ಪೋನಾಗ ಪಂಡೇರಿಗೆ ದಾನೆ ಮರ ಒಂಜಿ ಜೊತ್ತೊಂದು ಐಕಂಡೆ ಅವು ಅಂಚನೆ ಅವು ಎರು ಬಡ್ಡೆ ಅವು ಅಲ್ಲಲ್ಲಿ ಜಪ್ಪುಂಡು ಅಪ್ಪಾಗ ಅಜ್ಜರು ಬೇರೆ ತೂಕ ಏನೋರು ಅಡಪ್ಪು ಅಂದಂಡಿರಿಗೆ ಜಾರಿಗೆ ನಾಯರು ಕೊರದು ಅಡದ್ದು ಬೇರಿಗೆ ಪೋತನಾಗ ಜಪ್ಪೆರ ಸುರುವಂತನಿಗೆ ಏರು ಆ ಜಪ್ಪುನಾಗ ಪಾಡಿಯರಿಗೆ ಬೆಟ್ಟು ಒಡೆಗೆ ಎರು ಈ ಎರು ಹೋಗ್ಬೋದು ಈ ಎರು ಜಪ್ಪುನಾಗ ನಿಕ್ಕು ಒಂಜಿ ಜಪ್ಪೆರಾಣ ಒಂಜಿ ಬಿಡಪುಣ ಅಪ್ಪ ಒಪ್ಪನಿಗೆ ಪಿರ ಸತ್ಯಲಪ್ಪುಣ ಪಿರ ಜಪ್ಪೆರ ರೆಡಿಯಾಣ ಒಂಜಿ ಬಿಡುಪುನಾಗ ಅದನ್ನು ಬಿಡೋದಿದ್ದು ಅಂಚೆ 1 ಗಂಟೆ ಆಡತ್ತೇರಿಗೆ ಜೆತ್ತು ನೆಜ್ಜಿಗೆ ಅದನ್ನು ಪೂರ ಆಡತ್ತೆ ಈ ರೆಂಚೆ ಆಡತ್ತಾರೆ ಬಂಡೇರಿ ಐಕಪ್ಪಗ ಅಜ್ಜರು ಒಂಜಿ ಬಾತೆರ ಬಂಡೇರಿಗೆ ಎರು ಬಡ್ಡೆ ಎತ್ತು ಅವು ನೂತನಾತ ಪೋಪುಂಡು ವಿಷಯ ಜನ ಗೊತ್ತಂಡ ಎರು ಬಡ್ಡೆ ಎತ್ತು ಆ ಎರು ನಿಜವಾತು ಬಡ್ಡೆ ಎತ್ತು ಐಕ ನೂತನಾತ ಅವು ಪೋಪುಂಡು ಪಂಡ ಎರುಕು ಜಪ್ಪೆ ರಾನಾಗ ಬೂರುಡು ಬೂರ್ನಾಗ ಅವು
ಬೂರ್ನು ಅನ್ಪುಣ ಪೋಡಿಗೆಡ ಉಪ್ಪು ಒಂದಿಪ್ಪುಂಡು ಅವು ಬಡ್ಡೆ ಎತ್ತ ನಿಜಾತ್ ಅಂಚನೆ ನಿಕ್ಲು ಪೂರ ಶಿಬಿರಾರ್ತಿಡು ಬುಡಿಯರ ಮನಸ್ಸುಂಡು ನಿಕ್ಲೆ ಬುಡುಪಾಪುನಕ್ಲು ಎಡ್ಡೆ ರೀತಿದಾಗ್ಲು ಬೋಡು ದಯವಂಡ ನಿಕ್ಲ ಬಡ್ಡೆರ ತೇರ್ಲ ದಯವಂಡ ಜೆಪ್ಪರು ಓರ ಕೆಲವು ಮಧ್ಯವರ್ಜನ ಶಿಬಿರ ತಂದು ಬರ್ರ ಅನ್ನ ತಪ್ಪಾಪುನಕ್ಲ ಇಪ್ಪೇರು ಅಂಡ ನಿಕ್ಲೇರ್ಲ ಬಡ್ಡೆರತ್ತು ನಿಕ್ಲೆ ಏತ್ ಮಾರ್ಗದರ್ಶನ ದಿಕ್ಕಂಡು ಏತ್ ಎಡ್ಡೆ ಪಾತೆರ ದಿಕ್ಕಂಡು ನಿಕ್ಲು ಬುಡುಪುನಂಚಿನ ಮಾಂತ ಮನಸ್ಸುಂಡು ದಯವಂಡ ಮನುಷ್ಯ ಮಾಂತ ಮನುಷ್ಯಟ್ಲ ಒಂಜೊಂಜಿ ಎಡ್ಡೆ ಗುಣ ಉಂಡಿಗೆ ಎಡ್ಡೆ ಎಂದುಂಡು ಅಂಡ ಈ ಪರ್ಪುನ ನಿರ್ಧಾರ ಪೂರ ನಂಗೆ ಕಮ್ಮಿ ಒಂದು ಬರ್ಪುಂಡು ಒಂದು ಐಕಾತ ಆ ಅಜ್ಜೇರ್ನ ಪಾತೆರ ಇತ್ತೆಲ್ಲ ನಂಗೆ ನೆನಪಾಪುಂಡು ದಯವಂಡ ಒವ್ವೊಂಜಿ ವಿಚಾರಲ್ಲ ಅಂಚನೆ ಯಾವನ ಎರು ಬಡ್ಡೆ ಎತ್ತು ಐಕ್ ನೂತನಾತು ಪೋಪುಂಡು ಅಂಚನೆ ನಿಕ್ಲೇಗ್ ಬೋಡಪುನ ಅಂಚಿನ ನಿಕ್ಲೋಲ್ಲ ಅಭ್ಯಾಸಕ್ಕೂ ಪಿರಾ ಪೋಪುನ ಅಂಚಿನದತ್ತ ಐಕ್ ಬೋಡಪುನ ವ್ಯವಸ್ಥೆ ಇತ್ತೈನಿ ನಮ್ಮ ಮಾಹಿತಿ ಕೊರ್ಪುನರ್ಲೆ ರಗ್ಲೆಗ್ಲ ಫೋನ್ ಮಲ್ತದ ಆ ವಿಚಾರವನ್ನು ಪಂಡೊಂದು ಇಪ್ಪೇರು ಎಂಕ್ಲೆಡ ಅಪಗ ಕಾರ್ಯಕ್ರಮ ಏನಾಗ್ಲು ಇತ್ತೆಲ್ಲ ಫೋನ್ ಮಲ್ತದ ಎಂಕ್ಲೆ ಪರಿಹಾರ ಎಂಕ್ಲೆ ಚೂರು ಮನಸ್ಸು ಕಿರಿಕಿರಿ ಆಪುಂಡು ಬಂಡ ಶಿಬಿರಾಧಿಕಾರಿಗೆ ಫೋನ್ ಮಲ್ಪೇರು ಒಂಜಿ ಟೈಮ್ ಅಕ್ಲು ಅಲ್ಲೊಂಜಿ 10 ಜನ ಸೇರ್ಸೋದು ಇಲ್ಲ ಅಕ್ಲ ಊರಿಗೂ ಬತ್ತದು ಮಾಹಿತಿ ಅಗ್ಲೇನೊಂಜಿ ಹುರಿದುಂಬಿಸಪುನ ಜನ ಕಾರ್ಯಕ್ರಮ ಮಂತೇರು ಆ ಕಾರ್ಯಕ್ರಮ ಗ್ರಾಮಾಭಿವೃದ್ಧಿ ಧರ್ಮಸ್ಥಳಡು ಮಾತ್ರ ಆಪುಂಡತ್ತಂದೆ ನಿಕ್ಲು ಬೇತೆ ಪ್ರೈವೇಟ್ ಕುಡ್ಲಾಡು ಓಲನ ಬಂತಂಡ ಆ ಕಾರ್ಯಕ್ರಮ ತಿಕ್ಕುಚ್ಚಿ ಅಂದು ಮಾತ್ರ ಇವಳು ಧರ್ಮಸ್ಥಳದ ಅಂದೆಟ್ಟು ಕೆಲವೊಂಜಿ ಎಂಜನ ಬೇತೆ ದುಶ್ಚಟ ಉಂಡು ಕೋರ್ದಗಟ್ಟ ಉಂಡು ಪರ್ಪಣ ಉಂಡು ಮುಖ ಉಂಡು ಶಿಬಿರಾರ್ಥಿ ಬನ್ಪೇರು ಓಪುರ ದೋಷ ಉಂಡು ಅಯ್ನು ಪೂರ ನಿಕ್ಲು ಬುಡಿಯಾರಂದಾಂಡ ದುಂಬುದ ಜೀವನ ಎಡ್ಡೆ ರೀತಿ ಇಪ್ಪುಂದು ಅಯ್ಯಂಡ ಇತ ನವಜೀವನ ತೂಲೆ ಕೆಲವುದಾಗ್ಲೇನು ಅಗ್ಲೇನು ತೂನ ಎಂಕ್ಲೆ ಖುಷಿ ಆಪುಂಡು ಒಡೆ ಮುಟ್ಟ ಬಂಡ ಇಲ್ಲಲ್ದ ಪಂಜನಗಳು ರಾತ್ರಿ 12 ಗಂಟೆ ಮುಟ್ಟಲ್ಲ ಒಣಸ್ಮಾಲ್ ಬಂದೆ ಅಗ್ಲೇನು ನೂತನ ದಿನ ತಗ್ಲಿಪ್ಪುಡು ಇನಿ ಆ ಪಂಜನಗಳು ಅಗ್ಲ ಜೋಕುಲು ಎಡ್ಡೆ ರೀತಿಡು ಜೀವನ ಮಲ್ತೊಂದುಲ್ಲ ಬುಕ್ಕೊಂಜಿ ಕತೆ ಬಂಡ ಒಂಜಿ ಪೊನ್ನು ಬಾಲೆ ಎಂಕ್ಲ ಸ್ವಾಸ್ಥ್ಯ ಸಂಕಲ್ಪಡು ಟ್ರೈನಿಂಗ್ ಕೊರೋದು ಕಡಬಡ್ಡಿ ಹೈಸ್ಕೂಲ್ ಟ್ರೈನಿಂಗ್ ಕೊರ್ನಾಗ ಆ ಪೊನ್ನು ಬಾಲೆ ಎಂಗ್ಲ ಟ್ರೈನಿಂಗ್ ಕೊರ್ನಾಗ ನಿದ್ರೊಂದಿತ್ತಲ್ ಏಪ ಬೋಲ್ಪುಗು 10 ಎಂಗ್ಲ ಟ್ರೈನಿಂಗ್ ಕೊರೊಂದಿಪ್ಪನಂಗ ಆ ಪೊನ್ನು ಬಾಲೆ ಕನ್ನ ತೂಕೊಂದು ಡೆಸ್ಕ್ಗೆ ತರೆ ಆಡೋಂದಿತ್ತು ಪೋತು ಅಪಗ ಮನಿತ್ತಜ ಬುಕ್ಕ ಟ್ರೈನಿಂಗ್ ಮುಗಿನೇರ್ ದುಕ್ಕ ಅಲ್ಪದ ಟೀಚರ್ನಲ್ಲಿ ಎತ್ತದ ಬಂಡ ತುಲೆ ಆ ಬಾಲೆ ನಿದ್ರೊಂದುಂಡು ದಾನೆ ಅಪಗಾರ ಅವು ಏಪಲ್ ಅಂಚೆನೆ ಅಲ್ಲಿ ಕ್ಲಾಸ್ ಬತ್ತು ನಿದ್ರೆ ದೂಕೊಂದು ಇಪ್ಪು ನಾನು ಅಂಡ ಏಪಲ್ ಅಂಡ ತಾನು ಒಂಜಿ ಅಲ್ಲಿಗೆ ಪ್ರಾಬ್ಲಮ್ ಇಪ್ಪು ಅಲ್ಲಿ ಲೆತ್ತದು ಒಂಜಿ ಪಾತೆರ್ಲೇನು ಅಪ್ಪಗನೆ ಲೆಪ್ಪಯರು ಲೆತ್ತದು ಎಂಕ್ಲ ಸುಮಾರು ಜನ ಟೀಚರ್ ಇತ್ತರು ಬುಕ್ಕ ಯಾನ್ಲ ಒಂಜಿ ಟೀಚರ್ಲ ಸೇರಿದು ಪಾತೆರ್ನಾಗ ಆ ಪೊಣ್ಣು ಬಾಲೆ ಕನ್ನಡ ಹೊರ ಬೂಲ್ತುಂಡು ಫುಲ್ಲು ಬೂಲ್ತದು ಪಂಡಜಿ ಫಸ್ಟ್ ಹೇಳುದು ಮಣ್ಣೆರ್ದಕ್ಕ ಪಂಡು ಎನ್ನ ಅಮ್ಮೇರು ಪರದು ಅಪ್ಪೆಗೆ ನೋಪೇರು ರಾತ್ರಿ 16 ಗಂಟೆ 1 ಗಂಟೆ ಮುಟ್ಟ ಇಂದು ಹ್ಯಾಂಡ್ ಅಮ್ಮೇರು ಪರದ ಅಪ್ಪೆಗೆ ನೋಪುನ ಗಲಾಟೆ ಜೋಕ್ಲು ರಡ್ಡು ನಿದ್ರೆ ಇಜ್ಜಿ ಉಗ್ಲಿ ಒಣಸಲ ಇಜ್ಜಿ ನಿದ್ರೆ ಇಜ್ಜಿ ಬೊಲ್ಪಗು ಅಪ್ಪೆ ಅಡಿಗೆ ಬರ ಮಂತು ಪಾತ್ರ ತೆಗ್ದು ಇರ್ದು ಶಾಲೆಗೆ ಬರ್ಪುಣ ರಾತ್ರಿದ ನಿದ್ರೆ ಇಜ್ಜಿ ಅಂದ್ರೆ ಮುಲ್ ನಿದ್ರೆ ತೂಕುನ ಕನ್ನಡ ನೀರು ತೂಂದಾನೆ ಎಂಕಲೆಗೆ ಬೇಜಾರಾಂಡು ಮನತಾನೆ ಅರ್ನ ಅಮ್ಮೇರೇನು ಬರ್ರ ಬಂಡದು ಪಂಡ ಇಂಚ ಇರ್ ಪರ್ನ ಬುಡಿಯರ್ಂಡ ಇರ್ನ ಮಗಲು ಎಡ್ಡಾಪಲ್ ಇಜ್ಜನ ಇರ ಮಗಲು ಹಾಲಾಪಲ್ ಇಜ್ಜನ ಸೈಪಲ್ ಅರ್ ದಾನ್ನ ಧರ್ಮಸ್ಥಳದ ದೇವೇರ್ನ ಮಂಜುನಾಥನ ಅನುಗ್ರಹಣದನ್ನ ಅಪ್ಪಗನೆ ಕುಲ್ನಲ್ಪದ ಡೆಸ್ಕನ್ನು ಮುಟ್ಟದು ಬಂಡೇರು ಏನು ನಾನಾರ್ದುಕ್ಕ ಪರ್ಪುಣ ಉಂತವೆ ಏನು ಶಿಬಿರಾಗ ಸೇರ್ಪೇನ್ ಅರೊಂದು ಅನುಕೂಲದಾರು ಇದೀಗ ಧರ್ಮಸ್ಥಳದ ಸ್ಪೆಷಲ್ ಶಿಬಿರಾಗ ಸೇರ್ಸದ್ದು ಪರ್ಪುಣೇನು ಬುಡಿಯೇರು ಪರ್ಪುಣ ಬುಡುದು ಒಂಜಿ ವಾರದುಲೆಯ ಆ ಪೊನ್ನು ಬಾಲೆ ಇಂಪ್ರೂವ್ಮೆಂಟ್ ಒಂದು ಬತ್ತಲ್ ಶಾಲೆಗೆ ಬೇಗ ಬರ್ರ ಶುರುವಂತಲು ಓದುನೇನು ಎಡ್ಡೆ ರೀತಿ ಓದು ಎಡ್ಡೆ ಮಾರ್ಕ್ ತೆತ್ತಲು ಸೆಕೆಂಡ್ PUC ಎಡ್ಡೆ ಮಾರ್ಕ್ ಎತ್ತದು TCH ಪಯಲು ಇನಿ ದೈತಾದಿಪ್ಪಲು ಇನಿ ಅಲ್ಲೊಂಜಿ ಗೌರ್ಮೆಂಟ್ ಟೀಚರ್ ಮದಿಮೆ ಆತಂಡು 2 ಜೋಕುಲ್ಲ ಮುರಾಣಿ ರಂಗ್ಲ ತಿಕ್ಕನಾಗ ಅಲ್ಲ ಕನ್ನಡ ನೀರು ಬತ್ತು ಪಂಡ ಅಣ್ಣ ಈ ರಾಣಿ ಅಂಕ್ಲೆಲ್ಲ ಎತ್ತದು ಆ 2 ಪಾತೆರ ಅಮ್ಮೆರೇನ ಪಾತೆರ ಪಂಡು ಪಣತ್ತಂಡ ಇನಿ ಏನು ಏಪನೋ ಈ ಹೊಲ ಕೊಡಿತ್ತದ್ವೆ ಏನು ಓಡೆ ಮುಟ್ಟ ಬಂಡ ಅಮ್ಮೇರ ಪಂಡದಿತ್ತೇರಿಗೆ ಈ PUC ಓದಿನ ಕನ್ನಡ ಮದಿಮೆ ಅಂತ ಕೊರ್ಪಣ ಅಲ್ಲಿ PUC ಓದನೇರ ದುಂಬಿ ಅಲ್ಲಿ ಜೀವನ ಬುಡುಪುಣ ಹಿಡಿತ್ತಲ್ಲ ಆ ಅಮ್ಮೇರು ಚೇಂಜ್ ಏನು ಹೇಳ್ತಾರ ಇನ್ನೇನು ಒಡ್ಡೆ ಓದುದು ಇನ್ನು 4 ಜೋಕ್ಲಿಗೆ ಓದಪ್ಪನಂಜನಂಜನ ಎಡ್ಡೆ ವ್ಯವಸ್ಥೆ ಬಂದೊಂದಿಲ್ಲ ಖಾಲಿ ಗ್ರಾಮಾಭಿವೃದ್ಧಿ ಇದ್ದ ಒಂಜಿ ಮಧ್ಯವರ್ಜನ ಶಿಬಿರ ಸೇರಿದು ಆರು ಬುಡ್ನೆರ್ದು ಕಾರ್ನ ಜೋಕುಲು ಇನಿ ಟೀಚರ್ ಆತು ಇನಿ 2 ಜೋಕುಲೇನು 4 ಜೋಕುಲೇನು ಶಾಲೆಡು ಓದಪ್ಪನಂಜನ ಪುಣ್ಯ ಕಾರ್ಯ ಮಲ್ತೊಂದುಲ್ಲೇರು ಅಂಚಾತು ನಿಗ್ಲಿಲ್ಲಲ್ಲ ಅಂಜನ ಕೆಲವು ಸನ್ನಿವೇಶ ಇಪ್ಪು ಜೋಕುಲಿಪ್ಪು ಓದ್ಯಾರ ಕೆಲವು ಪಂಡ ಇಲ್ಲಲ್ಲಿ ಕಿರಿಕಿರಿ ಇತ್ತಂಡ ಜೋಕುಲು ಓದನ ಬಾರಿ ಕಮ್ಮಿ ಏತೆ ಪಾಪದ ಯಾವಡು
ಏತೆ ಮಲ್ಲೆವಾಡು ಪರದು ಇಲ್ಲಲ್ಲಿ ಕಿರಿಕಿರಿ ಮಲ್ತೊಂದು ಇತ್ತಾರಂಡ ಓದುನ ಜೋಕುಲು ಸಾಧ್ಯದಪ್ಪು ಗ್ಯಾರಂಟಿ ಅಂಚಾತ್ ಏಪಲ ನಿಗಲು ಆಲಸ್ಯ ಡಿಪ್ಪರ್ಜಿದ ಆಯ್ತಾನ ಒಂಜಿ ಕೆಲಸ ಮಲ್ತೊಂದೆಪ್ಪೆ ಒಂಜಿ ದಿನ ಕೆಲಸ ಮಲ್ಪೆರ ಕುಲ್ಯ ಮಣಿಪಂದೆ ಕುಲ್ಲುಂಡ ಪರಿಹಾರ ನೆನಪಾಪುಂಡು ಕೆಲದಗ್ಲೆ ಅಂಡ ನಿಗ್ಲು ಅಂಜಿ ಎಡ್ಡೆ ಕೆಲಸ ಮಲ್ತೊಂದಿಪ್ಲೆ ಇನಿ ಬುಕ್ಕೊಂಜೆಡ್ಡೆ ವಿಚಾರ ಪಂಡ ಅಷ್ಟಮಿ ಶ್ರೀಕೃಷ್ಣನ ಅಷ್ಟಮಿದ ಮಾಂತೆರೆಗಳೊಂಜಿ ಶುಭಾಶಯನ ಪಂಡೊಂದು ಶ್ರೀಕೃಷ್ಣೇ ಏಪ ಪಂಡ ಎನ್ನ ಆರಾಧ್ಯ ದೇವಲ ಶ್ರೀಕೃಷ್ಣೆ ನಂಗೆ ಕಷ್ಟ ಬಂದಾಗ ಶ್ರೀಕೃಷ್ಣ ನೆನತನ್ಪ ಕಲಿಯುಗಡು ಶ್ರೀಕೃಷ್ಣನ ಅವತಾರ ಪೂರ ಗೊತ್ತುಂಡು ನಂಗೆ ಕಷ್ಟ ಬಂದಾಗ ಆ ದೇವರ ನೆನೆತೊಂಡ ಐಕೆ ಸಾದಿ ಗ್ಯಾರಂಟಿ ತೋಜಿಪ ಬೇರು ಅವು ಎಡ್ಡೆ ಕಾರ್ಯಕ್ರಮ ನಿಕ್ಲು ಮಲ್ತೊಂದಿಪ್ಲೆ ಮಲ್ಪುನ ಓವೇ ಒಂಜಿ ಕೆಲಸಡು ಶ್ರದ್ಧೆ ಇಪ್ಪಾಡು ಅಂಚನೆ ತಾಳ್ಮೆಲ ಇಪ್ಪಾಡು ಶ್ರದ್ಧೆಲ ಅಂಚನೆ ತಾಳ್ಮೆಲ ಮಲ್ಪನ ಕೆಲಸಡು ನಿಗ್ಲೆ ಇತ್ತಂಡ ನಮ್ಮ ಮಲ್ಪನ ಕೆಲಸ ಯಶಸ್ವಿ ಆಪುಂಡು ನಿಗ್ಲು ಮಾಂತೆರ್ಲ ಒಂಜಿ ಎಡ್ಡೆ ರೀತಿಡು ಜೀವನ ಮಲ್ಪಲೆ ನನ್ನ ಪರ್ಪನೇಟ್ ಕೆಲವುಂಡು ಪರ್ಂಡ ದಾಲಾಪುಜಿಂದು ಎಂಕ್ಲೆಂಡ ಕೆಲವುಳ್ಳೇರು ಪಾರ್ನ ದಾಲಾಪುಜಿ ಅಂದ್ ಕೆಲವುಳ್ಳೇರು ಎಂಜ ಏನು ಎಡ್ಡೆ ಮಾಲ್ ಪರ್ಪುನ ಅಂದ್ ಎಂಕ್ಲೆಂಡು ಕೆಲವುಳ್ಳೇರು ಎಡ್ಡೆ ಮಾಲ್ ಒವ್ವೇ ಒಂಜಿ ಚಾಲೆಂಜ್ ಮಲ್ಪಲೆ ಪರ್ಪನೇಟ್ ಏನು ಆತ ಪರ್ಪೆ ಈತ ಪರ್ಪೆ ಅಂದು ಬೆಟ್ಟಿಂಗಿಗೆ ಒಲ್ಲ ಪೋರ್ಚ್ ಈತನೆಡು ಒಲ್ಲ ಪೋತಿಪ್ಪರು ನಾನು ಪರ್ಪು ಜರ್ನಿಗ್ಲು ಅಂಡ ಪರ್ಪನೇಟ್ ಚಾಲೆಂಜ್ ಮಲ್ತನೆ ಏರ್ಲ ಬದುಕುದಿಜಿ ಎಂಕ್ಲೆಂಡು ಕೆಲವು ಇತ್ತೇರು ಏನು ಆತ ಬರ್ನಲ್ಲ ಹಿಂಗೆ ಮುಟ್ಟುಜಿ ಈತ ಬರ್ನಲ್ಲ ಮುಟ್ಟುಜಿ ಇಂದು ಚಾಲೆಂಜ್ ಮಲ್ತು ಪರದು ಸೈತನಗ್ಲು ಸುಮಾರು ಜನ ನನ್ನ ನಿಕ್ಲು ಪರ್ಪುಜಾರು ಅಂಡ ಪರ್ಪನೇಟ್ಲ ಚಾಲೆಂಜ್ ಮಲ್ತದು ಒಂದು ಮಲ್ಪನ ಬರ್ಚಿ ಬೊಕ್ಕ ಪರ್ಂಡ ಕೆಲವು ಊರು ತಗ್ಲೆ ಎಂಚಿನ ಉಪದ್ರ ಅಂದ್ ದುಂಬು ಇದಂಗ್ಲ ಕಡಬಡ್ ನಿಗ್ಲೆಂತು ಪರದು ಕೆಲವು ಪರದಿಪ್ಪೇರು ಕೆಲವು ಪರ್ನಗಳು ಪರದು ಅಲ್ಲಿ ಜೀಪುಡು ಸರ್ವಿಸ್ ಜೀಪುಡು ಕುಲ್ಲುದೇರು ಕೊಲ್ಲುದು ಈ ಕೆಲವು ಡ್ಯೂಟಿ ಪೋಯಿನ ಪುಂಜನಗಳು ಅಗಲಲ್ಲಿ ಗುಲ್ಲುನಾಗ ಈ ಪರ್ನಗಳು ಮೇಲುಗೆ ಊರ್ನ ಅಗ್ಲಾಗೆಂತೂ ಒಂದಿಜ್ಜಿ ಮುಕ್ಕಲ ಮೇಲುಗೆ ಊರ್ನ ಒಂಜಿ ನವನ್ ಬೇರು ಅಗ್ಲು ಪರದು ಅನ್ನ ವಾಸನೆ ಬರ್ಪೇರು ಎಂಗ್ಲ ಆ ಜೀಪುಡು ಪಾರನೆ ಗೊತ್ತುಜಿ ಜೀಪುದ ಎಡ ಬಣ್ಣ ಎಂಗ್ಲೆ ಅಲ್ಲಿ ಬಾಡಿಗೆ ಆಪುಜಿ ಅಂಟು ಅಂಡ ಐಕೆ ಎಂಗ್ಲೊಂಜಿ ಪ್ಲ್ಯಾನ್ ಮಲ್ತ ಅಂಚೆ ಅವಳು ಉಪದ್ರ ಇತ್ತಿಂದ ಪೊಲೀಸಿಗೆ ಬಲ್ಲೇನು ಒಂಜಿ ಸರ್ತಿ ಉಪದ್ರ ಮಾಡ್ಕೊಂಡು ಒಂಜಿ ಪೊಲೀಸಿಡ ಬಂಡದು ಆಗ ಬೋಡಪ್ಪನಂಜಿನ ಟ್ರೀಟ್ಮೆಂಟ್ ಮಲ್ತಿರೋದಕ್ಕ ಆಯ್ ಬೇಗ ಪರದು ಒಂಜ ಸೀದ ಇಲ್ಲಲ್ಲೇ ಕೊಣದು ಬರ್ಪೇದೆ ಈ ಜನ ಚೂರು ಬರೋದು ಆರಾಮಾಡು ಕುಲ್ಲುದು ಪೋಪಿದೆ ಅಂಜೆ ಕೆಲವು ಪೂರ ಬೆಚ್ಚ ಮುಟ್ಟುನ್ಲ ಪರ್ಪುನ ಕಂಟ್ರೋಲ್ ಮಲ್ಪುನ ವಿಚಾರ ಉಂಡು ಆ ಬೆಚ್ಚ ಮುಟ್ಟುನ ಎಂಚ ಕಂಟ್ರೋಲ್ ಆಪುಂಡು ಪಂಡ ಎಂಕಲೆ ಒಂಜಿ ಸಂಬಂಧದಾರು ಪರದು ಬುಡಿದಿಗೆ ನೋತೊಂದು ಇತ್ತೇರು ಏಪಲ ಬುಡೇತಿ ನೇರಟ್ಲ ಪನ್ನ ಒಂಜಿ ದಿನ ಬುಡಿ ದಿನ ತಂಗಡಿ ಬುಕ್ಕಾಗ್ಲಿ ಇಲ್ಲಲ್ದಾಗ್ಲಿ ಪೋಣಿ ಇಂಬೇನ ಪರ್ಪುನ ಜೋರಾತು ತಂಗಡಿಗ್ಲ ಪೆಟ್ಟು ಕೈಲ್ ಡೈಟ್ ನೆಟ್ಟು ಪೆಟ್ಟುವಾಡಿ ಫೋನ್ ಮಲ್ತೇರಾರು ಎನ್ನ ಸಂಬಂಧದಾರು ಅನ್ನ ಮಗಳಿಗರು ಎಲ್ಲೆ ಮಗಳಿಗ್ಲ ನೋತೊಂದುಳ್ಳೇರು ಪೋಣಗನೆ ಪೊಲೀಸನ್ಲೆ ತೊಂದೆ ಪೋಯಿನ ಇಲ್ಲಡಿಗೆ ಪೋಣಗ ಮೇನ ರೌದ್ರವತ್ತ ರಾವೊಂದುಂಡು ಕೈಲ್ಡು ಪೂರ ಹಾಕೊಂದುಲ್ಲೆ ಕೆಲವು ಕೈಲು ಪೂರ ಪುಳಿತಿಂದು ಕಚ್ಚಿ ಪೋಲಸನ ಕೈಲ್ಲು ಹಾಕೊಂದುಲ್ಲೆ ಅಪ್ಪಗನೆ ಇತ್ತಲ್ಲೇ ಕೊನೆದತ್ತದು ಜೀಪುಡು ಕುಲ್ಲದು ಸ್ಟೇಷನ್ ಪಾಡಿ ನಾವು ಸುಬ್ರಹ್ಮಣ್ಯ ಸ್ಟೇಷನ್ ಪಾಡಿ ನಾನು ಅಪ್ಪಗ ಎಡ್ಡೆ ಅನುಕೂಲದಾಗಲಿ ಬೇದಾಲ ಒಂದಂತೆ ನಾನು ಪರದ ಮಲ್ಲ ಗುರ್ತೊಂಡು ಸ್ಟೇಷನ್ ಮಾತ್ರ ಎಸ್ ಐ ನೆಂಗ್ಲ ಏಪಲ್ಲ ಮೆಚ್ಚೋಡು ಆ ಅಪ್ಪಗನೆ ಮೇನ ಹಂಗಿಂದ ಎಪ್ಪದು ಕೂತ್ಕೋ ಚಡ್ಡಿಯಲ್ಲಿ ಹೊಂಡಿರು ಅಪ್ಪಗ ಆ ನಗು ಒಂದು ಚೂರು ಜೋರುಂಡು ನಾನು ಬೊಬ್ಬೆ ಅಡಿ ನಾನು ಒಂಜಿ ಪೇಪರ್ಲ ಖಾಲಿ ಚಡ್ಡಿ ಇಟ್ಲ ಕುಳ್ಳಯ್ಯರು ನೀನು ಎಷ್ಟೇ ದೊಡ್ಡವನಾಗಿರು ಆದರೆ ಕುಡ್ದು ಆ ಹೆಣ್ಣು ಮಕ್ಕಳಿಗೆ ನೀನು ಉಪದ್ರ ಮಾಡ್ತೀಯಲ್ಲ ನಿನ್ನನ್ನು ಬಿಡುವಂಥ ವ್ಯವಸ್ಥೆ ಇಲ್ಲ ಅವನು ರಾತ್ರಿದು ಬೊಲ್ಪು ಮುಟ್ಟ ಚಡ್ಡಿಡು ಉಮಿಲಿದುಚ್ಚ ಒಂದು ಕುಲ್ಲಿಯರು ಮನತ್ತಾನಿ ದಮ್ಮಯವಾಡಿ ಏನು ನನ್ನ ಉಪದ್ರ ಅಲ್ಪಜಿ ಬಂದು ಆ್ಯನ್ ಒಂಜಿ ವಾರ ಸ್ಟೇಷನ್ ಬರ್ತದೆ ಆ ಬಾಂಡ್ಗೆ ಸೈನ್ ಬಾಟ್ ಬಂದು ಪೋಪ ಕರೆಕ್ಟಾಗಿ ಒಂಜಿ ವಾರ ಕರಿನೆಡು ಏರೆಗ್ಲ ಪೆಟ್ಟಲೆಜ್ಜಿ ಸಮಾಧಾನ ನಡೀತಿ ಪರ್ಪಣಲೆಜ್ಜಿ ದಾಲೆಜ್ಜಿ ಅಪ್ಪಗೆ ಸೈ ಬಂಡೀರು ಕೆಲವೆಲ್ಲ ಭೂತ ಇಲ್ಲಿ ಬಿಡ್ತದೆ ನಿಂದು ಪಂಡ ಕೆಲವು ದೋಷ ಪೂರ ಸ್ಟೇಷನ್ಲ ಬುಡುಪುನಂಜಿನ ವ್ಯವಸ್ಥೆ ಆಪುಂಡು ದಯವಂಡ ಒಂಜಿ ಅಮ್ಮೆ ಮಗಕ್ಕೆ ಮಗೆ ಅಮ್ಮಗ ನೋತೊಂದು ಇತ್ತೆಗೆ ಎಡ್ಡೆ ಅನುಕೂಲದಾಗಲಿ ಅಮ್ಮೇರು ಎಸ್ ಐನ ಗುರ್ತದಾರು ದುಂಬು ಒಂಜಿ ಗುಲಾಟಿನ ಒಂಜಿ ಎಸ್ ಐ ಆರ್ನ ಗುರ್ತದಾರು ಅಮ್ಮೇರು ಒಂಜಿನ ಬೇಜಾರಡಿಪುನಾಗ ಎಸ್ ಐ ಕೆಂಡೇರಿ ದಾನೆ ಬಾರಿ ಬೇಜಾರಡು ಉಳ್ಳಾರನ್ ಅಪ್ಪಾಗ ಇಂಚ ಇಲ್ಲ ಗಲಾಟೆ ಹಾಕೊಂಡು ಮಗೆ ಪರೊಂದು ಬರ್ತದು ನೋಪೇನು ಅಪ್ಪಾಗ ಎಸ್ ಐ ದಾಲ ಬಂಡಿಜೇರಿಗೆ ಅವು ಈರ ಮಗನವರ ಕಡುಪುಡ್ಲೆ ಅಂಡೇರಿಗೆ ಮಗನ ಕುಸಾಲ್ಡು ಸ್ಟೇಷನ್ ಬರ್ರ ಬಂಡದು ಫಸ್ಟಿಗೆ ಚಾಪುರ ತರ್ಪದು ಕುಲ್ಲಯ್ಯರು ಕುಲ್ಲದು ಬುಕ್ಕ ಮೋನೆಗೆ ಒಂಜಿ ಕಂಬಳಿ ಬಾಡ್ದು ಉಲ್ಲಾಯಿ ಬಾಡ್ದು 4 ಬುಡಿಯರಿಗೆ
ನಾನರ್ದು ಬುಕ್ಕ ಅಮ್ಮೇರೆಗೊಲ್ಲ ಈ ನೋತ ಅಂದಾಂಡ ನಿಕ್ಕು ನಾನು ಆಜಿ ತಿಂಗಳು ಉಲಾಯ್ಗುಲ್ಲ ಬೆನ್ ಪಂಡದು ಕಡುಪುಡಿಯರಿಗೆ ಅಂಚ ಪೋಯ್ನಯೇ ಅಂಚ ಆ ಪೆಟ್ಟು ತಿಂದದು ಅಲ್ಪದು ಊರು ಬಿಡುದಾಯಿ ಪೋಯ್ನಯೇ ಬುಕ್ಕೊಂಜಿ 10 ವರ್ಷ ಕರೀತು ಬತ್ತೆಗೆ ಬತ್ತದು ಅಮ್ಮೇರೇನ ಕಾರ್ವತ್ತೊಂದು ಪಂಡೆಗೆ ಎನ್ನಾನಿ ತಪ್ಪಾಂಡು ಆನಿ ಬುಡುದು ಸೀದಾ ಬ್ಯಾಂಗ್ಳೂರು ಹೋತು ಒಂದು ಎಡ್ಡೆ ಹೋಟೆಲ್ ಕೆಲಸ ಸೇರಿದು ಸ್ವಂತ ಕಾರ್ ಪುರದೆತ್ತದು ಎಡ್ಡೆ ಜೀವನ ಮಲ್ತೆಗೆ ಅಂಚಾದ ಕೆಲವೊಂದು ವಿಚಾರ ಎಂಜನ ಸಾಮವೇದ ದಂಡ ಅಂದ್ ಸಮಾಧಾನ ಒಟ್ಲ ಪನ್ಪುಣ ಕೆಲವು ವೇದಲ ಪನ್ಪುಣ ಅವಲ ಐಜಿಂದ ಸಮಾಜ ಒಟ್ಟು ನಿಗ್ಲು ದಿಂಜ ಉಪದ್ರ ಮಲ್ತನ ಈಗ ದಂಡ ಪ್ರಯೋಗ ಅಂತ ಸರಿ ಮಲ್ಪುಣ ವ್ಯವಸ್ಥೆ ಎಲ್ಲ ದುಂಬುಗ ಆಪುಂಡು ಅಂಚಾದ ಕೆಲವು ಪರ್ಣ ವಿಚಾರ ಕೆಲವು ಕೇಂಡ ಪನ್ನ ಕೇಂಡ ಪರ್ಪಣ ವಿಚಾರಡು ನಾವು ಕೆಲವು ತಪ್ಪು ಮಲ್ತದಾಯ್ತ ಬಂಡ ಎಡ್ಡೆ ರೀತಿದ ಪರ್ಣ ಒಂದು ಎಡ್ಡೆ ಮಾಲ್ ಪರ್ಣ ನಂಗೆ ದಾಲ ಆಪೋಜಿಂದ ಕೆಲವು ಪರ್ಣಗಳು ಇಪ್ಪೇರು ಎಂಕ್ಲೆಂಡೆ ಉಳ್ಳೇರು ಕೆಲವು ಏನು ಕಾಸ್ಟ್ಲಿದ ಬರ್ಪುಣ 1,000ದ ಬರ್ಪುಣ 2,000ದ ಬರ್ಪುಣ ಆಂಡ ಏತ ಪರ್ಣಲ ಐಟಿ ಇಪ್ಪುಣ ಆಲ್ಕಹಾಲೇ ಆ ಪರ್ಣ ಗುಣಮಟ್ಟದ ಪರ್ಣಲ್ಲ ನಂಗೆ ಹಾಲೇ ಬೊಕ್ಕ ಒಂತೆ ಪರ್ಣ ದಾರ ಆಪುಜೀನ್ ಕೆಲವು ಲೇರೆ ಒಂತೆ ಬರ್ಪುಣ 90 ಬರ್ಪುಣ 60 ಬರ್ಪುಣ ದಾಲ ಆಪುಜೀನ್ ಪರ್ನೇಟ್ ಕಂಟ್ರೋಲ್ ಮಲ್ತಾನೆ ಇನಿ 60 ಬರ್ದು ಎಲ್ಲ 60 ಬರ್ನೈ ಈತನೆಟ್ ಹೆಜ್ಜೆಗೆ ಇನಿ 60 ಬರ್ನಾಯಾಗ ಅವು ಪನ್ಪೇರಾರು ಡಾಕ್ಟ್ರು ಪಂಡ ಮೆದುಳು ಅಜಿಪ ಬರ್ನ ಎಲ್ಲೇ ಅಜಿಪಗವು ಯಾವ್ಜಿ ಎಲ್ಲ ಎಲ್ಪವಡು ಎಲ್ಲ ನೆನ್ಪು ಎಲ್ಲ ಸೊನ್ಪ ಅಂಚನೆ ಕ್ವಾಟ್ರ್ ಫುಲ್ಲು ಬಾಟ್ಲಿ ಗುಲ್ಲುದು ಬರ್ನಾಗಲ್ಲ ಉಳ್ಳೇರು ಅಂಚ ಪರ್ಪನೇಟ್ ಕಂಟ್ರೋಲ್ ಮಲ್ತನೆ ಈತನೆಟ್ ಹೆಜ್ಜೆ ಅಂಚಾದ ಅವು ಕಂಟ್ರೋಲ್ಲ ಆಪುಜಿ ಯಾದವ ಕುಲ ಇನ್ನಿತ ಶ್ರೀಕೃಷ್ಣನ ಅನ್ನೆ ಬಲರಾಮೆ ಯುದ್ಧ ಕಾಲಡು ಪರ್ಪಣೆಯನ್ನು ಮಲ್ತೊಂದಿತ್ತೆ ಕಾಯ್ತೊಂದಿತ್ತೆಗೆ ಅಪಗನೆ ಯಾದವ ಕುಲ ಪರೊಂದಿತ್ತೇರು ಪರದು ಜಾಸ್ತಿ ಪರಿಯರಿಗೆ ಅಪಗ ಬಲರಾಮೆ ಒಂಜಿ ಪಂಡರಿಗೆ ನಿಗ್ಲು ಇಂಚನೆ ಪರಿಹಾರಂಡ ಪರದು ನಿಗ್ಲಿಗ್ಲುಳ್ಳ ಗಲಾಟೆ ಮಲ್ತ ಸೈಪಾರನ್ ಅವು ಸತ್ಯಲಾಂಡ್ ದಯಬಂಡ ಯಾದವ ಕುಲ ನಾಶ ಇನ್ನೆ ಅಂಚ ಯಾದವ ಕುಲ ಅಗ್ಲಗ್ಲೆ ಕಾಯ್ತೊಂದು ಪರಿಯರು ಪರದು ಜಾಸ್ತಿ ಆದ ಅಗ್ಲಗ್ಲೆ ಗಲಾಟೆ ಮಲ್ತೊಂದು ಸೈತನಂಜನ ಉದಾಹರಣೆ ನಮ್ಮ ಶ್ರೀಕೃಷ್ಣನ ಅಂದೆಟ್ಟು ಗೊತ್ತಾಗ್ಬಿಟ್ಟು ಯಾದವ ಕುಲಟ್ ಅಂಚಾತ್ ಪರ್ಪಣದ ಬಗ್ಗೆ ನಮ್ಮ ಬುಡುಪುನ್ನೆ ಒಂಜಿ ಎಡ್ಡೆ ಒಂದು ಬೊಕ್ಕ ಎಡ್ಡೆ ಓದನಗ್ಲ ಜೋಕುಲು ಪರ್ಪಜೇರು ಕೆಲವೊಂದು ಆರು ಮಾಸ್ಟರ್ನ ಜೋಕುಲು ಪರ್ಪಜೇರು ಆರು ಎಡ್ಡೆ ಕಂಪೆಂಡ್ ಇಪ್ಪುನಾರ ಪರ್ಪಜೇರು ಆಂಡ ಅಗ್ಲು ಓದನಗ್ಲ ಇಜ್ಜಿ ಓದೊಂದನಗ್ಲ ಪರ್ಪಣಗ್ಲು ಬಜಿ ಕೂಲಿಗೆಲ್ಲ ಸೋಪನಗ್ಲ ಬರ್ಪೇರು 100 ಎಕರೆ ಜಾಗ ಎತ್ತನ ಎಲ್ಲ ಪರದು ಸಾದಿಡು ಬೂರ್ಪೇರು ದೇವಂಡ ಅಮಲ್ ಮಾಂತೆರೆಗಳು ಒಂಜಿ ಮೆದುಳು ಮಾಂತೆರೆಗಳು ಒಂಜಿ ಅವು ಪೊಕ್ಕಡೆ ಸಮಾಜ ಮಾಂತ ಜಾತಿ ಧರ್ಮದಗ್ಲ ಪರ್ಪೇರು ಇದಕ್ಕೆ ಮಾಂತ ಕಾರಣ ನಮ್ಮ ಮನಸ್ಥಿತಿ ಐಕಾದ ನಮ್ಮ ನೆನ್ಪೂರ ಬುಡಿಯರ ಬೋಡತೀನಿ ಧರ್ಮಸ್ಥಳದ ಈ ಮಧ್ಯವಜನ ಶಿಬಿರಟ್ಟು ನಮ್ಮ ಸೇರಿದ ಇದಕ್ಕೆ ಮನೋವೈದ್ಯರನ್ನೆಲ್ಲ ಸಲಹೆ ಉಂಟು ಮನೋವೈದ್ಯರನ ಮುಖಾಂತರ ನಿಗ್ಲೇನು ಏನು ಪರಿವರ್ತನೆ ಮನ್ಪೇರು ಆಣಿದ ಒಂದು ಎಲ್ಯ ನಮ್ಮ ಪರಪುಣ ಬುಡಿಯರನ್ನು ಎಲ್ಲ ಪನ್ಪೇರು ಇನಿ ಒಂಜಿ ದಿನ ಎಂಕಲ ಪರಪುಣ ಬುಡುಪ ಆ ಪ್ರತಿಜ್ಞೆ ಉಂಡು ಇನಿ ಏನು ಪರಪುಣ ಬುಡಿಪ ಪ್ರತಿದಿನ ನಾವು ಒಂಜಿ ಪ್ರತಿಜ್ಞೆ ನಾವು ಮಲ್ತಂಡ ಹರಿಯರ ದಾಲ ಬುಡುಪುಣ ದಾಲ ಕಷ್ಟದಾತು ಇನಿ ಪರಪುಣ ಬುಡುಪ ಇನಿ ಒಂಜಿನ ಬುಡುಪ ಎಲ್ಲ ಒಲ್ಪುಲ್ಲಕ್ಕದು ಅನ್ಪುಣ ಎಲ್ಲ ಇನಿ ಒಂಜಿ ದಿನ ಏನು ಪರಪುಜೀನ್ ಆ ಒಂಜೊಂಜಿ ದಿನ ನಮ್ಮ ಪ್ರತಿಜ್ಞೆ ಮಲ್ತಂಡ ನಮ್ಮ ಜೀವನೊಟ್ಟು ಎಡ್ಡೆ ರೀತಿಡು ಬದುಕುಪ ಮಾಂತೆರ್ಲ ಈ ನಿತ್ಯ ವಿಚಾರದ ಎನ್ಪ ಜನ ನಮ್ಮ ಕಾವಂದೇರು ಬಂದೇರು ಒಂಜಿ ಸರ್ತಿ ಎಂಗಳ ಉರುಡು ಬಾರ್ ಓಪನ್ ಆನಾಗ ಎಂಗಳ ಗಲಾಟವಂತ ಪೋತು ಆರ ಬಲ್ಲಿಂದ ಊರದ ಒಂಜಿ ಸಮಾಜ ಅವರ ಬಲ್ಲಿಂದ ಬುಕ್ ಒಂಜಿ ಸಮಾಜದ ಒಂತೆ ಜನ ಆವಡು ತೈಬಂಡ ಲಾಭ ಆವಡು ಗಲಾಟೆ ಜೋರಾಂಡು ಕೇಸು ಆಡೆ ಮುಟ್ಟ ಎತ್ತಿರಾಂಡು ಅಪ್ಪಗ ಎಂಗ್ಲ ಪೋತು ಕಾವಂದೆರಡ ಬಂದ ಇಂಚಂಚಾನ್ ಅಪ್ಪಗ ಅರ ಬಂಡೇರು ನಿಕ್ಲು ಊರಿಡಿ ಚಪ್ಪರವಾಡಿನ ವ್ಯವಸ್ಥೆ ಬುರ್ಚಿ ಊರಿಡಿ ಚಪ್ಪರವಾಡಿಯರ ಬೋಂಡ ದನಪುಂಡು ಕೆಲವುದೇ ಎನ್ನಾಡೆ ಚಪ್ಪರ ಬುರ್ಚಿ ಕೆಲವುದಡೆ ಎನ್ನಾಡೆ ಚಪ್ಪರ ಬಾಡ್ಲಿ ಅಂಚವಾಡಿ ನಿಗ್ಲೆ ಬೋಡಾಪುನಂಜನ ನಿಗ್ಲೆ ಚಂಡಿ ಐತೆ ಬರ್ಸವತ್ತೊಂದು ನಮ್ಮ ಇಡೀಕ ಚಪ್ಪರ ವಾಡ್ಯಾರ ಬಾರ ಆಪುಜಿ ನಂಕ ಬೋಡಾಪುನಂಜನ ಕೊಡೆ ಬತ್ತನಂಜನ ವ್ಯವಸ್ಥೆ ಮಲ್ಪ್ಲೇನ್ ನಿಗ್ಲೆ ಮಾಂತೆರೆಗ್ಲೆಡ ಕೊಡೆ ಉಂಡ ಇನಿ ಗ್ರಾಮಾಭಿವೃದ್ಧಿ ಯೋಜನೆ ಅವೇ ಮಲ್ದೊಂದುಲ್ಲ ಇನಿ ಎನ್ಪ ಜನತ ಇಲ್ಲಡೆಗೆ ಕೊಡೆ ಬತ್ತನಂಜನ ವ್ಯವಸ್ಥೆ ಇಡೀ ನಮ್ಮ ಕಡಬ ತಾಲೂಕದ ಮಾಂತೆರೆಗ್ಲ ಚಪ್ಪರ ವಾಡ್ನಂಜನ ವ್ಯವಸ್ಥೆ ಅವರ ಬಂಗೊಂಡು ಆಂಡ ಇನ್ನು ಎನ್ಪ ಜನತ ಇಲ್ಲಡೆಗೆ ಕೊಡೆ ಬತ್ತದ ನಿಗ್ಲಿನ ರಕ್ಷಣೆ ಮಲ್ಪುನ ವ್ಯವಸ್ಥೆ ಪೂಜ್ಯ ಕಾವಂದೇರ್ಲ ಅಂಚನೆ ಮಾತೃಶಮ್ಮನ ಆಶೀರ್ವಾದ ಆವಂದುಂಡು ಆ ಕೊಡೆ ಬತ್ತನೆಯನ್ನು ನಿಗ್ಲು ಮಡಿಪೇರ ಬೋಟ್ಸ್ ಈ ಸೋಕು ಬರ್ಸ ಬಣ್ಣಾಗ ಬುಡುಪಾದ ನಮ್ಮ ಬರ್ಸೋಡು ಚಂಡಿಯಾವಂತಲೆಗ ಪೋಪುನಂಜನ ವ್ಯವಸ್ಥೆ ಪೂಜ್ಯ ಕಾವಂದೇರು ಮಲ್ತೊಂದುಲ್ಲೇರು ಆ ಎಡ್ಡೆ ಕೊಡೆ ಕೊರ್ನೇನು ನಮ್ಮ ಮಡಿತದು ಪೋಯಾಂಡ
ಚಂಡಿಲಾಪ ರೋಗ ಬರ್ತದೆ ಬೇಗ ಜೆಪ್ಪೆರ್ಲ ಜೆಪ್ಪ ಅಂಚ ಮಾಂತೆರ್ಲ ಊರಿಡಿ ಚಪ್ಪರ ವಾಡ್ರ ನಂಗೆ ಆಯ್ಜಿನ್ಲ ನಮ್ಮ ನಂಕ ಬಡಪನಂಚಿನ ಕೊಡೆ ಬತ್ತನಂಚಿನ ಎಡ್ಡೆ ಕಾರ್ಯಕ್ರಮ ಮಲ್ಪಗ ನಡತ್ತು ಪೈನಂಚಿನ ದುಂಬು ಪೂರ ನಿಗ್ಲು ಏತೋ ಕೆಲವು ಇಪ್ಪಿತ್ತೆ ನಮ್ಮ ಏನ ಅಂಚೆ ಮಂತದೆ ಮುಗ್ಲು ಇಂಚೆ ಮಂತೆ ಅವಳು ಕಂಡದೆ ಮೂಲು ನೋತದೆ ಪೂರ ಇಪ್ಪು ಐನು ಪೂರ ಮರತ್ತದು ನನ್ನ ದುಂಬುಗು ನಮ್ಮ ದಾನೆ ಅವಡು ಐನ ಒಂಜಿ ಮಲ್ಪಲೆ ಮಾಂತೆರ್ಲ ನಿಗ್ಲಿಗೆ ಬರೆಯವರ ಗೊತ್ತಿತ್ತಂಡ ನಿಗ್ಲ ಇಲ್ಲಡೆ ಪೋತು ಬರಲಿ ಏನು ದುಂಬಾಯಿನೇನು ಪೂರ ಮರತ್ತದೆ ನಾನು ಅವು ದಾನೆಡ ಆಂಡು ಐಕ ಆವಂತ ಲೆಕ್ಕ ನಾನು ದಾಯ್ತ ಮನ್ಪೊಡು ಐನೊಂಜಿ ಬರೆದು ನಿಗ್ಲನ ರೂಮುಟ ಒಂಜಿ ನೆಲ್ಪಲಿ ಏನು ದಾನೆಟಿಂಚ ಆಯೆ ಆವಂತ ಲೆಕ್ಕ ಮನ್ಪೆರ ಏನು ದಾನೆ ಅವಡು ಮಧ್ಯವರ್ಜನ ಶಿಬಿರಡ್ ಈ ಪರ್ಪುನೇನು ಬುಂಡ ಏನು ಎಡ್ಡಾಪೆ ಮನ್ಪುನ ಒಂಜಿ ವಿಚಾರ ನಿಗ್ಲು ಬರೆದು ನಿಗ್ಲನ ರೂಮುಟ ಒಂಜಿ ಅಕ್ಕಡಲೆ ದಯವಂಡ ಎಂಕ್ಲ ಟ್ರೈನಿಂಗ್ ಬಂಡ ಜೋಕ್ಲೆಡ ವನ್ಪ ನಿಗ್ಲು ಕೆಲವೊಂದು ಎಡ್ಡೆಡ್ಡೆ ನೇನು ನಿಕ್ಲ ರೂಮುಟ್ಟು ಬರೆಯವಲ್ಲ ಐನು ತೂತಾನಾಗ ನಂಗೆ ನೆನೆ ಪಾಪುಂಡು ಅಂದು ಇಂದೆಡ್ದಾರ ಏನು ಹಾಳಾಯಿನ ಇಂದೆಡ್ದಾರ ಏನು ಎಡ್ಡೆ ಆಪೇನ್ ಅವನ್ ಎಡ್ಡೆ ಪಾತೆರ ನಿಕ್ಲ ರೂಮುಟ್ಟು ಬರಲಿ ಇನಿ ಎಂಕ ಅರ್ಧ ಗಂಟೆದ ಟೈಮ್ ಕೊಡ್ತೀವಿ ನಾನು ಮಹೇಶನ್ನೇ ಪಾತೆರುವರು ಇನಿ ಗ್ರಾಮಾಭಿವೃದ್ಧಿ ಯೋಜನೆತ ಮಧ್ಯವರ್ಜನ ಶಿಬಿರ ಎಂಕಲ ಊರದಾಗಲು ನಾವು ಜೀವನ ಸಮಿತಿದಾಗಲು ಅರ ಹಿರಿಯರ್ಲ ಉಳ್ಳೇರು ಅವ್ರ ಮಾಂತ ಕ್ಯಾಂಪ್ಗಳ ವರ್ಪೇರು ಅರೆನ್ನು ಮೆಚ್ಚುಡು ದಯ ಬಂಡ ಅವ್ರು ಪ್ರತಿಯೊಂದು ಕ್ಯಾಂಪುಟ್ಲ ಪ್ರತಿ ದಿನಲಾರು ಇಪ್ಪೇರು ಅಂಚಿನಕ್ಲು ಪುರ ಮಧ್ಯವರ್ಜನ ಶಿಬಿರ ಬುಡ್ದು ಇನ್ನು ಎಡ್ಡೆ ರೀತಿಯ ಜೀವನವಂತೊಂದುಳ್ಳೇರು ನಮ್ಮ ನಿಕ್ಲು ಪೂರ ಎಡ್ಡೆ ಎಲ್ಲೆಲ್ಲಿಯ ಪ್ರಾಯದಾಗ್ಲಿ ನನ್ನ ನಿಗ್ಲಿ ಭವಿಷ್ಯ ಉಂಡು ಅವು ವಿಚಾರ ಇನ್ನೇ ನಿಕ್ಲು ಪನ್ಪ ಒಂಜಿ ಸರ್ತಿ ಮಗಲು ಎಡ್ಡೆ ಸ್ಕೂಟಿ ದೆತ್ತಲ್ಲ ಫಸ್ಟಿಗೆ ಆಯುಧ ಪೂಜೆ ದನಿ ಸ್ಕೂಟಿ ದೆತ್ತೊಂದು ಇಲ್ಲ ಉಪಾಯಲು ಸ್ಕೂಟಿ ದೆಪ್ಪನ ಖುಷಿಟ್ಟು ಅಮ್ಮೇರು ಎದೊಂದೇರು ಸ್ವೀಟ್ ಕೊಣತ್ತೀರು ಆರೆಗೆ ಓಡಪ್ಪನ ಚೂರು ಪರಿಹಾರ ಕೊಣದತ್ತೇರು ಮಗಲ ಸ್ಕೂಟಿ ದೆತ್ತು ಪರಿಯರು ಬೇರೆ ಪೋತು ಮರಕ್ಕೆ ತಪ್ಪು ಕಡುಪೇರ ಬೇರು ತಪ್ಪು ಕಡುಪೇರ ಪೋತು ಆಡೆ ಮಿತ್ತಗೆತ್ತನ ಅಮಲ್ ಸುರುವಣ್ಣ ಅಲ್ಪರ್ದೆ ಬುರಿಯರು ಮರರ್ದೆ ತಪ್ಪು ಕೊಡ್ತೊಂದ ಅಲ್ಪರ್ದೆ ಬುರಿದು ಎದೆತ್ತ 11 ಎಲುಬು ಕಟ್ಟಾನು 11 ಎಲುಬು ಐಕು ದುಂಬಿ ಏತೋ ಕಂಗ ಮರದು ಬಿಡೊಂದಿತ್ತೇರು ಮಾಂತ ಕೆಲಸ ಮಲ್ತೊಂದಿತ್ತೇರು ಅಂಡ ಈ ಪರದು ದುಶ್ಚಟ ಬೂರ್ದು ಆರು ಸೀದಾ ಮರಕ್ಕೆ ಬರ್ತದೆ ತಪ್ಪು ಕಡುಪನ ಅಂದೆಟ್ಟು 11 ಎಲು ಕಟ್ಟಾಂಡು ಕಡಬಗ ಅಪ್ಪಗನೆಲ್ಲ ತಂದು ಬಯ ಕುಡ್ಲ ಪುತ್ತೂರು ಓಡಂಡಿರು ಪುತ್ತೂರ್ಲ ತಂದು ಬೋತು ಅಪ್ಪಗನೆ ಸಿಟಿ ಹಾಸ್ಪಿಟಲ್ ಎದೆ ಕೊಂಜಿ ರಂಧ್ರ ಕೊರೆತ ಗಟ್ಟಿಗಟ್ಟಿನ ನೆತ್ತಿರಂದು ಎತ್ತದು ಬದುಕೇರು ಇತ್ತೆ ಕಂಗ ಮರದು ಉಡುಪುಣದಲ್ಲ ಜಾಂಡ ಜೀವಟುಳ್ಳೇರು ಎಲ್ಲೆಲ್ಲೆ ಕೆಲಸ ಮಲ್ಪೇರು ವಿಚಾರ ಈತೆ ದಿನೊಟ್ಟು 1,000 2,000 ಮರದು ಬಿಡಿಯರ ಬೆಂದೊಂದಿತ್ತನ ಆರು ಖಾಲಿ ಏತು ಒಂಜಿ ತೋಟೆ 2 ತೋಟೆ ಪರದು ಮರಕ್ಕೆ ಬರ್ತದೆ ಆ ಅಮಲಟ್ಟು ಬೂರದು ಇನಿ ಅಕ್ಲ ಇಲ್ಲಲು ಆ ಬೆನ್ಪುನಂಚಿನ ಅಂದ್ವೇಜ್ ಆ ಒಂಜಿ ಜನ ಆರೇನಿತೆ ಮಗೆ ಸಾಂಕುನಂಚಿನ ವ್ಯವಸ್ಥೆ ಆತಂಡು ಎಲ್ಲೇ ವಿಚಾರ ಆಯ್ನ ಅಂಚಾತು ಪರ್ನೇರ್ ದಾಯ್ತ ಪೂರ ಒಂದು ನಂಗೆ ತೊಂದರೆ ಆಪುಂಡು ಅನ್ಪುಣ ವಿಚಾರನು ಇದೇಟು ನಮ್ಮ ತೆರೆಯೋಡಾಪುಂಡು ಬೊಕ್ಕೊಂಜಿ ಒಂಜಿ ಎಡ್ಡೆ ಅನುಕೂಲದ ಜನ ಸುದೇವರಿಟ್ಟೆಡ್ಡೆ ಜಾಗೆ ಒಂಜಿ 10 ಎಕರೆ ಜಾಗೆ ಉಂಡು ಎಂಕ್ಲವೇ ಸಂಬಂಧದಾರು ಆರು ಪರ್ಣಪುರ ಇಂಜನ ಸರಿ ಇಪ್ಪೇರು ಪರಂಡಾರೆಗೆ ಜಾಸ್ತಿ ಉಮೇದು ಅರ್ಪಣ ಆನೆ ದೀಪಾವಳಿದ ದುಂಬುನಾಣಿ ಅವಳ ಅರ್ನ ಮೇ ಪರದು ದೀಪಾವಳಿಗೆ ಮನತನಿ ತಾರಾಯಿ ಪುರ ಬೋಡೊಂದು ತಾರಾಯಿ ಉಂಡವಳು ಆನ್ಲ ಮೇರೆ ಏನು ತಾರ ಇರ್ತದೆ ದೆಪ್ಪೆ ಉಂಡದು ತಾರೆಗೆ ಬರ್ತಾನೆ ತಾರೆಗೆ ಬರ್ತೇರಾತಂಡು ಅಲ್ಲ ತಾರೆ ತಿರುಗಂಡು ಅಲ್ಪರ್ದೆ ಬುರ್ದು ದೀಪಾವಳಿದ ದುಂಬುನಾಣಿ ಮನತನಿ ಪಟಾಕಿ ಪುರ ಜೋಕುಲು ಕೊಣತಿತ್ತೇರು ಪಡಪಾರ ಅಂಡ ದೀಪಾವಳಿದ ದುಂಬುನಾಣಿ ಮೇರೆ ಮಿತ್ತಿರದೆ ತಾರೆ ಇರ್ದು ತೀರ್ತು ಬುರ್ದು ಖಾಲಿ ಒಂಜಿ ಎಲ್ಯ ದೇಡ್ದಾರ ಪ್ರಾಣ ಪೋಂಡು ವಿಚಾರ ಐತಿ ದುಶ್ಚಟರ ದಾರ ನಮ್ಮ ಇಲ್ಲಲ್ ತಗಲೆ ಏತು ತೊಂದರೆ ನಂಗೆ ತೊಂದರೆ ಅತ್ತು ನಮ್ಮ ಇಲ್ಲಲ್ ತಗಲೆಗ್ಲ ಏತು ತೊಂದರೆ ಆಪುಂಡು ಪನ್ಪುನ ವಿಚಾರ ನಮ್ಮ ಕೆಲವು ಪುರ ನೈಜ ಘಟನೆಯನ್ನು ಪುರ ನೆಡ್ತೊಂದಿ ಪಡಾಪುಂಡು ಐಕ್ ಬಡದು ದಯಬಂಡ ಅಪ್ಪ ಅಮ್ಮೆ ಎರುಬಣ್ಣ ಅಮ್ಮೇರು ಮಗೆ ಎಡ್ಡಾವಡು ಬಂಡದು ಬೈಕ್ನ ಒಂಜೇ ವ್ಯಕ್ತಿ ಪಂಡ ಅಮ್ಮೇರಿಗೆ ಬೇತೆ ಏರ್ಲ ಬಡ್ಡ ಅಪ್ಪ ಅಮ್ಮೆ ಮಾತ್ರ ನಮ್ಮ ಮಗೆ ಎಡ್ಡಾವಡು ಪಂಡ ಒಂದು ಎಡ್ಡೆ ರೀತಿ ಬದುಕಡು ಪನ್ಪುನ ವಿಚಾರ ಮಲ್ತೊಂದು ಆ ಮಗೆ ಹಾರು ರೀತಿ ಪೋಂಡ ಐತಾತು ಬೇಜಾರು ಅಮ್ಮೇರಿಗೆ ಬೇತೆ ಉಳ್ಳೆಜ್ಜಿಗೆ ಐಕಾತು ನಿಕ್ಲು ಅಪ್ಪ ಅಮ್ಮೆ ಬಂಗೋಟ ಮಲ್ತನ ಅಂದೆ ನಿಕ್ಲು ಪರದು ಹಾಲು ಮನ್ ಪೊರ್ಚಿ ಎಡ್ಡೆ ರೀತಿ ಜೀವನ ಮನ್ಪ್ಲೆ ಈತು ಪೊರ್ತು ನಮ್ಮ ಮಾತೆರ್ನ ಜೀವನ ಎಡ್ಡೆ ಅವಡು ಬೊಕ್ಕ ಗಂಗಸರದು ಮದ್ದಾದ ಸಮಸ್ಯೆ ಆಪುಡು ನೆಕ್ ಪರಿಹಾರದ ನಮ್ಮ ಎಂಚೆ ಪೋಡು ಬನ್ನ ಐತ ಬಗ್ಗೆಡು ಜನಜಾಗೃತಿ ವೇದಿಕೆದ ತಾಲೂಕು ಸದಸ್ಯರು ಗಣೇಶ್ ಕೈಕೊರೆ ಮೇರು ಅದ್ಭುತವಾದ ಸಂದೇಶನ ಈ ಸಂದರ್ಭ ಕೊರಿಯರು ಶ್ರೀಯುತರಿಗೆ ಈ ಅವಧಿಯನ್ನು ತುಂಬ ಹೃದಯದ ಅಭಿನಂದನೆ ಸಂದಾಯಿತ ಮತ್ತೊಂದರಲ್ಲೇ ಈಗಿನ ಹುಡುಗಿಯರಿಗೆ ನಾನು ಇದೇ ಕಿವಿ ಮಾತು ಹೇಳುದು, ನಿಮ್ಮ ಹಿರಿಯರ ಹತ್ರ ಕೇಳಿ ನಿಮ್ಮ ಜೀವನ ಹೇಗಿತ್ತು, ಓಕೆನಾ?
ನಾನೊಂದು ಕುಟುಂಬದಿಂದ ಬಂದಿದ್ದೇನೆ, ನನಗೆ ಯಾವ ತೊಂದರೆನೂ ಇಲ್ಲ, ಇನ್ನು 10 ತಲೆಮಾರಿಗೆ ಆಗುವಷ್ಟುಂಟು. ಬಟ್ ನನ್ನ ಜೀವನ, ನನ್ನ ಆತ್ಮಸಾಕ್ಷಿಗೋಸ್ಕರ ನಾನು ಕೆಲಸ ಮಾಡ್ತೇನೆ. ಯಾಕೆ 8 ಗಂಟೆಗೆ ಇದಕ್ಕೆ ಸಮಯ ಕೊಡ್ತೇನೆ? ಯಾಕಂದ್ರೆ ಇನ್ನಷ್ಟು ಜನರಿಗೆ ಸ್ವಲ್ಪ ಅರಿವಾಗ್ಲಿ. ಓಕೆನಾ? ಮನೆಗೆ ಹೋದ್ರೆ ಊಟ ಮಾಡ್ಲಿಕ್ಕೂ ಇದ್ದಾರೆ ನನಗೆ. ಬಟ್ ಅಲ್ಲಿ ಆಗ್ತಾ ಉಂಟು ಆ ಕೆಲಸಗಳು. ನನ್ನ ಮನೆ ಕೆಲಸದವಳು, ಅವಳು ಸುಖವಾಗಿದ್ದಾಳ? ಅವಳು ಮಾಡುವಾಗ ಸಿಟ್ಟಲ್ಲಿ ಏನಾರು ಆಹಾರ ಮಾಡಿದ್ರೆ ಏನಾಗುತ್ತೆ? ಆ ಆಹಾರ ನಾವು ಸೇರಿಸಿದಾಗ ನಮ್ಮ ಹೊಟ್ಟೆ ಹಾಳಾಗ್ತದೆ. ಫಸ್ಟಿಗೆ ಇದ್ದಾಗಲೇ ಅವಳಿಗೆ ಹೋಗ್ಬಿಟ್ಟು ನಾನು ಕೇಳುದು, ಭಾಗ್ಯಕ್ಕ ಹೇಗಿದ್ದೀರಾ? ಅವರ ಮುಖಲಿ ನಗು ಬರ್ತದೆ. ಆಗ ಓಕೆ, ನಾನು ಇಲ್ಲ ಅಂದಾಗ ನೀನು ಯಾವಾಗ ಬರ್ತೀರಾ ಅಂತ ಕಾಯ್ತಾ ಕೂತಿದ್ದೆ ಅಂತ ಹೇಳ್ಕೊಂಡು. ಸಣ್ಣ ಸಣ್ಣ ತೊಂದರೆ ಇರ್ತಾರೆ, ಹೇಳಲಿಕ್ಕೆ ಆಗುದಿಲ್ಲ ಅವರಿಗೆ. ಒಮ್ಮೆ ಅವರನ್ನ ಹೇಗಿದ್ದೀರಾ ಅಂತ ಕೇಳಿದಾಗ ಮುಖದಲ್ಲಿ ಸ್ಮೈಲ್ ಬಂತು ಅಂತಂದ್ರೆ ನೀವು ಗೆದ್ರಿ ಅಂತ ಅರ್ಥ. ಮುಖದಲ್ಲಿ ಸ್ಮೈಲ್ ಬಂದಿಲ್ಲ, ಅವ್ರು ಬೈತಾ ಇದ್ದಾರೆ ಅಂತಂದ್ರೆ ಒಮ್ಮೆ ಕೂತ್ಕೊಂಡು ಅವರ ಮಾತನ್ನು ಕೇಳಿ. ಏನಾದ್ರು ತೊಂದರೆ ಹೇಳ್ತಾರೆ. ನಮ್ಮ ಮಹಿಳೆಯರಿಗೆ ಏನು ಗೊತ್ತಾ, ನಾವೊಮ್ಮೆ ಮಾತನ್ನು ಹೊರಗಾಕಿದ್ರೆ ಮುಗಿತು, ನಮಗೆ ಸೊಲ್ಯೂಷನ್ ಬೇಡ, ನಮ್ಮ ಪ್ರಶ್ನೆಗಳಿಗೆ ಉತ್ತರ ಬೇಡ, ಉತ್ತರ ನಮ್ಮಲ್ಲೇ ಉಂಟು. ನಮ್ಮ ಮಾತನ್ನು ಕೇಳುವರೊಬ್ರು ಬೇಕಷ್ಟೆ. ಓಕೆನಾ? ಒಂದು ಸಂಗಾತಿಯನ್ನು ಇಟ್ಕೊಳ್ಳಿ, ಅದಕ್ಕೆ ಬೆಸ್ಟ್ ಫ್ರೆಂಡ್ಸ್ ಅಂತ ಹೇಳ್ತೇವೆ. ಓಕೆನಾ? ಈ ಸಂಗಾತಿಯರ ಜೊತೆ ಮಾತ್ರ ಹಂಚಿಕೊಳ್ಳಿ. ಅವ್ರು ಇನ್ನೊಬ್ರಿಗೆ ಹೇಳ್ಬಾರ, ಅವ್ರು ಇನ್ನೊಬ್ರಿಗೆ ಹೇಳ್ತಾ ಇದ್ದಾರೆ ಅಂತಾನೆ ನೀವು ಅಲ್ಲಿಗೆ ಕಟ್ ಆಫ್ ಮಾಡ್ಬೇಕು. ಇಲ್ಲ, ಯಾರು ಇಲ್ಲ ನಮ್ಗೆ ಹೇಳ್ಕೊಳ್ಳಿಕ್ಕೆ ಅಂದಾಗ ನಾನಿರ್ತೇನೆ ಬೆಳ್ಳಾರಿಯಲ್ಲಿ, ಪುತ್ತೂರಲ್ಲಿ, ಕಡಬದಲ್ಲಿ. ಓಕೆನಾ? ಬೇಕಾದ್ರೆ ಫೋನಿಗೂ ಅವೈಲೇಬಲ್ ಇರ್ತೇನೆ. ಕೆಲವೊಮ್ಮೆ ಕ್ರಿಟಿಕಲ್ ಕೇಸ್ ಇದ್ದಾಗ, ಅಂದ್ರೆ ಸುಸೈಡಲ್ ಅಥವಾ ಕೈ ಕಾಲೆಲ್ಲ ಗಾಯ ಮಾಡ್ಕೊಂಡಿದ್ದಾಗ ಕ್ರಿಟಿಕಲ್ ಕೇಸ್ ಅಂತ ಹೇಳ್ತೇವೆ. ಈ ಕೇಸಲ್ಲಿ ನಾನು ರಾತ್ರಿ 3 ಗಂಟೆ ಆದ್ರೂ ಪರವಾಗಿಲ್ಲ, ಅವರ ಫೋನ್ ನಂಬರ್ ಕಣ್ಣಿಗೆ ಬಿದ್ದು ಕೂಡಲೇ ಎದ್ದು ಬಿಟ್ಟು ನಾನು ತಗೊಳ್ತೇನೆ. ಯಾಕಂದ್ರೆ ಆ ಮೂಮೆಂಟ್ ಅಲ್ಲಿ ಅವರಿಗೆ ಹಳೆ ಯೋಚನೆಗಳೇ ಬಂದಿರ್ಬೋದು, ಪುನಃ ಅವ್ರು ಅಟೆಂಪ್ಟ್ ಮಾಡೋ ಚಾನ್ಸಸ್ ಇರ್ತದೆ. ಅವರನ್ನ ಸೂಕ್ಷ್ಮವಾಗಿ ಬೆಣ್ಣೆಯಿಂದ ಕೂದಲನ್ನು ತೆಗೆದಾಗಿ ಸೂಕ್ಷ್ಮವಾಗಿ ಅವ್ರನ್ನ ತೆಗಿಬೇಕು. ಆ ಯೋಚನೆಯಿಂದ ನಾನು ಹೊರಗಡೆ ತರಬೇಕು, ಥೆರಪಿ ಮಾಡಬೇಕಾಗ್ತದೆ. ರಾತ್ರಿ ಅದೇ ಥೆರಪಿ ಕೊಟ್ಟದ್ದು ಉಂಟು. ಬಟ್ ಈಗ ಪ್ರೆಸೆಂಟ್ ಆಗಿ ಅವ್ರು ಗುಣ ಆಗಿ ಹೇಳ್ತಾರೆ, ಮೇಡಮ್ ನಾನು ಅದು ಅಟೆಂಪ್ಟ್ ಮಾಡದಿದ್ದಿದ್ರೆ ಆವಾಗಲೇ ನಿಮ್ಮ ಹತ್ರ ಬಂದಿದ್ದಿದ್ರೆ ನಾನು ಇಷ್ಟೊತ್ತಿಗೆ ಏನೂ ಆಗ್ತಿರ್ಲಿಲ್ಲ. ಓಕೆನಾ? ಇದು ಲಾಸ್ಟ್ ಹಂತಕ್ಕೆ ಹೋಗು. ನಿಮ್ಮ ನೋವು, ವೇದನೆ ಯಾರು ಇದಕ್ಕೆ ಸ್ಪಂದಿಸದೇ ಇದ್ದಾಗ ಲಾಸ್ಟ್ ಹಂತಕ್ಕೆ ನೀವು ಹೋಗುವಂಥದ್ದು. ಫಸ್ಟಿಗೆ ಏನ್ ಮಾಡ್ತೀರಾ, ಅಲ್ಲಲ್ಲೇ ಗಾಯ ಮಾಡ್ಕೊಳ್ಳುವಂಥದ್ದು. ಓಕೆನಾ? ಅಥವಾ ತಲೆನೋವು ಇಲ್ಲ ಅಂದ್ರೂ ಒಂದಿಷ್ಟು ವಿಕ್ಸ್ ಹಾಕೊಂಡು ಕೂತ್ಕೊಳ್ಳುವಂಥದ್ದು. ಓಕೆನಾ? ಕೈ ಕಾಲಲ್ಲಿ ನೋವಿಲ್ಲರೂ ಕಾಲಿಗೊಂದು ಏನು ಬೆಲ್ಟ್. ಓಕೆನಾ? ನೋವು ಗುಣ ಆಗಿರುತ್ತೆ, ಯಾಕಂದ್ರೆ ದೇಹಕ್ಕೆ ಹೀಲ್ ಮಾಡ್ಲಿಕ್ಕೆ ಗೊತ್ತುಂಟು. ಓಕೆನಾ? ಹೇಗೆ ಗಾಯ ಆದಾಗ ದಪ್ಪ ಆಗ್ತದೋ ಮಾಂಸಖಂಡಗಳು, ಯಾಕೆ ದಪ್ಪ ಆಗ್ತದೆ ಹೇಳಿದ್ರೆ ನರಗಳಿಗೆಲ್ಲ ಪೆಟ್ಟಾಗ್ತದೆ, ಮಾಂಸಖಂಡಳಿ ಪೆಟ್ಟಾಗ್ತದೆ, ಆವಾಗ ಮಾಂಸಗಳು ಅದನ್ನ ಗಟ್ಟಿಯಾಗಿ ಹಿಡ್ಕೊಳ್ಳಿಕ್ಕೆ ಬರ್ತದೆ, ಅದಕ್ಕೆ ಅಲ್ಲಿ ದಪ್ಪ ಆಗ್ತದೆ. ಓಕೆನಾ? ಯಾಕೆಂದ್ರೆ ಅಲ್ಲಿ ಅದಕ್ಕೆ ಆರೈಕೆ ಬೇಕೀಗ. ಇಡೀ ದೇಹದ ಪ್ರತಿಯೊಂದು ಸೆಲ್ಗಳು ಅಲ್ಲಿ ಕೆಲಸ ಮಾಡ್ಲಿಕ್ಕೆ ಸ್ಟಾರ್ಟ್ ಮಾಡ್ತದೆ. ಓಕೆನಾ? ಅದನ್ನ ಹೇಗೆ ಗುಣ ಮಾಡೋದು ಅಂತೇಳಿ ನಮ್ಮ ಮನಸ್ಸು, ನಮ್ಮ ದೇಹದ ಪ್ರಕೃತಿನೇ ಮಾಡ್ತದೆ ಅದನ್ನು. ದೇವರನ್ನು ಮನಸಾರೆ ನೆನೆತೊಂದು ಮಹಾಗಣಪತಿಗಳ ಅಡ್ಡ ಬೋರೊಂದು ವೇದಿಕೆ ಪುನಂಚಿನ ನನ್ನ ಆತ್ಮೀಯ ಸ್ನೇಹಿತರ ಅಂಚಿನ ಈ 1943 ಮಧ್ಯವರ್ತಿನ ಶಿಬಿರದ ಅಧ್ಯಕ್ಷರ ನಂಚಿನ ಸಚಿನನ್ನೇ ಅಂಚನೆ ಬಾರಿ ಪೊರ್ಲುದ ನಂಗೆ ಮಾಹಿತಿ ಕೊರನಾರೆ ನನ್ನ ಆತ್ಮೀಯ ಸ್ನೇಹಿತರು ತಾಲೂಕು ಜನಜಾಗೃತಿ ವೇದಿಕೆಡ್ ಎಂಕ್ಲೆಗೊಂಜಿ ಬಲಾದ್ ಒಂಜಿ ಮಾತರೀತಿರ್ಲ ಸಹಕಾರ ಕೊರ್ಪಣೆ ಆತ್ಮೀಯ ಸ್ನೇಹಿತರ ನೆಂಚಿನ ಗಣೇಶ್ ಕೈಕುರ ಬೇರೆ ವಿಶೇಷವಾದ ನಮ್ಮ ಸವಣೂರು ಗ್ರಾಮ ಪಂಚಾಯತ್ ಮಾಜಿ ಸದಸ್ಯರಾದ ಮಾಜಿ ಉಪಾಧ್ಯಕ್ಷರಾದ ಪ್ರಸ್ತುತ ಸದಸ್ಯರ ನೆಂಚಿನ ಶ್ರೀನಪ್ಪನ್ನೇ ಒಳ್ಳೆಯರು, ನಮ್ಮ ಒಕ್ಕೂಟದ ಅಧ್ಯಕ್ಷರ ನೆಂಚಿನ ಜನಾರ್ದನ್ ಒಳ್ಳೆಯರು, ವಿಶೇಷವಾದ ನಮ್ಮ ಅಜ್ಜಾವರಾದ ಲ ಬೊಕ್ಕ ಬೆಲ್ಲಾರಡ್ಲ ಶಿಬಿರ ಮಲ್ತದ ಇತ್ತೆ ಬೆಲ್ಲಾರೆ ಭಾಗಡ ವಲಯ ಮೇಲ್ವಿಚಾರಕರಾದ ಅಪ್ಪನಂಚಿನ ವಿಶಾಲಕ್ಕ ಒಳ್ಳೆಯರು, ಅಂಚನೆ ಆತ್ಮೀಯ ಸ್ನೇಹಿತರ ಅಂಚಿನ ನಮ್ಮ ಒಕ್ಕೂಟದ ಅಧ್ಯಕ್ಷರ ನೆಂಚಿನ ಸಂತೋಷಣ್ಣುಲ್ಲೇರು ನಿಕ್ಲು ಮಾತೆಲ್ಲ ಶಿಬಿರಾರ್ಥಿಲುಲ್ಲಾರು ಬರೀ ಖುಷಿಟುಲ್ಲಾರು ಅಂದೆ ತೆರಿಯೊಂದೆ 100%. ದೇವಂಡ ಮುರಣಿ ಎಂಜೆತ್ತಾರಂದ್ರೆ ಹೆಂಗೆ ಗೊತ್ತಿತ್ತು. ಪ್ರತಿದಿನಲ್ಲೇ ನಾನು ತೂವೊಂದುಲ್ಲೆ ನಿಕ್ಲೇನು 24 hours ತೂವೊಂದುಲ್ಲೆ. ರಾತ್ರಿ ಒಂಜಿ ಜೆತ್ತು ನೀಡ್ದಕ್ಕೆ ತೂದಿಪ್ಪುಜಿ ಬರೀ ಕಾಂಡೆ ಬತ್ತ ತೂಪನೆ ಅಂಡ ಮಸ್ತ್ ಸಾರ್ಥಕ ಒಂದುಂಡು, ಒಂದು ಮಸ್ತ್ ಖುಷಿ ಒಂದುಂಡು. ದೇವಂಡ ಈ ಒಂಜಿ ಶಿಬಿರಗು ಪಾಡೋಡ್ದಾಂಡ ಏತು ಬಂಗ ಬತ್ತದೇರು ಕೆಲದಕ್ಲಿ ಎಂಚಿನ ಬೂರ ನಿರ್ತಾರ ಅವರ ಆ ಪಿಡ್ಕದ ಪುರ್ಸ್ತುಡು ಎಂಚಿನ ಬೂರ ಪಂತಾರ ಗೊತ್ತುಜಿ ಅಂಡ ಇನಿ ಬದಲಾತಾರ ಪನ್ಪಣಕ್ಕೆ ಆ ಮಂಜುನಾಥ ದೇವರೇ ನಿಕ್ಲಿಗೆ ಅನುಗ್ರಹ ಮಲ್ತೇರು ಬಂಡಲ ತಪ್ಪಾವಂದು. ನಮ್ಮ
ದೇವರನ ಕಟ್ಟದ ಕೈತಲ್ವರಿ ಕುಲೋ ಒಂದು ಲೇರು ರಡ್ಡು ದಿನ ದುಂಚು ಒಲ್ಲೇರು ನೀರು ಗಮನಿಸಬಹುದು. ರವೀಶ್ ಪಂಡದಾರ ಅಜ್ಜ ವರದಾರು ಆರು ಒವೇ ಜನಜಾಗೃತಿದ ಸದಸ್ಯಲ ಹತ್ತು ಸೊಸೆ ನನ್ನಲ ಹತ್ತು ನವಜೀವನದ ಸದಸ್ಯಲ ಹತ್ತು ಆರು ಒವೇ ಧರ್ಮಸ್ಥಳ ಶ್ರೀಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಪತ್ನ ವ್ಯಕ್ತಿ ಹತ್ತು ಆಂಡ ರಡ್ಡು ದಿನ ಹಿಡಿದು ಬಿಟ್ಟ ಆರು ಮುಲ್ಪ ಸೇವೆ ಮಲ್ತೊಂದುಲ್ಲೇರು ದಾಯಿ ನಿಕ್ಲೆಗೆ ಎಡ್ಡ ರೀತಿ ಆವೋಡು ಪನ್ಪುನಂಚಿನ ಎಡ್ಡೆ ಮನ ಬೊಡ್ತನಾತಾರಿಗೆ ತೋಟಲ ಉಂಡು ಎಡ್ಡ ರಿಚ್ ಫ್ಯಾಮಿಲಿ ಯಾರು ಆಂಡ ಆರೆಗ್ ಜೋರ ಅದೊಂಜಿ ಚಪ್ಪಲೆ. ಇತ್ತೆ ಗಣೇಶನೇ ಮಸ್ತ್ ವಿಚಾರಗಳು ವ್ಯಕ್ತಪಡಿಸದೇರು ಬೇತೆ ಬೇತೆ ಪರ್ಪುನಯನ ಪರಿಸ್ಥಿತಿ ಎಂಚುಂಡು ಒರಿ ಪರಿಯನ ಎಂಚಾಪೆ ఆయన ಎಲ್ಲಿ ಎಂಚ ಬೀದಿ ಬೂರುಂಡು ಪನ್ಪುನಂಚಿನ ವಿಚಾರಗಳನ್ನು ಪಂಡೇರು ಆಂಡಲ ಏನೊಂಜಿ ಘಟನೆನ ಉಲ್ಲೇಖ ಮಲ್ಪೆ ಒಂಜಿ ಕಡೆಟ್ಟು ಒಂಜಿ ಅಮ್ಮೆರೆಗೆ ಆರು ಪರ್ಪುನಂಚಿನ ವ್ಯಕ್ತಿಗೆ ಒರ್ತಿ ಮಗಲತ್ತಿರು ಒಂಜೇ ಒರ್ತಿ ಮಗಲು ಇಂದು ದಾಯೆ ಘಟನೆ ಏನು ಉಲ್ಲೇಖ ಮಲ್ಪೆ ಪಂಡ ಒಂಜಿ 5 ವರ್ಷಗೂ ದುಂಬು ಎನ್ನ ಆಫೀಸಿಗೆ ಒಂಜಿ ಕಂಡನಿ ಬಡಿದು ಬತ್ತೇರು ಕಂಡನಿ ಬಡಿದ ಅಮ್ಮೆ ಭಾರಿ ಬೇಜಾರಡು ಕುಲೋಂದಿತ್ತೇರು ಅಪ್ಪೆ ಬುಳ್ತೋ ಒಂದುಲ್ಲೇರು ದಾಯ ಎಂದಕ್ಕೆ ಎನ್ನಾಗ ಆರು ಸರ್ ಈರಡು ಎಂಗೆ ಪರ್ಸನಲ್ ಆದ ಪಾತೆರೆ ಉಂಡು ಪಂಡೇರು ಆಂಡು ಪರ್ಸನಲ್ ಆದ ಪೂರ ಎಂಕಲ್ ಪರ್ಸನಲ್ ಆದ ಕುಲೊಂದು ಪಾತೆರಿಯ ಪಾತೆರ್ನಾಗ ಆರು ಪಂಡೇರು ಎಂಗ್ಲೊಂಜಿ ಬಾಲೆನಿ ಅಡಾಪ್ಷನ್ ಪಂಡ ದತ್ತು ದೆತ್ತೋನು ಬಾ ಅನ್ಪಂದು ಎಂಕಲ್ ಯೋಚನೆ ಮಲ್ತೊಂದುಲ್ಲ ಸರ್ ಒಂಜಿ ಕಡೆಟ್ ಒಂಜಿ ಬಾಲೆನ ತೂತ ಅವು ಎಂಚ ದೆತ್ತೊನ್ನೆ ಪನ್ಪುಣ ಎಂಕಲ್ ಪ್ರೊಸೀಜರ್ ಎಂಚ ಅಂತ ಪನ್ಪುರ ಪಂಡೇರು ಐಗೆ ಬೋಡಪ್ಪನಂಚಿನ ಪ್ರೊಸೀಜರ್ನ ಪೂರ ಪಂಡ ಅಂಡ ఆయన ಕೇಂಡೆ ನಿಕ್ಲು ದಾಯೆ ಅಪ್ಪೆಡ ಕೇಂಡೆ ದಾಯೆ ನಿಕ್ಲು ಈರು ಆರು ಬಾರಿ ಬೇಜಾರುಳ್ಳಿರತ್ತ ಕಾರಣ ದಾನೆ ಆರು ಒಂಜಿ ಕತೆ ಪನ್ಪೇರು ಈ ವ್ಯಕ್ತಿ ಪ್ರತಿನಿತ್ಯಲ ಪರೊಂದಿತ್ತೇರಿಗೆ ಪ್ರತಿನಿತ್ಯಲ ಪರೊಂದಿತ್ತೇರು ಇಲ್ಲಾಲು ಬುಲ್ಪುಗೆ ಪಂಡ ಎಕಡೆ ಅಣ್ಣೆ ಪಂಡೇರು ಬುಲ್ಪುಗು ಪನೀತ್ 30 ಪರ್ಪುಣೆ 60 ಪಾಂಡ್ 90 ಆಂಡ್ ಕ್ವಾರ್ಟರ್ ಆಂಡ್ ಆಜು ಕ್ವಾರ್ಟರ್ ಆಂಡ್ 7 ಕ್ವಾರ್ಟರ್ ಆಂಡ್ ಇಂಚನೆ ಕ್ವಾರ್ಟರ್ ಜಾಸ್ತಿ ಆಂಡ್ ಬುಲ್ಪುಗೆ ಬಾರ್ ಓಪನ್ ಆಪನೆ ಬಾಯಿ ಫಸ್ಟ್ ಮೆಂಬರ್ ಆಯ್ನಿ ಎಂಟ್ರ್ ಆಪನೆ ಆಯ್ನಿ ಈ ಪರಿಸ್ಥಿತಿಗೆ ಆರು ಬಯಸ್ತೇರು ಒರ್ತಿ ಮಗಲು ಬಾರಿ ಬೇಜಾರಡ ಅಲೆಗೆ ಪ್ರತಿನಿತ್ಯದ ಬೇಜಾರದ ಎನ್ನಮ್ಮೆ ಪರ್ಪೆ ಎನ್ನಮ್ಮೆ ಕುರ್ಚೆಲೆ ಪಣ್ಣದುಲ್ಲೆರ ತಂದು ಬೇಜಾರ ಅಲೆಗೆ ಬಾಲೆಗೆ ಪ್ರತಿ ಅಲ್ಲೊಂಜಿ ಶಾಲೆಯನ್ನು ಪೋಪನ ಪೊರ್ತುಗು ಪ್ರತಿನಿತ್ಯಲ ಶಾಲೆದ ಮೀಟಿಂಗ್ ಅಮ್ಮೆ ಪೋಪುಜಿ ಅಮ್ಮೆ ಬರೋಡ್ಚೆ ಬನ್ಪಡೆ ಮಗಲು ಈ ಬರೋಡ್ಚೆ ಪೊಪ್ಪ ಅಮ್ಮನೆ ಬರಾಡದು ಪೇರೆಂಟ್ಸ್ ಮೀಟಿಂಗ್ ಅಮ್ಮನೆ ಬರಾಡದು ಅಂಚ ಅಮ್ಮ ಪ್ರತಿನಿತ್ಯಲ ಅಲ್ಲ ಹೈಸ್ಕೂಲ್ ಮುಗಿತಲು ಹೈಸ್ಕೂಲ್ ಮತ್ತು ಕಾಲೇಜ್ ಬತ್ತದು ಡಿಗ್ರಿಗೆ ಪೋಂದಿಪ್ಪನ ಪೊರ್ತುಗು ಅಲ್ಪಂಜಿ ತುರ್ತಾದ ಪೇರೆಂಟ್ಸ್ ಮೀಟಿಂಗ್ ಎತ್ತೇರಿಗೆ ಪೇರೆಂಟ್ಸ್ ಮೀಟಿಂಗ್ ಎಪ್ಪನ ಪೊರ್ತುಗು ಆ ಪೊರ್ತುಗು ಆನಿ ಅಮ್ಮಗ ದಾನ ಹುಷಾರಿ ಜಂದ ಅವ್ರು ಅಡ್ಮಿಟ್ ಆತೇರು ಅಪ್ಪಗೆ ಒರಿಪುಣೇರು ಅಮ್ಮೆ ಮಾತ್ರ ಪೇರೆಂಟ್ಸ್ ಬರೋಡೆ ಇಜ್ಜಿನವ್ರಿಗೆ ಏನು ಬೇರೆ ಲೆಕ್ಚರ್ ದಾಯಿ ಬತ್ತಚಾರು ಪೇರೆಂಟ್ಸ್ ದಾಯಿ ಬರಲಿಲ್ಲ ಅಂತ ಆಡಕ್ಕೇನು ಬೇರೆ ಆ ಸ್ಟೂಡೆಂಟ್ ಎಡ ಐಕೆ ಅಮ್ಮೆರಡ ಅಲ್ಲಿ ಬಲ್ಪು ಬತ್ತದ ಕನನೀರು ಕಾರು ಪತ್ತು ಪನ್ಪಳಿಗೆ ಪಪ್ಪ ಇನಿ ಎನ್ನ ಕಾಲೇಜಿಡ್ ಪೇರೆಂಟ್ಸ್ ಮೀಟಿಂಗ್ ಉಂಡು ಯಾನು ಇನಿ ಪದವಿ ಮಲ್ತೊಂದುಲ್ಲೆ ಎನ್ನ ಸುಮಾರು ಜನ ಫ್ರೆಂಡ್ಸ್ ನಕುಲೇರು ಅಕಲು ಪುರ ಎಡ್ಡೆ ಪಪ್ಪ ನಕಲು ಬಾರಿ ಖುಷಿಟ್ಟು ಬತ್ತೊಂದುಲ್ಲೇರು ಪಪ್ಪ ಇನಿ ಒಂಜಿ ದಯದೀದಿ ಪರಿಯರ ಬಲ್ಲಿ ಇಂದು ಪಂಡೇರಿಗೆ ಕನ ನೀರು ಪಾಡ್ದು ಪಂಡ್ ಕಡಪಡ್ದೆ ಆಂಡ ಅಲ್ಲಿ ಪಂಡಿತ ಅಲ್ಲಿ ಕಾಲೇಜಿಗೆ ಪೋಯಲಿಗೆ ಆಂಡ ಅಮ್ಮನ ಮನಸ್ಸು ಕರಗನ್ನೇ ಇಚ್ಚಿ ಆಯ್ದನಂತೆ 11 ಗಂಟೆ ಪೋಪನ ಪೊರ್ತುಗು ಪನಿ ಪರ್ದೆ ಪೋಯಿ ಟೈಟ್ ಆದ ಕಾಲೇಜಿಗೆ ಪೋನಾಗ ಟೈಟ್ ಆದ ಪೋದಿಪ್ಪನಂಜಲ ಪೊರ್ತು ಆ ಕಾಲೇಜಿಗೆ ರಿಕ್ಷಾಡು ಜಪ್ಪೆರದಿನ ಇತ್ತಿನ ವೇಸ್ಟಿಲ ಕೈ ಹಿಡ್ದು ಜಾರ್ದು ಬುರ್ದನಗ ಪೂರಾ ಫ್ರೆಂಡ್ಸ್ ನಗಲು ತೆಲಿಪೆರ ಶುರು ಅಂತೇರು ತೂಲಾಜಿನ ಅಮ್ಮನ ಕತೆ ಬಾಲೆ ಬುಳ್ತೊಂದು ಪ್ರಾರಂಭ ಬಂತಲ್ಲಿ ಪೇರೆಂಟ್ಸ್ ಮೀಟಿಂಗ್ ಬಂದೆ ಅಲ್ಲಿ ಕಾಲೇಜ್ ಬುಡ್ದು ಬತ್ತದು ಇಲ್ಲಡೆ ಬತ್ತದು ಸುಸೈಡ್ ಮಲ್ತಾಳೆ ತುಲೆ ಬಂತುಲೆ ಆಯೆ ಆ ವ್ಯಕ್ತಿ ಮುರಾಣಿ ಬತ್ತದು 5 ವರ್ಷ ದುಂಬು ಬತ್ತದು ಬುಳ್ತುಣ ದಾನೆ ಆ ಬಾಲೆ ಬೊಕ್ಕ ಸೈತಿನ ಬಾಲೆ ಬದುಕದು ಬರೆಯರ ಸಾಧ್ಯ ಉಂಡ ಬಂದುಲೆ ಐದು ದಯದೀದ ನಿಕಲ್ಡ ವಿನಂತಿ ಮಲ್ಪುನ ಈತೆ ನಿಖಿಲ್ ನನ ಬದಲಾತಾರು ಐದು ದಾಲ ಪಾತೆರೆ ಅಜ್ಜಿ ನನ್ನ ಪರ್ಪುಜಾರು 77 ಜನಲ ಪರ್ಪುಜಾರು ಮುಲ್ಪಂಜಿ ಇತಿಹಾಸನ ನಿರ್ಮಾಣ ಮಲ್ಪನ ಖಂಡಿತ ಏನು ತೆರೆಯೊಂದೆ ಹಿಡ್ದಾದು ಬಂದುಲೆ ನಿಖಿಲ್ ಮದಿಮೆ ಆದಿತ್ತಾರ ನಾಡ ದಯದೀದ ಆ ಬಾಲೆಗೆ ಅನ್ಯಾಯ ಮಲ್ಪಾಡಿ ಆ ಬಾಲೆ ಆನಾವಡು ಪೊನ್ನಾವಡು ಆಗ ಅಮ್ಮೆ ಪನ್ಪುಣಂಚಿನ ಅಥವಾ ಅಪ್ಪ ಪನ್ಪುಣಂಚಿನ ಒಂಜಿ ಗೌರವ ಉಂಡು ಆ ಗೌರವನ ಒರಿಪಾಲೆ
ಅಂಚನ ಮಾತ್ರ ನಮ್ಮ ಜೀವನಡು ಸಾರ್ಥಕ ಬದುಕು ಮಲ್ಪೆರ ಸಾಧ್ಯ ಉಂಟು. ದಯಬಂಡ ಇನಿ ಆರು ಕೊರಗಣ ದಾನೆ ಪ್ರಯೋಜನ ಕೊರಗೇರು ಎನ್ನ ತಪ್ಪನು ಸಾರು ಎನ್ನ ಮಂತ್ರ ತಪ್ಪು ಎನ್ನ ಮಗಲು ಎಂಚಾಲ ಬರುವಲ್ಲ ಎಂಚಾಲ ಬದುಕಲ್ಲ ಪಂಡ್ರೆ ಎಂಚ ಬದುಕಾರ ಸಾಧ್ಯ ಉಂಟು. ಆಯ್ ಮಲ್ತ ನಂಜನ ಕುಡಿತದ ಚಟ ಇನಿ ಆ ಹಂತಕ್ಕೆ ಬೋಂಡು ಇನಿ ಅಪ್ಪೆ ಆ ವ್ಯಕ್ತಿ ನಕ್ಲು ಏತು ಬಂಡ ಬೋಡ್ತನಾತಿ ಜಾಗ ಎತ್ತು ನಕ್ಲು ಬೋಡ್ತನಾಥ ಸಂಪತ್ತೊಂದು ಇನಿ ಆ ಅಪ್ಪೆ ಪನ್ಪೇರು ಈ ಸಂಪತ್ತನ್ನು ಏರೆ ಕೊರ್ಪುಣೆ ಸರ್ ಏರೆಗೆ ಎಂಕ್ಲ ಆಯೆ ಸಂಪತ್ತು ಎಂಕಲ್ನ ಮಲ್ಲ ಸಂಪತ್ತೆ ನನ್ನ ಪಪ್ಪ ಎನ್ನ ಯಜಮಾನ್ರ ಕೆರಿಯರ್ ಅತ ನಾನು ಎನ್ನ ಬದುಕನ ಹಾಳು ಮಲ್ತಾರತ ಆರು ಅಪಗ ಆ ಅಮ್ಮೆ ಕಣ ನೀರು ಪಾಡಂದುಳ್ಳೇರು ಇನಿ ಕಣ ನೀರು ಪಾಡ್ದದ ಆದ ಪ್ರಯೋಜನ ಬಂದುಲೆ ಹಿಡ್ದಾದು ನಿಕಲ ಮಾತಾಡಲ ವಿನಂತಿ ಮಲ್ಪುಣೆ ಐತೆ ದುಶ್ಚಟ ಪನ್ಪುನವು ನಮ್ಮ ಬದುಕಿನ ಹಾಲು ಮಲ್ಪುಂಡು ನಮ್ಮ ಮನಸ್ಸಿನ ಹಾಲು ಮಲ್ಪುಂಡು ನಮ್ಮ ಇಲ್ಲನ ಹಾಲು ಮಲ್ಪುಂಡು ನಂಗೆ ಸಮಾಜದ ಒವೇ ರೀತಿದ ಬದುಕಿಜ್ಜಿ ಅಂತ ಹೇಳ್ದಾದು ದಯದೀದು ಮಾತ ಬಂಧುಲಡ ವಿನಂತಿ ಮಲ್ಪುಣೆ ಐತೆ ಈ ದುಶ್ಚಟದ ದಯದೀದು ಬುಡ್ಲೆ ನಿಖಿಲ ಬೊಂಡ ಕೋಡೆ ಪಂತೇರು ನಿಖಿಲ ಬೊಂಡ ಕಾರು ಬೋಳ ಪತ್ತು ಬೇನೆ ಆಡ ಬೊಂಡದಾಣ ನಿಖಿಲ ದಯದೀದು ಎಡ್ಡೆ ಸಾದಿ ಪತ್ತಲೆ ಪಂಡ ಈ ಸಂಬೋಡ್ ನಿಖಿಲ ವಿನಂತಿ ಮಲ್ಪುಣೆ ಐತೆ ದೇವಣ್ಣ ಮುರಾಣಿ ನಿಖಿಲಿನ ಪಾಡ್ನಾಗ ತೂತೆ ಕೆಲವು ದಾಖಲೇನು ಕೆಲವು ನೆರ್ಪುಣೆ ಬರಡೆ ನನ್ನ ಪಾಡ್ನೆ ಬರಡೆ ಎಲ್ಲ ತೊಂಜಿ ಕೈ ತೂಪೇನ್ ನಿಖಿಲೆಗೆ ಬೋಡಾದ ಅಕ್ಕಲಿಗೆ ಬೋಡಾದ ನಿಖಿಲೇನ್ ಪಾಡ್ದನ ಎತ್ ಅಂದ ಅಕ್ಲೆ ಬೋಡದ ಪಾಡ್ದನ್ನ ನಿಖಿಲೆ ಬೋಡದಾತ ಅಂಚಾದ ದಯದೀದು ನಿಕ್ಲೆ ವಿನಂತಿ ಮಲ್ಪುಲೆ ಏರ ನಿಕ್ಲೆನ ಇನಿ ಮುರಾಣಿಯ ಕೊಂತು ಪಾಡಿರ ಯಾಕೊಂಜಿ ಥ್ಯಾಂಕ್ಸ್ ಪನ್ಲೆ ಪೋತು ಇಲ್ಲಾಡೆ ಪೋತು ಬೊಂಡ ಯಾಕೊಂಜಿ ಪನ್ಲೆ ಈರನೆ ಏಪಲ ಮರಪ್ಪಾಯೆ ಈರು ಮಲ್ತನ ಎಂಕ್ಲೆಗೆ ಸಾರ್ಥ ಎಂಗ್ಲಿಗೆ ಬದುಕು ಕೊರಿಯರತ ಪನ್ಪುಣೆ ವಿನಂತಿ ಮಲ್ಪುಲೆ ಬೊಕ್ಕೊಂಜಿ ಉಲ್ಲೇಖ ಮಲ್ಪೆ ಮುರಾಣಿಂಜಿ ಶಿಬಿರಾರ್ತಿ ಮುಳಿತ್ತೇರು ನಿಕ್ಲೆಗೆ ಗೊತ್ತಿಪ್ಪು ಆ ಶಿಬಿರಾರ್ತಿ 10 ವರ್ಷಕ್ಕೂ ತುಂಬು ಆರೇನು ಶಿಬಿರಗೂ ಪಾಡೋಡು ಪನ್ಪದ ಆ ಇಲ್ಲದ ಊರ್ದ ಕೈತಲ್ದಾರ ಪಿದಾಡಿಯರಿಗೆ ಪಿದಾಡ್ದಾಗ ಆರೇನೆ ಕತ್ತಿ ಪತ್ತದ ಬೇರಿ ಬತ್ತಿಯೇ ಎಂಚ ಬತ್ತಿಯೇ ಕತ್ತಿ ಪತ್ತದ ಬೇರಿ ಬತ್ತನಿಗೆ ಬರ್ಪನ ಹಿಡಿಗೆ ಬತ್ತನಿನ ಕೆರುವ ಎಂದು ಈ ರೀತಿದ ಹಿಂಸೆ ಅಂದಕ 5 ಬೊಕ್ಕ ಮುರಂದ ಶಿಬಿರಗೂ ಆರಡ ಪಂಡಿರಿಗೆ ಅಣ್ಣ ಯಾನು ಶಿಬಿರ ನೋಡು ಸೇರೋಡು ನುಲ್ಲೆ ಸ್ವಾಯಿಚೆಡು ಬರೋಡು ನುಲ್ಲೆ ದಯಬಂಡ ఆయన ಪರಿಸ್ಥಿತಿ ಓಡೆ ಎತ್ತದ ಅಪ್ಪೆ ಅಮ್ಮೆ ಆಯ್ದು ದೂರ ಆತೇರು ಮೆಗಿಪಲೈ ದೂರ ಆತೇರು ಪತ್ತಿನಂಚಿನ ಕೈ ಪತ್ತಿನ ಬೊಡಿತಿ ಸತ ಅಪ್ಪೆಲ್ಲೋಲ್ಲ ಜೋಕುಲು ಪೂರ ಅಪ್ಪೆಲ್ಲೋಲ್ಲೇರು ಆರು ಮುರಾಣಿ ಬತ್ತದ ಮುಲ್ಪ ನಮ್ಮ ಅಡ್ಮಿಷನ್ ಆಯ್ರು ಅಡ್ಮಿಷನ್ ಆನಾಗ ಮುಲ್ಪ ಡಾಕ್ಟರ್ ನಕ್ಲ ಕನ್ಸಲ್ಟ್ ಆನಾಗ ಆರೆಗೆ ಆರೋಗ್ಯದ ಸಮಸ್ಯೆ ಉಂಟು ಆರೆಗೆ ಜಾಸ್ತಿ ಅವು ಮುಲ್ಪನೆ ಇತ್ತನ ನನ್ನ ಆರೋಗ್ಯ ಜಾಸ್ತಿ ಆಪಣ ಆರೆ ಮುರ ನಮ್ಮ ಕೋಡತ್ತು ಮುರನೆ ಕಡಪಡ್ದು ಕೊರಿ ಆರೆ ಕಣ ನೀರಿದಿಯರು ಸರ್ ಎಂಚಲ ಅವು ಒಂಜಿ ಅಡ್ಮಿಷನ್ ಮಲ್ಪುಲೇನು ನಮ್ಮ ಇತ್ತೆ ಕೊರಕದ ದಾನೆ ಪ್ರಯೋಜನ ಆರೆ 10 ವರ್ಷ ಗೊತ್ತು ಬತ್ತದು ವೇರ ಇನ್ನು ಎಡ್ಡೆ ಜನ ಆತ್ವೇರು ಆರೆಗೆ ಪ್ರಾಯ ಎತ್ತು ಗೊತ್ತುಂಡ 44 ವರ್ಷ ಎನ್ನ ಪ್ರಾಯ 44 ವರ್ಷದ ಆರೆಗೆ ಆರ್ನ ಪರಿಸ್ಥಿತಿ ಇತ್ತು ನೀನು ಏರ್ಲೆಜ್ಜಿ ನೆನಪುದಲೆ ಇನಿ ನಿಖಿಲ್ ಇನಿ ಮುಲ್ಪ ಶಿಬಿರ ಆಯ್ದಕ್ಕ ಎಲ್ಲ ಅಂಜಿ 29 ತಾರೀಕು ಶಿಬಿರ ಅದು ಪಿದೈ ಪೋತಾನಾಗ ನಿಖಿಲಿಗೆ ಬೊಚ್ಚಂದ ಮನ್ಪುಡಕ್ಲೆ ಏತಿತ್ತನಲ್ಲ ಉಳ್ಳೇರು ಪನವೇರು ಅವು ದಾಯ್ತ ಮರ ಶಿಬಿರ ಒಬ್ಬರು ಪೊಕ್ಕಡೆ ದಾಯ್ತ ಉಂಟು ಅವು ಪೊಕ್ಕಡೆ ಈಗಲೇ ಮರಳು ಕಟ್ಟವಣೆ ಆ ಧರ್ಮಸ್ಥಳದಕ್ಲೆ ದಾಲ ಬೇಲೆಜ್ಜಿ ಈ ರೀತಿದ ಪನ್ಪುಣಕ್ಲು ಉಳ್ಳೇರು ಅಂಡ ದಯದೀದು ಬಂದುಲೆ ಇನಿ ನಿಖಲ್ನ ಕಷ್ಟಗೂ ಅಕ್ಲಿ ಏರ್ಲೇ ಇಜ್ಜೇರು ಏಜಿ ಇನ್ಕಮ್ ಇಜ್ಜಿ ನಿಸ್ವಾರ್ಥದ ಮಲ್ಪುಣ ನಿಖಿಲ ಗಡ್ಡೆ ಸಾಧಿ ಕೊರಡು ನಿಖಿಲ ಗಡ್ಡೆ ಬದುಕು ಕೊರಡು ಪನ್ಪುಣಂಚಿನ ಚಿಂತೆ ನಡು ಅದಾದ ನಿಖಿಲ ಮಾತಾಡಲ ವಿನಂತಿ ಮಲ್ಪುಣ ಈತೆ ಬಂದುಲೆ ನಿಖಿಲ ದಯದೀದು ಎಡ್ಡೆ ರೀತಿದ ಚಿಂತನೆ ಮಲ್ಪುಲೆ ಪಂಡದು ಈ ಸಂದರ್ಭ ಏನು ವಿನಂತಿ ಮಲ್ಪೆ ಬುಕ್ಕೊಂಜಿ ಘಟನೆ ಉಲ್ಲೇಖ ಮಲ್ಪೆ ಒಂಜಿ ಪೊಂಜು ಬೈಯಾಗ ಒಂಜಿ 6 ಗಂಟೆ ಅನಾಗ ಆಫೀಸಿಗೆ ಬತ್ತೇರು ನನ್ನ ಪ್ರಾಕ್ಟಿಕಲ್ ಎನ್ನ ನೆಟ್ಟೆ ಬತ್ತಂದಲ್ಲ ನನ್ನ ಕತೆ ಕಟ್ಟನ ಎತ್ ಬತ್ತದು ಸರ್ ಹೆಂಗೆ ಕೊಂಚ ಡೈವರ್ಸ್ ಕೊರೋಡು ಡೈವರ್ಸ್ ಅನ್ನ ಗೊತ್ತುಂಡ ಆಯ್ತಾ ಅಂದು ಗೊತ್ತುಂಡ ವಿಚ್ಛೇದನ ಕೊರೋಡು ಹೆಂಗೆ ಸರ್ ಎಂಚಾಲ ವಿಚ್ಛೇದನ ಕೊಡು ಆ ಮರಲನೊಟ್ಟಿಗೆ ಜೀವನ ಅಲ್ಪರಾಪಜಿ ಹೆಂಗೆ ದಾ ಏನಕ್ಕೆ ಆರಿಗೆ 3 ಜನ ಪುಂಜೋಕುಲು ಸಾರು ಆರ್ನೊಟ್ಟಿಗೆ ಹೆಂಗೆ ಸಾಧ್ಯನೇ ಹೆಜ್ಜೆ ಇರು ನೋಟಿಸ್ ಕೊರ್ಪರ ಇಜ್ಜಾರ ಯಾಪಂಡೆ ನೋಟಿಸ್ ಕೊರ್ಪೆ ಏನು ಓಕಿಲಿರತ್ತ ಏನು ಕೊರೋಡತ್ತ ನೋಟಿಸ್ ಕೊರ್ಪೆ ಅಣ್ಣ ಇನ್ನೊಂದು ಎಲ್ಲಿಯ ವಿನಂತ ಯಾರಿಗೊಂಜಿ ಅವಾಗ ಏನು ಪಂಡೆ ಅಮ್ಮ ಈರೊಂಜಿ 2 ದಿನ ಕರೆದು ಬಲೆ ನೋಟಿಸ್ ಕೊರ್ಕ ತೊಂದರೆ ಇಜ್ಜಿ ಆನೊಟ್ಟಿಗೆ ಜೀವನ ಅಲ್ಪ ಒಂಜಾನ ಕೆರ್ಪೆಜ್ಜಿನ ಅಂದಿರು ಆ ಪುಂಜು ಏತು ಬೇಜಾಡು ಪನ್ಪುಣ ತುಲೆ ಅವಾಗ ಯಾನೊಂಜಿ ಏನ ಸೀನಿಯರ್ಡ ಐದು ಬಗ್ಗೆ ಚರ್ಚೆ ಮಲ್ಪನಾಗ ಏನು ಪಂಡೆ ಒಂಜ ಆ ವ್ಯಕ್ತಿಗೆ ಒಂಜಿ ನೋಟಿಸ್ ಕೊರ್ಕ ಪಂಡ ನೋಟಿಸ್ ಪಂಡ ಇರು ಬರೋಡು ಇರೋಡು ಪಂಚಾಯತಿಗೆ ಮಲ್ಪುಗ ಬೊಕ್ಕ ಡೈವರ್ಸ್ಗೆ ಯೋಚನೆ ಮಲ್ಪುಗ ಅಂಚ ಬೈಯದ ಪೊರ್ತುಗು ಒಂಜಿ ದಿನ ಶನಿವಾರ ಬೈಯಾಗ 4 ಗಂಟೆಗೆ ಬರೋಡು ಪಂಡದು ಅರೆಗೊಂಜಿ ಲೆಟ್ರ್ ನೋಟಿಸ್ ಕೊರಿ ಎಂಕ್ಲು ನೋಟಿಸ್ ಕೊರ್ನಾಗ ಬೈಯಾಗ ಆ ಕಂಡಲಿನ ಬತ್ತೇರು ಬೊಡಿದಿಲ ಬತ್ತೇರು 3 ಜೋಕೊಲ್ಲ ಬತ್ತೇರು ಬತ್ತದು ಗಲಾಟೆ ಮಾಡ್ತೇರು ತಾರ ಮರ ಗಲಾಟೆ ಈ ಅಂಚ ಈ ಇಂಚ ಈ ಆಗಿಬಿಟ್ನ ಈ ಬೊಚ್ಚಾಂದನ ಪುರುಷ ಶಬ್ದಗಳನ್ನು ಪಂಡೇರು ಪಂಡದು ಕೊನೆಗೆ ಹಿಂಗೆ ಅಂದಾಜಾನಂದು ಸಮಸ್ಯೆದ ಆಯ್ತ ಪಂಡ 6 ಮೇಸ್ತ್ರಿ ಬೆಲೆಗೆ
ಮೇಸ್ರಿ ಪೋಪನಂಚಿನ ಬೇಲೆಗೆ ಓಪನ ಬೊಲ್ಪುಗೋ ಬೇಲೆಗೆ ಪೋಪೆ ಅನ್ಪುಣೆ ಬಡಿದಿದ್ದ ಮೀ 10 ಗಂಟೆ ಅನಾಗ ಮೆಲ್ಲ ಕಂಡದು ಬೇತದಿ ಕಡ್ದೆ ಬರ್ಪುಣೆ ಕುರು ಹಾಕಲ್ದೆ ಬುಡಿದಿದ್ದ ಆಯ್ತ ಮಲ್ಪೋಲನ್ ಬಡಿದಿ ದಾಯ್ತ ಮಲ್ಪೋಲ ಅನ್ಪುಣೇನೆ ಕಂಡದು ಬರ್ತ ತೂಪುಣೆ ಕಂಡದು ಬರ್ತ ತೂ ನನಗ ಓವೇಂಜಿ ಬೊಡೆದಿ ನಮ್ಮ ಕೈ ಬತ್ತ ನಂಚಿನ ಬೊಡೆದಿನ ನಮ್ಮ ಒಂಜಿ ಆಲ್ನ ಶೀಲದ ಬಗ್ಗೆ ಆಲನೆ ಸಂಶಯ ಸೊಂಡವ ಪುಣ್ಣಲ್ಲ ಸಹಿಸೋನೆ ಸಾಧ್ಯ ಉಂಡ ಇಜ್ಜಾತ ಅಂಚನೆ ಈ ವ್ಯಕ್ತಿಗೆ ಒಂಜಿ ಮಾನಸಿಕವಾದ ಒಂಜಿ ಚಿರತೆ ಬುದ್ಧಿ ಭ್ರಮಣೆ ದಪ್ಪಣ್ಣ ಟೈಟ್ ಮಾಡ್ತಾನ ಈಗ ನೆನಪಾಪಣೆ ನಾ ಬಡಿದಿದ ಏರ್ನೊಟ್ಟಿಗೆ ಉಳ್ಳಲ್ಲ ಅಂದು ಈ ರೀತಿದ ಅದು ಬಕಾರೇನು ಬೇತೆ ಒಂಜಿ ವೈದ್ಯಕೀಯ ಶಿಕ್ಷೆಗೆ ಒಂಜಿ ಚಿಕಿತ್ಸೆಗೆ ಕಡಪಡ್ದು ಕೊರ್ತು ಒಂಜಿ 15 ದಿನ ಕರೆದನಾಗ ಬತ್ತೇರ ಆಫೀಸಿಗೆ ಎಂಕ್ ಪೋಡಿಗೆ ನಾನು ಈ ಸರ್ತಿ ಡೈವರ್ಸೆ ಮಲ್ಪೋಡತ್ತೆ ನಾನು ಬತ್ತನಾಗ ಬಾರಿ ಖುಷಿ ಅನ್ ಬತ್ತದು ಎಂಕ್ ಒಂಜಿ 2,000 ರೂಪಾಯಿ ಎತ್ತು ಕೊರಿಯರು ಒಕ್ಲೇರ ಇರಗೇನು ಎಂಕ್ಲು ಪೀಸೆ ಕೊರ್ತು ಜಾನ್ ಎಂಡೆ ಅತ್ತು ಎಂಕ್ಲೇನ 2 ಜನ ಒಂಜಿ ಮಲ್ತಾರೆ ಸರ್ ಇರು ಡಾಕ್ಟರ್ ಇಲ್ಲ ಇರು ಪಾತ್ರದ ಕೊರ್ತಾರೆ ಎಂಕ್ಲೇನ ಎನ್ನ ಬದುಕಿನ ಅಂದು ಸರ್ ಎಂಕ್ಲು ಬಾರಿ ಖುಷಿಟ್ಟುಲ್ಲ ಸರ್ ಅಂದ ಆ ಪುಂಜೋಲ ಪಂಡೇರು ಅಪ್ಪಗೆ ಏನು ಪಂಡೆ ಎಂಕ್ 2,000 ಬೋಡ್ಚಿ ಆ 2,000 ನಿನ್ನ ಬಾಲೆಗೆ ಫೀಸಿ ಕಟ್ಟಲೆ ಎಂಕ್ ಬೋಡ್ತೀನಿ ಈಗ ಖುಷಿ ಟಿಪ್ಪಲೆ ಅವೇ ಎಂಗನ್ನ ಬದುಕು ಹಿಡ್ದಾದ ಬಂದುಲೆ ನಮ್ಮ ಜೀವನ ಪನ್ಪುಣವು ನಮ್ಮ ಇಲ್ಲದ ಸ್ಟಾರ್ಟ್ ಆಪುಂಡು ನಮ್ಮ ಬದುಕು ಪನ್ಪುಣ ನಮ್ಮ ಇಲ್ಲದ ಸ್ಟಾರ್ಟ್ ಆಪುಂಡು ನಮ್ಮ ಇಲ್ಲಲು ಮಾತ್ರ ಎಡ್ಡೆ ಜೆಕ್ತಿಲಾಂಡ ಸಮಾಜಗೆ ಎಡ್ಡೆ ಆತ್ಯಪ್ಪ ಇಲ್ಲಾಗ ಪೂರ ಮಾರಿ ಸಮಾಜಗ ಮಲ್ಲ ಜನ ಆದಿತ್ತನದ ಆಯೇ ಪ್ರಯೋಜನ ನಮ್ಮ ಫೌಂಡೇಶನ್ ಸರಿ ಇಜ್ಜಿಂದಾಂಡ ಮಲ್ಲ ಇಲ್ಲಿ ಕಟ್ಟದ ಅದೇ ಪ್ರಯೋಜನ ಸತ್ಯ ಅದ ನಮ್ಮ ಫೌಂಡೇಶನ್ ಸರಿ ಬೋರ್ಡ್ ಅದ ಈಗ ನಮ್ಮ ಫಸ್ಟ್ ನಮ್ಮ ಬದಲಾಕ ಸೆಕೆಂಡ್ ನಮ್ಮ ಇಲ್ಲಿ ಬದಲಾಪುಂಡು ನಮ್ಮ ಸಂಸಾರ ಬದಲಾಪುಂಡು ನಮ್ಮ ಎಡ್ಡೆ ಜನ ಆತನ ನಮ್ಮನ್ನ ನಾಡು ಊರ್ದಾಕಲು ಅನ್ನ ಇರ್ಬಲ್ಲೆ ಈರೊಂಜಿ ಬರೋಡು ಎಂಕಲೊಟ್ಟಿಗೆ ಈರೊಂಜಿ ಎಂಕಲ್ನ ಯುವಕಾಂಡಲು ಬರೋಡು ಅಥವಾ ಎಂಕಲೊಂಜಿ ಸಂಘಗೂ ಬರೋಡು ಇರುವಂತೆ ಸಮಾಜಕ್ಕೆ ದಾದನ ಕೊರೋಡು ನಾಡೋ ಒಂದು ಬರ್ಪೇರು ನಮ್ಮ ಕುಡ್ಚೇಲಾಂಡ ಏಲ್ಲ ಬರ್ಪೇರಾ ಅದ ಹಿಡ್ದಾದ ನಿಖಲ ಮಾತಾಡಲ ವಿನಂತಿ ಮಲ್ಪುಣ ಐತೆ ದುಶ್ಚಟ ಪನ್ಪುನವು ಅವು ನಮ್ಮ ಬದುಕಿನ ಹಾಲು ಮಲ್ಪುಣು ಹಿಡ್ದಾದ ದಯದೀದು ಆ ದುಶ್ಚಟಡು ದೂರಾಲೆ ನೀ ಸಂದರ್ಭ ನಿಖಲ್ಡ ವಿನಂತಿ ಮಲ್ತೊಂದುಲ್ಲೆ ಬೊಕೊಂಜಿ ಯಾನೊಂಜಿ ಉಲ್ಲೇಖ ಮಲ್ಪೆ ದಯಪಂಡ ಇನಿ ಫಿಲ್ಮು ದಾಕ್ಲಿನ ಮತೂಪ ಅಕ್ಲು ಚಲನಚಿತ್ರೋಡು ಹೀರೋ ಪಿದೆ ಬನ್ನಾಗ 0 ನಮ್ಮ ತೂರ ತೂಂದ ನಮ್ಮ ಆಕ್ಲಿನ ಮೆಕ್ಲನ ಪುದರ್ವಾನ್ ಪುನಃ ಬೊಡ್ಚಿ ಅಂಚಿನಕ್ಲ ಆದರ್ಶ ನಂಗೆ ಬೊಡ್ಚಿ ಒಂಜಿ ಘಟನೆ ನಾನು ಉಲ್ಲೇಖ ಮಲ್ಪೆ ಒಂಜಿ ಕಡೆಟ್ಟು ರಾಮಕೃಷ್ಣ ಪರಮಹಂಸರ ನಾಡೆ ಕೈತಡೆ ಒರ್ತಿ ಅಪ್ಪೆ ಒಂಜಿ ಬಾಲೆನ ಪತ್ತೊಂದು ಬತ್ತದು ಬಾಲೆಡ ಪಂಡರಿಗೆ ಆ ಸ್ವಾಮಿಲಿಟ ಪಂಡರಿಗೆ ಸ್ವಾಮಿಲೆ ಎನ್ನ ಬಾಲೆ ಪ್ರತಿದಿನಲ ಒಣಸೆ ಮಲ್ಪುಜಲಾಲು ಅಲ್ಲ ಒಂಜಿ ಜಾತಿ ತಿಂಡಿ ತಿನ್ಪುಂಡು ನಮ್ಮ ಇಲ್ಲ ಜೋಕುಲು ನಂಗೆ ಗೊತ್ತುಂಡು ತಿಂಡಿ ತಿನ್ಪ ಒಣಸೆ ಮಲ್ಪುಜಾಲು ಹಿಡ್ದಾದು ಈ ರಾಳಿಗೆ ಒಂಜಿ ಆಶೀರ್ವಾದ ಮಲ್ಪದು ಕಡಪುಡ್ದು ಕೊರುಡು ಅಂತ ಪಂಡರಿಗೆ ಅಪ್ಪಗ ಸ್ವಾಮಿಲು ಪಂಡರಿಗೆ ಇಜ್ಜಿ ಇನಿಯಾನ ಪನ್ಪುಜಿ ಒಂಜಿ 15 ದಿನ ಕರಿದು ಬಲ್ಲೆ ಅಂತ ಪಂಡರಿಗೆ ಅಂಚ 15 ದಿನ ಕರಿದು ಬನ್ನಾಗ ಸ್ವಾಮಿಲು ಆ ಬಾಲೆನ ಕೈತಲ್ಲೇ ತೊಂದು ಬತ್ತೇರಿಗೆ ತೊಡಿರ್ತೆ ಮೇಲೆ ಕುಲ್ಲದು ಆಶೀರ್ವಾದ ಮಲ್ತದು 2 ಹಣ್ಣು ಹಂಪಲನ್ನು ಕೊರ್ದು ಕಡಪುಡದು ಕೊರಿಯರಿಗೆ ನಮಗ ಪಂಡರಿಗೆ ಆ ಬಾಲೆಟ ನಮಗ ಈ ಪರಿತವಾಯಿನದ ತಿಂಡಿ ತಿನ್ನಿರ ಬಲ್ಲಿ ಏತ್ ಬೋಡು ಆತ ತಿನ್ನ ಮಗ ಒಣಸ್ಲ ಮಲ್ಪುಲ ಒಣಸ ಬರೋ ಮಲ್ಪುಡು ಎಡ್ಡೆ ಒಂಜಿ ಸಮಾಜದ ಶಕ್ತಿ ಆವಡು ಪಣದು ಆ ಬಾಲೆಗೆ ಆಶೀರ್ವಾದ ಮಲ್ತ ಕಡಪುಡದು ಕೊರಿಯರಿಗೆ ಅಪ್ಪಗ ಆ ಬಾಲೆನ ಕಡಪುಡ್ದಾರ ಆರ್ನೊಟ್ಟಿಗೆ ಆಶ್ರಮ ಮಾಡಿ ಪುಣಕ್ಲ ಶಿಷ್ಯನಕ್ಲು ಉಳ್ಳೇರು ಸುಮಾರು ಜನ ಶಿಷ್ಯನಕ್ಲಿತ್ತೇರು ಸ್ವಾಮಿಲೆ ಇರು ದಾನೆ ಆ ಪಾತೆರನ ಆಣಿ ಪಂತೊಲಿತೆ 15 ದುಂಬು ಇನಿ ದಾನೆ ಪಂಡಾರು ಅಪ್ಪಗ ಸ್ವಾಮಿಲಿ ಪಂಪರಿಗೆ 15 ದಿನಕ್ಕೂ ದುಂಬು ಎಲ್ಲ ತಿಂಡಿ ತಿಂದೊಂದಿತ್ತೆ ಎಲ್ಲ ಹೊರ ಒಣಸ ಮಲ್ಪಂದೆ ತಿಂಡಿ ತಿಂದೊಂದಿತ್ತೆ ಇನಿ ಯಾನು ಬುಡ್ದು 15 ದಿನ ಆಂಡು 15 ದಿನ ಆಯ್ನಡ್ದಾದ ಇನಿ ಪನ್ಪುಣ ಯೋಗ್ಯ ತೊಂಡು ಹರ್ರತೆ ಐನಡ್ದಾದ ಇನಿ ಎಲ್ಲ ಬಾಲೆಗೆ ಪಂಡೇನ್ ಇನಿ ಎಲ್ಲ ಮುಳುಂತು ಪನೋಡಂಡ ಈ ವೇದಿಕೆ ಪುಣ ಮಾತ ಹಿರಿಯಕಲು ಪನೋಡಂಡ ಎಂಕಿಲ್ಲ ಅಂಚಿನ ಹರ್ರತೆನೆ ಪಡೆಯೋದಿಪ್ಪೋಡು ಅಂಚನ ಮಾತ್ರ ಪರಿಯರೆ ಎಲ್ಲ ಹರ್ರತೆ ಪುನೈ ತುಲೆ ಯಾನು ಓವೇ ಕೋಡೆಲ್ಲ ಉಲ್ಲೇಖ ಮಲ್ತದೆ ಓವೇ ದುಶ್ಚಟಗೆ ಯಾನು ಬಲಿ ಆತಜಿ ಓವೇ ಬೀಡಿ ಸಿಗರೇಟ್ ಅವ್ರು ತಿನ್ಪೂಜಿ ಅಥವಾ ಓವೇ ಪಾನ್ ಪರಗಾಡು ಅಥವಾ ಬೂಮರ್ ಸತೆ ಅಂತ ತಿಂದಿಪ್ಪ ಅಂದ್ ಇನಿ ಮುಟ್ಟ ಇನಿ 44 ವರ್ಷ ನೆಂಕ್ ಯಾನು ಇನಿ ಮುಟ್ಟ ತಿಂದಿಪ್ಪ ಅಂದ್ ಓಡ ಮುಟ್ಟಂಡ ಈ ಮಧ್ಯವರ್ಜನ ಶಿಬಿರ ಹಿಡಿದಕ್ಕ ನಾನ್ ವೆಜ್ ಸತ ಬಿಡುತ್ತಾ ಎಂಕ್ಲ ಇಲ್ಲ 5 ದಿನ ಯಾನು ತಿನ್ಪುಣೆ ಬಡ್ದು 5 ದಿನ ಅಂಡ್ ಆ ರೀತಿದ ಮನೋಭಾವ ಇತ್ತು ನಡೆದಾದ ನಿಖಲಿಗೆ ಎಡ್ಡೆ ಆವಡು ನಿಖಲಿಗೆ ಮಂಜುನಾಥ ದೇವರು ಅನುಗ್ರಹ ಮಲ್ಪಡು ಪನ್ಪುಣಂಚಿನ ಎಡ್ಡೆ ಮನಸ್ಸಡಿ ಈ ರೀತಿದ ಒಂಜಿ ಪ್ರಯತ್ನ ಮಲ್ಪ ಖಂಡಿತ ನಿಖಲೈಕ್ ಸಾರ್ಥಕ ಕೊರ್ಪರು ಪನ್ಪುಣ ಏನು ತೆರೆಯೊಂಡೆ
ಯಾನೊಂಜಿ ಗಮನಿಸದೆ ಇಂಕ್ ಒಂಜಿ ದಿನ ಏತು ಬೇಜಾರಾನ ಪಂಡ ಒಂಜಿ ವ್ಯಕ್ತಿ ನಾನು ಶಿಬಿರಾಗ ಪಾಡ್ದಿತ್ತೆ ಒಂಜಿ ಸುಮಾರು ವರ್ಷ ತುಂಬು ಒಂಜಿ ದಿನ ತೂಪೆ ಆರು ಟೈಟ್ ಆದ ಎನ್ನ ಆಫೀಸಿಗೆ ಬತ್ತೊಂದುಲ್ಲೇರು ಟೈಟ್ ಆದ ಎನ್ನ ಆಫೀಸಿಗೆ ಬತ್ತೊಂದುಲ್ಲೇರು ತೂದು ಯಾನ ಅರಡ ಪಂಡೆ ಅನ್ನ ಈರೆಗೆ ಚಪ್ಪಲು ನೋಪುಣತಿ ಎಂಕು ನೋಪೋಡಿತ್ತು ಆತೆ ಪಣ್ಣೆ ಬಕ್ಕೆ ದಲೆನೆ ಪಂಡಿಚಾರೆಗೆ ದಯ ಪಂಡ ಇನಿ ನಿಗ್ಲೇನ ಪರ್ಪವನಾಕಲು ಏತು ಜನಲ ಇಪ್ಪೇರು ಎನ್ನ ಕಡೆ ಪನ್ಲೆ ಕೊನೆ ಬರ್ತನಾದ ಜನ ಉಳ್ಳೇರು ಆಂಡ ಎಡ್ಡೆ ಮನ್ಪುನಾಕ್ಲಿ ಕೆಲವೇ ಜನಕ್ಕಲು ಅವಲ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಕಾವಂದೇ ಹೊರತು ಬೇತೆ ಒವೇ ಸಂಸ್ಥೆ ಮಲ್ಪೂಜೆ ಫ್ರೀ ಆದ್ ನಿಖಲು 1,000 ಕೊಡ್ತೇನೆ ರಿಜಿಸ್ಟ್ರೇಷನ್ ಫೀಸ್ 1,000 ಅಂಡ ಮುಲ್ಪ ಖರ್ಚು ಎತ್ತುಂಡು 3 ಲಕ್ಷದ 4 ಲಕ್ಷ ಖರ್ಚುಂಡು ಮುಲ್ಪ ಬೇತೆ ನಿಖಲು ಪ್ರೈವೇಟ್ ಖಾಸಗಿ ಆಸ್ಪತ್ರೆ ಪೋಣ ಅಲ್ಪ ಬಿಲ್ ಮಲ್ಪೇರು ಮುಲ್ಪ ನಿಖಲಿಗೆ ತಿಂಡಿ ಅಥವಾ ವನಸ್ ಫ್ರೀ ಟೈಮ್ ಫ್ರೀ ಉಂಡು ಟ್ಯಾಬ್ಲೆಟ್ ಫ್ರೀ ಪೂರಾ ಫ್ರೀ ಉಂಡು ನಿಖಲಿಗೆ ಇಂದು ಕಾವಂದೇರು ಕೊರ್ನಂಚಿನ ಪುಣ್ಯದ ಬೆಲೆ ಆ ಪುಣ್ಯದ ಬೆಲೆಗೆ ಎಂಕಲ್ ಮಾತೆಲ್ಲ ಜೋಡಿಸ ಎಂಕಲ ಭಾಗ್ಯ ಅದು ಎಂಕಲ್ ತೆರೆಯೊಂದ ಹಿಡ್ದಾದ ಮಾತ ಬಂದುಲೆ ನಿಕಲ್ಡ ವಿನಂತಿ ಮಲ್ಪೊಂದ್ರೆ ಸಮಯ ನಾನು ತೂವೊಂದುಲೆ ಒಂಜರೆಗೆ ಕರೆಕ್ಟ್ ಏನು ಉಂತಾಬೆ ಬೊಕ್ಕೊಂಜಿ ನಿಕಲ್ಡ ಘಟನೆ ಉಲ್ಲೇಖ ಮಲ್ಪೆ ಇನಿ ಕೆಲವು ಸರ್ತಿ ಕೆಲವು ಸ್ನೇಹಿತರು ಉಳ್ಳೇರು ಬೋಡ್ತು ಕಲ್ಪೇರು ಹೈಯರ್ ಎಜುಕೇಷನ್ ಮಲ್ಪ PUC ಡಿಗ್ರಿಯ ಹೈಯರ್ ಎಜುಕೇಷನ್ ಮಾಸ್ಟರ್ ಡಿಗ್ರಿ ಮಲ್ಪ ಮಲ್ತಾನೆ ಕೆಲವು ತಕ್ಕ ದಾನ ಅನ್ಪುಣಂಡ ಎಂಕ್ಲಿಗೆ ಜಾಬು ತಿಕ್ಕಜಿ ಅಂತ ಅನ್ಪುಣೆ ಎಂಚನ ಅನ್ಪುಣೆ ಜಾಬು ತಿಕ್ಕಜಿ ಅಂಚೆನ ಪರಿಹಾರ ಶುರು ಅಂತಾನೆ ಅಂಚದಲ್ಲ ನೆಟ್ಟು ಉಲ್ಲೇರ ಜಾಬು ತಿಕ್ಕಜಿ ಅಂಡ ಪರಿಹಾರ ಶುರು ಅಂತುಳ್ಳಾರ ಏರ್ಲೆಜ್ಜರ್ ನಿಕ್ಲು ಎಡ್ಡೆ ಆ ರೀತಿ ಯೋಚನೆ ಅಂತ ನಿಕ್ಲು ಬೇರೆ ರೀತಿಯ ಯೋಚನೆ ಮಲ್ತಾರೆ ಅಂಚನೆ ಜಾಬು ತಿಕ್ಕಜಿನ ಪಂಡದು ಕೆಲವು ಪರ್ದು ಕುಡುಕೆ ಅಪನಂತನ ಸ್ಥಿತಿ ನಮ್ಮ ಸಮಾಜ ನಮ್ಮ ತೂವೊಂದುಲ್ಲ ಒಂಜಿ ಅವಿದ್ಯಾವಂತನ ಘಟನೆ ಏನು ಉಲ್ಲೇಖ ಮಲ್ಪೆ ಒಂಜಿ ಕಡೆಟ್ ಒಂಜಿ ವ್ಯಕ್ತಿ ಒಂಜಿ ಚರ್ಚ್ ಗಂಟೆ ಬಾರಿಸವನಿಪ್ಪ ನಿಗಲು ಗಮನಿಸಾದಿಪ್ಪು ನಮ್ಮ ಪುತ್ತೂರು ಪುಲಪರ ಗಂಟೆ ಬಾರಿಸವನೆ ನಮ್ಮ ಅಲ್ಪ ವಿಕ್ಟರ್ಸದ ಕೈತಲ್ಲ ಒಂಜಿ ಗಂಟೆ ಚರ್ಚ್ ಉಂಡು ಆ ಚರ್ಚ್ ಗಂಟೆ ಬಾರಿಸವನಂಚಿನ ಒಂಜಿ ಚರ್ಚ್ ಒಂಜಿ ಕೆಲಸ ಮಲ್ಪುನಾರು ಆ ಚರ್ಚಿಗೆ ಒಂಜಿ ಪೊಸತ್ತು ಪಾದ್ರಿ ಬತ್ತೇರಿ ಗುರುಕುಲು ಬತ್ತೇರಿಗೆ ಗುರುಕುಲು ಒಂಜಿ ಅಲ್ಪ ಒಂಜಿ ಆ ಸಂಸ್ಥೆ ಆ ಒಂಜಿ ಚರ್ಚ್ ಒಂಜಿ ಆದೇಶ ಮಲ್ತರಿಗೆ ಎಂಚ ಮಲ್ತಂಡ ಒಂಜಿ ವ್ಯಕ್ತಿ ಕನಿಷ್ಠ ಒಂಜಿ ಗಂಟೆ ಬಾರಿಸೋಣ ಆ ಕನಿಷ್ಠ 7ನೇ ಕ್ಲಾಸಲ್ಲ ಓದಿಪ್ಪೊಡು ಅಂಚ ಅಂಬೆ ಅವಿದ್ಯಾವಂತಿ ಬೇನ ಆ ನಿರ್ದು ಜಾಬ್ ಹೊಡೆದು ದೆತ್ತು ಪಾಡಿಯರು ಅಂಡ ಆ ಪರಿಯರೆ ಬತ್ತು ಜನಿಕ ಲೆಕ್ಕ ಪರಿಯರೆ ಬೋಯ್ಜೆ ಆ ಇಲ್ಲಲ್ಲ ಕುಲದ್ದು ಯೋಚನೆ ಮಲ್ತೆಗೆ ಏನ ದಾನಲ್ಲ ಒಂದು ಸಾಧನೆ ಮಲ್ಪೋಡು ಏನ್ ದಾದಲ್ಲ ಸಮಾಜ ಗೊತ್ತಾವಡು ಎನ್ನ ಗುರುಕುಲ ಗೊತ್ತಾವಡು ಯಾನ್ ಎಂಚಿನ ಜನ ಅಂತ ಎರಡು ಎಂಚಿನ ಪ್ರತಿಭೆ ಉಂಡು ಒಂದು ತೆರಿಯೋ ನೋಡು ಅಂಚ ಆಯೆ ಯೋಚನೆ ಮಲ್ತೆಗೆ ಇಲ್ಲಲ್ಲ ಕುಲೋ ಒಂದು ಯೋಚನೆ ಮಲ್ತದ ಬಂತೆಗೆ ಯಾನೊಂಜಿ ಎನ್ನ ಊರುಡು ಒಂಜಿ ಚಪ್ಪಲ್ದ ಅಂಗಡಿ ಪಾಂಡದಾನೆ ಶೂತ ಅಂಗಡಿ ಪಾಂಡದಾನೆ ಅಂಚ ಒಂಚನ ಕೈತಲ್ದ ಇಲ್ಲದ ಪಣಿಯಣಿ ತಿಲ್ಲದ ದುಡ್ಡ ಏರ್ನಡ್ದ ದುಡ್ಡು ಸಂಗ್ರಹ ಮಲ್ತದು ಒಂಜಿ ಶಾಪ್ ಪಾಡಿ ಅಂಗಡಿ ಪಾಡಿ ಬಾರಿ ಪ್ರಾಮಾಣಿಕ ಕೆಲಸ ಮಲ್ತೆಗೆ ಮಲ್ತನಗ ಆನ ಬೇರ ಎಡ್ಡಾಂಡ್ ಆನ ಚಪ್ಪಲ್ ತಲ್ಪ ವ್ಯವಹಾರ ಜಾಸ್ತಿ ಆಂಡ್ ಆಯೆ ಒಂಜಿ 2-3 ಅಂಗಡಿ ಮಲ್ತೆ ಆ ಊರು ಬೊಕ್ಕ ಒಂಜಿ ಮಲ್ಲ ಉದ್ಯಮಿ ಆದ ಬತ್ತೆಗೆ ಮಿತ್ತು ಮಲ್ಲ ಜನ ಆಯೆ ದುಡ್ಡಾದನ ಜನ ಆಪೇರು ಮಲ್ಲ ಜನ ಆಯರು ಅಂಚ ಆ ಊರು ದಾಖಲು ಒಂಜಿ ಬ್ಯಾಂಕ್ ಓಪನ್ ಆಡಿಗೆ ಬ್ಯಾಂಕ್ ಓಪನ್ ಆಪನಂಚಿನ ಪೊರ್ತುಗು ಆನ್ ಒಂಜಿ ಅತಿಥಿ ಆದ ಲೆತ್ತೆರಿಗೆ ಅಲ್ಪ ಊರು ದಾಖಲು ಮಾತೆಲ್ಲ ಆರೊಂಜಿ ಬೋರ್ಡು ಆರೊಂಜಿ ದುಡ್ಡುದಾರನ್ ಅಂಚ ಅಲ್ಪದ ಮೆನೇಜರ್ ಬಾರಿ ಗೌರವ ಲೆತ್ತೆರು ಉದ್ಘಾಟನೆ ಮಲ್ತದ ಬೇ ಒಂಜಿ ಚಕ್ನು ಕುರಿಯೆಗೆ ಚಕ್ ಒಂಜಿ ಆಕೆಗೆ ಅಕೌಂಟ್ ಒಂಜಿ ಚಕ್ಕು ಕೊರ್ಪಣೆ ತುಂಬ ಒಂಜಿ ಅಕೌಂಟ್ ಆವಡು SBI ಅಕೌಂಟ್ ಓಪನ್ ಆವಡತ್ತ ಅಂಚೆ ಓಪನ್ ಮಾಡ್ಬಾಗ ಮ್ಯಾನೇಜರ್ ಪಂಡ ಅಪ್ಲಿಕೇಶನ್ ಬರ್ ಕೊರಿಯರಿಗೆ ಆರೆ ಮ್ಯಾನೇಜರೇ ಫಿಲಪ್ ಮಲ್ತಾರಿಗೆ ಫಿಲಪ್ ಅಂಬಣ ಪೊರ್ತುಗು ಮ್ಯಾನೇಜರ್ ಒಂಜಿ ಪೆನ್ನು ಕೊರಿಯರಿಗೆ ಮ್ಯಾನೇಜರ್ ನೆನಕ್ ಸೈನ್ ಪಾಡೋಡು ಸರ್ ಏರೆ ಸೈನ್ ಪಾಡೋಡು ಅಪಗ ಆಯ್ ಪಂಡಿಗೆ ಎಂಕ್ ಸೈನ್ ಪಾಡಿರ ಪೂಜಿ ಎಂಕ್ ಇಂಕ್ ಪ್ಯಾಡ್ ಕೊರ್ಲೆ ಏನು ಎಬ್ಬೇಟ್ ಪಾಡ್ಬೇನ್ ಬಾರಿ ಆಶ್ಚರ್ಯ ಆಂಡಿಗೆ ಆ ಮ್ಯಾನೇಜರ್ಗೆ ಆರ್ ಪಂಡರಿಗೆ 10,000 ಇರು ಮಲ್ಲ ಜನ ಇನಿ ಈರಡ ಕಾರ್ ಉಂಡು ಬಂಗ್ಲೆ ಉಂಡು ಜನ ಉಂಡು ಪೂರ ಮಸ್ತ್ ಜನ ಉಂಡು ಆಂಡ ಈರು ಎಬ್ಬೇಟ್ ಪಾಡೊಂದುಲ್ಲ ರತ್ತಾನ ಅಪಗ ಆಯ್ ಪನ್ಪೆಗೆ ಇನಿ ಎಬ್ಬೇಟ್ ಪಾಡಿರ ಕಾರಣ ಆ ಗುರುಕುಲು ಏನನ ಚರ್ಚ್ ಇರ್ದು ಪಿದಾಯ್ ಪಾಡ್ಜೇರಂದಂಡ ಯಾನಿ ಕನಿಷ್ಠ 7ನೇನ 10ನೇನ ಓದುದಲ್ಲ ಇನಿಲ ಯಾನ ಚರ್ಚ್ ಗಂಟೆನೇ ಬಾರಿ ಸಾವಂದಿತ್ತೆ ಯಾನು ಓದಂದೆನ ಸಾಧನೆ ಮಲ್ಪೊಡು ಪುನಃ ಹಠ ಇತ್ತು ನಡೆದಾದು ಇನಿ ಮಲ್ಲ ಜನ ಏನ್ ಹಿಡ್ದಾದು ಬಂದುಲೆ ವಿದ್ಯಾಪನ್ ಪುನಃ ನನಗೆ ಬದುಕಿಗೆ ಹೊರತು ಸಾಧನೆಗೆ ವಿದ್ಯೆ ಬೋಡ ಬದುಕು ಕಟ್ಟೋಣಿರ ಮಾತ್ರ ಒಂದು
ವಿದ್ಯೆ ಸಾಧನೆ ಮಲ್ಪರೆ ಛಲ ಎತ್ತಂಡ ಹಠ ಎತ್ತಂಡ ಎಡ್ಡೆ ಚಿಂತನೆ ಎತ್ತಂಡ ಖಂಡಿತ ನಮ್ಮ ಎಡ್ಡೆ ಸಾಧಿ ಪತ್ತು ಅಂದ ಈ ಸಂದರ್ಭ ನಿಕ್ಕಳ ವಿನಂತಿ ಒಂದು 1:30 ಗಂಟೆಗೆ ಉಂತವೆ ಬಂತೆ 1:30 ಗಂಟೆ ಉಂತವೇನು ಒಂಜಿ ಎಲ್ಲಿಯ ನಿಖಲ ಒಂಜಿ ಪ್ರತಿಜ್ಞೆ ಬೋಧನೆ ಮಲ್ಪೆ ಐನೆ ಸ್ವೀಕಾರ ಮಲ್ಪೆ ರೆಡಿಯುಲರತ ಮಾತೆಲ್ಲ ಹಾಕೋದಂತಲೇ ಕೈ ಬಳತ್ತ ಕೈನ ತುಂಬುದಿಲ್ಲ ತಂದೆಯಾಗಿ ಉತ್ತಮ ಗಂಡನಾಗಿ ಉತ್ತಮ ಮಗನಾಗಿ ಉತ್ತಮ ಗೃಹಸ್ಥನಾಗಿ ಪ್ರಾಮಾಣಿಕ ವ್ಯಕ್ತಿಯಾಗಿ ಜೀವನ ನಡೆಸುತ್ತೇನೆ ಎಂದು ಈ ಮೂಲಕ ಪ್ರತಿಜ್ಞೆ ಮಾಡುತ್ತೇನೆ. ಕೈನಿ ತೀರ್ಥಪಾಡ್ಲೆ ಕುಲ್ಲುಲೆ ಮಾತರೆಗಲ ಬರೀ ಕಿವಿಯಾರ ಕೇಂದ್ರ ಏನು ತೆರೆಯೊಂದೆ ಒಂಜಿ ಕೆಬಿಡ್ದು ಬುಡ್ದು ಬೊಕ್ಕೊಂಜಿ ಕೆಬಿಟ್ಟು ಬುಡ್ತು ಜರನ್ ತೆರೆಯೊಂದೆ ನಿಕ್ಲೆ ಮಾತೆರ್ಲ ಕಿವಿಯಾರ ಕೇನ್ನಾಕ್ಲೆಗ್ಲ ಮಾತೆರೆಗ್ಲ ಪ್ರೀತಿದ ಸೊಲ್ಮೆ ಸಂಧ ಒಂದು ನಿಕ್ಲೆಗೆ ಆ ಮಂಜುನಾಥ ದೇವರು ಎಂಕಲ್ ನಂಬ ಒಂದು ಮತ್ತಿನ ಮಹಾಗಣಪತಿ ದೇವರಿ ಈ ಭಾಗದ ಮಾತ ದೈವ ದೇವರಿಗೆ ನಿಕ್ಲೆಗೆ ಅನುಗ್ರಹ ಮಲ್ಪಡ್ಪಣದಿ ಸಂದರ್ಭ ಪ್ರಾರ್ಥನೆ ಮಾಡ್ತದ್ದು ಧನ್ಯವಾದ ಮಾತೆರೆಲ್ಲ ನಮ್ಮ ಉಲ್ಲನ ಈ 77 ಜನಲ ಗಂಗಸರ ಪರ್ಪನ ಇಡ್ಬಿಡ್ದು ಎಂಕಲ್ನ ಆಸೆ ಎಂಚಿನುಂಡ ಎನ್ನ ఒక ವೇದಿಕೆ ಇಡ್ತಾನ ಅಧ್ಯಕ್ಷರನ್ನ ಮಹೇಶ್ ಸರ್ನ ಮಾತೆರ್ನ ಏನು ಆಸೆ ಉಂಡ ನಿಗಲು ಮಾತೆರ್ಲ ಪರ್ಪನ ಇಡ್ಬಿಡ್ದು ಎಡ್ಡೆ ಜೀವನ ಮಲ್ಪನ ಎಂಕಲ್ನ ಕನ್ನಡ ಎಂಕಲ್ ತೋಡ್ದು ಎಂಕಲೆ ಆಸೆ ಆತೆ ಬೊಕ್ಕ ನಾಲೆಜ್ ಮುಂದೆ ಮಾತೆಲ್ಲ ರೆಡ್ಯುಲರ್ ಬರ್ಪನ ಅರ ಸಂಕಲ್ಪ ಮಲ್ಪಾಯಿನಿ ರೆಡ್ಯುಲರ್ ಆತ ಬರ್ಪನ ತಿಂಗಳು 7ನೇ ತಾರೀಕು ಚೌತಿದಾನೆ ಏನು ಕಾಣೆ ನಿಕ್ಕಲ ಪಂಡೆ ಎಂಗ್ಳು ಕೋಡೆ ಮೀಟಿಂಗ್ ಆನಾಗಿನ ಅಧ್ಯಕ್ಷರು ಎಂಗ್ಳು ಮಾತ ಪಾತೀರ ಮಹೇಶ್ ಅಣ್ಣ ಎಂಗ್ಳು ಮಾತ 7 ತಾರೀಕಿಗೆ ಇನ್ನು ಒತ್ತೊಂಡೇರು ಸರ್ ಪೂರ ಜನ ಬರ್ಪ ಅಂದು ಒತ್ತೊಂಡೇರು 16 ಗಂಟೆಗೆ ಸರಿಯಾದ 16 ಗಂಟೆದು ಉಲಾಯಿ ಮಹಾಪೂಜೆ ಆಪ್ನಾಯ್ತು ಉಲಾಯಿ ಒಂದು 11:30 ಗಂಟೆಗೆ ಸರಿಯಾದ ದಂಪತಿ ಸಮೇತ ಕಂಡನೆ ಬಿಡಿದ್ದಿ ಆತ ಅಂಡ ಮದುವೆ ಆಯ್ಜಿನ ಆತ ಜನ ಅಪ್ಪ ಇರಲಿ ಅಪ್ಪೇನು ಏರನಂಡ ಇಲ್ಲಾರ್ದು ಒಂಜಿ ಲೆತ್ತೊಂದು 2 ಜನ ಬತ್ತದು ಮುಲ್ಪ ದೇವರನ್ನ ಸನ್ನಿಧಾನಡು ನಿಕ್ಲು ಪ್ರಾರ್ಥನೆ ಮಲ್ಪರುಂಡು ನಿಖಿಲ ಲೆಕ್ಕೊಡು ಎಂಕ್ಲು ವಿಶೇಷ ಸಂಕಲ್ಪ ಅನಿ ಮಲ್ಪರುಂಡು ದೇವರ ಸಂಕಲ್ಪ ಮಲ್ತದು ಮಾತೆರ್ಲ ಒಂಜಿ 100 ರೂಪಾಯಿದ ಮಹಾಪೂಜೆಯನ್ನು ಮಲ್ಪಾಲೆ ಮಾತೆರ್ಲ ನೀವು ಮಲ್ಪ ಹೊಡೆದು ಬಂದು ಮಂಚಿನ ಎಂಗ್ಳು ಉಂದಾತು ಒತ್ತಡ ಬನ್ನಿತ್ತು ಒಂದು ದೇವರಿಗೆ ಒಂಜಿ ಸೇವೆ ಎಂಗ್ಳು ಎಡ್ಡೆ ಈ ಜಾಗಡು ಎಡ್ಮ ದಿನ ಇತ್ತದು ಪುನರ್ಜನ್ಮ ತಿಕ್ಕಿನ ಅಂಚಿನ ಒಂಜಿ ಪುಣ್ಯಕ್ಷೇತ್ರ ಗಣಪತಿ ದೇವರನ್ನ ಒಂಜಿ ಮಣ್ಣು ಪಂಡ ಆ ಮಣ್ಣಿಗೆ ನಮ್ಮ ಒಂಜಿ ಎಲ್ಲ ದೇವರಿಗೆ ಪ್ರಾರ್ಥನೆ ಆತೆ ಬೊಕ್ಕ ದಾಲ ಕೊರ್ಪನತ್ತು ದೇವರಿಗೆ ನಮ್ಮ ದಾಲ ಕೊರ್ರೆಜ್ಜಿ ಒಂಜಿ ಪೂ ಕೊರಿ ನಾವು ದೇವರಿಗೆ ಕೊರ್ರಿ ನೆನಪಿರ ಕೊರ್ಪನಾರೆ ಆತೆ ನಮ್ಮ ದಾಲ ಕೊರ್ರೆಜ್ಜಿ ದೇವರಿಗೆ ನಮ್ಮನೆ ದೇವರಿಗೆ ಜಗತ್ತು ಕೊಡ್ತಾನೆ ಅದಕ್ಕೋಸ್ಕರ ಒಂಜಿ 100 ರೂಪಾಯಿದ ಒಂಜಿ ಮಹಾಪೂಜೆ ನಿಕ್ಲು ಮಲ್ಪದು 7 ತಾರೀಕಿಗೆ ಮೂಲ ಬರೋಡು ಪ್ರತಿ ಒಂಜಿಲ ವಿಶೇಷವಾದ ನಿಕ್ಲೆ ಎಂಗ್ಲು ಪ್ರಸಾದ ಕೊರ್ಪ ಅರ್ಥ ಅಣ್ಣ ಆನಿ ಪ್ರಸಾದ ಕೊರ್ಪ ವ್ಯವಸ್ಥೆ ಬೊಕ್ಕ ಸಮಿತಿ ಮಲ್ಪುಂಡು ಒಂದೇನು ಮದಪ್ಪಡೆ ದಯದೀದ್ ಬರ್ಪಾರತ ಏತು ದೂರ ಇತ್ತಲ್ಲ ಮಲ್ಲೆಜ್ಜಿ ಆನಿದ ಒಂಜಿ ದಿನ ನಮ್ಮ ಕಿಡೆಗೆ ಓಕೆನಾ ಇಡೆಗೆ ಬೊಕ್ಕ ದೇವರೆತ್ತ ಇರಂದಂಡ ಪ್ರತಿ ವರ್ಷ ನಮ್ಮ ಬರ್ಕ ದೇವರೆತ್ತ ಇರಂದಂಡ ಅರ್ಥ ಅಣ್ಣ ಇಡೆಗೆ ಬರ್ಪಲೆಕ್ಕ ಪ್ರತಿ ವರ್ಷ 77 ಜನ ಬರ್ಪಲೆಕ್ಕ ಅಣ್ಣ ಆತೆ ಬೊಕ್ಕ ದಾಲ ನಿಕ್ಲೆ ಬನ್ಬುಜಿ ಓಕೆನಾ ಎಂಗ್ಲ ಶ್ರಮಕ್ಕೂ ಆತ ತಿಕ್ಕಂಡೇವು ಅಂಚ ಅದು ವಿಶೇಷವಾದ ಈ ಸಂದರ್ಭ ಬಾರಿ ಪೊರ್ಲುದ ಮಾರ್ಗದರ್ಶನ ಕೊರಿಯರು ಎಂಗ್ಲ ಈ ಸಮಿತಿದ ಬೊಕ್ಕ ವ್ಯವಸ್ಥೆದ ಮಾತ ವಿಚಾರಗಳ ಬಾರಿ ಉತ್ಸಾಹೋಡು ಈ ಕಾರ್ಯಕ್ರಮ ತುಂಬುಕೊನಪನಂಚಿನ ಮಹೇಶ್ ಅಣ್ಣೆ ತಾಲೂಕು ಜನಜಾಗೃತಿ ವೇದಿಕೆದ ಅಧ್ಯಕ್ಷರು ಅರೆಗೆ ನಮ್ಮ ಮಾತನ್ನ ಪರವದನ್ನು ತುಂಬ ಹೃದಯದ ಧನ್ಯವಾದ ಈ ಸಂದರ್ಭಗಳು ಸಂದಾಯಿತ ಮಲ್ತೊಂದುಲ್ಲೆ ಈ ಇನಿತ ಸಂಪನ್ಮೂಲ ವ್ಯಕ್ತಿನೆಟ್ಟು ನಮಕ್ ಮಾರ್ಗದರ್ಶನ ಕೊಡ್ನೆ ಅಂಚಿನ ಶ್ರೀ ಗಣೇಶ್ ಕೈಕುರೆ ಸದಸ್ಯರು ತಾಲೂಕು ಜನಜಾಗೃತಿ ವೇದಿಕೆ ಶಿವತೆರೆಗಳನ್ನು ತುಂಬ ಹೃದಯದ ಧನ್ಯವಾದವನ್ನು ಕೊರೊಂದು ಮೇರೆಗೆ ಒಂಜಿ ಅಭಿನಂದನಾ ಪತ್ರ ಬೊಕ್ಕ ಸ್ಮರಣಿಕೆಯನ್ನು ಈ ಸಂದರ್ಭ ಕೊರೊಂದು ವಿನಂತಿಸ ಒಂದುಲ್ಲೆ ಏಕೆಲ್ಲ ಗೌರವ ಅಧ್ಯಕ್ಷರು ಗಿರಿಯಣ್ಣೆ ಬೊಕ್ಕ ಸಮಿತಿ ಅಧ್ಯಕ್ಷರು ಬೊಕ್ಕ ತಾಲೂಕು ಅಧ್ಯಕ್ಷರು ಸೇರ್ದು ಸ್ಮರಣಿಕೆಯನ್ನು ಬೊಕ್ಕ ಅಭಿನಂದನಾ ಪತ್ರ ಕೊರೊಂದು ವಿನಂತಿಸ ಒಂದುಲ್ಲೆ ಚಪಳೆ ಸ್ಟಾರ್ಟ್. गजाननयुतं गणेश्वरं गजाननयुतं गणेश्वरं श्रीगजाननयुतं गणेश्वरं भजामि सततं सुरेश्वरं श्रीगजाननयुतं ಗಣೇಶ್ವರಂ. ಓಂ ಶ್ರೀ ಮಂಜುನಾಥ ನಮಃ. ಕ್ಷೇತ್ರದ ಮಂಜುನಾಥ ಸ್ವಾಮಿಯನ್ನು ಭಕ್ತಿಯಿಂದ ಸ್ಮರಣೆ ಮಾಡುತ್ತಾ ಸ್ಥಳ ಸಾನ್ನಿಧ್ಯ ಎಲ್ಲ ದೇವನ ದೇವತೆಗಳಿಗೆ ಶಿರಸ ವಂದಿಸುತ್ತಾ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಪರಮ ಪೂಜ್ಯ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಗಡೆ ಅವರ ಮಾತೃಶ್ರೀ ಹೇಮಾವತಿ ಅಮ್ಮನವರ ಶುಭ ಆಶೀರ್ವಾದವನ್ನು ಈ ಸಂದರ್ಭದಲ್ಲಿ ಬೇಡುತ್ತಾ
ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಹಾಗೂ ಅಖಿಲ ಕರ್ನಾಟಕ ಜನಜಾಗೃತಿ ವೇದಿಕೆಯ ವತಿಯಿಂದ ಹಾಗೂ ಊರಿನ ಎಲ್ಲ ಸಂಘ ಸಂಸ್ಥೆಗಳ ಸಕ್ರಿಯ ಸಹಭಾಗಿತ್ವದಲ್ಲಿ 1843ನೇ ಮಧ್ಯವರ್ಜನ ಶಿಬಿರದ 6ನೇ ದಿನದ ಇಂದು ಮಧ್ಯಾಹ್ನದ ಗಣ್ಯರ ಮಾಹಿತಿ ಮಾರ್ಗದರ್ಶನ ಕಾರ್ಯಕ್ರಮದಲ್ಲಿ ಈ ಒಂದು ವೇದಿಕೆಯಲ್ಲಿ ಉಪಸ್ಥಿತರಿರುವಂತಹ ಅಖಿಲ ಕರ್ನಾಟಕ ಜನಜಾಗೃತಿ ವೇದಿಕೆಯ ಬಿಲಿನೆಲೆ ವಲಯದ ವಲಯಾಧ್ಯಕ್ಷರಾಗಿರುವಂಥ ಶ್ರೀಯುತ ತಮ್ಮಯ್ಯಗೌಡ ಇವರಿಗೆ ಈ ಕಾರ್ಯಕ್ರಮದ ಪರವಾಗಿ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಅದೇ ರೀತಿಯಲ್ಲಿ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತಿರುವಂತಹ ಹಾಲು ಉತ್ಪಾದಕ ಸಹಕಾರಿ ಸಂಘ ಸವಣೂರು ಇದರ ಹೊತ್ತು ಗೌರವಿಸಬೇಕೆಂದು ಕೇಳಿಕೊಳ್ತಿದ್ದೇವೆ. ಹಾಲು ಉತ್ಪಾದಕ ಸಹಕಾರಿ ಸಂಘ ಸವಣೂರು ಇದರ ಅಧ್ಯಕ್ಷರಾಗಿರುವಂಥ ಶ್ರೀಯುತ ಕೃಷ್ಣ ಭಟ್ ಕುಕ್ಕಾಜೆ ಇವರಿಗೂ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಇವರಿಗೂ ಸಾಲು ಹಾಗೂ ಹೂಗುಚ್ಛವನ್ನು ನೀಡಿ ಸ್ವಾಗತಿಸಬೇಕೆಂದು ಕೇಳಿಕೊಳ್ತಿದ್ದೇವೆ. ಅದೇ ರೀತಿಯಲ್ಲಿ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತಿರುವಂಥ ಬೆಲಂದೂರು ಗ್ರಾಮ ಪಂಚಾಯತಿನ ಅಧ್ಯಕ್ಷರು ಆಗಿರುವಂಥ ಶ್ರೀಮತಿ ಪಾರ್ವತಿ ಮರಕ್ಕಡ ಇವರಿಗೂ ಈ ಕಾರ್ಯಕ್ರಮದ ಪರವಾಗಿ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಇವರಿಗೂ ಕೂಡ ಹೂ ಹಾಗೂ ಸಾಲನ್ನು ನೀಡಿ ಸ್ವಾಗತಿಸಬೇಕು. ಅದೇ ರೀತಿಯಲ್ಲಿ ಈ ಒಂದು ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಉಪಸ್ಥಿತಿರುವಂತಹ ಚಾರ್ವಕ ಕೃಷಿಪತ್ತಿನ ಸಹಕಾರಿ ಸಂಘದ ಅಧ್ಯಕ್ಷರು ಆಗಿರುವಂಥ ಶ್ರೀಯುತ ಗಣೇಶ್ ಉದನಡ್ಕ ಇವರಿಗೂ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಇವರಿಗೂ ಸಾಲು ಹಾಗೂ ಹೂಗುಚ್ಛವನ್ನು ನೀಡಿ ಸ್ವಾಗತಿಸಬೇಕು. ಅದೇ ರೀತಿಯಲ್ಲಿ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತಿ ಇರುವಂತಹ ಹೈಯರ್ ಎಜುಕೇಷನ್ ಅಕಾಡೆಮಿ ಪುತ್ತೂರು ಇದರ ಪ್ರೇರಣಾ ಹೈಯರ್ ಎಜುಕೇಷನ್ ಅಕಾಡೆಮಿಯ ನಿರ್ದೇಶಕರು ಆಗಿರುವಂಥ ಶ್ರೀ ವಸಂತ್ ವೀರಮಂಗಲ ಇವರಿಗೂ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಇವರಿಗೂ ಹೂಗುಚ್ಛ ಹಾಗೂ ಸಾಲನ್ನು ನೀಡಿ ಸ್ವಾಗತಿಸಬೇಕು. ಅದೇ ರೀತಿಯಲ್ಲಿ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತಿ ಇರುವಂತಹ 1843ನೇ ಮಧ್ಯವರ್ಜನ ಶಿಬಿರ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾಗಿರುವ ಶ್ರೀ ಸಚಿನ್ ಕುಮಾರ್ ಜೈನ್ ಇವರಿಗೂ ಈ ಕಾರ್ಯಕ್ರಮಕ್ಕೆ ತಂದ ಗೌರವಪೂರ್ವಕವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಇವರಿಗೂ ಕೂಡ ಸಾಲು ಹಾಗೂ ಹೂಗುಚ್ಛವನ್ನು ನೀಡಿ ಸ್ವಾಗತಿಸಬೇಕು. ಹಾಗೆ ಅಖಿಲ ಕರ್ನಾಟಕ ಜನಜಾಗೃತಿ ವೇದಿಕೆಯ ಕಡಬ ತಾಲೂಕಿನ ಅಧ್ಯಕ್ಷರಾಗಿರುವಂಥ ಮಹೇಶ್ ಕೆ ಸವಣೂರು ಇವರಿಗೂ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತವನ್ನು ಈ ಸಂದರ್ಭದಲ್ಲಿ ಬಯಸ್ತಾ ಇದ್ದೇನೆ. ಅದೇ ರೀತಿಯಲ್ಲಿ 1843ನೇ ಮಧ್ಯವರ್ಜನ ಶಿಬಿರ ವ್ಯವಸ್ಥಾಪನಾ ಸಮಿತಿಯ ಉಪಾಧ್ಯಕ್ಷರಾಗಿರುವಂಥ ಇಂದಿರಾ ಬೇಕಿ ಇವರು ಈ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದರೆ ಇವರನ್ನು ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಇವರಿಗೂ ಕೂಡ ಸಾಲು ಹಾಗೂ ಹೂಗುಚ್ಛವನ್ನು ನೀಡಿ ಸ್ವಾಗತಿಸಬೇಕು. ಅದೇ ರೀತಿಯಲ್ಲಿ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತಿರುವಂತಹ ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರಿ ಸಂಘ ಸವಣೂರು ಇದರ ಕಾರ್ಯನಿರ್ವಹಣಾಧಿಕಾರಿಯಾಗಿರುವಂಥ ಶ್ರೀಯುತ ಚಂದ್ರಶೇಖರ್ ಪಿ ಇವರಿಗೂ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದರೆ ಇವರನ್ನು ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಇವರಿಗೆ ಸಾಲು ಹಾಗೂ ಹೂಗುಚ್ಛವನ್ನು ನೀಡಿ ಸ್ವಾಗತಿಸಬೇಕು. ಅದೇ ರೀತಿಯಲ್ಲಿ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತಿ ಇರುವಂತಹ ವ್ಯವಸ್ಥಾಪನಾ ಸಮಿತಿಯ ಉಪಾಧ್ಯಕ್ಷರು ಹಾಗೆ ಹೆಡ್ ಕಾನ್ಸ್ಟೇಬಲ್ ಆಗಿರುವಂಥ ಹರೀಶ್ ತೋಟದಳ್ಕ ಇವರು ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ. ಇವರನ್ನು ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಇವರಿಗೂ ಕೂಡ ಸಾಲು ಹಾಗೂ ಹೂಗುಚ್ಛವನ್ನು ನೀಡಿ ಸ್ವಾಗತಿಸಬೇಕು. ಅದೇ ರೀತಿಯಲ್ಲಿ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತಿರುವಂತಹ ಕೇಂದ್ರ ಒಕ್ಕೂಟ ಸಮಿತಿಯ ಅಧ್ಯಕ್ಷರಾಗಿರುವಂಥ ಸಂತೋಷ್ ಕೇನ್ಯ ಇವರನ್ನು ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಇವರಿಗೂ ಕೂಡ ಸಾಲು ಹಾಗೂ ಹೂಗುಚ್ಛವನ್ನು ನೀಡಿ ಸ್ವಾಗತಿಸಬೇಕು. ಹಾಗೂ ಕಡಬ ತಾಲೂಕು ಶೌರ್ಯ ಘಟಕದ ಕ್ಯಾಪ್ಟನ್ ಆಗಿರುವಂಥ ಭವಾನಿ ಶಂಕರ ಇವರು ಉಪಸ್ಥಿತರಿದ್ದಾರೆ. ಇವರನ್ನು ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಇವರಿಗೂ ಕೂಡ ಸಾಲು ಹಾಗೂ ಹೂಗುಚ್ಛವನ್ನು ನೀಡಿ ಸ್ವಾಗತಿಸಬೇಕು. ಅದೇ ರೀತಿಯಲ್ಲಿ ಬಿಲಿನೆಲೆ ಒಕ್ಕೂಟದ ಅಧ್ಯಕ್ಷರಾಗಿರುವಂಥ ರಾಜೇಶ್ ಒಗ್ಗು ಇವರು ಉಪಸ್ಥಿತರಿದ್ದಾರೆ. ಇವರನ್ನು ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಇವರಿಗೂ ಕೂಡ ಸಾಲು ಹಾಗೂ ಹೂಗುಚ್ಛವನ್ನು ನೀಡಿ ಸ್ವಾಗತಿಸಬೇಕು.
ಬಿಲ್ನೆಲೆ ವಲಯದ ಪ್ರಗತಿಬಂಧು ಸ್ವಸಹಾಯ ಸಂಘಗಳ ಒಕ್ಕೂಟ ಬಂಟ್ರ ಇದರ ಅಧ್ಯಕ್ಷರಾಗಿರುವಂಥ ಸತೀಶ್ ಚಂದ್ರ ರೈ ಇವರು ಉಪಸ್ಥಿತರಿದ್ದಾರೆ. ಇವರನ್ನು ಈ ಕಾರ್ಯಕ್ರಮಕ್ಕೆ ತಂದ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಇವರಿಗೂ ಸಾಲು ಹಾಗೂ ಹೂಗುಚ್ಛವನ್ನು ನೀಡಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಬೇಕು. ಅದೇ ರೀತಿಯಲ್ಲಿ ಈ ವೇದಿಕೆಯಲ್ಲಿ ಲೋಕನಾಥ್ ವಜ್ರಗಿರಿ ಜನಜಾಗೃತಿ ವೇದಿಕೆಯ ಸದಸ್ಯರು ಇವರು ಉಪಸ್ಥಿತರಿದ್ದಾರೆ. ಇವರನ್ನು ಈ ಕಾರ್ಯಕ್ರಮಕ್ಕೆ ತಂದ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಇವರನ್ನು ಕೂಡ ಸಾಲು ಹಾಗೂ ಹೂಗುಚ್ಛವನ್ನು ನೀಡಿ ಸ್ವಾಗತಿಸಬೇಕು. ಪ್ರಗತಿಬಂಧು ಸ್ವಸಹಾಯ ಸಂಘಗಳ ಒಕ್ಕೂಟ ಕೊಣಾಜೆ ಇದರ ಅಧ್ಯಕ್ಷರಾಗಿರುವಂಥ ಡಿ ಕಯ್ಯಗೌಡ ಇವರು ಉಪಸ್ಥಿತರಿದ್ದಾರೆ. ಇವರನ್ನು ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಇವರನ್ನು ಕೂಡ ಸಾಲು ಹಾಗೂ ಹೂಗುಚ್ಛವನ್ನು ನೀಡಿ ಸ್ವಾಗತಿಸಬೇಕು. ಪ್ರಗತಿಬಂಧು ಸ್ವಸಹಾಯ ಸಂಘಗಳ ಒಕ್ಕೂಟ 102 ನೆಕ್ಕಿಲಾಡಿ ಇದರ ಅಧ್ಯಕ್ಷರಾಗಿರುವಂಥ ವಿನಯ ಇವರು ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದರೆ ಇವರನ್ನು ಈ ಕಾರ್ಯಕ್ರಮಕ್ಕೆ ತಂದ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಇವರಿಗೂ ಸಾಲು ಹಾಗೂ ಹೂಗುಚ್ಛವನ್ನು ನೀಡಿ ಸ್ವಾಗತಿಸಬೇಕೆಂದು ಕೇಳಿಕೊಳ್ಳುತ್ತಿದ್ದೇವೆ. ಹಾಗೆ ಪ್ರಗತಿಬಂಧು ಸ್ವಸಹಾಯ ಸಂಘಗಳ ಒಕ್ಕೂಟ ಕೊಂಬಾರು ಇದರ ಅಧ್ಯಕ್ಷರಾಗಿರುವಂಥ ಧರ್ಮಪಾಲ ಗೌಡ ಇವರು ಉಪಸ್ಥಿತರಿದ್ದಾರೆ. ಇವರನ್ನು ಈ ಕಾರ್ಯಕ್ರಮಕ್ಕೆ ತಂದ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಇವರಿಗೂ ಸಾಲು ಹಾಗೂ ಹೂಗುಚ್ಛವನ್ನು ನೀಡಿ ಸ್ವಾಗತಿಸಬೇಕು. ಪ್ರಗತಿಬಂಧು ಸ್ವಸಹಾಯ ಸಂಘಗಳ ಒಕ್ಕೂಟ ಸಿರಿಬಾಗಿಲು ಇದರ ಅಧ್ಯಕ್ಷರಾಗಿರುವಂಥ ಶ್ರೀಮತಿ ಪದ್ಮಾವತಿ ಇವರು ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ. ಇವರನ್ನು ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಇವರಿಗೂ ಸಾಲು ಹಾಗೂ ಹೂಗುಚ್ಛವನ್ನು ನೀಡಿ ಸ್ವಾಗತಿಸಬೇಕು. ಹಾಗೆ ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ನಾಗೇಶ್ ಕೆಡೆಂಜಿ ನ್ಯೂಸ್ ಪುತ್ತೂರು ಇದರ ಕಾರ್ಯನಿರ್ವಹಣಾಧಿಕಾರಿ ಅವರು ನಮ್ಮ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ. ಇವರನ್ನು ಈ ಕಾರ್ಯಕ್ರಮದಲ್ಲಿ ಗುರುತಿಸಿಕೊಳ್ಳುತ್ತಾ ಇವರಿಗೂ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಇವರಿಗೂ ಸಾಲು ಹಾಗೂ ಹೂಗುಚ್ಛವನ್ನು ನೀಡಿ ಸ್ವಾಗತಿಸಬೇಕು. ಹಾಗೆ ಈ ಕಾರ್ಯಕ್ರಮದಲ್ಲಿ ಕಾಣಿಯೂರು ಗ್ರಾಮ ಪಂಚಾಯತಿನ ಅಧ್ಯಕ್ಷರಾಗಿರುವಂಥ ವಿಶ್ವನಾಥ್ ಕೊಪ್ಪ ಇವರು ಉಪಸ್ಥಿತರಿದ್ದಾರೆ. ಇವರನ್ನು ಈ ಕಾರ್ಯಕ್ರಮಕ್ಕೆ ತಂದ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಇವರಿಗೂ ಸಾಲು ಹಾಗೂ ಹೂಗುಚ್ಛವನ್ನು ನೀಡಿ ಸ್ವಾಗತಿಸಬೇಕು. ಅದೇ ರೀತಿಯಲ್ಲಿ ಶ್ರೀ ರಘು BN ಅಭಿವೃದ್ಧಿ ಅಧಿಕಾರಿಗಳು ಕಾಣಿಯೂರು ಗ್ರಾಮ ಪಂಚಾಯತಿ ಇವರು ಉಪಸ್ಥಿತರಿದ್ದಾರೆ. ಇವರನ್ನು ಈ ಕಾರ್ಯಕ್ರಮಕ್ಕೆ ತಂದ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಇವರಿಗೂ ಕೂಡ ಅದೇ ಸಾಲು ರೀತಿಯಲ್ಲಿ ಹಾಗೂ ಹೂಗುಚ್ಛವನ್ನು ನೀಡಿ ಸ್ವಾಗತಿಸಬೇಕು. ಪ್ರಗತಿಬಂಧು ಸ್ವಸಹಾಯ ಸಂಘಗಳ ಒಕ್ಕೂಟ ಸವಣೂರು ವಲಯದ ನಿಕಟಪೂರ್ವ ವಲಯಾಧ್ಯಕ್ಷರಾಗಿರುವಂಥ ಹಾಗೆ ಜನಜಾಗೃತಿ ವೇದಿಕೆಯ ಸದಸ್ಯರಾಗಿರುವಂಥ ವೇಣುಗೋಪಾಲ್ ಕಲ್ವಾಜಿ ಇವರು ಉಪಸ್ಥಿತರಿದ್ದಾರೆ. ಇವರನ್ನು ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಇವರಿಗೂ ಸಾಲು ಹಾಗೂ ಹೂಗುಚ್ಛವನ್ನು ನೀಡಿ ಸ್ವಾಗತಿಸಬೇಕು. ಅದೇ ರೀತಿಯಲ್ಲಿ ಶ್ರೀ ಚಂದ್ರಶೇಖರ ಬರೆಪಾಡಿ ಮಾಲಕರು ರಾಶಿ ಕಾಂಪ್ಲೆಕ್ಸ್ ಇವರು ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ. ಇವರನ್ನು ಈ ಕಾರ್ಯಕ್ರಮಕ್ಕೆ ತಂದ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಇವರಿಗೂ ಶಾಲು ಹಾಗೂ ಹೂಗುಚ್ಛವನ್ನು ನೀಡಿ ಸ್ವಾಗತಿಸಬೇಕು. ಹಾಗೆ ಈ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಈ ಮಧ್ಯವರ್ಜನ ಶಿಬಿರಾರ್ಥಿಗಳಿಗೆ ಪ್ರವಚನಗಳನ್ನು ಮಾಡುತ್ತಾ ಅವರ ಮನಸ್ಥಿತಿಯನ್ನು ತಿದ್ದಿ ಅವರಲ್ಲಿ ಉತ್ತಮ ನಡತೆಯನ್ನು ಮೂಡಿಸುವಂತಹ ಶಿಬಿರಾಧಿಕಾರಿಯಾದಂಥ ಶ್ರೀ ದೇವಪ್ರಸಾದ್ ಸುವರ್ಣ ಇವರು ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ. ಇವರನ್ನು ಈ ಕಾರ್ಯಕ್ರಮಕ್ಕೆ ತಂದ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಅದೇ ರೀತಿಯಲ್ಲಿ ಆರೋಗ್ಯ ಸಹಾಯಕಿಯಾಗಿರುವಂಥ ಶ್ರೀಮತಿ ನೇತ್ರಾವತಿ ಮೇಡಮ್ ಇವರು ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ. ಇವರನ್ನು ಗುರುತಿಸಿಕೊಳ್ಳುತ್ತಾ ಇವರಿಗೂ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತವನ್ನು ಈ ಸಂದರ್ಭದಲ್ಲಿ ಬಯಸ್ತಾ ಇದ್ದೇನೆ. ಹಾಗೆ ಜನಜಾಗೃತಿಯ ಎಲ್ಲ ಪದಾಧಿಕಾರಿಗಳು, ಒಕ್ಕೂಟದ ಪದಾಧಿಕಾರಿಗಳು, ಮಧ್ಯವರ್ಜನ ವ್ಯವಸ್ಥಾಪನಾ ಸಮಿತಿಯ ಎಲ್ಲ ಪದಾಧಿಕಾರಿಗಳಿಗೆ ಹಾಗೂ ಬಿಲಿನೆಲೆ ವಲಯದ ಎಲ್ಲ ಸೇವಾ ಪ್ರತಿನಿಧಿಗಳಿಗೆ, ಶೌರ್ಯ ಘಟಕದ ಬಿಲಿನೆಲೆ ಇದರ ಎಲ್ಲ ಸ್ವಯಂ ಸೇವಕರುಗಳಿಗೆ ಹಾಗೂ ಮುಖ್ಯವಾಗಿ 1843ನೇ ಮಧ್ಯವರ್ಜನ ಶಿಬಿರದಲ್ಲಿ 77 ಜನ ಶಿಬಿರಾರ್ಥಿಗಳಾಗಿ ಸೇರಿ ಇವತ್ತು ಉತ್ತಮ ಜೀವನ ನಡೆಸುವಂತಹ ತಮ್ಮ ಹಾದಿಯನ್ನು ಹಿಡಿದಿರುವಂತಹ 77 ಜನ ಶಿಬಿರಾರ್ಥಿಗಳಿಗೂ ಈ ಒಂದು ಕಾರ್ಯಕ್ರಮದ ಪರವಾಗಿ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತವನ್ನು ಈ ಸಂದರ್ಭದಲ್ಲಿ ಬಯಸ್ತಾ ಇದ್ದೇನೆ. ಶ್ರೀ ಮಂಜುನಾಥಾಯ ನಮಃ. 1843ನೇ ಮಧ್ಯವರ್ಜನ ಶಿಬಿರದ 5ನೇ ದಿನದ ಈ ಸಭಾ ಕಾರ್ಯಕ್ರಮಡು ಆಸೀನರಾತು ಪುಣಂಚಿತನ
ಈ 5 ದಿನದ ಈ ಮಧ್ಯವರ್ಜನ ಶಿಬಿರದ ಪೂರ್ಣ ಜವಾಬ್ದಾರಿ ವಹಿಸಾಯಿನ ಅಂಚಿದ್ರ ಮಧ್ಯವರ್ಜನ ಶಿಬಿರದ ಅಧ್ಯಕ್ಷರಾಯಿನಂಚಿದ್ರ ಆತ್ಮೀಯರಾಗಿ ಆಯ್ನ ಸತೀಶ್ ಕುಮಾರ್ ಜೈನ್ ಅವರೇ ಅಂಚನೆ ಅಖಿಲ ಕರ್ನಾಟಕ ಜನಜಾಗೃತಿ ವೇದಿಕೆ ಕಡಬ ತಾಲೂಕುದ ಅಧ್ಯಕ್ಷರಾದ ಬಹುಶಃ ಒಂದು 2ನೇ ವರ್ಷಗಳಿಂದ 3ನೇ ವರ್ಷದ ಒಂದು 6ನೇ ಪೀರಿಯಡ್ ಅದ್ಭುತವಾದ ಕೆಲಸ ಮಾಡ್ತದೆ. ಕರಿನ ವರ್ಷ ಕಾಣೀರುಡು ಮಧ್ಯವರ್ಜನ ಶಿಬಿರನ ಆಯೋಜನೆ ಮಾಡ್ತದೆ. ಈ ವರ್ಷ ಸಾವನೂರುಡು 6ನೇ ಪುಟ್ನ ಊರುಡು ಒಂದು ಶಿಬಿರನ ಆಯೋಜನೆ ಮಲ್ಪಿರ ಭಾರಿ ತನ್ನ ಪೂರ್ಣ ಶ್ರಮವನ್ನು ಪಾಡ್ದು ಆ ಮೂಲಕ ಅರು ವೃತ್ತಿ ನ್ಯಾಯವಾದಿರಾದ ಬಹುಶಃ ಮಾತೆರ್ನಲ ಜನ ಮನ್ನಣೆ ಪಡೆಯನಂಚಿತ್ತಿನ ವ್ಯಕ್ತಿ ಆದ ನೀ ಈ ಮುಂಜಿ ಭಾಗಡು ಈ ಶಿಬಿರನ ಆಯೋಜನೆ ಮಾಡ್ತಾನೆ ನಮ್ಮ ಅಧ್ಯಕ್ಷರಾಯನಂಚಿದ್ರ ಮಹೇಶರೇ ಅಂಚನೆ ವೇದಿಕೆಟ್ ಮಸ್ತ್ ಜನ ಒಳ್ಳೆರು. ಬಹುಶಃ ವೇದಿಕೆದ ಮುಂಭಾಗಗಳು ನಮ್ಮ ಶಿಬಿರಾರ್ಥಿಗಳು ಬುಕ್ಕ ಏರು ಮಾತ ಈ ಭಾಗದ ಬಂಧುಲು ಮಾತ ಒಳ್ಳೆರ ಆಯ್ತಾ ಕಾಲು ಭಾಗ ನಮ್ಮ ವೇದಿಕೆಟ್ಲ ಇತ್ತನಂಚಿತ್ತನ ದ್ವಾರ ಯಾತನ ಪುದರ್ ಪಣಂತೆ ಮಾತ ಗಣ್ಯರೇ ಅಂಚನೆ ಇನ್ನಿತ ಈ ದಿನೊಟ್ಟು ಭಾಗವಹಿಸಿನ ಅಂಚಿತ್ತನ ಮಾತಾ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಮೇಲ್ವಿಚಾರಕರೇ ಅಂಚನೆ ಸೇವಾ ಪ್ರತಿನಿಧಿಗಳೇ ಅಂಚನೆ ಈ ಶಿಬಿರದ ಪ್ರಮುಖವಾಯಿನ ಅಂಗವಾಯಿನ ಅಂಚಿತ್ತನ 77 ಜನ ಶಿಬಿರಾರ್ಥಿಗಳು ಭಾಗವಹಿಸಿನ ಅಂಚಿತ್ತನ ಶಿಬಿರಾರ್ಥಿಗಳೇ ಅಂಚನೆ ಈ ಒಂಜಿ ಶಿಬಿರನು 5 ದಿನ ಯಶಸ್ವಿ ಆತ ನಡಪಂದು ಬತ್ತನ ಅಂಚಿತ್ತನ ಶಿಬಿರಾಧಿಕಾರಿಯೇ ಸೇರಿನಂಚಿನ ಮಾತ ಬಂದುಲೆ ಭಾರಿ ಖುಷಿ ಆಪಣಿಂಕ್ ಒಂಜಿ ಪೊರ್ಲುದ ವಾತಾವರಣ ಒಪ್ಪುಡಂಚಿತ್ತನ ಒಂಜಿ ಜಾಗೇಡು ಈ ಮಧ್ಯವರ್ಜನ ಶಿಬಿರನ ಆಯೋಜನೆ ಮಾಡ್ತೀರಿ. ಮುರಣಿ ಇಂಕ್ಲು ಬನ್ನಗ ಮುಲ್ಪ ದೆತ್ತ ಹಾಲ್ತ ಬಾರಿ ಇಲ್ಲೇ ಸ್ಥಳೊಟ್ಟು ಎಂಚ ಮಲ್ಪೇರ ಅನ್ಪಡ ಇತ್ತು ಐಕೆ ಎಂಚ ಮತ ಇನ್ನು ಮಲ್ತೇರು ಬಂಡ ಆ ಭಾಗಡ್ ಓಪನ್ ಮಾತಾಯ್ತಾನೆ ಈಗ ಮತ್ತೆ ಟೆಂಟ್ ಪಾಡ್ದು ಬಹುಶಃ ಮುಲ್ಪ ನನ್ನೊಳಂಜಿನ ಬಂಡ ವೆಹಿಕಲ್ ಉಂತಿರ ಬೊಡೆನಾಥ್ ಜಾಗಿನ ಇಪ್ಪಣಂಚಿನ ಒಂಜಿ ಸ್ಥಳನ ಆಯ್ಕೆ ಮಲ್ತದ ಮುಲ್ಪ ಮಧ್ಯವರ್ಜನ ಶಿಬಿರನು ಬಾರಿ ಪೊರ್ಲುಡು ಆಯೋಜನೆ ಮಲ್ತೀರಿ. ವಾಟ್ಸಪ್ ಮುಖಾಂತರ ತೂವೊಂದುಳ್ಳೆ ಭಾರಿ ಖುಷಿ ಅಂಡ್ ಇಂಕ್ ಇತ್ತೆ ಇನ್ನಿತ ಈ ಬಿಲ್ನೆಳದ ಒಂಜಿ ವಲಯದ ಅಧ್ಯಕ್ಷ ಆತ ಎನ್ನ ಜವಾಬ್ದಾರಿ ನಿರ್ವಹಿಸೋರ ಇನಿ ಇಡಿಗೆ ಬೈದೆ. ಬಹುಶಃ ಮಹೇಶ್ ಅಣ್ಣಗೆ ಥ್ಯಾಂಕ್ಸ್ ಪನ್ನೋಡು ದಯಬಂಡ 2 ವರ್ಷಗಳ ಎಂಕ್ಳಿಗೆ ಭಾರಿ ಒತ್ತಾಯ ಮಲ್ತೀರಿ ಬಿಲ್ನೆಳೆದಾಗಲು ವಲಯದಾಗಲು ಈ ಮಧ್ಯವರ್ಜನ ಶಿಬಿರ ಮಲ್ಪೋಡು ಬಣ್ಣ ಏನು ದಯ ಪನ್ಪೆ ಬಂಡ ಎಂಕ್ಲ ಪರಿಸ್ಥಿತಿ ಅಂಚ ಉಂಡು. ಕೊಂಬಾರಡೊಂಜಿ ದೇವಸ್ಥಾನ, ಮರ್ದಾಳ ಮಾಲಿಂಗೇಶ್ವರ ದೇವಸ್ಥಾನ ಅವು ಜೀರ್ಣೋದ್ಧಾರ ಆಪಣಂಚಿನ ಒಂಜಿ ಸ್ಥಿತಿ ನಡೆದಾರ ಎಂಕ್ಲೆಗೆ ಇನ್ನು ಆಯೋಜನೆ ಮಲ್ಪಣಂಚಿನ ಒಂಜಿ ಭಾರಿ ಕಷ್ಟ ನಡೆದವರ ಜನ ಖಂಡಿತವಾತಲ್ಲ ಏನು ಅವಕಾಶದ್ದು ವಂಚಿತವರ ಖಂಡಿತ ಬಯಸ ಏನಂಜಿ ಮಾಸ್ಟಾತೀತನೆ 10 ಸಾರಿ ಜೋಕ್ಲಿ ಬಣ್ಣೆ ಒಪರ್ಚುನಿಟಿ ವಿಲ್ ನಾಟ್ ವಾಚ್ ಯು ಹ್ಯಾವ್ ಟು ವಾಚ್ ದ ಆಪರ್ಚುನಿಟಿ ಬಂದದ್ದು ಅವಕಾಶ ನಮ್ಮ ಐನು ಕಾತದ್ದು ನಮ್ಮ ಅವಕಾಶನ ಸದುಪಯೋಗ ಪಡಿಸೋ ನೋಡಿಗೆ ಹೆಂಗೆ ಭಾರಿ ಮನಸ್ಸಿತ್ತು ಅಂಡ್ ಅವು ಆ ದೇವರನ್ನ ಕೆಲಸ ಮತ್ತು ಮುಗಿನ ತಂದ್ರೆ ಬರ್ಪಣ ವರ್ಷಕ್ಕೂ ಪ್ರಯತ್ನ ಮಲ್ಪಂಗಳು ಈತೆ ಮೂಳು ಭಾರಿ ಸೋಗದ ಒಂದು ಕಾರ್ಯಕ್ರಮನ ಆಯೋಜನೆ ಮಾಡ್ತೀರಿ. ಇನ್ನು ಈ ಶಿಬಿರಾರ್ಥಿಯಲ್ಲಿ 77 ಜನ ಸೇರಿದ್ದೀರಿ. ಭವಿಷ್ಯದಟ್ಟು ಒಂದು 50% ಜನಗಳು ಬಹುಶಃ 35 ವರ್ಷದ ಉಳಾಯಿತಗಳು ಉಳ್ಳೇರ್ನೇನು ಅಂದಾಜಿ ಒಂಜಿ ಕೈದೇರ್ಪಳೆಣ್ಣ 35 ವರ್ಷದ ಉಳಾಯಿತಗಳು ಕೈದೇರ್ಪಳೆ ಅಂದು ಏನ ನೆನೆತಿನಂಚನೆ ಆಂಡು ಕೆಲವೇ ಮಂದಿ ಮಾತಾಡ್ಲಂಚನೇನ 35 ವರ್ಷದ ಒಳಗಿದಾಗಲ್ಲ 35 ವರ್ಷದ ಆಟಗಳು ಬರೀ ಕಡಿಮೆ. ನನ್ನೊಂದು ಎಂಜಿನ ಮಂಡ ಬಹುಶಃ SSLC ಆಯ್ನಾಕಲು 5 ಜನ ಒಳ್ಳೆಯರು ಕೈದ ಬೆಳೆ SSLC ಆಯ್ನಾಕಲು ತೊಲೆ ಬಹುಸಂಖ್ಯಾಟ SSLC ಆಯ್ನಾಕಲು ಉಳ್ಳೇರು ದಯ ಬಂಡ ಯಾನು ಪಣಪೆಂದ ಬಂಡ ದಯ ಬಂಡ ಯಾನು ಒಂಜಿ ಮಾಸ್ಟ್ರೇ ಎನ್ನ ಮಿಸಸ್ಲ ನೀವು ಟೀಚರ್ ಆದಿತ್ತೀರಿ ಯಾನು ನೆಲ್ಲಿಯಾಡಿಗೆ ಒಂಜಿ ಮಧ್ಯವರ್ಜನ ಶಿಬಿರ ಪೂಪಣ ಸಂದರ್ಭಡು ಅವಳು ಹೆಣ್ಮ ಜನ ಜೋಕುಲು ಬಂಡ ಎಂಕ್ಲು ಕಲ್ಪೈನ ಅಂಚಿನ ಜೋಕುಲು ಆ ಶಿಬಿರ ಹೊಡಿತೀರಿ ಇಂಕ್ ಭಾರಿ ಬೇಜಾರಂಡ ಇನ್ನು ತೂತಾನಾಗ ಒಂಜಿ 4 ಜನ ಏನು ಕಲ್ಪೈನ ಜೋಕುಲು 4 ಜನ ಎನ್ನ ಮಿಸಸ್ ಕಲ್ಪೈನ ಜೋಕುಲು ಆಲ ವಿಜ್ಞಾನ ಕಲ್ಪೈನಲ್ಲ ಯಾನು ಇಂಗ್ಲೀಷ್ ಕಲ್ಪೈನಿ
ಎಂಕಾಂಡು ಪಂಡ ಏತ್ ಬೇನೆ ಆಂಡು ಪಂಡ ಎಂಕ್ಲು ಕಲ್ಪೈನ ಜೋಕುಲ ಇಂಚ ಅಕಲು ಇಂಚ ಆತೇರತ್ತ ಪಂಡದು ದಯ ಪಂಡ ನಿಜವಾದನ್ಲ ಎಲ್ಲ ಪ್ರೈವೇಟೇ ಮಾಸ್ಟರ್ಗಳ ಇನ್ನು ತಿದ್ದೋಡು ಆ ತಿದ್ದಿನ ಸಂದರ್ಭ ಆಗಲಿ ತಿದ್ದೊಂಡೇರನ್ನ ಬಹುಶಃ ಆಗಲ ಜೀವನ ಪಾವನ ಆಪಡು ಒಂಜಿ ಎಂಚಿನ ಪಂಡ ನರಜನ್ಮ ಪನ್ಪಣವು ಭಾರಿ ಶ್ರೇಷ್ಠವಾಯಿನ ಅಂಚಿನ ಜನ್ಮ ಬಂದುಲೆ ನಿಖಿಲಿನಿ ಅವನು ಮಾತಾ ಜನಕ್ಕೆಲ್ಲ ತಪ್ಪು ಮಲ್ಪೇರು ತಪ್ಪು ಮಲ್ತ ತಿಕ್ಕಿದು ಬಿಡ್ತು ಅಂಚಿನ ಒಂಜಿ ಸಂದರ್ಭ ನಿಖಿಲು ಒಂದು ನಿಖಿಲಿಗೆ ಒಂಜಿ ಪೂರ್ಣ ಅವಕಾಶ ತಿಕ್ಕುತ್ತದೆ ಎಂಜಿನ ಪಂಡ ಪುನರ್ಜನ್ಮ ಪಡೆಪುಣಂಚ ನಾವು ಆ ಮಾನವ ಜನ್ಮ ದೊಡ್ಡದು ಅದು ಹಾಳು ಮಾಡಿಕೊಳ್ಳಬೇಡಿರ ಹುಚ್ಚಪ್ಪಗಳಿರ ಅಂತ ಬಂತೀರು ದಯಪಂಡ ನಮ್ಮ ಸುತ್ತಮುತ್ತ ಅನೇಕ ಜೀವಿಗಳನ್ನು ತೂಪ ಇನಿ ಪುಟ್ಟದು ಎಲ್ಲ ಸೈಪುಣಂಚಿನ ಜೀವಿಲುಳ್ಳೋ ಕೋರಿನ ಎಪ್ಪ ಬೆಣ್ಣೆ ಬತ್ತನ ರಪ್ಪ ಕೆರಪುಣಂಚಿನ ವ್ಯವಸ್ಥೆ ಆಂಡ ನರಮಾನೆ ಅಂಚತ್ತು ನರಮಾನ್ಯಾಗ 100 ವರ್ಷ ಆಯುಷ್ಯ ಉಂಡು ಬಾಲ್ಯ ಬುಕ್ಕ ಕೌಮಾರ ಯೌವನ ಅಂಚನೆ ಗೃಹಸ್ಥಾಶ್ರಮ ಬುಕ್ಕ ವೃದ್ಧಾಪ್ಯ ಅಂಚ ಬರ್ಪುಂಡು ನಮ್ಮ ಆ ಬಾಲ್ಯೊಡ್ಲ ಅಂಚನೆ ಆ ಯೌವನೊಡ್ಲ ಸರಿಯಾಯಿನ ಒಂಜಿ ಮಾರ್ಗದರ್ಶನ ಸರಿಯಾಯಿನ ಒಂಜಿ ಬುದ್ಧಿವಂತಿಕೆ ನಮ್ಮ ಉಪಯೋಗಿಸ್ತಾಂಡ ಬಹುಶಃ ಜೀವನ ಒಟ್ಟು ಯಶಸ್ವಿ ಆಪ ಈ ಸಂದರ್ಭ ನಮ್ಮ ತತ್ತನಂಡ ಭಾರಿ ಕಷ್ಟ ಉಂಡು ಮನುಷ್ಯಗೆ ಒಂಜಿ ಸೂಪರ್ ಕಂಪ್ಯೂಟರ್ ಪನ್ಪೇರು ನಮ್ಮ ಮೆದುಳುನು ನಿಖಲೆ ಮಾತ್ರ ಎಲ್ಲ ಗೊತ್ತಿಪ್ಪು ಏನು ವಿಶೇಷ ಪನ್ಪು ಇದಾಯ ಬಂಡ ನಿಖಲೆ ಮಾತ್ರ ಎಲ್ಲ ಗೊತ್ತುಂಡು ನಮ್ಮ ಮೆದುಳ್ದ ಒಂಜಿ ಅವಶ್ಯಕತೆ ಎಂಚಿನ ನಾವು ಮೆದುಳ್ದ ಪ್ರಾಮುಖ್ಯತೆ ಎಂಚಿನ ಮಾತ ನರಬಲ್ಲಿ ಬೋದು ಮೆದುಳು ಸೇರ್ನಂಚಿನ ವ್ಯವಸ್ಥೆ ನಮ್ಮ ಇನಿ ದಾರಾಯಣ ಯೋಚನೆ ಮಾಡ್ಕೊಂಡು ನಂಗೆ ಮೆದುಳ್ದ ಒಂದು ವ್ಯವಸ್ಥೆ ಸರಿಬೋಡು ನಮ್ಮ ತಿನ್ನೋಡನಂದ ನಂಗೆ ಮೆದುಳ್ದ ವ್ಯವಸ್ಥೆ ಸರಿಬೋಡು ಸರಿ ತಿನ್ನೋದು ಜೀರ್ಣ ಆಡೋದಂಡ ಮೆದುಳು ಸರಿಯಾದ ವರ್ಕ್ ಮಲ್ಪೋಡು ನಮ್ಮ ಕೈಕಾರ ನಮ್ಮ ಅಲ್ಲಾಡಿಸೋಣ ನಮ್ಮ ದಾರಾಯಣ ಕೆಲಸ ಮಲ್ಪಡೋದಂಡ ಮೆದುಳು ಸಂಜೆ ಹೊರಡು ಪ್ರತಿ ಒಂಜಿ ನಮ್ಮ ಚಟುವಟಿಕೆನ ನಾವು ಮಲ್ಪನ ಐಕ್ ನಮ್ಮ ಮೆದುಳು ಆ ಒಂಜಿ ಶಕ್ತಿ ಉಂಡತ ಅವು ಸರಿಯಾದ ಇತ್ತನ ಮಾತ್ರ ಮೆದುಳ್ತ ಚೈತನ್ಯ ಏಪ ಹಾಲಾಪಂಡ ಅಪ್ಪ ನಮ್ಮ ಜೀವನ ಹಾಲಾಪಂಡು ಒಂದೇ ಅರ್ಥ ದಯಬಂಡ ಪರಪುಣ ಒಂತೆನೇ ಆವಡು ಅಥವಾ ಜಾಸ್ತಿ ಆವಡು ಒಂತೆ ಪರಂಡ ಒಂತೆ ಮೆದುಳುಗೆ ಅಫೆಕ್ಟ್ ಆಗ್ಬಿಡು ಜಾಸ್ತಿ ಪರ್ತ ಅಂಡ ಆಗ ಮೆದುಳುಗೆ ಮಸ್ತ್ ಅಫೆಕ್ಟ್ ಆಯ್ತು ಆಯ್ ಆ ಜೀವನ ಒಟ್ಟು ಏರೆಗೆಲ್ಲ ಬಿಡ್ಚಂದ ಕಾಪಿ ಇಡೀ ಸಮಾಜಕ್ಕೆ ಬಿಡ್ಚ ಇಲ್ಲ ಫಸ್ಟ್ಗೆ ಇಲ್ಲದಾಗಲೇ ಬಿಡ್ಚಂದಯ್ಯಪ್ಪಿ ಬುಕ್ಕ ಅಲ್ಪದ ನೆರೆಕರದ ಬಂಧುಳಿಗೆ ಬಿಡ್ಚಂದಯ್ಯಪ್ಪಿ ಐಡ್ದೋಗ ಮಾತೆರೆಗೆಲ್ಲ ಬಿಡ್ಚಂದಾಗಲ್ಲ ಪೈರು ದಯಮಂಡ ಇಡೀ ಸಮಾಜನೇ ಅವಹೇಳನ ಮಲ್ಪಂಚಿನ ಪರಿಸ್ಥಿತಿ ಆ ವ್ಯಕ್ತಿಗೆ ಆಪಂಡು ಅವು ಒಂಜಿ ಚಟ ಬಂಡ ಕುಡಿತದ ಚಟ ಬಹುಶಃ ಒಂದಕ್ಕೆ ಮಾತ ಏತು ಒಂಡ 1843ನೇ ಮಧ್ಯವರ್ಜನ ಶಿಬಿರ ಇನಿ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಪೂಜ್ಯ ವೀರೇಂದ್ರ ಹೆಗ್ಡೇರ್ನ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೇರ್ನ ಒಂಜಿ ಆಶೀರ್ವಾದದ ಮೂಲಕ ನಡಪುಣ ಬಂಡ ಏತ್ ಜನದೆಟ್ಟು ಅಕ್ಲು ಮುಕ್ತಿ ಪಡೆದಿರು ಬಂಡ ನಮ್ಮ ನಿಜವಾದ ಅಪ್ರಿಷಿಯೇಟ್ ಮಲ್ಪಡು ಇಂಚಿನ ಶಿಬಿರಗಳು ಮಸ್ತ್ ನಮ್ಮ ಕರ್ನಾಟಕ ರೆಡಿ ನಡತೊಂದುಂಡು ಆಪಾಗ ಐಟ್ ಸದುಪಯೋಗ ಪಡಿಸಣ್ಣ ಕೆಲವುದಾಗಲಿ ಇತ್ತೆ ಬತ್ತಾರೆ ನಿಗಲು 77 ಜನ ನಿಗಲು ಮಲ್ಪ ಶಿಬಿರಾರ್ಥಿ ಅದು ಬತ್ತಾರೆ ಬತ್ತಂಡ ಇನೀತೆ ಮಸ್ತ್ ಜನ ನಿಕ್ಲೆಗೆ ಐಕೆ ಬಡದು ನಮ್ಮ ಶಿಬಿರಾಧಿಕಾರಿಗಳು ಬೊಕ್ಕ ಬತ್ತನಕಲು ಬೇತೆ ಪಾತ್ರೆ ನಿಗ್ಲೆ ಇನ್ನು ಆ ಚಟೋನು ದೂರ ಮಾಲ್ಪನೆಗೆ ನಿಗ್ಲಿಗೆ ಬೋಧನೆ ಪಂಡದು ಉಳ್ಳೇರು ಐನು ನಿಗ್ಲೆ ಈ ಕೆಬಿಟ್ಟು ಬುಡುಪುನತ್ತು ನಿಗ್ಲ ಜೀವನ ಉದ್ದೋಗು ನಿಗಲೆ ಐನು ಅಳವಡಿಸುವಂದು ಪೋಡು ಹೆಂಗೆ ಭಾರಿ ಖುಷಿ ಅಂಡು ಕೊಡದೆ ಪೇಪರ್ ತೂಯೆ ದನ ಮಣ್ಣ ಮುಲ್ಪ ಕರಿನ ವರ್ಷ ಕಾಣೀರುಡು ಮಧ್ಯವಜನ ಶಿಬಿರಡು ಭಾಗವಹಿಸಿನ ಅಂಚಿತನ ಶಿಬಿರಾರ್ಥಿ ಆ ಸ್ವಂತ ರಿಕ್ಷಂದೆ ತಂದು ತನ್ನ ಸ್ವಂತ ಜೀವನವನ್ನು ಮಲ್ತೊಂದು ಬಣ್ಣಗ ಖುಷಿ ಪಡೋಯ್ತಾ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆಯಡಿ ನಡೆತಕ್ಕಂಥ ಅನೇಕ ಜನಪರ ಕಾರ್ಯಕ್ರಮಗಳಲ್ಲಿ ಈ ಮಧ್ಯವರ್ಜನ ಶಿಬಿರ ಕೂಡ ಒಂದಾಗಿದೆ. ಈ ಒಂದು ಕಾರ್ಯಕ್ರಮದ ವೇದಿಕೆಯಲ್ಲಿರ್ತಕ್ಕಂಥ ಒಕ್ಕೂಟದ ಅಧ್ಯಕ್ಷರು ಹಾಗೂ ನನ್ನ ಆತ್ಮೀಯ ಮಿತ್ರರಾಗಿರತಕ್ಕಂಥ ಶ್ರೀಯುತ ಮಹೇಶ್ರವರೇ, ಈಗಾಗಲೇ ಮಾತನಾಡಿದಂಥ ತಮ್ಮಯ್ಯ ಮಾಸ್ಟರ್ ಅವರೇ, ಹಾಲು ಒಕ್ಕೂಟದ ಅಧ್ಯಕ್ಷರಾದಂಥ ಶ್ರೀಯುತ ಕುಕ್ಕುಜ ಕೃಷ್ಣ ಭಟ್ರಿ, ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರಿ ಸಂಘ ಚಾರ್ವಕದ ಅಧ್ಯಕ್ಷರಾಗಿರತಕ್ಕಂಥ ಗಣೇಶ್ ಉದನಡ್ಕನವರೇ, ಬೆಳಂದೂರು ಪಂಚಾಯತ್ನ ಅಧ್ಯಕ್ಷರೇ, ವೇದಿಕೆಯಲ್ಲಿರ್ತಕ್ಕಂಥ ಈ ನನ್ನ ಆತ್ಮೀಯ ಮಿತ್ರರು, ಇದರ ಅಧ್ಯಕ್ಷರಾಗಿರ್ತಕ್ಕಂಥ ಶ್ರೀಯುತ ಸಚಿನ್ ರವರೇ, ವೇದಿಕೆಯಲ್ಲಿರ್ತಕ್ಕಂಥ ಎಲ್ಲ ಗಣ್ಯಾತಿ ಗಣ್ಯರೇ, ವೇದಿಕೆಯ ಮುಂಭಾಗದಲ್ಲಿರ್ತಕ್ಕಂಥ ಶಿಬಿರಾರ್ಥಿಗಳೇ, ಹಲವು ಸಂಘ ಸಂಸ್ಥೆಗಳ ಪದಾಧಿಕಾರಿಗಳೇ, ವಿಶೇಷವಾಗಿ ಈ ಯೋಜನೆಯ ಶಿಬಿರಾಧಿಕಾರಿ ಶ್ರೀಯುತ ದೇವಿಪ್ರಸಾದ್ ರವರೇ, ಭಾಳ ಸಂತೋಷ ಆಗ್ತಾಯಿದೆ. ಮೊದಲಾಗಿ ಈಗಾಗಲೇ ಮಾಸ್ಟ್ರು ತುಂಬ ಮಾತನಾಡಿದ್ದು, ನಾವು ಅದನ್ನು ಆ ರೀತಿ ಮಾತಾಡಲಿಕ್ಕೆ ನಮಗೂ ಬರೋದಿಲ್ಲ, ನಾವು ಸ್ವಲ್ಪ ಮಾತ್ರ ಮಾತಾಡೋದು. ನೀವೇನಿಲ್ಲಿ ಸೇರಿದ್ದೀರಿ, ನಿಮ್ಮ ತಲೆಯಿಂದ ಒಂದಷ್ಟನ್ನು ನಾವು ಬಿಟ್ಟಾಕುವ. ನಾವು ಕುಡಿತ ಬಿಡಲಿಕ್ಕೆ ಬಂದದ್ದು ಅಂತೇಳಿ ನಾವಿಲ್ಲಿ ಗ್ರಹಿಸೋದೇ ಬೇಡ. ಎಲ್ಲರೂ ಬಂದು ಅದನ್ನೇ ಹೇಳುವಂಥದ್ದು. ಬೇರೆ ಬೇರೆ ಸೆಷನ್ಗಳಿರ್ತದೆ, ಬೆಳಿಗ್ಗೆ ಒಂದು ಸೆಷನ್ ಇರ್ತದೆ, ಮಧ್ಯಾಹ್ನ ಇರ್ತದೆ, ಸಂಜೆ ಇರ್ತದೆ, ಎಲ್ಲರೂ ಅದನ್ನೇ ಮಾತಾಡೋದು.
ನಾವೊಂದು ಶಿಬಿರಕ್ಕೆ ಬಂದಿದ್ದೇವೆ, ಏನೋ ನಮ್ಮೊಂದು ವ್ಯಕ್ತಿ ವಿಕಾಸನ ಶಿಬಿರ ಅಥವಾ ಏನಾದರೂ ನಮ್ಮ ಒಂದು ಜೀವನದಲ್ಲಿ ಬದಲಾವಣೆ ಆಗುವಂಥ ಶಿಬಿರಕ್ಕೆ ಬಂದಿದ್ದೇವೆ ಅಂತೇಳಿ ಮಾತ್ರ ತಿಳ್ಕೊಳ್ಳುವ. ನಮ್ಮನ್ನೇನೋ ಒಂದು ಯಾರೋ ಫೋರ್ಸ್ ಮಾಡಿ ಅಥವಾ ಒತ್ತಾಯದ ಮೇರೆಗೆ ನಾವಿಲ್ಲಿ ಕುಡಿತಕ್ಕೆ ಬಂದಿದ್ದೇವೆ ಅಂತೇಳಿ ಬಿಡಲಿಕ್ಕೆ ಬಂದಿದ್ದೇವೆ ಅಂತ ಹೇಳೋದು ಬೇಡ. ನಾನು ಕೂಡ ಒಬ್ಬ ಶಿಕ್ಷಕ ಆಗಬೇಕು ಅಂತೇಳಿ ಆಸೆ ಪಟ್ಟವ, ಆಗಲಿಲ್ಲ. ನಾನೊಬ್ಬ ಬ್ಯಾಂಕ್ ಮ್ಯಾನೇಜರ್ ಆಗಿದ್ದೇನೆ. ನನ್ನ ಹೆಂಡತಿ ಒಬ್ಬಳು ಶಿಕ್ಷಕಿ. ನನ್ನ ಹೆಂಡತಿ ಒಂದು ಶಾಲೆಯಲ್ಲಿ ಟೀಚ್ ಮಾಡ್ತಾ ಇದ್ದಾಳೆ. ಅಲ್ಲಿ ಒಂದು ಶಾಲೆಯಲ್ಲಿ ಒಂದು ಇನ್ಸಿಡೆಂಟ್ ಆಯಿತು. ಒಂದು ಮಗು ಶಾಲೆಗೆ ಬರ್ತಾಯಿತ್ತು, ಒಳ್ಳೆ ಮಗು, ಒಳ್ಳೆ ಕಲಿತಾ ಇತ್ತು. ಆದರೆ ದುರದೃಷ್ಟ ಅಂದರೆ ಆ ಮಗುವಿನ ತಂದೆ ಯಾವಾಗಲೂ ಬಂದು ಶಾಲೆಯಲ್ಲಿ ಬಂದು ಗಲಾಟೆ ಮಾಡೋದು. ಆ್ಯಕ್ಚುಲಿ ಮಗು ಒಳ್ಳೆ ಮಗು, ಟೀಚರ್ನವರಿಗೆ ಜೋರು ಮಾಡೋದು, ಬೇರೆ ಮಕ್ಕಳಿಗೆ ಜೋರು ಮಾಡೋದು. ಈ ರೀತಿ ಅದನ್ನು ನೋಡಿ ಆ ಮಗುವಿಗೆ ಒಂದು ಮಕ್ಕಳು ಅಂತ ಹೇಳಿದ ಕೂಡಲೇ, ಅದು ನಿಮ್ಮ ಮಕ್ಕಳಾಗಲಿ, ದೊಡ್ಡವರ ಮಕ್ಕಳಾಗಲಿ, ಪಾಪದವರ ಮಕ್ಕಳಾಗಲಿ, ಎಲ್ಲರೂ ಒಂದೇ. ಮಕ್ಕಳು ಅಂತ ಹೇಳಿದರೆ ದೇವರಿಗೆ ಸಮಾನ. ಆ ಮಕ್ಕಳ ಚಿಕ್ಕ ಮನಸ್ಸಿನಲ್ಲಿ ಅದು ಏನೊಂದು ತಲೆಗೆ ನೋವಾಗ್ತದೆ, ಅದು ಬಹಳ ಒಂದು ಆಘಾತಕಾರಿ ಬೆಳವಣಿಗೆ ಆಗ್ತದೆ. ಆ ಮಗುವಿಗೆ ಬಾಕಿ ಮಕ್ಕಳೆಲ್ಲ ತಮಾಷೆ ಮಾಡ್ತದೆ, ಓ ನೀನು ಅಮ್ಮೆ ಬತ್ತು, ಅವರ ಅಮ್ಮೆ ಟೈಟು ಅಂತೇಳಿ ಹಾಗೆ ಹೇಳ್ತಾ ಆ ಮಗು ಶಾಲೆಗೆ ಬರುವುದನ್ನೇ ನಿಲ್ಲಿಸಿಬಿಟ್ಟಿದಂತೆ. ಭಾಳ ಬೇಜಾರಾಯಿತು. ಮತ್ತು ಎಲ್ಲ ಬೇರೆ ಬೇರೆ ಟೀಚರ್ನವರೆಲ್ಲ ಮನೆಗೆ ಹೋಗಿ ಅವರನ್ನು ಕನ್ವಿನ್ಸ್ ಮಾಡಿ ಮತ್ತೆ ಆ ಮಗು ಬರುವಲ್ಲಿ ಯಶಸ್ವಿ ಆಯಿತು. ಅದು ಬೇರೆ ವಿಚಾರ. ಆದರೆ ನಾವೊಂದು ಶಾಲೆಗೆ ಹೋಗುವಾಗ, ದೇವಸ್ಥಾನಕ್ಕೆ ಹೋಗುವಾಗ, ಆಗ ಒಂದು ಕಚೇರಿಗೆ ಹೋಗುವಾಗ ಅಥವಾ ಒಂದು ಬ್ಯಾಂಕಿಗೆ, ನಾನೊಬ್ಬ ಬ್ಯಾಂಕಿನಲ್ಲಿರುವ ಮ್ಯಾನೇಜರ್, ಯಾರೇ ಆಗಲಿ ಒಬ್ಬ ಒಳ್ಳೆಯ ವ್ಯಕ್ತಿ ಬರ್ತಾರೆ, ಅವರಿಗೆ ಕಟ್ಟಲಿಕ್ಕೆ ಬೇಕಾದಷ್ಟು ಸೋರ್ಸ್ ಉಂಟು, ಕೃಷಿ ಜಮೀನುಂಟು, ಆದಾಯ ಉಂಟು, ಎಲ್ಲ ಉಂಟು. ಆದರೆ ನನ್ನ ಚೇಂಬರಿಗೆ ಬರುವಾಗ ಕುಡಿದು ಬಂದರೆ ನನಗೆ ಅವರಿಗೆ ಕೊಡಬೇಕಾ ಬೇಡ ಅಂತ ಹೇಳುವಂಥ ಒಂದು ಜಿಜ್ಞಾಸೆ ನಮ್ಮಲ್ಲಿ ಬಿಡ್ತದೆ. ಈ ರೀತಿಯ ವ್ಯವಸ್ಥೆಗಳಾಗಬಾರ್ದು. ಜೀವನದಲ್ಲಿ ಶೈಶವಾವಸ್ಥೆ, ಪ್ರೌಢಾವಸ್ಥೆ, ಯೌವನಾವಸ್ಥೆ, ಗೃಹಸ್ಥಾಶ್ರಮ, ವೃದ್ಧಾಪ್ಯ ಇವೆಲ್ಲ ಇದ್ದದೆ. ಇವೆಲ್ಲ ಒಂದು ಒಳ್ಳೆಯ ರೀತಿಯಲ್ಲಿ ಮಾಡಬೇಕಿದ್ರೆ ನಮಗೆ ಒಂದಷ್ಟು ಆಚಾರ ವಿಚಾರಗಳು, ಸಂಸ್ಕೃತಿಯನ್ನು ನಮ್ಮಲ್ಲಿ ಮೈಗೂಡಿಸ್ಕೊಳ್ಬೇಕು. ನಮ್ಮನ್ನು ನಂಬಿ ನಮ್ಮ ಮನೆಯವರು ಇರ್ತಾರೆ, ಮಕ್ಕಳಿರ್ತಾರೆ, ಹೆಂಡತಿಯಂದಿರು ಮನೆಯಲ್ಲಿರ್ತಾರೆ. ಇವರಿಗೆಲ್ಲ ಒಂದು ಸಂಸ್ಕಾರಯುತವಾದಂಥ ಜೀವನವನ್ನು ಕೊಡಬೇಕು. 100ಕ್ಕೆ 100 ಮಾತಾಡಲಿಕ್ಕೆ ನಾವು ಕೂಡ ಅಷ್ಟು ಮಡಿವಂತರು ಅಂತ ನಾನು ಹೇಳೋದಿಲ್ಲ. ಯಾಕಂದರೆ ನಾವಿಲ್ಲಿ ಒಂದು ಸತ್ಯದ ಜಾಗ ಇದು, ಇಲ್ಲೊಂದು ಗಣಪತಿಯ ದೇವಸ್ಥಾನ ಆಗ್ತಾಯಿದೆ. ನಾವು ಕೂಡ ಯಾವಾಗಾದ್ರೊಮ್ಮೆ ತಗೊಳ್ಳುವಂಥದ್ದೆಲ್ಲ ಇದೆ. ಆದರೆ ಯಾವಾಗ ನಾವು ಅದಕ್ಕೆ ದಾಸ್ಯರಾಗ್ತೇವೆ, ದಿನಾಲೂ ಕುಡಿಬೇಕು, ಮಧ್ಯಾಹ್ನ ಕುಡಿಬೇಕು, ಬೆಳಿಗ್ಗೆ ಎದ್ದ ಕೂಡಲೇ ಕುಡಿಬೇಕು ಅಂತೇಳಿ ಆದ ಕೂಡಲೇ ಈ ಪ್ರಾಬ್ಲಮ್ಗಳೆಲ್ಲ ಶುರುವಾಗೋದು. ಇಲ್ಲಾಂತಾದರೆ ಯಾವ ಸಮಸ್ಯೆಗಳು ಕೂಡ ಇಲ್ಲ. ನನಗೆ ಒಂದು ಭರವಸೆ ಇದೆ. ಈ ಕ್ಯಾಂಪ್ಗಳಲ್ಲಿ ಒಂದು ಹೇಳ್ತಾರೆ, ಕ್ಯಾಂಪು ಪೋಯಿನಾಗಲು ಪೂರ ಪರಪ, ಕೆಲವರು ಪರ್ಪೇರು, ಕೆಲವರು ಒಂಜಿ ಜನ ಮಾತ್ರ ಉಡುಪುಣೆ ಅಂತೇಳಿ. ನನಗೆ 100ಕ್ಕೆ 100 ಭರವಸೆ ಇದೆ. ಇಲ್ಲಿ 77 ಜನ ಇದ್ದೀರಿ. ಈ ಪುಂಚಪಾಡಿಯಲ್ಲಿ ನಡೀತಕ್ಕಂಥ ಈ ಒಂದು ಶಿಬಿರದಲ್ಲಿ 77ಕ್ಕೆ 77 ಜನ ಕೂಡ ಅತ್ಯಂತ ಸ್ವಚ್ಛ ಆಗಿದ್ದಾರೆ ಅಂತ ಹೇಳುವಂಥ ಒಂದು ಆಗ್ತಾರೆ ಅಂತ ಹೇಳೋ ಆಶಾಭಾವನೆಯನ್ನು ನಾವು ಹೊಂದಿದ್ದೇವೆ. ನಿಮಗೆಲ್ಲರಿಗೂ ಶುಭವಾಗಲಿ. ಇನ್ನೊಂದು 2-3 ದಿವಸದಲ್ಲಿ ಈ ಶಿಬಿರ ಮುಗಿತದೆ. ಅತ್ಯಂತ ಒಳ್ಳೆಯ ವ್ಯವಸ್ಥಿತ ರೀತಿಯಲ್ಲಿ ಇವತ್ತು ಶಿಬಿರವನ್ನು ಆಯೋಜನೆ ಮಾಡಿದ್ದಾರೆ. ಕಳೆದ ಸಲ ನಮ್ಮ ಕಾಣೂರಿನಲ್ಲಿ ಉದನಡಕ ಅವರ ನೇತೃತ್ವದಲ್ಲಿ ಕೂಡ ಕಾಣೂರಿನಲ್ಲಿ ಕೂಡ ಆಗಿತ್ತು. ಇಲ್ಲಿ ಜನಸಂಖ್ಯೆ ಮತ್ತೂ ಜಾಸ್ತಿ ಇದೆ, 77 ಜನ ಇದ್ದಾರೆ. ಭಾಳಷ್ಟು ಜನ ಯಂಗ್ಸ್ಟರ್ಸ್ ಇದ್ದಾರೆ. ಭಾಳೊಂದು ಬೇಸರದ ವಿಷಯ ಅಂತ ಹೇಳಿದರೆ, ಭಾರತ ದೇಶದಲ್ಲಿ ಡ್ರಗ್ ಅಡಿಕ್ಷನ್ನಲ್ಲಿ ನಾವು ಕರ್ನಾಟಕ 2ನೇ ಸ್ಥಾನದಲ್ಲಿದೆ. ಇದು ಭಾಳ ಬೇಜಾರದ ವಿಷಯ. ಇಂಥದ್ದೆಲ್ಲ ನಾವು ಮುಕ್ತವಾಗುವ ಒಳ್ಳೆಯ ಜೀವನಕ್ಕೆ ನಮಗೆ ಆ ದೇವರು ಎಲ್ಲ ರೀತಿಯ ಶಕ್ತಿಯನ್ನು ಕರುಣಿಸಲಿ. ಪ್ರತಿಯೊಬ್ಬರಲ್ಲಿ ಕೂಡ ಟ್ಯಾಲೆಂಟ್ ಇದೆ, ಪ್ರತಿಯೊಬ್ಬರಲ್ಲಿ ಕೂಡ ಒಳ್ಳೆಯ ರೀತಿಯ ಮನಸ್ಸು ಇದೆ. ಎಲ್ಲರಿಗೂ ಒಳ್ಳೆಯದಾಗಲಿಕ್ಕೆ ಎಂದು ಶುಭವನ್ನು ಹಾರೈಸ್ತಾ ಅವಕಾಶವನ್ನು ಮಾಡಿಕೊಡ್ತಾ ಎಲ್ಲರಿಗೂ ಒಂದು ದಿವಸ ನಾನು 2 ಮಾತನ್ನು ಮುಗಿಸ್ತೇನೆ. ಎಲ್ಲ ದೈವದೇವರನ್ನು ಮನಸಾರ ವಂದಿಸುವಂತೂ ಕಾವಂದೇರ್ನ ಆಶೀರ್ವಾದನು ಬೇಡಂತೂ 1834ನೇ ಶಿಬಿರತ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾಯಿನಂಚಿನ ನಮ್ಮ ಆತ್ಮೀಯರು ಐನಂಚಿನ ಸಚಿನ್ ಕುಮಾರ್ ಜೈನ್ರೆ, ಈ ಜನಜಾಗೃತಿ ಕರ್ನಾಟಕ ಕಡಬ ತಾಲೂಕುದ ಅಧ್ಯಕ್ಷರಾದ ಈ ಪುಂಚಪಾಡಿಟ್ ಶಿಬಿರ ಆವಡುಂದಂಡ ಕಾರಣಕರ್ತರಾಯಿನಂಚಿನ ನಮ್ಮ ಆತ್ಮೀಯರು ಬೇತೆ ಕ್ಷೇತ್ರೋಡು ಕೆಲಸವನ್ನು ಮಲ್ತೊಂದು ವಕೀಲ ವೃತ್ತಿನ ಮಲ್ತೊಂದು ಇಚ್ಚಿನಂಚಿನ ಎನ್ನ ಆತ್ಮೀಯರು ಐನಂಚಿನ ಮಹೇಶ್ ಪುಂಚಪಾಡಿರೆ. ಅವೇ ರೀತಿ ವೇದಿಕೆಟ್ ಹಿರಿಯರಾತ್ ನಂಗೆ ಮಾರ್ಗದರ್ಶನ ಕೊರ್ನಂಚಿನ ತಮ್ಮಯ್ಯ ಗೌಡ್ರೆ, ಗ್ರಾಮ ಪಂಚಾಯತಿನ ಅಧ್ಯಕ್ಷರಾಯಿನಂಚಿನ ಎನ್ನ ಆತ್ಮೀಯರಾಯಿನಂಚಿನ ವಿಶ್ವನಾಥರೆ, ಬೆಲಂದೂರು ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾಯಿನಂಚಿನ ಪಾರ್ವತಿ ಅಕ್ಕಡೆ, ಅವೇ ರೀತಿ ಗ್ರಾಮ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿನಂಚಿನ ರಘು ಮೇರೆ, ಸವಣೂರು ಕೃಷಿ ಪತ್ತಿನ ಸಹಕಾರಿ ಸಂಘದ ಅಧ್ಯಕ್ಷರು ಎನ್ನ ಆತ್ಮೀಯರಾಯಿನಂಚಿನ ತಾರನಾಥ್ ಕೈರಗೆರೆ, ಕಾರ್ಯನಿರ್ವಹಣಾಧಿಕಾರಿಯಾದ ಚಂದ್ರಶೇಖರ್ ಸವಣೂರು ಮೇರೆ, ವೇದಿಕೆ ಪುಣಂಚಿನ ಮಾತ ಗಣ್ಯಾತಿ ಗಣ್ಯರೇ, ವೇದಿಕೆತ ಮುಂಭಾಗಟು
ಜೀವನನು ಟು ಮದ್ಯವ್ಯಸನಿಲ ಆತು ಹೊಸ ಜೀವನನು ಕಟ್ಟಿಯರ ಬತ್ತಿನಂಚಿನ ಶಿಬಿರಾರ್ಥಿಲೆ ಈ ಜೀವನ ಬದಲ್ಪೆರ ಸಾಕಾರ ಕೊರ್ಪುನಂಚಿನ ಮಾತ ಬಂದುಲೆ ವಿಶೇಷವತ್ ಶಿಬಿರಟ್ ಪಾತ್ರನಂಚಿನ ವ್ಯಕ್ತಿ ಏನತ್ತು ಮಸ್ತ್ ನಿಗ್ಲೆಟ್ ಮಾತೆರ್ಲ ಕಿರಿಯೆ ವೇದಿಕೆಟ್ಲ ಇಪ್ಪುನಗ್ಲೆಟ್ ಮಾತ ಕಿರಿಯೆ ಆತ ಏನುಳ್ಳೆ ಮಹೇಶನಡ ಕೊಡೆ ಪಂಡೇನು ಏನಿ ನೀ ಬರಿಯರ ಒಂದಿಜ್ಜಿ ಎಂಕ್ ಶಿಬಿರಟ್ ಪಾತ್ರನಂಚಿನ ವಿಚಾರ ಎಂಕದಾಲ ಇಜ್ಜಿಂದು ಅಂಡಲ ಬರಡೊಂದು ಅನ್ಪುಣ ಅಪೇಕ್ಷೆ ಎಂದಿತ್ತು ನಿಕ್ಲೆಗ್ ಪ್ರಥಮವತಿ ನೀ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಪರವತ್ತು ನಿಕ್ಲೆಗ್ ಮಾತೆರೆಗ್ಲ ಶುಭನು ಹಾರೈಸಂತು ಒಟ್ಟು ನಂಗೆ 1930 ಮೂಜಿ ಶಿಬಿರ ಮುಗೀತು ನಾಲೇಟು ಉಳ್ಳ ನಮ್ಮ ಪ್ರಾಸ್ತಾವಿಕವಾದ ಮನೆ ಉದ್ಘಾಟನೆ ತೇಡು ಪಾತ್ರೆನ ಉಳ್ಳಕ್ಕೇಂಡ ಸುಮಾರು 1.5 ಲಕ್ಷ ಕುಟುಂಬ ಇನಿ ಒಂಜಿ ಕಾವಂದೇರ್ನ ಆಶೀರ್ವಾದ ಸುಮಾರು 40 ವರ್ಷದ ಪಿರಾವಳಿತು ಪ್ರಗತಿ ಒಂದು ಗ್ರಾಮಾಭಿವೃದ್ಧಿ ಯೋಜನೆ ಕೊಣತ್ತದು ಈ ರೀತಿದ ಒಂಜಿ ಮಾತ ಕೆಲಸೋಟ್ಲ ಒಂದು ಭಾರಿ ಮಲ್ಲ ಕೆಲಸ ಒಂದು ಪಣಿಯರ ನಂಗೆ ಹೆಮ್ಮೆ ಆಪುಂಡು ದಯಂದು ಬಂಡ ಒಂಜಿ ಕುಟುಂಬ ಪರತು ಇತ್ತಿನ ದಾನೆ ಆಪುಂಡು ಪನ್ಪನೆಗೆ ಎಲ್ಲ ಎಣ್ಣ ಕುಟುಂಬದ ಉದಾಹರಣೆ ಕೊರುತು ನಿಕ್ಲೆಗ್ ಮುಳಿತಿನಂಚಿನ ಕೆಲವು ತಗ್ಲೆಗ್ ಚಾರ್ವಾಕತ ಬಂದುಲು ಉಳ್ಳೇರು ಮೂಳು ಕಾನೂರು ತಗ್ಲು ಉಳ್ಳೇರು ದೋಲ್ಪಡ್ ತಗ್ಲು ಉಳ್ಳೇರು ಎಣ್ಣ ಅಮ್ಮೆರ್ಲ ಸುಮಾರು ಪಪ್ಪ ಏನು ಎಲ್ಲಿ ಪುನಃ ಸಂದರ್ಭಡು ಇಂದುವೆ ಚಟಕ್ಕು ಬಲಿ ಆತಿತ್ತೇರು ಸುಮಾರು 88 98 ವರ್ಷ 98ನೇ ವಿಷಯ ಮುಟ್ಟ ನಿರಂತರ ಪರೊಂದಿತ್ತಿನಂಚಿ ನಾವು ನಂಗೆ ಕೆಲವು ತಗ್ಲೆಗೆ ಮೂಲ ವೇದಿಕೆ ಹಿಡಿತಿನ ಹತ್ತಿದ್ಲೆ ಗೊತ್ತಿಪ್ಪಂದು ಎನ್ನೊಟ್ಟು ಶಿಬಿರಾಡ್ತಿ ಇತ್ತಿನಗ್ಲೆಗೆ ನಿಗ್ಲೆ ಮಾತ್ರ ಎಲ್ಲ ಗೊತ್ತಿತ್ತಿನಂಚಿನ ವಿಚಾರ ಆರು ಪರ್ಪಣಂಚಿನ ಸಂದರ್ಭಗೂ ಬೂರ್ತಿಪ್ಪನಾಗ ಉಲ್ಲೇಖ ಮಲ್ತೇರು ನಮ್ಮ CO ಪಾತೇರಿಯರು ಒಂಜಿ ಬಾಲೆಗೆ ಶಾಲೆಗೆ ಬಂದಾಗ ಎಂಚ ಬೇನೆ ಹಾಪುಂಡು ತನ್ನ ಇಲ್ಲಾರ ಜೋಕ್ಲೆಗೆ ವಾತರ ಬೇನೆ ಹಾಪುಂಡು ಅನ್ಪನೆಗೆ ಉದಾಹರಣೆ ಯಾನೇ ಉಳ್ಳೆ ಆ ಸಂದರ್ಭಡು ಯಾನು 98 99 2004 ಮುಟ್ಟ ಆಜನೆ ಕ್ಲಾಡ್ತದ PUC ಮುಟ್ಟ ಪೋಪನಂಚಿನ ಸಂದರ್ಭಡು ಎನ್ನ ಅಮ್ಮೇರು ಪರೊಂದಿತ್ತನಂಚಿನ ಸಂದರ್ಭ 1994 ಎನ್ನ ಅಪ್ಪ ಪರ್ಪುಣ ಚಟಕ ಬೇತೆ ಬೇತೆ ಕಾರಣಗೋಸ್ಕರ ಎನ್ನ ಅಮ್ಮ ಸುಸೈಡ್ ಮಲ್ತನಂಚಿನ ಪರಿಸ್ಥಿತಿ 1994 ಆಪುಂಡು ಆ ಸಂದರ್ಭಡು ಐಡ್ದ ಬುಕ್ಕ ಒಟ್ಟು ಎಂಕ್ಲ ಫ್ಯಾಮಿಲಿ ಎಡ್ಡೆ ಫ್ಯಾಮಿಲಿ ಅಂಡ ಎಂಕ್ಲ ಅಪ್ಪನ ಸರಿಮಲ್ಪೆರ ಆವಂತಂಚಿನ ಆ ಕಾಲಘಟ್ಟಡು ಸುಮಾರು 30 ವರ್ಷದ ಪಿರವುಡು ಏನು ಶಾಲಾ ದಿನಕ್ಕೆ ಪೋಪನಂಚಿನ ಸಂದರ್ಭಡು ಆರೇನು ಎಂಕ್ಲ ಶಾಲೆಗಳು ಎತ್ತಬೋವಂತಂಚಿನ ಘಟನೆ ಇತ್ತುಂಡು ಅಂಡ ಆರೇನು ಸುಮಾರು ಬದಲಾವಣೆ ಮಲ್ಪೋಡು ಬಂಡದು ಎಂಕ್ಲ ಫ್ಯಾಮಿಲಿ ತಗ್ಲು ಮಸ್ತ್ ಪ್ರಯತ್ನ ಪಟ್ಟಲ್ಲ ಇನ್ನು ಮಲ್ಪೆರ ಆವಂತನ ಕಾಲಘಟ್ಟ ಬಂಡು ಇತ್ತೆ ಪರ್ಪಣೆನ ಬಿಡುತ್ತು ಎಡ್ಡೆ ಎಂಕ್ಲೊಟ್ಟಿಗೂ ಒಡ್ಡೆ ಫ್ಯಾಮಿಲಿ ಆಯ್ತು ಉಳ್ಳೇರಿ ಇತ್ಯಾರು ಬಣ್ಪೇರಿ ಏನು ಆ ಕಾಲಘಟ್ಟಡು ಬುಡೋಡಿತ್ತು ನಂದು ಎನ್ನ ಒಂಜಿ ಅಮ್ಮ ಕಲೆವು ನೋಡೊಂದು ಅಂಡ ಆ ಪರ್ಪುನ ಚಟೋಕು ಬಲಿ ಆತು ಎಂಕ್ಲ 3 ಜನ ಜೋಕ್ಲು ಏನು 8 ವರ್ಷ ಇಪ್ಪನಾಗ ಎನ್ನ ಅಮ್ಮ ಕಲೆ ಒಂದೇರು 2 ಮೆಗ್ದಿನಾಗ್ಲು 6 ವರ್ಷ 4 ವರ್ಷ ಇಪ್ಪನಾಗ ಕಲೆ ಒಂಡೇರು ಆ ಬೇನತ ಜೊತೆಗೆ ಎಂಕ್ಲ ಶಾಲೆ ಪೋಪನಂಚಿನ ಸಂದರ್ಭಡು ಅಪ್ಪ ಬರ್ಪೇರಂದಂಡ ಎಂಕ್ಲ ಅಪ್ಪಡ ಪೇರೆಂಟ್ಸ್ ಮೀಟಿಂಗ್ ಇತ್ತದಲೆಗ ತಿಂಗೋಳು ಮೀಟಿಂಗ್ ಇಜ್ಜಂಡು ಆಜಿ ತಿಂಗೋಳು ಹೊರ 3 ತಿಂಗೋಳು ಹೊರ ಇಪ್ಪನಂಚಿನ ಸಂದರ್ಭ ಎಂಕ್ಲ ಪನ್ಪೇತಿಜ ನಿಗ್ಲಟೇನು ದಯದೀತ್ ಶಿಬಿರಾರ್ಥಿಗಳ ವಿನಂತಿ ಮಲ್ಪಣ ನಿಗ್ಲ ಅಮ್ಮ ಆತಿಪ್ಪು ಮೆಗ್ದಿ ಆತಿಪ್ಪು ತನ್ನ ಮದಿಮೆ ಆತಿತ್ತನ ಬುಡೇತಿ ಆತಿಪ್ಪು ಮಸ್ತ್ ಕೊರಗು ಪೇರು ಅವು ನಿಗ್ಲ ಏರಗ್ಲ ಗೊತ್ತಿಜ್ಜಂದೇನೆ ಕೊರಗು ನಂಚಿನ ಓವಾಲ್ ಒಂಜಿ ವಿಚಾರ ಇತ್ತು ನಾವು ಕುಡಿತ ಚಟ ಅಂದ ಪಣ್ಯರೇನು ಪಣ್ಣೊಂದುಲ್ಲೆ ದಯ ಬಂಡ ಏನು ಅನುಭವಿಸದೆ ಅವೇ ಆ 5 ಬುಕ್ಕ ಇತ್ತಾರೆ ಕುಳ್ಳುದು ಪಾತೆರ್ನಾಗ ಪನ್ಪೇರು ಅಂದು ಅವು ಹೆಂಗೆ ಗೊತ್ತಾಪೇತಂಡು ಅಣ್ಣ ಮನತನಿ ಬುಡಿಯಾರ ಒಂದಿಜ್ಜಾಣ ಪನ್ಪಣಿ ಇತ್ತಾರೆ ಹೆಂಗ್ಲೊಂಟು ಕುಳ್ಳುದನ ಪಾತೇರ್ಪೇರು ನಿಗಲ 29 ತಾರೀಕು ಪೋತು ನಿಗಲ ಮೆಗ್ದಿಟಣ ಅಪ್ಪಟಣ ಅಣ್ಣಟಣ ಸಂಘಟಿಟಣ ಕುಳ್ಳುದು ಪಾತೆರ್ನಾಗ್ಲಿ ಈ ಪಾತೆರನ್ನು ಪನ್ಪೇರು ಈಗ ನಿಗ್ಲಟೇನು ಕೈ ಮುಗಿದು ವಿನಂತಿದಾಯ್ತ ಬಂಡ ನಮ್ಮ ಒಯ್ನು ಮಲ್ತಿಜಿಲ್ಲ ದಯದೀತ್ ಪರ್ಪುಣೆನು ಒಂಜಿ ಮಲ್ಪೋಡ್ಚಿ ಪರ್ಪುಣ ಚಟಕ್ಕು ಬಲಿಯಾ ಓಡ್ಚಿ ಬೇತೆ ಬೇತೆ ಸಮಸ್ಯೆಲಿಪ್ಪೋ ಇತ್ತದಾನೇನು ಬತ್ತನಾಗ ಮುರಣಿ ಏನೊಂಜಿ ಶಿಬಿರಾರ್ಥಿ ಪಾತೇರ್ ಬದಲು ಎತ್ತ ಬತ್ತಿತ್ತು ಯಾರು ಪಾತೇರಿಯರು ಎಂಕ್ ಗಣೇಶರಿಗೆ ನೆರಿಯನದನ್ನ ಬೇಜಾರು ಉಂಡ ಎಂದಲ್ಲ ನೆಡ್ತೇನೆ ಅಂದು ಕೇಂಡಿರು ಇಜ್ಜಿ ನೆಡ್ತು ಜಾರನ್ನ ಬಂದು ಮುಂದುವರಿಸದಾರು ಪಂಡೇರು ಎನ್ನ ಕುಟುಂಬಡು ಸಮಸ್ಯೆ ಉಂಡು ಎಂಗಾತು ಸಮಸ್ಯೆ ಲಾಪುಣ ಒಂದು ಪಂಪಣಂಚಿನ ಪಂಡೇರು ಐಕ ನಂಗೆ ಯೋಜನೆ ಬೇತೆ ಬೇತೆ ವ್ಯವಸ್ಥೆಲು ಊರುಡು ಜನಜಾಗೃತಿ ಸಮಿತಿ ಉಂಡು ಅಲ್ಪ ಊರುಡು ಗಣ್ಯರು ಉಳ್ಳೇರು ನಿಗ್ಲೆ ಮಾರ್ಗದರ್ಶನ ಕೊರ್ನ ಗಣ್ಯರು ಉಳ್ಳೇರು ಕಾವಂದೇರು ಉಳ್ಳೇರು ಅಕ್ಲ ಇಡೀ ತಂಡ ಉಂಡು ಅಕ್ಲ ನಂಗೆ ಸಮಸ್ಯೆನು ಮನುಷ್ಯ ಏನೇನು ಸಮಸ್ಯೆಗೆ ಸೋಲ ಮಲ್ಪಣಂಚಿನ ವ್ಯವಸ್ಥೆ ಮಸ್ತ್ ಉಂಡು ಅಂಡ ಪರ್ಪುಣ ಒಂಜಿ ಚಟಕು ಬಲಿ ಅವಂತೆ ನಮ್ಮ ಜೀವನಡು ಮನುಷ್ಯ ಜನ್ಮ ಶ್ರೇಷ್ಠ ಜನ್ಮ ಅನ್ಪೇರೆ ಇನ್ನು ನಮ್ಮ ಸಮಾಜಗೋಸ್ಕರ ಕೆಲಸ ಮಲ್ಪಣ ಅಲ್ಪ ಉಪಯೋಗ ಮಲ್ಪಡು ದಯಪಂಡ ಎಂಕ್ಲ ಇಡೀ ಫ್ಯಾಮಿಲಿ ಏರ್ಲ ಪರ್ಪೂಜೆರು ಯಾನು ಎನ್ನ ಅಮ್ಮೇರು ಪರ್ಪಣೆಯನ್ನು ತೂತೆ ನಮ್ಮ ಸಮಾಜದ 1 ಜನ ಕೆಲಸ ಮಲ್ಪಡೋದು ಮನ್ಪಣ ಯೋಚನೆ ಮಲ್ತೊಂದು ಸುಮಾರು 10-15 ವರ್ಷ ತಿಂಚಿ ಏನು ಸಮಾಜದ ಬೇತೆ ಬೇತೆ ಮುಳ್ಳ ಒಂಜಿ 4-5 ಜನ ಶಿಬಿರಾರ್ಥಿನಾಗ್ಲೇನೆ ಎಂಕ್ಲನೆ ಕೆಲವು ಸ್ವ ಇಚ್ಛೆಡು ಬತ್ತೇರೆ ಕೆಲವು ತಗ್ಲೇನು
ಮನ ಒಲಿಸದು ಕೆಲವು ತಗ್ಲ ಇಲ್ಲಾಡ್ತ ಅಮ್ಮನಗ್ಲು ಫೋನ್ ಮಲ್ಪನ ಸಂದರ್ಭಡು ಹೆಂಗೆ ತಕ್ಷಣ ನೆನಪಾಪಣ ಎನ್ನ ಇಲ್ಲಾಡ್ತ ನೆನಪಾಪುಡು ಅದಕ್ಕೋಸ್ಕರ ಕರಿಸರ್ತಿ 1700 ಶಿಬಿರ ಅಟ್ಲ ಎಂಕ್ಲ ಪ್ರಾಮಾಣಿಕ ಕೆಲಸನು ಮಲ್ಪೋಡು ಅನ್ಪ ಯೋಚನೆ ಮಲ್ತದ ಈ ಸರ್ತಿಲ ನಮ್ಮರ್ ತಾಯಿ ನಂಚಿನ ಸೇವೆನು ಈ ದೆಟ್ಲ ಕೊಡ್ತೋ ನಿಗ್ಲೆ ಶಿಬಿರಾರ್ಥಿಗಳಿಗೆ ವಿಶೇಷವಾದ ನಾನೊಂಜಿ ವಿನಂತಿಯನ್ನು ಮಲ್ಪಣ ದಯದೀತು ಒವೇ ಸಮಸ್ಯೆ ಇಲ್ಲ ಅಮ್ಮನೇರಿಯರು ಅದನ್ನು ಬುಡತಿ ಗಲಾಟೆ ಮಲ್ತಾರೆ ಅದನ್ನು ಜೋಕುಲು ಕಿರಿಕಿ ಮಲ್ತೇರು ಒವಿತಿಲ್ಲ ಖಂಡಿತ ನಿಗ್ಲ ಊರುತ ಗಣ್ಯರಡ ಪಂಡೋನ್ಲೆ ಅಲ್ಪ ಒರಿ ವ್ಯಕ್ತಿ ಖಂಡಿತ ಇಪ್ಪೇರು ಅಗ್ಲೊಟ್ಟಿಗೂ ನಮ್ಮ ಸಹಕಾರ ತಂದು ನಮ್ಮ ಬದಲಾಕೋ 143ನೇ ಮಧ್ಯವರ್ಜನ ಶಿಬಿರದ ಈ ಒಂದು ವೇದಿಕೆಯಲ್ಲಿ ಉಪಸ್ಥಿತರಿರುವಂತಹ ಅಧ್ಯಕ್ಷರಾದ ಸಚಿನ್ ಜೈನ್ ಅವರೇ ಹಾಗೂ ಮಹೇಶ್ ಅವರೇ ಹಾಗೂ ಇಲ್ಲಿ ವೇದಿಕೆಯಲ್ಲಿರುವಂಥ ಎಲ್ಲ ಗಣ್ಯರೇ ಹಾಗೂ ವೇದಿಕೆಯ ಮುಂಭಾಗದಲ್ಲಿರುವಂಥ ಎಲ್ಲ ಶಿಬಿರಾರ್ಥಿ ಬಂಧುಗಳೇ ಹಾಗೂ ಎಲ್ಲ ಯೋಜನೆಯ ಎಲ್ಲ ಮೇಲ್ವಿಚಾರಕರೇ ಕಾರ್ಯಕರ್ತ ಬಂಧುಗಳೇ ಹಾಗೂ ಶಿಬಿರಾಧಿಕಾರಿ ಅವರಾದಂತಹ ದೇವಿಪ್ರಸಾದ್ ಸರ್ ಅವರೇ ಹಾಗೂ ಇಲ್ಲಿ ಸೇರಿರುವಂತಹ ಎಲ್ಲ ಈ ಶಿಬಿರಾರ್ಥಿ ಬಂಧುಗಳ ಮನೆಯವರೇ ಹಾಗೂ ಇಲ್ಲಿ ಸೇರಿರುವಂಥ ಊರಿನ ಬಾಂಧವರೇ. ತುಳು ಬರದವರಿದ್ದಾರೆ ಯಾರಾದರೂ? ತುಳು ಬರಂದಾಕ್ಲೇರ ನಾವು ಯಾವಾಗಲೂ ಕನ್ನಡದಲ್ಲಿ ಮಾತಾಡೋದು. ಇವತ್ತೊಂದು ಸ್ವಲ್ಪ ತುಳುವಿನಲ್ಲಿ ಮಾತಾಡಲಿಕ್ಕೆ ಪ್ರಯತ್ನವನ್ನು ಮಾಡ್ತೇವೆ. 120 ಒರ್ಮಣೇತ ಶಿಬಿರಟ್ಟು ಯಾನ್ಲ ಒಂಜಿ ಸೇವನಿರತೆ ಆತು ಪಾಲ್ಗೊಳ್ಳುದು ಎನ್ನ ಗ್ರಾಮಟ್ ಕುಕ್ಕು ಜಡ್ಕಟ್ ಯಾನು ಸೇವನಿರತೆ ಆದಿಪ್ಪನಾಗ ಒಂಜಿ 13 ಜನನು ಈ ಒಂಜಿ ಕ್ಯಾಂಪ್ಗೆ ಸೇರಾದಿತ್ತ. ಆ ಟೈಮಟ್ಟು ನಮ್ಮ ಇಲ್ಲಿ ಮುಲ್ಪ ಐವರ್ನಾಡು ದೇವಸ್ಥಾನಟ್ಟು ಪಂಚಲಿಂಗೇಶ್ವರ ದೇವಸ್ಥಾನ ಶಿಬಿರ ಆದಿತ್ತನು ಅಪ್ಪಗ ತಿಮ್ಮಯ್ಯ ನಾಯ್ಕರು ಶಿಬಿರಾಧಿಕಾರಿ ಆದಿತ್ಯರು, ಚಿತ್ರ ಮೇಡಮ್ ಅಲ್ಪ ಸಿಸ್ಟರ್ ಆದಿತ್ಯರು, ಐಡ್ದು ಬೊಕ್ಕ ಚಂದ್ರ ಕೋಳ್ತ್ಯರ ಅಧ್ಯಕ್ಷರಾದಿತ್ಯರು. ನಮ್ಮ ವೇದಿಕೆ ಕುಡೋರಿ ನಾಗೇಶ್ ಉಲ್ಲೇರು ಆರ್ಲ ಯೋಜನೆ ಇಟ್ಟಿತ್ತೇರು. ಆರು ಇತ್ತ ಯೋಜನೆ ಇಟ್ಟಿದ್ದೇರು ಯಾನು ಪೊಲೀಸ್ ಆತೆ ಆರೊಂಜಿ ಬೇತೆ ನೆಟ್ಟು ಉಲ್ಲೇರು. ಆ ಟೈಮ್ ಇಟ್ಟು ಕಾವೆಂದೇರು ಕುಲ್ಲ ಆ ಒಂಜಿ ಶಿಬಿರಗ್ ಬತ್ತಿತ್ತೇರು. ಅಂಚ ಯಾನು ಪೊಲೀಸ್ ಆದಿ ಈ ಸೇರೋಡುಂದಾಂಡ ಎನ್ನ ಮಿತ್ತುತ ದೇಹ ಮಾತ್ರ ಪೊಲೀಸ್ತ ತಿರ್ತತ ಫೌಂಡೇಶನ್ ಮಾತ್ರ ಯೋಜನೆತ. ಆ ಒಂಜಿ ಯೋಜನೆತ ಫೌಂಡೇಶನ್ ಗಟ್ಟಿ ಇತ್ತು ನೇಡ್ತಾರೆ. ಯಾನಿ ನಿಕ್ಲೆನ ಎದುರು ಉಂತದು ಪಾತೆರಿಯರಗೊಂಜಿ ಧೈರ್ಯಲ ಉಂಡು, ಪಾತೆರಿಯರಗೊಂಜಿ ಅಭ್ಯಾಸಲ ಉಂಡು. ಇಜ್ಜಿನ ಅಂಡ ಅವು ಸಾಧ್ಯ ಇಜ್ಜಾಂಡು ಅಂಡ ಬುಕ್ಕ ಮಾತ್ರ ತೈಕುದುಮ್ಮು ನಮ್ಮ ಯೋಜನೆಟ್ ಒಂಜಿ ಒಕ್ಕೂಟ ಅದಿಪ್ಪು ಪ್ರಗತಿ ಬಂದು ತಂಡಟ್ ಕೆಲಸ ಮಾಡ್ತದ್ದು, ಒಕ್ಕೂಟದ ಕೆಲಸ ಮಾಡ್ತದ್ದು. ಐಡ್ದುಕ ಸೇವನಿರತೆ ಆಯ್ತು ನಮ್ಮ ಪೊಲೀಸ್ ಇಲಾಖೆಗೆ ಸೇರಿಯರಾಂಡು. ಈ ಯೋಜನೆ ಇಜ್ಜಿಂದಾಂಡ ಯಾನು ಪೊಲೀಸ್ ಇಲಾಖೆಗೆ ಸೇರಿಯರ್ಲ ಇಜ್ಜಾಂಡು ಬರಿಯರ್ಲ ಇಜ್ಜಾಂಡು ಅಂಚಿನ ಅವಕಾಶ ತಿಕ್ಕಿಯರ್ ಇಜ್ಜಾಂಡು. ಈ ವಿಚಾರನ ದಾಯಪನ್ಪೆ ಪಂಡಂದಾಂಡ ಇನ್ನಿತೆ ನಿಕ್ಲೇನು ಮುರಾಣಿ ಯಾನು ಒಂಜಿ ಕೆಲವು ಜನನು ಸೇರಾಯ ಒರಿಯನು ನಮ್ಮ ಬಾಬಣ್ಣೆಲ್ಲೇರು ಆರೇನು ಮುರಾಣಿ ಕಾರಡು 10 ಉಲಾಯಿ ಪಾಡಿಯರು ಬನ್ನಾಗ ದಾಯಿ ಎಂಚ ಲೆತ್ತೊಂದು ಬತ್ತೇರು ಪಂಡ ಏರ ಒಂಜಿ ಸಚಿನನ್ನೇರು ದುಡ್ಡು ಕೊರಿಯರು ಉಂಡು ಪಂಡದು ಲೆತ್ತೊಂದು ಬತ್ತೇರು ಅಥವಾ ಬಣ್ಣ ಲೆತ್ತೊಂದು ಬತ್ತೇರು ಆಂಡ ಯಾನು ಒರಿಯನು ಲೆತ್ತೊಂದು ಬತ್ತೆ ಒರಿಯನು ಪಂಡದು ನಮ್ಮ ಗಣೇಶರು ಉಳ್ಳೇರ ಕಳಾರ ಗಣೇಶ್ ನಿದ್ರೆ ಬರ್ಪಣ ಒರ ಲಕ್ಕಲೆಗೆ ಕುಲ್ಲೆ ಒರ ಮಾತೆರ ಲಕ್ಕಲೆ ಕುಲ್ಲೆ ನಿದ್ರೆ ಬರ್ಪುಣ ಕೋಡೆ ನಮ್ಮ ಅಡಿಗೆ ತಾರು ಪಾಯಸ ಬುಡ್ಚಿ ಪಣ್ಣದಿತ್ತೇರು ಅಂಚೆ ನೀ ಪಾಯಸ ಮಂತೇರು ಅಂಚೆ ಪಾಯಸ ತಿನ್ನೋದಲ್ಲ ನಿದ್ರೆ ಬರ್ಪು ಜಾತ ಅಂಚ ಆರೇನು ಸೇರದಿತ್ತೇರು. ಆಂಡ ನನ್ನ ಉದ್ದೇಶದಾದ ಬಾಬಣ್ಣೆ ಎಡ್ಡೆ ಅವಡು ಆರ್ನ ಇಲ್ಲ 6 ಎಡ್ಡೆ ಆತ ಆರ್ನ ಇಲ್ಲೇ ಎಡ್ಡೆ ಅವಡು ಅನ್ಪಣ ಉದ್ದೇಶ. ಇತ್ತೆ ನಿಕ್ಲೇನು ಸೇರಾದಿಪ್ಪೇರು ಸೇರ ಬನ್ನಾಗ ಕೆಲವಲ್ಪ ಮರ್ದು ಬುಡ್ಪುನಂಚಿನ ಪಂಪುಂಡು ಬೇತೆ ಬೇತೆ ಕಾರಣ ಇಪ್ಪು ಬೇತೆ ಬೇತೆ ಕಾರಣ ಪಂಡಿತು ಲೆತ್ತೊಂದು ಬತ್ತೇರು. ಏರ ಆಂಡಲ ಒಂಜಿ ಕಲ್ವನೆ ಎಂಕ್ಲ ಪೊಲೀಸ್ ಪತ್ತೇರ ಪೊನ್ನಾಗ ನಿನ್ನ ಮಿತ್ತು ಕೇಸ್ ಉಂಡು ಈ ಸ್ಟೇಷನ್ಗೆ ಬರೋಡು ಪಂಡ ಏರ್ಲ ಬರ್ಪುಜೇರು. ಅವೇ ಇತ್ತೆ ಸ್ವಾಯಿಚ್ಚೇಡು ಬತ್ತನಕ್ಲುಲ್ಲೇರು ಅವು ಅಕ್ಲೇನು ಇಂಟ್ರೆಸ್ಟ್ ಬೈದೇರು ಆಂಡ ಬರನ್ನಕ್ಲುಲ್ಲೇರು ಅಕ್ಲೇನು ಎಂಚ ಸೇರ ಇದೇ ಕಾರಣ ಬತ್ತೇರು. ಆಂಡ ನೆಟ್ಟು ಉದ್ದೇಶದಾದ ಬಾಬಾ ನಡೆ ಕಡೆ ಅನ್ಕೇಂಡೆ ಇರು ಪೋಪರ ಅಂದು ಪೋಪು ಜೀವಂಡೇರು ಆಂಡ ಇತ್ತೆ ನಿಗ್ಲ ರಡೇ ದಿನಟ್ಟು ಮನೆ ಪರಿವರ್ತನೆ ಆಯ್ತನು. ಈ ಪನ ಪರಿವರ್ತನೆ ಆವಡುಂದಾಂಡ ಇತ್ತೆ ನೀ ಅಲ್ಲಿ ಪಿದೈದಕ್ಲು ಪಿರಾವ್ ಕುಲ್ಲು ದಿಪ್ಪೇರು ಎಂಕ್ಲೆಗೆ ಅಕ್ಲು ಮುಖ್ಯ ಅತ್ತಿ ಇನಿ ಪಾತೇರ್ನಂಚಿನ ಏರೆಗ್ ನಿಕ್ಲೆಗೆ ಬೋಡತ್ತೆ ಮಾತೇರ್ಲ ಪಾತೇರ್ನ ದೇವಿಪ್ರಸಾದ್ ಸರ್ 15 ವರ್ಷ ಅಂಡಿಗೆ ನೆಟ್ಟು ಕೆಲಸ ಅನ್ಪಣಿ ಆಂಡ 600 ವರ್ಷ ಬದುಕಾಯರು ಬದುಕುಂಡು 75 ವರ್ಷ ಶಾಪತ್ತು ದಾಯ ಬದುಕುಜೇರು ಪಂಡಂದಾಂಡ ನಿಕ್ಲೆಗೋಸ್ಕರ ಬೊಬ್ಬೆ ಪಾಡ್ದು ಆರ್ನ ಆಯುಷ್ಯ ಅಂತೆ ಕಮ್ಮಿ ಅವು ಇರ್ನ ಸಿಸ್ಟರ್ ಇಲ್ಲು ಬುಡ್ದು ಬತ್ತದು ಮೂಲಕ್ಕೆ ಬೇಲೆ ಮಂತೊಂದುಲ್ಲೇರು ರಾತ್ರಿ ಎಲ್ಲ ಮುಲ್ಪನೆ ಹಾಲ್ಟ ಒಂದುಲ್ಲೇರು ಎಂಕ್ಲನೆ ಅಂಡ್ಲ ಒಂಜಿ ದಿನ ಇಲ್ಲಡೆ ಪೋಯಿಜಿಂದ ಇಲ್ಲದ ಸಮಸ್ಯೆ ಆಪುಂಡು. ಸಚಿನ್ ಜೈನ್ ಉಲ್ಲೇರು 6 ಡ್ರಿಂಕ್ಸ್ ಪಾಡ್ನಾರೆ ಅತ್ತು ಜೈನ ಕುಟುಂಬತಾರು 6 ಮಣಿನ ಬತ್ತೇರು ಫ್ಯಾಮಿಲಿ ಕಾತೇರು 6 ಬುಕ್ಕ ಬೈಕಿಡು ಯಾನ್ ಫೋನಾಗ ಬಿಡುದು ಬಿಡಿ. ಮಹೇಶರು 6 ಆಯ್ನ ಉದ್ಯೋಗ ಉಂಡು 6 ನಿಕ್ಲೆಗೋಸ್ಕರ ಕೆಲಸ ಮಂತುದು ಪುಡೇರೊಂದುಲ್ಲೇರು
ಅಂಚನೆ ನವಜೀವನ ಸಮಿತಿ ತಾರು ಒರಿತೇರು ಬಾಲಕೃಷ್ಣ ಪಂಪುನಾರು ಉಲ್ಲೇರು ಅವ್ರು ದುಂಬು ಬಿಟ್ಟಿಯರು ಅಡ್ದುಕ ಕೋಡೇರಿ ಅನ್ಕೇನೆ ಮರ್ದಾಳ ತಾರು ಆರೇನು ಮುರಾಣಿ ತೂವೊಂದುಲ್ಲೆ ಅಕ್ಲು ಮುರಾಣಿ ದುಃಖ ಮುಲ್ಪನೆ ಪುಡೇರೊಂದುಲ್ಲೇರು ಯಾನು ಮುರಾಣಿ ದಿನ ಸುರುತಾನಿ ಬಾರಿ ಒಂಜಿ ಕೆಲವು ತಕ್ಲೇನ ಬಾರಿ ಪುರ ಕಾರ್ಬಾರ್ ಒಂದು ಪುರ ಇತ್ತು ಅವು ಸಾಮಾನ್ಯ ಅಪ್ಪಾಗ ಯಾನು ಒಂಜಿ ದಿನ ರಾತ್ರಿ 2 ಗಂಟೆಗೆ ಅದನ್ನು ಡ್ಯೂಟಿ ಬಿಡ್ದು ಇಲ್ಲಡೆ ಪೋನಾಗ ಕುಡ ಯಾನು ಬತ್ತದು ಪೋಯೆ ಒಂಜಿ 10 ಜನ ಮುಲ್ಪ ಗಡಿಟ್ಟು ಸೈನಿಕರು ಕಾತೊಂದಿತ್ತು ಲೆಕ್ಕನೆ ನಿಗ್ಲೇನು ಕಾತೊಂದಿತ್ತೇರು ಆಪೆದ ಬುಡೇಟ್ ಕಾತೊಂದಿತ್ತೇರು ಅಪ್ಪಗಂಡು ಅಕ್ಲಿಗೆ ಬುಡೇತಿ ಜೋಕ್ಲು ಇಜ್ಜ ಉಂಡು ಅಪ್ಪೆ ಮೆಜ್ಜರ ಉಳ್ಳೇರು ಅಂಡ್ ಅಕ್ಲಿ ದಾಯಗೋಸ್ಕರ ಬತ್ತೇರು ಅಕ್ಲ ನಿಗಲಂಚನೆ ದುಂಬು ಶಿಬಿರಗು ಪೋತು ಒಂಜಿ ಗಂಗಸರನ್ನು ಬಿಡ್ದು ಎಡ್ಡೆ ಆಯ್ತು ಯಾನಿನ ಎಡ್ಡೆ ಆಯ್ತೆ ಅಂಚ ನನ್ನ ಎಲ್ಲ ಸೇರ್ನ ಎಲ್ಲ ಎಡ್ಡೆ ಓಡು ಪನ್ಪುಣ ಉದ್ದೇಶೋಡು ಮುಲ್ಪ ಕಾತೊಂದಿತ್ತೇರು ಅಂಚ ಐಕ್ಯ ಬೋಡದು ನಿಖಿಲ್ ಪುರ ದಾದವನ್ ಪೋಡು ಪಂಡ 77 ಜನ ಉಲ್ಲೇರು ಮುರಣಿ 2 ಜನ ಪೋಯರು ಬದುಕು ನಕಲು ಬದುಕುವೇರು ಸಾದಿ ತೋಜಾರಾಗ ಸಾದಿ ತೋಜಾವಲಿ ಸಾದಿ ತೋಜಾಡ ಉಲ್ಟದ ಸಾದಿಡು ಪೋಪುಂಡು ಬಂಡ ದಾಲ ಮನ್ಪೆರಾಗ ಆಪಜ ಅವಾಗ್ಲ ಹಣೆ ಬರ ದರ ಅಂಚ ಪೋಯಿನಕ್ಲು ಪೋಯಿನ ಶಿಬಿರಾಡು ತಪ್ಪದತ್ತು ಅಪ್ಪೆಮ್ಮೆ ಬತ್ತದು ಎಂಕ್ಲ ಲೆತ್ತೊಂದು ಪೋಪವಣತ್ತು ಲೆತ್ತೊಂದು ಪೋಯರು ಅಪ್ಪೆಮ್ಮಗೆ ಜೋಕ್ಲೆಡ್ಡ ಓಡಿಜ್ಜಿ ಬುಡೇತಿಗೆ ಎಂಕ್ಲ ಕಂಪ್ಲೇಂಟ್ ಬರ್ಪ ಮರಣಿ ಕಂಪ್ಲೇಂಟ್ ಬತ್ತಿತ್ತು ಒರೇನು ಪುದರ್ ಬಂಡ ಬನ್ಪ ಒಂಜಿ ಕಡಬೆಟ್ಟು ಒರಿಯಾನು ಆ ಬುಡೇತಿನ ಕಂಡ ಏಪಲ ಗಲಾಟೆ ಕೇಂಡು ಈ ಗಂಗಸರ ಬಿಡ್ಪನ ಅಂದು ಗಂಗಸರ ಬಿಡ್ಪು ಜಪನ ಬುಡೇತಿನ ಮುಡ್ಪನ ಅವು ಬುಡೇತಿಲ ಬೋಡು ಒಂಜ ಬುಡೇತಿ ಬೋಡು ನಿಕ್ ಬುಡೇತಿ ಬೋಡು ನಾನು ಈ ಗಂಗಸರನ್ನು ಬಿಡೋಡು ಗಂಗಸರ ಬಿಡೋಡು ನಾನು ಬುಡೇತಿನ ಬಿಡು ರಡ್ಡೆಡ್ ಹೋಗಲ್ಲ ಒಂಜಿ ಮನ್ ಪೋಡತ್ತ ರಡ್ಡಲ್ಲ ಬೋಡು ನಾನು ದಾದವನ್ ಪೆರಪ್ಪುಂಡು ಅಂಚ ಆಲ್ನ ಶಿಬಿರಾಗ ಸೇರಿಯರಾಗ ಪ್ರಯತ್ನ ಮಂತನು ಆಯೇ ಬೈಜಿ ಅಂಡ ನಮ್ಮ ಐತೆ ಮುಲ್ಪನೆ ಉಲ್ಲೇರು ಬುಡೇತಿ ಬಿಟ್ಟು ನಾಕ್ಲು ಉಲ್ಲೇರು ಜನ ಬುಡೇತಿರು ದೂರ ಪೋಯಿ ನಾಕ್ಲೇರು ಇತ್ತ ನಿಕ್ಲೆ ಒಂಜಿ ಎಡ್ಡೆ ಅವಕಾಶ ಸಿಕ್ಕನು ಈ ಅವಕಾಶನ ಉಪಯೋಗ ಮಂತದ್ದು ನಿಕ್ಲು ನಾನು ಒಂಜಿ ಕರೆಕ್ಟ್ 1 ವರ್ಷನ ಆಜಿ ತಿಂಗಳು ಕರೆಕ್ಟ್ ಇತ್ತು ಅಂಚ ಬಣ್ಣದ ಕೂಡ ಶುರುವಾನ್ ಪ್ಲೇನ್ ಇತ್ತು ನಾನು ಪೋಯಿನಂಚಿನ ಬುಡೇತಿ ವಾಪಸ್ ನಿಕ್ಲಾಡೆಗೆ ಬರಿಯಾರ ಸಾಧ್ಯ ಉಂಡು ಅಂಚನ ದಾದಾನ ಸಮಸ್ಯೆ ಫ್ಯಾಮಿಲಿ ಡಿಸ್ಪ್ಯೂಟ್ ಇತ್ತು ನಾನು ಇನ್ನು ಸರಿ ಮಂತನ ಫ್ಯಾಮಿಲಿ ದುಮ್ಮಗು ಸರಿಯಾಗಿ ಚಾನ್ಸಸ್ ಉಂಡು ಅವಕಾಶ ಮಾತೆರೆಗ್ಲ ತಿಕ್ಕುಜಿ ಎಂಕ್ಲೈತೆ ಪನ್ನದೆ ಪೊಲೀಸ್ ಬಂದ ಆ ಜನ ಪರ್ಪುಜ ಮಾರೆ ಅಂದು ಮುಲ್ಪ ಕುಲ್ನಂಚಿನ ಸಚಿನ್ ಜೈನು ಪರ್ಪುಜರು ಮಹೇಶರು ಪರ್ಪುಜರು ಯಾನಂತೂ ಯಾಲ್ನ ಯೋಜನೆ ಇತ್ತು ದುಂಬು ಪರ್ತಿಜಿ ನನ್ನ ದುಂಬುಗಳ ಪರ್ತಿಜಿ ಐರ್ತಾರೆ ನಿಕ್ಲೇಡ ಧೈರ್ಯ ಹೋಗು ಪಾತೆರೊಂದಿಲ್ಲ ಆಸೀನರಾಗಿರುವ ಎಲ್ಲ ಅತಿಥಿ ಗಣ್ಯರೇ ಹಾಗೂ ಈ ಒಂದು ನಮ್ಮ ಈ ಕಾರ್ಯಕ್ರಮದ ಕೇಂದ್ರ ಬಿಂದುಗಳಾದ ನಮ್ಮ ಶಿಬಿರಾರ್ಥಿಗಳೇ ಹಾಗೂ ಶಿಬಿರಾರ್ಥಿಗಳ ಪೋಷಕರೇ ಹಾಗೂ ಈ ಊರಿನ ಗಣ್ಯರೇ ಹಾಗೆ ಈ ಒಂದು ಕಾರ್ಯಕ್ರಮದಲ್ಲಿ ನನ್ನ ಅನಿಸಿಕೆ ನಾನು ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ ಏನೆಂದರೆ ನಾನು ಚಿಕ್ಕವಳಿದ್ದಾಗ ನಮ್ಮ ಕೊಕ್ಕಡ ಬೆಳ್ತಂಗಡಿ ತಾಲೂಕಿನಲ್ಲಿ 174ನೇ ಮಧ್ಯವರ್ತಿನ ಶಿಬಿರದಲ್ಲಿ ನಾವು ಎಷ್ಟು ಅಲ್ಲಿ ಒಂದು 5 ಕೊಕ್ಕಡದಲ್ಲಿ ಒಂದು 5 ಮಧ್ಯವರ್ಜನ ಶಿಬಿರ ನಡೆದಿತ್ತು. ಆ ಒಂದು ಕಾರ್ಯಕ್ರಮದಲ್ಲಿ ನಾವು 174ನೇ ಮಧ್ಯವರ್ಜನ ಶಿಬಿರವನ್ನು ಯಾವತ್ತೂ ಮರೆಯುವುದಿಲ್ಲ. ಅವತ್ತು ಆ ಒಂದು ಮಧ್ಯವರ್ಜನ ಶಿಬಿರದಲ್ಲಿ 120 ಏನೋ ಶಿಬಿರಾರ್ಥಿಗಳಿದ್ದರು. ಆ ಶಿಬಿರಾರ್ಥಿಗಳೆಲ್ಲರೂ ಒಂದು ನವಜೀವನ ಸಮಿತಿ ಒಂದು ತಂಡ ರಚನೆ ಮಾಡಿ ಅವರ ಆ ಒಂದು ಸ್ವಾವಲಂಬಿ ಜೀವನವನ್ನು ನಡೆಸುತ್ತಾ ಬಂದಿರುವಂಥ ಇಂದಿಗೂ ಅವರು ಅಲ್ಲಿ ಹೋಗುವಾಗ ನನಗೆ ನೆನಪಾಗ್ತದೆ. ಆ ಮಧ್ಯವರ್ಜನ ಶಿಬಿರದ ಸವಿ ನೆನಪು ಯಾವಾಗಲೂ ಇರ್ತದೆ ನಮಗೆ. ಆ ಒಂದು ಅವರು ಕೊಡುವಂಥ ಮಾಹಿತಿ ನಾವು ಅವತ್ತು ಎಷ್ಟು 7 ದಿವಸ 8 ದಿವಸ ಏನಿತ್ತು. ಆ 8 ದಿವಸದಲ್ಲಿ ನಾವು ತುಂಬ ಅಲ್ಲಿ ಮಧ್ಯವರ್ಜನ ಶಿಬಿರಾರ್ಥಿಗಳಿಗೆ ಬೇಕಾಗಿ ಎಲ್ಲ ಒಂದು ಸ್ವಯಂ ಸೇವಕರಾಗಿ ಕೆಲಸ ಮಾಡಿದ್ದೆವು ನಾವು ಒಕ್ಕೂಟದಲ್ಲಿ ಎಲ್ಲ ಇರುವಾಗ. ಹಾಗೆ ಆ ಚಿಕ್ಕ ವಯಸ್ಸಿನಲ್ಲಿ ನಾನು ಅಂದ್ಕೊಂಡಿದ್ದೆ ನಮ್ಮ ಜೀವನ ಒಂದು ಸುಂದರವಾಗಿ ನಮ್ಮ ಕನಸಿರ್ತದೆ ಆ ಹೊತ್ತಿನಲ್ಲಿ ಸುಂದರವಾಗಿರಬೇಕು ಅಂತ. ಆದರೆ ತಾವೊಂದು ನೆನೆದರೆ ದೈವ ಒಂದು ಬಗೆದಂತೆ ಹೇಳಿದಂತೆ ನಾವು ನನ್ನನ್ನು ಇಲ್ಲಿ ಮದುವೆ ಆಗಿ ಬಂದ ಮನೆಯಲ್ಲಿ ನಾನು ತುಂಬ ಕಷ್ಟಪಟ್ಟಿದ್ದೇನೆ. ಯಾಕೆಂದರೆ ಆ ಕುಡಿತದ ಚಟ ಏನು ಮಾಡ್ತದೆ ಅಂತ ಹೇಳಿ ಅದು ನಮಗೆ ಕುಡ್ದವರಿಗೆ ಗೊತ್ತಾಗೋದಿಲ್ಲ, ನಾವು ಅನುಭವಿಸುವಾಗ ಗೊತ್ತಾಗ್ತದೆ. ಈ ಒಂದು ಚಟವನ್ನು ಬಿಡಿಸಬೇಕು ಅಂತ ನಮ್ಮ ವೇಣುವನ್ನು ತುಂಬ ಪ್ರಯತ್ನವನ್ನು ಪಟ್ಟಿದ್ದರು. ಅವತ್ತು ಕಾಣೀರಿನಲ್ಲಿ ನಡೆದಾಗ ನಾನು ಆ ಹೊತ್ತಲ್ಲಿ ನನಗೆ ಮನೆಯಲ್ಲಿ ತಿಳಿಸುವಾಗ ಹೇಳಿದರು, ನಮ್ಮ ಅತ್ತೆ ಇದ್ದಾರೆ ಅವರು ಬೇಡ ಹೋಗೋದು ಬೇಡ ಅಂತ. ಹಾಗೆ ಆದ ನಂತರ ನಾವು ಈಗ ಮಾತಿನಲ್ಲೇ ಅವರನ್ನು ಒಂದು ಮನ ಪರಿವರ್ತನೆ ಮಾಡಿ ಈಗ ಒಂದು ದೇವಸ್ಥಾನಕ್ಕೆಲ್ಲ ಹೋಗಿ ಒಂದು ಸ್ವ ಇಚ್ಛೆಯಿಂದ ಎಲ್ಲ ಅಂತಲ್ಲ ಆದರೂ ಒಂದು ಆ ದುಶ್ಚಟದಿಂದ ದೂರ ಇರ್ತಾರೆ. ಈ ಒಂದು 77 ಮಂದಿ ಶಿಬಿರಾರ್ಥಿಗಳು ಏನಿದ್ದೀರಾ, ನೀವು ಇನ್ನು ಮುಂದೆ ನಿಮ್ಮ ಮನೆಗೆ ಹೋಗಿ ನಿಮ್ಮ ಮನೆಯ ಒಂದು ನಿಮಗೆ ಆಲೋಚನೆ ಆಗ್ಬೋದು ನಾವೆಂಥ ಪರಿಸ್ಥಿತಿಯಲ್ಲಿ ಅವರು ಎಷ್ಟು ಮನೆಯಲ್ಲಿ ಕಷ್ಟಪಡ್ತಾರೆ
ನಮಗೆ ಬೇಕಾಗಿ ಎಷ್ಟು ಕಷ್ಟಪಡ್ತಾರೆ ಅಂತೇಳಿ ಗೊತ್ತಾಗ್ತದೆ. ಅಲ್ಲಿ ಮನೆಯಲ್ಲಿ ಹೋಗಿ ಎಲ್ಲ ಒಂದು ನೀವು ಅವರು ಹೇಳಿದರು ತೆಂಗಿನ ಗಿಡ ನೆಡಿ ಅಂತ. ಆ ತೆಂಗಿನ ಗಿಡ ನೆಟ್ಟವರು ಈಗ ಆ ತೆಂಗಿನ ಗಿಡದಲ್ಲಿ ಈಗ ಫಸಲು ಬರ್ತಾ ಉಂಟು. ಈಗ ಅವರ ಮನೆ ಅಂಥ ಒಂದು ಮನೆಗಳನ್ನೆಲ್ಲ ನಿಮಗೆ ಇನ್ನು ನವಜೀವನ ಸಮಿತಿಯ ಈ ಸಮಿತಿ ಸಭೆಗಳಿರುವಾಗ ಎಲ್ಲ ಅನಿಸಿಕೆಯನ್ನು ಹೇಳ್ತಾರೆ. ಅವರವರ ಎಷ್ಟು ಒಂದು ಸ್ವಾವಲಂಬಿ ಜೀವಿಗಳಾಗಿ ಬದುಕಿದ್ದಾರೆ ಎನ್ನುವಂಥದ್ದನ್ನು. ಹಾಗೆ ಈ ಒಂದು ಕಾರ್ಯಕ್ರಮದಲ್ಲಿ ನಿಮ್ಮ ಈ 77 ಮಂದಿ ಜೀವನದ ಶಿಬಿರಾರ್ಥಿಗಳ ಜೀವನ ಉತ್ತಮವಾಗಿ ನಡೆಯಲಿ ಅಂತ ಹೇಳುತ್ತಾ ನನ್ನ ಮಾತನ್ನು ಕೊನೆಗೊಳಿಸ್ತೇನೆ. ಶ್ರೀ ಡಾಕ್ಟರ್ ವೀರೇಂದ್ರ ಹೆಗಡೆ ಅವರ ಮಾರ್ಗದರ್ಶನದಲ್ಲಿ ನಡೆಯುವ 1843ನೇ ಮಧ್ಯವರ್ಜನ ಶಿಬಿರದ 6ನೇ ದಿನದ ಕಾರ್ಯಕ್ರಮ ವೇದಿಕೆಯಲ್ಲಿ ಇರುವ ಸಭಾಧ್ಯಕ್ಷರೇ ಹಾಗೂ ಎಲ್ಲ ಅತಿಥಿಗಳೇ, ಇವತ್ತು 10 ಹಲವಾರು ದೇವಸ್ಥಾನ ಮತ್ತು ದೇವಸ್ಥಾನಗಳಲ್ಲಿ ಅಭಿವೃದ್ಧಿ ಸಾಕಷ್ಟು ಆರ್ಥಿಕ ಸಹಾಯಧನ ಕೊಟ್ಟು ಕಾಸರಗೋಡು, ಉಡುಪಿ, ದಕ್ಷಿಣ ಕನ್ನಡ ಜಿಲ್ಲೆಗಳಲ್ಲಿ ತಲೆ ಎತ್ತಿ ನಿಂತಿದೆ. ಅದರ ಜೊತೆಗೆ ಸಮಾಜದಲ್ಲಿ ಇರುವಂತಹ ಆರ್ಥಿಕವಾಗಿ ದುರ್ಬಲವಾಗಿರುವಂತಹ ರವರಿಗೆ ಬೇರೆ ಬೇರೆ ರೀತಿಯ ನೆರವನ್ನು ಕೊಡುವಂಥ ಕೆಲಸವನ್ನು ಈ ಧರ್ಮಸ್ಥಳ ಯೋಜನೆಯು ಮಾಡುತ್ತಿದೆ. ಇನ್ನು ಸಮಾಜದಲ್ಲಿ ಇರುವಂತಹ ಕೆಲವು ಕೆಟ್ಟ ಚಟ ಅಂದರೆ ಕುಡಿತ ಮಾಡುವಂಥವರಿಗೆ ಒಳ್ಳೆಯ ರೀತಿಯ ಕಾರ್ಯಕ್ರಮವನ್ನು ನೀಡುತ್ತಾ ಬಂದಿರುತ್ತಾರೆ. ಕೆಲವರು ಕೆಟ್ಟ ಚಟವನ್ನು ಆನಂದಕ್ಕೂ ಬೇಕಾಗಿಯೂ, ಇನ್ನೊಂದು ಯಾವುದೋ ದುಃಖವನ್ನು ಮರೆಯಲು ಬೇಕಾಗಿಯೂ ಕುಡಿಯುತ್ತಿರುತ್ತಾರೆ. ಇನ್ನು ಕೆಲವರು ಜೀವನದಲ್ಲಿ ಸಂಸಾರದಲ್ಲಿ ಜಗಳ ಹೀಗೆ ಮರೆಯಬೇಕಾಗಿ ಕುಡಿಯುತ್ತಂಥದ್ದು. ಆದರೆ ಒಟ್ಟು ಇಡೀ ಜೀವನವೇ ಹಾಳಾಗುತ್ತದೆ. ಇನ್ನಾದರೂ ಕುಡಿತವನ್ನು ಬಿಟ್ಟು ಒಳ್ಳೆಯ ಜೀವನವನ್ನು ಮಾಡಿ ಎಂದು ಹೇಳುತ್ತಾ ನನ್ನ ಮಾತಿಗೆ ವಂದನೆಗಳು. ವೇದಿಕೆಯಲ್ಲಿರುವ ಸಭಾಧ್ಯಕ್ಷರೇ ಹಾಗೂ ವೇದಿಕೆಯಲ್ಲಿರುವ ಗಣ್ಯಾತಿ ಗಣ್ಯರೇ ಹಾಗೂ ವೇದಿಕೆಯ ಮುಂಭಾಗದಲ್ಲಿರುವಂಥ ಶಿಬಿರಾರ್ಥಿಗಳೇ ಹಾಗೂ ಪೋಷಕ ಬಂದವರೇ, ಇವತ್ತು ನೀವು ಈ ಶಿಬಿರಕ್ಕೆ 5ನೇ ದಿವಸದ ಶಿಬಿರದಲ್ಲಿ ಇದ್ದೀರಿ. ಹಾಗೂ ಇದರಲ್ಲಿ ಒಂದು ರೀತಿಯಲ್ಲಿ ಕೆಲವು ಹಳೆ ಮುಖಗಳನ್ನು ಕಾಣ್ತಾ ಇದ್ದೇವೆ. ಯಾಕೆಂದರೆ ನಾವು ಕಾಣೀರಲ್ಲಿ ಈ ಶಿಬಿರವನ್ನು ಮಾಡುವಾಗ ಅದರಲ್ಲಿದ್ದವರು ಈಗ ಇಲ್ಲಿ ಸಹ ಬಂದಿದ್ದಾರೆ. ಯಾಕೆ ಅವರು ಇಷ್ಟು ರೀತಿಯಾಗಿ ಬದಲಾವಣೆ ಅವರ ಜೀವನದಲ್ಲಿ ಮಾಡಿಕೊಂಡಿಲ್ಲ ಅಂತ ನಮಗೆ ಒಂಥರದ ಇದು ಕುತೂಹಲ ಆಗುತ್ತದೆ. ಯಾಕಂತ ಹೇಳಿದರೆ ಅವರು ಅಷ್ಟೊಂದು ಶಿಬಿರದಲ್ಲಿ ಪಾಲ್ಗೊಂಡು ಮತ್ತೆ ಈ ರೀತಿಯಾಗಿ ಇದೇ ಶಿಬಿರಕ್ಕೆ ಭಾಗವಹಿಸಬೇಕಂದ್ರೆ ಅವರದ್ದು ಒಂದು ರೀತಿಯ ಮಾನಸಿಕವಾಗಿ ಅವರೊಂದು ಜೀವನ ಅಂತ ಎನಿಸ್ಬೋದು. ಯಾಕೆಂದರೆ ಬಂಧುಗಳೇ, ನೀವು ನಿಮ್ಮ ಮನೆಯಲ್ಲಿ ನಿಮ್ಮ ಫ್ಯಾಮಿಲಿ ಅಥವಾ ನಿಮ್ಮ ಹೆಂಡತಿ ಮಕ್ಕಳು ನೀವು ಒಂದು ಶಿಬಿರದಲ್ಲಿ ಭಾಗವಹಿಸುವಾಗ ಎಲ್ಲ 7 ಅಥವಾ 9 ದಿವಸದ ಶಿಬಿರದಲ್ಲಿ ಮದುವೆ ಕೂಟವನ್ನು ಸಹ ಲಾಸ್ಟ್ ದಿವಸದಲ್ಲಿ ಮಾಡಿಬಿಡ್ತಾರೆ. ಇದನ್ನೆಲ್ಲ ನೆನೆಸುವಾಗ ನಮಗೆ ಒಂಥರ ಬೇಸರ. ಯಾಕೆಂದರೆ ಪದೇ ಪದೇ ಈ ರೀತಿಯ ಇದು ಬಂದರೆ ನಿಮಗೆ ಒಂದು ರೀತಿಯ ಬೇಸರದ ಸಂಗತಿ. ಒಂದು ರೀತಿಯಲ್ಲಿ ನೀವು ಅದನ್ನು ಯಾವಾಗಲೂ ನೀವು ತಿರಸ್ಕರಿಸಿಕೊಂಡು ಬಂದರೆ ಅಥವಾ ನೀವು ನಿಮ್ಮ ಜೀವನದಲ್ಲಿ ಅಳವಡಿಸಿಕೊಂಡು ಬರಬೇಕು. ನೀವು ಇನ್ನು ಮುಂದೆಯಾದರೂ ನಿಮ್ಮ ಜೀವನವನ್ನು ಒಳ್ಳೆ ರೀತಿಯಲ್ಲಿ, ಯಾಕೆಂದರೆ ಪ್ರತಿಯೊಬ್ಬ ಮನುಷ್ಯನು ಜೀವನದಲ್ಲಿ ಒಂದೇ ರೀತಿಯಾಗಿ ಇರುವುದಿಲ್ಲ. ಅವನೊಂದು ಕೂಲಿ ಕೆಲಸದವನಾಗಿರ್ಬೋದು ಅಥವಾ ಅವನ ಜೀವನದಲ್ಲಿ ವೃತ್ತಿಯನ್ನು ಇದ್ದುಕೊಂಡು ಅವನು ಈ ಥರ ಆಗೋದಾದರೆ ನಮಗೆ ಒಂಥರದ ಬೇಸರ. ಅದಕ್ಕಾಗಿ ನಿಮ್ಮ ಜೀವನದಲ್ಲಿ ಇನ್ನು ಮುಂದೆ ಆದರೂ ಒಳ್ಳೆಯ ನಿಮ್ಮ ಜೀವನವನ್ನು ಅಳವಡಿಸಿಕೊಂಡು ಬರಬೇಕೆಂದು ನಮ್ಮಲ್ಲಿ ಆಶೆ ಹಾಗೂ ಶಿಬಿರಾರ್ಥಿಗಳಿಗೆ ಒಳ್ಳೆಯ ರೀತಿಯಲ್ಲಿ ನಿಮಗೆ ಇನ್ನು ಮುಂದೆಯಾದರೂ ನೀವು ನಿಮ್ಮ ಜೀವನದಲ್ಲಿ ಬಾಳಿ ಬದುಕಬೇಕೆಂದು ನಂದು 2 ಮಾತುಗಳನ್ನು ಮುಗಿಸಿಕೊಳ್ತೇನೆ. ಧರ್ಮಸ್ಥಳ ವತಿಯಿಂದ ಮಧ್ಯವರ್ಜನ ಶಿಬಿರ ಈ ದಿನ ನಡೆಯುತ್ತಿದೆ. ಈ ಕಾರ್ಯಕ್ರಮದ ಸಭಾಧ್ಯಕ್ಷರೇ ಹಾಗೂ ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯರೇ ಹಾಗೂ ಶಿಬಿರಾರ್ಥಿಗಳೇ, ಮಾನವ ಜೀವನ ದೊಡ್ಡದು ಅಂತ ಹೇಳ್ತಾರೆ. ಆದರೆ ನಾವು ತಪ್ಪು ದಾರಿಗೆ ಹೋದಾಗ ಸರಿಪಡಿಸುವಂಥ ವ್ಯವಸ್ಥೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ವತಿಯಿಂದ ಆಗ್ತಾ ಇದೆ. ನಾವು
ಮನುಷ್ಯನಾಗಿ ಹುಟ್ಟಿದ ಮೇಲೆ ಪುನಃ ನಾವು ಈ ಒಂದು ಭೂಮಿಗೆ ಬರ್ತೇವೋ ಇಲ್ವೋ ಅಂತ ಹೇಳುವ ಗೊತ್ತಿಲ್ಲ. ಆದರೆ ಈ ಕುಡಿತದ ಚಟದಿಂದ ಮತ್ತು ಬೇರೆ ಬೇರೆ ಚಟಗಳು ಇದೆ, ಅದು ಹೇಳ್ಬೇಕು ಅಂತೇನಿಲ್ಲ, ತಮಗೆಲ್ಲರಿಗೂ ಕೂಡ ಗೊತ್ತಿದೆ. ಈ ಚಟಗಳು ಇದ್ದರೆ ನಮ್ಮ ನೆಮ್ಮದಿಯನ್ನು ಹಾಳು ಮಾಡ್ತದೆ. ನಮಗೆ ನಮ್ಮ ಮನೆಯಲ್ಲಿ ನಮ್ಮ ಹೆಂಡತಿ ಮಕ್ಕಳೊಂದಿಗೆ ಸುಖವಾಗಿ ಬಾಳಲಿಕ್ಕೆ ಸಾಧ್ಯವಾಗುವುದಿಲ್ಲ. ಈ ಒಂದು ಕುಡಿಯುವುದನ್ನು ನಾವು ಬೇರೆ ರೀತಿಯಲ್ಲಿ ಅಂಗಡಿಗಳಿಂದ ಅಥವಾ ಯಾವುದೇ ಪಾನೀಯಗಳನ್ನು ತಗೊಂಡೋಗಿ ಮನೆಯಲ್ಲಿ ಹೆಂಡತಿ ಮಕ್ಕಳೊಂದಿಗೆ ಒಟ್ಟಿಗೆ ಕೂತು ತಿಂದರೆ ಅದು ಸುಖಮಯ ಜೀವನ. ಈ ಕುಡಿತ ಏನು, ನೀವೇ ಹೋಗಿ ಕುಡಿತೀರಿ, ಮನೆಯಲ್ಲಿ ಬಂದು ಹೆಂಡತಿ ಮಕ್ಕಳೊಂದಿಗೆ ಜಗಳ ಮಾಡುವಂಥ ವ್ಯವಸ್ಥೆ ಆಗ್ತದೆ. ಆದ್ದರಿಂದ ಇಂಥ ಒಂದು ವ್ಯವಸ್ಥೆ ಉತ್ತಮವಾದ ವ್ಯವಸ್ಥೆ ಏನು, ಈ ಕುಡಿತದಿಂದಾಗಿ ನೀವು ಅಂಗಡಿಗಳಲ್ಲಿ ಶಾಪ್ಗಳಿಗೆ ಹೋಗಿ ಕುಡಿದು ಬಂದಾಗ ಮಾರ್ಗ ಮಧ್ಯದಲ್ಲಿ ಏನೋ ಆಚೆ ಈಚೆ ಅಲ್ಲಾಡಿಕೊಂಡು ಬಂದು ಮಾರ್ಗದಲ್ಲಿ ಬಿದ್ದಾಗ ನಾವೇನು ಕಾನೂನು ಕ್ರಮವನ್ನು ಕೈಗೊಳ್ತೇವೋ ಅದು ಬೇಡ. ನೀವು ಉತ್ತಮ ರೀತಿಯ ಉತ್ತಮ ಸಮಾಜದಲ್ಲಿ ಜೀವನ ಮಾಡಲಿಕ್ಕೆ ನೀವೆಲ್ಲರೂ ಕೂಡ ಬದ್ಧರಾಗಿ ಇನ್ನು ಮುಂದೆ ನಾನು ಈ ಜೀವನದಲ್ಲಿ ಕುಡಿಯುವುದಿಲ್ಲ, ನಾನು ಒಳ್ಳೆಯ ರೀತಿಯಲ್ಲಿ ಬದುಕ್ತೇನೆ ಅಂತ ಹೇಳುವಂಥ ಒಂದು ಭರವಸೆಯನ್ನು ಇಟ್ಟುಕೊಳ್ಳಿ. ನಾವು ಈ ಜೀವನದಲ್ಲಿ ಇದ್ದರೆ ಇನ್ನು ಮುಂದೆ ನಾವು ಇಂಥ ಮನುಷ್ಯ ಜೀವನದಲ್ಲಿ ಸುಖಮಯವಾಗಿ ಬದುಕಲಿಕ್ಕೆ ನಾವು ಈ ಭೂಮಿಗೆ ಬರ್ತೇವೆ ಇಲ್ಲವೋ ಅಂತೇಳಿ ಗೊತ್ತಿಲ್ಲ. ಹಾಗಾಗಿ ನೀವು ನೋಡಿರ್ಬೋದು, ಎಷ್ಟೋ ವರ್ಷಗಳ ಹಿಂದೆ ಒಳ್ಳೆಯ ರೀತಿಯಲ್ಲಿ ಜೀವನವನ್ನು ಸಾಗಿಸಿ ಹೋದವರು ಇಲ್ಲಿಯವರೆಗೆ ಯಾರು ಕೂಡ ಈ ಭೂಮಿಗೆ ಬರಲಿಲ್ಲ. ಆದ ಕಾರಣ ಈ ಜೀವ ನಾವು ಭೂಮಿಯಲ್ಲಿ ಇರುವಾಗ ಒಳ್ಳೆಯ ರೀತಿಯಲ್ಲಿ ಇರುವ, ಯಾರು ಕೂಡ ಕುಡಿತದ ಚಟಕ್ಕೆ ಬೀಳ್ಬೇಡಿ. ನೀವು ಈಗ ಹೇಗೆ ಬಿಟ್ಟಿದ್ದೀರೋ ಹಾಗೆ ಇನ್ನೊಬ್ಬರಿಗೆ, ನಿಮ್ಮ ದೋಸ್ತಿ ಫ್ರೆಂಡ್ ಯಾರಿದ್ದಾರೋ ಅವರಿಗೆ ತಿಳಿಸಿ ನಿಮ್ಮ ಕೆಲಸವನ್ನು ನೀವು ಮಾಡಿಕೊಂಡು ಇನ್ನೊಬ್ಬರೊಂದಿಗೆ ಏನು ನನ್ನ ಫ್ರೆಂಡ್ ಅದು ಇದು ಅಂತ ಹೇಳಿಕೊಂಡು ಹೋಗಬೇಡಿ. ನೀವೊಬ್ಬರೇ ನಿಮ್ಮ ಕಾಲ ಮೇಲೆ ನಿಂತುಕೊಂಡು ನಿಮ್ಮ ಜೀವನವನ್ನು ನಿಮ್ಮ ಹೆಂಡತಿ ಮಕ್ಕಳೊಂದಿಗೆ ಸಾಗಿಸಿ, ಬೇರೆ ಈ ಚಟದ ಇರುವಂಥವರೊಂದಿಗೆ ನೀವು ಬಾಳ್ಬೇಡಿ. ನೀವು ಒಳ್ಳೆಯ ರೀತಿಯಲ್ಲಿ ಜೀವನವನ್ನು ಸಾಗಿಸಿ ಅಂತ ಹೇಳುತ್ತಾ ನನಗೆ ಅವಕಾಶ ಮಾಡಿಕೊಟ್ಟ ಒಂದೆರಡು ಮಾತುಗಳನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಚಪ್ಪಲೆ ಸ್ಟಾರ್ಟ್. ಸಭಾ ವೇದಿಕೆ ಇಟ್ಟಿನಂಚಿನ ಮಾತ ಗಣ್ಯರೇ, ವೇದಿಕೆತ ದುಂಬಿಪ್ಪುನಂಚಿನ ಏನಾತ್ಮೀಯ ಬಂಧುಳೆ, ಸುಮಾರು ಒಂಜಿ 15 ದಿನಕ್ಕೂ ದುಂಬು ನಮ್ಮ ಸಚಿನ್ ಅನ್ನೇರು ಮಹೇಶ್ ಅನ್ನೇ ಪುರ ಬತ್ತದ ಕಾಕಜಿ ಕೊರದು ಬಂಡೇರು ಪುಂಚಪಾಟ್ ಮಧ್ಯವಜ್ಜಿನ ಶಿಬಿರ ಮಲ್ತೊಂದುಲ್ಲ. ಪಂಜಾತ್ ಬಂಧುಳೇನು ಪೂರ ಒಟ್ಟು ಸೇರ್ಸ ಒಂದು ಎಡ್ಡೆ ಕಾರ್ಯಕ್ರಮ ಮಲ್ತೊಂದುಲ್ಲ. ಇರು ಒಂಜಿಗಳಿಗೆ ಬರಡು ಬತ್ತದ ಅಗ್ಲೆಟ ಪಾತೆರಡು ಎಂಕ್ಲೆಲ್ಲ ಒಂಜಿ ಖುಷಿ ಪಡಿಸೋಡು ಬನ್ನಾಗ ನಮ್ಮ ಕೆಡಿಂಜಿ ನಾಗೇಶನ್ನೆಲ್ಲ ಎಲ್ಲ ಒಟ್ಟಿಗೆ ಬತ್ತ ಒಂಚೂರು ಬೇಗನೆ ಬತ್ತ. ನಾಗೇಶನೋಡ ಏನಕ್ಕೆ ಎಂಡೆ ಮಧ್ಯವರ್ಜನ ಶಿಬಿರಡು ದಾಯ್ತ ಪಾತೆರಡು ದಯ ಪಂಡ ಆರು ಸುಮಾರು 10-15 ವರ್ಷ ಸೇವಾನಿರತೆ ಆಯ್ತು, ಮೇಲ್ವಿಚಾರಕ್ಕೆ ಆಯ್ತು, ಲೆಕ್ಕ ಪರಿಶೋಧಕ್ಕೆ ಆಯ್ತು, ಯೋಜನಾಧಿಕಾರಿ ಆಯ್ತು, ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಯೋಜನೆದ ಯೋಜನಾಧಿಕಾರಿ ಆಯ್ತು. ಮಸ್ತ್ ಅನುಭವ ಇತ್ತನಾರು. ಸುಮಾರು ಮಧ್ಯವರ್ಜನ ಶಿಬಿರನು ಆಯೋಜಿಸೈನಾರು. ಆರೆಡ ಕೆನ್ನಗ ಆರು ಬರಿ ಅಡ್ಡೆ ಪಾತೆರ ಪಂಡೇರು ಮಧ್ಯವರ್ಜನ ಶಿಬಿರೋಡು ಇಪ್ಪನಂಚಿನ ನಮ್ಮ ಬಂಧುಳು ಶ್ರೀಮಂತಿರತ್ ಅಂಡ ಹೃದಯ ಶ್ರೀಮಂತಿರು ಅಗ್ಲ ಮಲ್ಲ ಓದುನಗಳತ್ತು ಆಂಡ ಭಾರಿ ತಿಳುವಳಿಕೆ ಇತ್ತನಗಳು ದನ್ನ ಒಂಜಿ ಸಂದರ್ಭಡು ತತ್ತದು ಮದ್ಯಪಾನ ಅಂಜಿನ ಒಂಜಿ ಚಟಕು ಬಳಿಯಾತು. ಇತ್ತೆ ನಮ್ಮ ಯೋಜನೆದ ಮುಖಾಂತರ ಒಂದು ಎಡ್ಡೆ ಕಾರ್ಯಕ್ರಮ ಮಲ್ತದು ಅರೆನ್ ಪೆರಪ್ಪ ಸಾಧಿಕ ಕೊಂಡ್ರು ಅಂಚಿನ ಕೆಲಸ ಮಲ್ಪುನು ಐಕ್ ಸರಿ ಆಯ್ತು ಒಂಜಿ 2 ಪಾತಿರಲೇ ಬಂಡೇರು. ಏನು ಅರೆಡ ದಯಕೆ ಎಂಡೆ ಪಂಡ ಎನ್ನ ಒಂಜಿ ಮನಸ್ಸಿಡಿತ್ತಂಡು ಮಧ್ಯವರ್ಜನ ಶಿಬಿರ ಪಂಡ ಸಾಧಾರಣವಾದ ಎನ್ನ ಅಪ್ಪನ ಪ್ರಾಯದಗಳು ಅಥವಾ ಎನ್ನ ಅಣ್ಣನ ಪ್ರಾಯದಗಳು ಸಾಧಾರಣವಾದ ಆ ಪ್ರಾಯದಗಳಿಪ್ಪೇರು. ನಮ್ಮವ್ರು ಜಾಸ್ತಿ ಪ್ರಾಯದಗಳಿತ್ತು ಒಂಜಿ ಪಾತೆರ್ನಾಗ ಯೋಚನೆ ಮಲ್ಪೊಡು
ಅನ್ನ ಮುಳುತುನಾಗ ಎನ್ನ ಮೆಗ್ಗೆನ ಪ್ರಾಯದಗಳು ಉಳ್ಳೇರು ಸರಿ ಅತ್ತ ಎನ್ನ ಮೆಗ್ಗೆನ ಪ್ರಾಯದಗಳು ಜಾಸ್ತಿ ಉಳ್ಳೇರು ಅಂಡ ಇನ್ನಿ ಮಲ್ಲ ಮನಸ್ಸು ಮಲ್ತದು ನಿಗಲು ಈ ಒಂಜಿ ಶಿಬಿರಾಗ ಸೇರಿದಾರೆ ನಮ್ಮ ಅತಿಥಿಲು ಸುಮಾರು ಪಾತೇರಿಯರು ಎಡ್ಡೆ ವಿಚಾರಳೆ ಪಾತೇರಿ ಮಾಸ್ಟರ್ ಪಂಡೇರು ಪೊಲೀಸರು ಜೋರುಡೆ ಒಂತೆ ಪಂಡೇರು ನಮ್ಮ ಅಧ್ಯಕ್ಷರು ಚಾರ್ವಾಕ ಕೃಷಿ ಪತ್ತಿನ ಸಹಕಾರ ಸಂಘದ ಅಧ್ಯಕ್ಷರಲ್ಲ ಹರ್ನ ಅನುಭವನು ಪಂಡೇರು ಮಾತ ಅನುಭವಲ ಸತ್ಯ ಅನೆಂಕ ಪಿರಾವುಕುಲೊಂದು ಈ ಮಾತ ಅತಿಥಿನಗ್ಲು ಪಾತೇರ್ನಾಗ ಒಂಜಿ ಮನಸ್ಸಿಡ್ಕೊಂಡು ಸುಮಾರು 8 ದಿನ ಈ ಶಿಬಿರ ಮಲ್ಪ ಸುಮಾರು ಮಲ್ಲ ಮಲ್ಲ ಅತಿಥಿನಗ್ಲೆಲ್ಲ ಎತ್ತಿತ್ತು ನಮ್ಮ ಒಂದು ಎಡ್ಡೆ ಪಾತೇರಪ್ಪ ಇಂದು ಪೂರ ದಾಯಿಗೆ ಪಂಡ ಒಂಜಿ ದುಶ್ಚಟನು ಬುಡುಡು ಪನ್ಪನ ಉದ್ದೇಶ ಅಪ್ಪಗ ಆ ದುಶ್ಚಟನು ನಮ್ಮ ದೇತೋನುಡಂಡ ದಾತಾನ ಪ್ರಯತ್ನ ಇತ್ತಂಡ ಈತು ಮಲ್ಲ 10 ದಿನ ಶಿಬಿರ ಮಲ್ತಾನ ನಮ್ಮ ಪರುಡಂಡ ಈತು ಮಾತ ಜನಕ್ಕಳು ನಿಗೆ ಸೇರ್ತು ಪಂತೇರಾ ಎಜ್ಜಿ ಅಪ್ಪಗ ಬೋರ್ಚಂದನ ವಿಷಯ ಸುಲಭಡು ನಮಕು ಬರ್ಪುಂಡು ಸರಿಯಾತ ಬೋರ್ಚಂದನ ವಿಷಯಗೂ ಪ್ರಯತ್ನನೇ ಬೋರ್ಚಿ ಕೋರಿತ ಕಟ್ಟಗೂ ಕಾಕಜೇ ಬೋರ್ಚಿ ಬೋಡ ಬೋರ್ಚಿ ಬೋರ್ಚಂದನ ವಿಷಯಲು ನಮಕು ಒವೇ ಆಹ್ವಾನ ಬೋರ್ಚಿ ಒವೇ ಮಲ್ಲ ಜನಕ್ಕಲು ಪನಡುನಿದ್ದಿ ಈತು ಮಲ್ಲ ಕಾರ್ಯಕ್ರಮ ಮಲ್ತದ 10 ಲಕ್ಷ ಖರ್ಚು ಮಲ್ಪೊಡು ಲಜ್ಜಿ ಖಾಲಿ ನಮ್ಮ ಪರಡುದಂಡ ನಮ್ಮ ಭೂತೋಲೆಗಳು ನಾವು ಪರಪಾಪ ನಮ್ಮ ಕುಲೆಕ್ಕಲ ಪರಪಾಪ ಕುಲೆಕ್ಕದಿನ್ನೇ ನಾವು ಪರಪ 5 ಬುಕ್ಕ ಭೂತೋಲ ಸಂಬಿಲಗು ನಾವು ಪರಪ 5 ಬುಕ್ಕ ಒಂಜಿ ಡಿನ್ನರ್ ಮಲ್ಪೋ ಅಲ್ಲೊಂಜಿ ಬಿಯರದೆ ತೊನಪ ನಿಧಾನಡು ಏಪಾಲದೆ ತೊನ್ನವು ದಿನೋಲದೆ ತೊನ್ನೆರಷ್ಟು ಆರಂಭ ಮಲ್ಪೋ ಅವೇ ಚಟ ಆತ ಪರಿವರ್ತನೆ ಹಾಕೊಂಡು 5 ಬುಕ್ಕ ನಮ್ಮ ಈ ಪರಿಸ್ಥಿತಿಗೆ ಎತ್ತಪ್ಪ ಶ್ರೀಮಂತಿಗೆ ಪನ್ನಗ ಎಂಕ ನೆನಪಾಂಡು ಎಂಕಳು ಪಾತೆರೊಂದು ಬತ್ತ ಸುಮಾರು ಒಂಜಿ 2 ತಿಂಗಳು ದುಮ್ಮ ಎಂಕಲ್ ನಾಡೇರಿ ಕೆಲಸಕ್ಕೆ ಬತ್ತಿತ್ತೇರು ಆರಿಂಚನೆ ಪಾತೆರಗ ಈ ಮಧ್ಯವರ್ಜನ ಶಿಬಿರದ ಬಗ್ಗೆ ದೈತೋ ಒಂಜಿ ಪಾತೆರ ಬನ್ನಾಗ ಏನು ಪಂಡೆ ಅಪಕಾರ ಬಂಡಿ ರಬೋ ಮಲ್ಲಗಲು ಪರಪುಜಿರ ಎಂಕಲ್ ದನಿಕ್ಕುಲ್ಲ ಎಲ್ಲ ಒಟ್ಟಿಗೆ ಬರಪ್ಪ ಒಂಜಿ ವಿಚಾರನು ನಮ್ಮ ಗಮನಿಸವಡು ದನಿಕ್ಕುಳು ಪರ್ಪೇರು ಆಂಡ ದನಿಕ್ಕುಲ್ನ ಇಲ್ಲು 2 ಮಾಲಿಗೆ ಆತಂಡು ದನಿಕ್ಕುಳಿಗೆ 4,000 ತೋಟ ಕಂಗದೀರ್ತು ಆತಂಡು ದನಿಕ್ಕುಲು ನಮ್ಮಂಚಿನ 10 ಜನನು ಲೆತೊಂದು ಬತ್ತದು ಕೆಲಸ ಮಲ್ಪ ತಾಕತ್ತು ಬತ್ತದ ಆತಂಡು ಆ ತಾಕತ್ತು ನಮ್ಮಡ ಉಂಡೈನಿ ನಮ್ಮ ಒಂಜಿ ದಿನ ಕೆಲಸಗೂ ಪೋಯ್ಜಾಂಡ ನಮ್ಮ ಇಲ್ಲಲು ಸೂಪೊತ್ತಾರ ಆಪುಂಡ ಸೂಪೊತ್ತಾವಡಂಡ ನಮ್ಮ ಇಲ್ಲಲ್ತ ನಮ್ಮ ಬುಡೆತಿ ಆವಡು ಅಪ್ಪೆ ಆವಡು ಕೆಲಸಗೂ ಪೋವಡತ್ತ ನಮ್ಮ ವೆಲ್ದು ಜನ ನಮ್ಮ ಯೋಚನೆ ಮಲ್ತಾನ ನಮ್ಮ ಇಲ್ಲು ನನಲ ಇಲ್ಲು ಆತಜಿ ಅತ್ತನ ಆಯ್ನ ಇಲ್ಲು ಸಾರಣೆ ಆತಜಿ ನಮಗೂ ನನಲ ಒಂಜಿ ನಮ್ಮವೇ ಪನ್ಪುನ ಕಂಗದ ಇದು ಇಡ್ತು ತಾರದ ಇದು ಇಡ್ತು 5 ದೆತೊನ್ನು ಫಸಲು ಅಂಚಿನ ಪರಿಸ್ಥಿತಿಗೆ ನಾವು ಬತುಜ ಇನಿಕ್ಕೆಲ್ಲ ಅಡಿಗೆಗೆ ಬೋಡನ್ನ ಒಂಜಿ ತಾರಾಯಿ ನಾವು ಪಿದ ಹಿಡಿದುಕೊಂಡೋಡು ಅಂಚಂಡ ಫಸ್ಟ್ ನಮ್ಮ ದಾಯಿ ಯೋಚನೆ ಆಯ್ತು ಯೋಚನೆ ಮಲ್ಪಡು ನಮ್ಮವೇ ಆಯ್ನ ಸ್ವಂತಿಕೆ ಏಪ ಬೆಳೆಸವನ್ಪನ ನಮ್ಮವೇ ಆಯ್ನಂಚಿನ ಸ್ವಂತಿಕೆನ ನಮ್ಮ ಪ್ರತಿ ಒಂಜೆಟ್ಲ ಏಪ ಬೆಳೆಸವನ್ಪನ ಅಪ್ಪಗ ಇಂಚಿನ ಚಟಕು ಬಲಿ ಬೀಲು ಅಂಚಿನ ಅವಶ್ಯಕತೆ ನಮಕು ಬರಪುಜಿ ದಿನ ನಮ್ಮ ಫಸ್ಟ್ ಆತ ಯೋಚನೆ ಮಲ್ಪಡು ಕೆಲವು ಸರ್ತಿ ಇಂಚಿನ ಕಾರ್ಯಕ್ರಮಡು ನಮಗೂ ಒಂಜಿ ವೇಳೆ ಬೋರ್ಡು ನನ್ನ ಎಂಚ ಬಂಜ ಮಾರ್ತ ಮಲ್ತೊಂಡು ಇಂಚನೆ ಒಂಜಿ ಮಧ್ಯವರ್ಜನ ಶಿಬಿರಡು ತರಬೇತಿಗೆ ಬತ್ತನಾರು ಆರು ಒಂಜಿ ಗ್ಲಾಸ್ ದಿಯರಿಗೆ ಐಟ್ ಒಂಜಿ ಜುವ ಇತ್ತನ ಪುರಿನು ಪಾಡಿಯರಿಗೆ 5 ಬುಕ್ಕ ಐಕೊಂಚೂರು ಗಂಗಸರ ಮೈತಿಯರಿಗೆ ಗಂಗಸರ ಮೈತಿ ವೆಟ್ಟಿಗೆ ಜುವ ಇತ್ತನ ಪುರಿ ಪಟ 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 ಅಂತ ಪುಡೇರದು ಸೈತ ಪೋಂಡಿಗೆ ಎದುರಿತನ ಇಂಚನೆ ಶಿಬಿರದಗಲ್ಟ ನಮ್ಮ ಬಂಧುಲು ಎಡಕೆಂಡರಿಗೆ ದೆಟ್ಟು ನಿಗಳಿಗೆ ದಾಯ್ತ ಅರ್ಥ ಹಾಕೊಂಡು ಒರಿ ಲಕ್ಕದ ಬಂಡೆಗೆ ಸರ್ ಗಂಗಸರ ಪರಂಡ ಬಂಜಿಡಿತನ ಪುರಿ ಪೂರ ಸೈಪೋಣ 6 ಪನ್ನೊಡು ಅಂಜಿನ ವಿಷಯನೇ ಬೇತೈತಂಡು ನಮ್ಮ ಅರ್ಥ ಮಲ್ತೊಂಜಿನ ವಿಷಯನೇ ಬೇತಾತನ್ 5 ದಿನದ ಕಾರ್ಯಕ್ರಮ ಈತ ಪೊರ್ಲುಡು ಮಲ್ಲ ವಹಿವಾಟೈತಂಜಿನ ನಮ್ಮ ಅತಿಥಿಲು ಮಲ್ಲ ಜನಕ್ಕಳು ಅಗಲ ಸಮಯನ ಬಿಡು ಬತ್ತದ ದಾಯ ಮೂಲ ಪಾತೇರು ಪೇರು ಭಾರಿ ಮಲ್ಲ ಒಂಜಿ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಅಲ್ಲಲ್ಲ ಇಂಚಿನ ಕಾರ್ಯಕ್ರಮಗಳನ್ನು ಮಲ್ತು ಈತು ಜನನ ಒಟ್ಟು ಪಾಡೊಂದು ದಾಯ ಕಾರ್ಯಕ್ರಮ ಮಲ್ಪುಂಡು ನಿಗ್ಲೇನು ಪೂರ ಒಟ್ಟು ಸೇರ್ಸತ್ತು ಇಂಚಿನ ಪಾತ್ರಗಳನ್ನು ದಾಯ ಪನ್ಪುಣು ನಮ್ಮ ಅರ್ಥ ಮಲ್ತೊನ್ ನಾನಿ ನಮ್ಮ ಪರ್ಪನಂಚಿನ ಆ ಒಂಜಿ ಚಟೋ ನಮ್ಮ ಬುಡುಪ ನಮ್ಮ ಪೊಲೀಸರು ಹರಿಶಣ್ಣೆ ಯಾರು ಪಂಡೇರು ಅವ್ರ ಪನ್ನ ಸತ್ಯ 29 ತಾರೀಕು ನಮ್ಮ ಮುಲ್ತು ಬುಡುಪೇರು 30 ತಾರೀಕು ಪೋಪುನು ನಮ್ಮ ಆನಿ ಕೆಲಸ ಮಲ್ಪೇರೇಜ್ ಒವೇ ಕೆಲಸೋಗು ನಮ್ಮ ಪೋಪುನ ಬೋಡ್ತಿ ಒಂಜಿ ಪೊಕ್ಕಡಕ್ಕಲೊಂದು ಯೋಚನೆ ಮಲ್ಪಗ
ಎಲ್ಲೇ ಪ್ರಾಯದಾಗಲು ಉಳ್ಳೇರು ನಿಗಲ್ನ ಒಟ್ಟಿಗೆ ಇತ್ತನಂಚಿನ ಜವನೇರು ಇನಿ ವಾಸ್ಥಿತಿರು ಉಳ್ಳೇರು ಅಗಲು ಒಂಜಿ ಶೋಕದ ಇಲ್ಲು ಕಟ್ಟದಿರನ ನಮಗೂ ದಾಯಿ ಕಟ್ಟಿರಾತಜಿ ಅಗಲು ಒಂಜಿ ಬೈಕಡ ಕಾರಡು ಬೋಪೇರ ನಮ್ಮ ದಾಯಿ ಮಲ್ಪೇರಾತಜಿ ಅಗಲು ಒಂಜಿ ಮದಿಮ್ಯಾತ್ ಒಂಜಿ ರಡ್ಡು ಜೋಕುಲಾತು ಎಡ್ಡೆ ಸಂಸಾರ ಹೊಡಿತೇರ ನಮ್ಮ ದಾಯ ಆ ಒಂಜಿ ಜಾಗಿಗೆ ನಮ್ಮಲ ಎತ್ತು ಜನ ನಮ್ಮ ಯೋಚನೆ ಮಲ್ತಂದಾಂಡ 30 ತಾರೀಕರದಕ್ಕ ನಮ್ಮ ಎಡ್ಡೆ ಒಂಜಿ ಯೋಜನೆನು ಪಾಡೊಂದು ನಮ್ಮ ಸಂಸಾರನು ಈ ಸಮಾಜನು ಎಡ್ಡೆ ರೀತಿಡು ದಿರೊನ್ನಾನಿ ಇಂಚಿನ ಈ ಪೊರ್ಲುದ ಕಾರ್ಯಕ್ರಮ ಸಾರ್ಥಕ ಅಂದು ಪಂಡೊಂದು ಈ ಒಂಜಿ ಎಡ್ಡೆ ಕಾರ್ಯಕ್ರಮಡು ಎಂಕಲ ಒಂಜಾತು ಪೊರ್ತು ಅವಕಾಶ ಕೊರಂಚಿನ ಈ ಒಂಜಿ ಜನಜಾಗೃತಿ ವೇದಿಕೆ ಮಧ್ಯವರ್ಜನ ಶಿಬಿರದ ಮಾತ ಎನ್ನ ಬಂಧುಗಳಿಗೆ ಧನ್ಯವಾದವನ್ನು ಸಲ್ಲಿಸಾವೊಂದು ಒಂಜಾತು ಪೊರ್ತು ನಿಗಲೊಟ್ಟಿಗೆ ಸೇರೋಣಿರ ಅವಕಾಶ ತೆಕ್ಕೊಂಡು ಐಕಾಕ್ ಮಂಜುನಾಥ ಸ್ವಾಮಿಗಳ ನಮಿಸಾ ಒಂದು ಎನ್ನ ಪಾತಿರೋಣ ಅಂತಾಪೆ ನಮಸ್ಕಾರ ಅಂಚಿನ ಮಾಂತ ಗಣ್ಯರೇ ಅಂಚನೆ ಶಿಬಿರ ಆಡ್ತಿಲ್ಲ ಯಾನು ಪ್ರತಿ ವರ್ಷ ಒಂಜಿ ಶಿಬಿರ ಆನಾಗ ಅಡೆಗೆ 2-3 ಜನ ಲೆಂದು ಓಪಣ ಕೆಲವು ತಗಲೆ ಶಿಬಿರ ಶುರು ಆಣದ ನನಗ ಯಾನಲ್ಲೇ ಪೋಯದ ಮಣ್ಣಗಡೆ ಆಯ ಅಡೆಂಗುಣ ದಾಯ ಅಡೆಂಗು ಬೇವಂಡ ಆಯನ ಏನು ಒಯ್ತುಕೊಂಡದು ಓಪೆ ಅಂದು ಅಂಡ ಈ ಸರ್ತಿ ಎಂಗಳ ಪಣೀತು ಬದಲಾವಣೆ ಮಂತ ఆయన పాతేరు పేర పోయిజా ఆయన ಕೊಂಡ್ರೆ పోయిజಾ ಅಂಡ ಬೇತ ಜನನ ಬುಡಿಯ ಅಗಲು ಕೆಲವೊಂಜಿ ಸತ್ಯ ಮಂಡದಲ್ಲಿ ಎದ್ದು ಹತ್ತಿಯರು ಒರಿಯನು ಬಲ್ಲ ಇಪ್ಪೇರ ಅಂತ ಮಂಡದಲ್ಲಿ ಎದ್ದು ಹತ್ತೇರು ಪುಕ್ಕರಿಯನು ಬೇತೊಂಜಿ ವಿಚಾರಡು ಒಂಜಿ ಮಾಂಸ ಮಣ್ಪೇರ ಮಂಡದಲ್ಲಿ ಎದ್ದು ಹತ್ತೇರು ಅಂಡ ಈಡೇ ಬತ್ತದು ಉಳಾಯಿ ಬತ್ತನ ಗಣೆಗಳೇ ಗೊತ್ತಾಯಿನ ಅಂಡ ಮೂಲು ಒಬ್ಬ ಜನನೇ ಪ್ರಶ್ನೆ ಆಡಿಯವರು ಶುರು ಅಂತೀರು ಎನ್ನ ಪುದರ್ ಗೊರ್ನಾಗ್ಲಿ ಏರಿ ಎನ್ನ ಲೆಂದು ಹತ್ತನಾಗ್ಲಿ ಏರಿ ಅಂದು ಆಂಡಲ್ಲ ಆ ದಿನ ಮಣಿತಿಜಿ ದಯಪಂಡ ಪಾತ್ರೆಂಡ ನಮ್ಮನೆಂದು ಗೊತ್ತಾಪಂಡು ಆಯ್ಕ ಆ ವಿಚಾರಣೆ ಪ್ರಸ್ತಾಪ ಅಂತಿಜಿ ಅವು ಏರ ಲೆಂದು ಹತ್ತಾರ ಆಗಲೇ ದೀಪ ಪುದರ್ ಕೊಡ್ತಾರ ಅಂದ್ ಬಂಡೇರು ಆಂಡ ಆಸೆ ಇತ್ತಂಡು ಎಡ್ಡೆ ಓಡುವುದು ಅನ್ಪಣವು ನಂಗೆ ಬೋಡಾಯಿನ ಆಂಡ ಕಾಣೀರುಡು ಕರಿಣ ಸಾರಿ ಶಿಬಿರ ಹಣಗಲ ಎಂಗಲ ಆ ಕಮಿಟಿರು ಪೂರ ಇತ್ತದು ಅಲ್ಲ 14 ಜನ ಇತ್ತೇರು ಅವು ಶಿಬಿರ ಮುಗಿದು ಸಾಧಾರಣ ಒಂಜಿ 5 ತಿಂಗಳು ಕರಿದನಗ ಏನು ಕಡಬ ಹೋತಿತ್ತೆ ಕಡಬಡು ಬರ್ತದೆ ಅನುಗ್ರಹ ಹಾಲ್ ತೆರ್ಕೊಂಡು ಹೋಯ್ತೆ ಪಕ್ಕ ಒಂಜಿ ರಿಕ್ಷಾ ಬತ್ತಂಡು ಆ ರಿಕ್ಷಾ ಬರ್ತದೆ ಎನ್ನ ಎರ್ಕೊಂತದ್ದು ಆ ಜನ ಜತ್ತಂಡು ನಮಸ್ಕಾರ ಅಂದ್ರು ನಮಸ್ಕಾರ ಅಂಡು ಎಂಕೆ ಪರಿಚಯ ಇಜ್ಜಿ ಅಂಡ ಅವ್ರು ಕೇಳಿರು ಏನ ಪರಿಚಯ ಉಂಡ ಅಂತ ಕೇಳಿರು ಪರಿಚಯ ಇಜ್ಜತ್ತ ಅಂದ್ಮಂಡು ಪರಿಚಯ ಇಜ್ಜನ ಏನು ಇಜ್ಜಿನೇ ಬರಡು ಅಪ್ಪ ಇಜ್ಜಿನ ಬಂಡು ಅಪ್ಪ ದೆತ್ತ ಬಂಡಿರು ಯಾನು ಕಾಣಿರುಡು ಶಿಬಿರ ಅಡಿತ್ತೆ ಅಂದಿರು ಅಪ್ಪ ರಪ್ಪ ಗೊತ್ತಾಂಡು ಆ ಮುಖ ಪರಿಚಯ ಅಲ್ಲೂ ಗೊತ್ತಾಂಡು ದಯಪಂಡ 6-10 ಪಾತೇರ್ನ ದುಮ್ಮು ಪುರ 6 ಏರ್ಟಲ್ಲ ಪಾತೇರಿ ಜಾನಿಗೆ 6-6 ಓಪಣಾಗೆ ಬಾರಿಗೆ ಓಪಣ ಅಲ್ಲಿ ಪರ್ಪಣ 6 ಬೇತನಿಗೆ ಅಂತ ಓಪಣ 6 ಬಂಡೇರು ಲಾಸ್ಟ್ಗೆ ಅಂದ ರಿಕ್ಷಾ ಪುರ ದೆತ್ರ ಎಡ್ಡನಾಂಡು ಎಂಕಲ್ನ ಒಂಜಿ ಮರ್ಯಾದೆನ ಒರಿತಾರೆ ಶಿಬಿರ ಪಂಡದು ಮರ್ಯಾದೆ ಒರಿತಾರೆ ದಯಪಂಡ ಎಂಕಲೆಗಳ ಒಂಜಿ ಗೌರವ ಎಂಕಲ ಸೇರ್ಸಾಯಿನ ಜನ ಬುಡ್ತನದು ಮನ್ಪಣವು ಎಂಕಲೆಗಳ ಒಂಜಿ ನಿಗಲು ಕೆಲವು ಸರ್ತಿ ಕೋಡಿ ಮುರಾಣಿ ಜನ ಕೇಳಿನರಡ ಯಾನು ದುಡ್ಡು ಕಟ್ಟ್ಯಾರ ಉಂಡ ಅಂದು ಅಂಡ ಏರನ್ನು ಬೋರ್ಚಿ ದುಡ್ಡು ಕಟ್ಟ್ಯಾರ ಉಂಡ ಅಂದು ಅಪ್ಪ ಉಂಡು ಏತು 1,000 ಅಪ್ಪಾಗ 1,000 ಐತೆ ಯಾನು ಕೊರಿಯರಾಗ ತಾಕತ್ತಿಜ್ಜಿ ಅನ್ನಡ ದಯಪಂಡ ಪರದೆ ಮುಗಿತದೆ ಯಾರು ಯಾನೆನ್ನ ಸ್ವಯಂ ಇಚ್ಚೆಡು ಬತ್ತರ ಅಂದ್ ಬಂಡೇರು ತೊಂದರೆ ಇಜ್ಜಿ ಆ ನಿಗಲೇ ಕಾಲಾವಕಾಶ ನಾನೆಲ್ಲ ಉಂಡು ಆ ಕೊರ್ತಜರಂದ ನಾನು ವಾರ ನಿಗಳೊಂಜಿ ಸೇರಿಯರಗೊಂಡು ಆ ಸೇರಿನ ಪೊರ್ತುಗು ಅಲ್ಲು ಕೊರಲೆ ಸೇವಾ ಪ್ರತಿನಿಧಿಗಳು ಅಗಲ್ಡ ಕೊರಲೆ ಐನು ಎತ್ತಳೆ ಕಮಿಟಿಗೆ ಇಜ್ಜ 3 ತಿಂಗಳು ಅನ್ನಗ ಮೂಲೆ ಸೇರಿಯರ ಉಂಡು ನಿಗ ಮಾಂತೆರ್ಲ ಸೇರಿಯರ ಉಂಡು ಅಪ್ಪ ಎಂಕಲ್ಲ ಬತ್ತದಿಪ್ಪ ಅಧ್ಯಕ್ಷರಿಪ್ಪೇರು ನಮ್ಮ ಜನಜಾಗೃತಿ ಅಧ್ಯಕ್ಷರಿಪ್ಪೇರು ಅಗಲ್ಡ ಕೊರಲೆ ಅಂಡ ಅವು ನಿಗಲ ಸೇವೆ ಆ 1,000 10 ದಿನಟ್ಟು 3 ತಿಂಗಳು ನಿಗಲು ಹೊಂದಾಣಿಕೆ ಮಾಡ್ಪಳೆ ಬುಕ್ಕಲ ಒಂಜಿ ಇತ್ತಂಡೆ ಪನಿಯರ ಕೆಲವು ತಗಲ ಬ್ಯಾಂಕ್ ಅಕೌಂಟ್ ಇಜ್ಜಿ ಇಂದು ಕಾಣಿರುಡ ಐನಂಚಿನ ಘಟನೆ ಜನ ಬ್ಯಾಂಕ್ ಅಕೌಂಟ್ ಇಜ್ಜಿ ನಿಗಲ್ಡ ಉಂಡಾ ಕೆಲವು ತಗಲ ಇಪ್ಪಂದು ಅಂಡ ಬ್ಯಾಂಕ್ದ ವ್ಯವಹಾರನೇ ಗೊತ್ತಿಪ್ಪಜಿ ನಂಗೆ ಆ ಬ್ಯಾಂಕ್ದ ವ್ಯವಹಾರ ಮನ್ಪಳೆ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿಗೆ ಪೂರ್ಣದಾಂಡ ಅಲ್ಲ ಮಲ್ಲ ಭಂಡಾರ ಉಂಡು ಎಂಚಿನ ಯೋಜನೆ ತಿಕ್ಕುಡಂಚಿನ ಸೌಲಭ್ಯಲುಳ್ಳ ಐನ ಪಡೆಯಲೆ ಅವು ನಂಗೆ ಗೊತ್ತಿಪ್ಪಜಿ ಒಂಜ ನಂಗೆ ಬೋರ್ಚಿ ನಮರ್ತಾರ ಬುಕ್ಕರಿಗೂ ಉಪಕಾರ ಮನ್ಪುಗ ಅಂದು ಅಲ್ಲೇ ಪ್ರತಿ ದಾಲ ಇಜ್ಜ ಅಂದಂಚಿನ ಬಡವಗೆ ವರ್ಷ ಆತೀತನಂದ ತಿಂಗಳು 1,000 ಬರ್ಪಣಂಚಿನ ಯೋಜನೆಗಳು ಉಂಡು ಐನೇ ದೆತ್ತುಕೊರ್ಲೆ ನಿಗಲು ಅವು ನಿಗಲ ಎಡ್ಡ ಸೇವೆ ಬುಕ್ಕ ಕಾರ್ ಇಜ್ಜನ ಅಂಗವಿಕಲನ ಲಕ್ಕೆರ ತೀರ್ಜಿನ ಅಗ್ಲಿಗೆ ವೀಲ್ ಚೇರ್ದ ವ್ಯವಸ್ಥೆ ಉಂಡು ಆ ವೀಲ್ ಚೇರ್ ದೆತ್ತುಕೊರ್ಲೆ ಎಂಕಲ ಐತೆ ಎನ್ನ ಗ್ರಾಮಡೆ ಯಾನು 4 ಜನಕ್ಕೂ ವೀಲ್ ಚೇರ್ನ ದೆತ್ತುಕೊರ್ತೆ
ದಯಪಂಡ ಅಗ್ಲ ಬಜಿ ಬಡವೇರು ಆ ಎಂಕಲ ಏನೇ ಯಾನು ಕೊರ್ಪಣತ್ತು ಅಂಡ ಯೋಜನೆ ಇರ್ತು ತಿಕ್ಕುಣಂಚಿನ ಸೌಲಭ್ಯನೇ ಯಾನು ತೆತ್ತು ಕೊರ್ಪಣಂಚಿಲ್ಲ ಸೇವಾ ಪ್ರತಿನಿಧಿಗಳು ಅಗ್ಲ ಅರ್ಜಿ ಬೇರೆ ಏನು ಮನ್ಪಡ ಎಂಕಲ ಸೂಚನೆ ಮಾತ್ರ ತರ್ಪುಡಿಯವ್ರಿಗೆ ಬೇರೆ ಆಂಡ ಕೊರ್ಪಣಾರು ಕಾವಂದೇರು ಅಂಚಿದ ಕೊರ್ಪ ಬೇರು ಆಂಡ ಯೋಜನೆ ಸುಮಾರು ದೀರೊಂದೇರು ನಂಗೆ ನಮ್ಮ ಒಂಜಿಲ ಪೋಪುಜ ನಮ್ಮ ಪೋಪುನ ಓಡಾಡ ಬಾರಿಗೆ ಅಲ್ಲೇ ಹೆಂಚಿನ ಉಂಡ ಅಲ್ಲಿ ಅನಾಲ ಪಾತೇರ್ನ ಅಧಿಕ ವಸಂಗ ಆತೇರ್ನ ಪೆಟ್ಟಿಂದೊಂಡ ಬರ್ಪಣ ಮುಂದೆ ನಮ್ಮ ಕೆಲಸ ಆಡ ಪೋನಾಗ ಅಯ್ಯ ಖುಷಿಟ್ಟು ಪೋತು ಬರ್ಪಣ ಮೋರೆ ಉದ್ದೊಂದು ಬರಿಯರುಂಡು ತೂಳೆ ದೂರಡು ಅಂತದ್ದು ನಿಗಲೇ ನನ್ನ ಯೋಚನೆ ಅನ್ಪಳೆ ಒರಿ ಬಾರಿಗೆ ಪೋತು ಬಣ್ಣಾಗ ನಿಗಲು ದೂರಡು ಅಂತಡ ఆయన ಒಬ್ಸರ್ವ್ ಅನ್ಪ ನಮ್ಮ ಮಾತ್ರ ಅನ್ಪ ಆಯ ನಮ್ಮನ್ನು ಮನ್ಪೇಂದು ತುಯ್ಯರಲ್ಲಿ ಅಣ್ಣ ఆయన ಖುಷಿ ಆಯ್ತದಂಡ ಆ ಪರ್ನಗ ಮಾತ್ರ ಬೀರಿನಾಗ ಬೇತನೆ ಇಪ್ಪಣ ఆయన ಬೀರಿನಾಗ ಎಲ್ಲ ಬರ್ಪ ಎಂಚ ಬರ್ಪಣ ಯಾನು ದುಡ್ಡು ಎಂಚ ಮನ್ಪಣ ಅಂದು ಈ ದುಡ್ಡುಗೂ ಕೆಲವೊಂದು ಸಾದಿಲೆಯನ್ನು ಆಡ್ತೀರಿ ಆ ತಪ್ಪು ಸಾದಿಲೆಯನ್ನು ಆಡ್ತಾರೆ ವಾ ಎಡ್ಡ ಸಾದಿಲನ್ನ ಆಡ್ತಿದ್ದೀರಿ ಕೆಲವೊಂದು ಸಂದರ್ಭಡು ಬಜ್ಜೆದೆ ಪೆರ ಒಬ್ಬನಾಗ ಆಯ್ 3,000 ಸಂಬಳ ಉಂಡು ಆಯ್ 2 ದಿನ ಪೋಯ್ಜಂಡ 3 ಜನ ಅನಿ ಪೋತು ಸಾಲಗೆ ಎಣ್ಣ ಆ 3,000 ದಾಯ್ತಮಂತ ಎಂಡ ಆಯಗೆ ಗೊತ್ತಿಜ್ಜಿ ಐಟು ಬಣ್ಣಿದ್ದು ಉಳಿತಾಯ ಮನ್ಪಳೆ ಪರ್ಪಣೆಯನ್ನು ಬಿಡ್ಲೆ ಎಡ್ಡೆ ಮನ್ಪ ಎಂಕಲ್ಲ ನಿರೀಕ್ಷೆ ಇತ್ತೆ ಕೆಲವು ತಗ್ಲೈಪು ಎಂಕಲ ಹೆಣ್ಣು ಒಯ್ತು ಭಾರತ ಬರ್ತದೆ ಇಂಬಿಯದಾಯ್ತ ಗಣನಕಾರಿ ಕೆಲಸ ಅಂತ ಎಂಕಲ ದಾಳ ಮನ್ಪುಜ ಆಂಡ ನೀಗಲೇ ಬುರಾಣಿ ತಿಂಜಿ ಸಂದೇಶಗಳನ್ನು ಕೊಡ್ತೇರು ಎಡ್ಡಾಲೇನೇ ಮಂತನ ಆಶೀರ್ವಾದನೇ ಕೊಡ್ತಾನ ಅವು ಆ ಆಶೀರ್ವಾದ ನಿಗಲೆಗೆ ಲಾಸ್ಟ್ ಮುಟ್ಟ ಇಪ್ಪಡು ಐಟು ನಿಗಲೆ ಆ ಆಶೀರ್ವಾದವನ್ನು ಪಡೆಯೊಂದು ನನದುಂಬುಗು ನಿಗಲ ಆ ಒಂಜಿ ಕೆಟ್ಟ ಚಟಕ್ಕು ನಿಗಲು ಬೂರಂದೆ ಎಡ್ಡೆ ಆಲೆಂದು ಮನದು ಎನ್ನ 2 ಪಾತ್ರೆನು ಉಂತವೆ ಟಿಕೆಟ್ ಉಪಸ್ಥಿತರಿಪ್ಪನಂಚಿನ 1843 ಶಿಬಿರತ ಇಂಥ ಕಾರ್ಯಕ್ರಮದ ಅಧ್ಯಕ್ಷರೇ ಅಂಚನೆ ಸೇರ್ನಂಚಿನ ಮಾತ ಹಿರಿಯ ಗಣ್ಯರೇ ಅಂಚಿನ ಬೇತೆ ಬೇತೆ ಕ್ಷೇತ್ರಟು ಸಮಾಜಟು ಬೇತೆ ಬೇತೆ ಕೆಲಸ ಮಂತನಂಚಿನ ಮಾತ ಅತಿಥಿಲೆ ಅಂಚನೆ ಇನಿತ ಈ ಕಾರ್ಯಕ್ರಮದ ಈ ಮಧ್ಯವರ್ಜನ ಶಿಬಿರತ ಕೇಂದ್ರ ಬಿಂದು ಪಣ್ಣೊಳ್ಳಿದೆ ಎಂದು ಪಂಡ ಇಂಗ್ಲಿ 77 ಜನ ಇನ್ನು ಇದ್ಯರಂದಿತ್ತಂಡ ಶಿಬಿರ ಇತ್ತು ಸೋಕುಡು ನಡಪೇರ ಸಾಧ್ಯ ಇತ್ತಂಡ ಇದ್ಯಾಂಡ್ ಇತ್ತೇನೆ ಸುಮಾರು ಜನ ಬೇತೆ ಬೇತೆ ವಿಷಯದ ಬಗ್ಗೆ ಮಾಹಿತಿ ಕೊಡ್ತೇರು ಆಂಡ ಇತ್ತ ನಮ್ಮ 77 ಜನ ಒಟ್ಟು 10% ಜನ ಬುಂಡ ಬಾಕಿದಗಳು ಪೂರ ಒತ್ತಾಯ ಇಟ್ಟು ಸುಳ್ಳು ಪಂಡದು ಅತ್ತಂಡ ಬೇತೆ ಬೇತೆ ಕಾರಣವನ್ನು ಪಂಡದು ಈಡೆಗಳು ಎತ್ತೊಂದು ಬರ್ತದನ ಕರೆಕ್ಟ್ ಆತ ಈ ಕಾರಣಗಳು ಎತ್ತೊಂದು ಬರ್ತನ ಅಂಡ ಇನ್ನಿತುಳ್ಳೆ ನಂಗೊಂಜಿ ಎತ್ತು ಮಲ್ಲೊಂಜಿ ಭಾಗ್ಯ ಬರ್ತದನ ಬಂಡ ನಮ್ಮ ಈ ಮಧ್ಯವರ್ಜನದ ಶಿಬಿರಟ್ ನಮ್ಮ ಹಿಂದೂ ಧರ್ಮೋಟು ಆಚರಣೆ ಮನ್ಪಂಚಿನ ನಮ್ಮ ಭಗವದ್ಗೀತೆಯನ್ನು ಬೋಧನೆ ಮನ್ಪಂಚಿನ ಶ್ರೀಕೃಷ್ಣ ದೇವರನ್ನ ಇನ್ನಿ ಜನ್ಮಾಷ್ಟಮಿ ಕಾರ್ಯಕ್ರಮ ಇನ್ನು ಇಡೀ ನಮ್ಮ ಭಾರತ ದೇಶ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಇಟ್ಟು ಬೇತೆ ಬೇತೆ ದೇವಸ್ಥಾನ ಬೇತೆ ಬೇತೆ ದೆಟ್ ದೇವರನ ಆರಾಧನೆ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಆವಂತುಲ್ಲ ಅಂಚನೆ ನಮ್ಮ ಮೂಲು ಅತೇ ಎಡ್ಡೆಂದಿನ ಕಾರ್ಯಕ್ರಮ ಮೂಲು ನಮ್ಮ ಮಾತ ಭಾಗ್ಯತ್ತು ಭಗವದ್ಗೀತೆ ಒಂದು ಸಾಲ್ ಬರ್ಪು ಎಂಚ ಪಂಡ ಶ್ರೀಕೃಷ್ಣ ದೇವರು ಎಂಚಿನ ಪಂತೇರು ಪಂಡ ಒಂಜಿ ಎಡ್ಡೆ ಕೆಲಸೋಗು ಅತಂಡ ದುಂಬುಗು ಪ್ರಯೋಜನ ಅಪ್ಪಣಂಚಿನ ಕೆಲಸೋಗು ಅತಂಡ ತನ್ನ ವ್ಯಕ್ತಿತ್ವವನ್ನು ವಿಕಾಸ ಮನ್ಪಣಂಚಿನ ಕೆಲಸೋಗು ನಂಗೆ ಅನಿವಾರ್ಯ ಸುಳ್ಳು ಪನೋಡು ಒಂದು ಬತ್ತನ ಏನು ಮನ್ಪಣಂಚಿನ ಕೆಲಸ ಎಡ್ಡೆ ಕೆಲಸ ಏನು ಮನ್ಪಣಂಚಿನ ದುಂಬುದ ಕಾರ್ಯ ಎಡ್ಡೆ ಕಾರ್ಯ ಅನಿವಾರ್ಯವಾದ ಏನು ಆ ಕಾರ್ಯವನ್ನು ಮನ್ಪೊಡ ಸುಳ್ಳು ಪನೋಡಪ್ಪನು ಅಪ್ಪಗ ಅವು ತಪ್ಪತ್ತು ಐಕ್ ಸಾಪ ತಟ್ಟು ಜಿನೋನ್ ಪೇರು ಅವೇ ರೀತಿಟ್ಟು ಇದು ಬೇತೆ ಬೇತೆ ಗಣ್ಯರ ತಿಪ್ಪಡು ಬೇತೆ ಬೇತೆ ಸಮಾಜೋಡು ಕೆಲಸ ಮನ್ಪಣಾಗ ಇಂಗ್ಲೇನು ಸುಳ್ಳು ಪಂಡು ತೀಡಲ್ಲಿ ಎತ್ತದು ಬತ್ತಾನ ಇಂಗ್ಲೇನು ಮನಸ್ಸಿಡಿಪ್ಪು ಓ ಎಂಕಲೇನು ಸುಳ್ಳು ಪಂಡದಲ್ಲಿ ಎಂದು ಬತ್ತೇರು ಎಂಕಲೇನು ಬೇತೆ ಒಂಜಿ ಉದ್ದೇಶ ಪಂಡದಲ್ಲಿ ಎಂದು ಬತ್ತೇರಂದು ಆಂಡ ಅವು ಆ ಸಾಪೋಲ ತಟ್ಟು ಜೀಂದು ನಮ್ಮ ಭಗವದ್ಗೀತೆ ಆ ಉಲ್ಲೇಖಂಡು ಅಂಚಾದಿಪ್ಪನಾಗ ನಮ್ಮ ಈತ ಮಧ್ಯವರ್ಜನ ಶಿಬಿರದ ಅಧ್ಯಕ್ಷರ ತಿಪ್ಪಡು ಜನಜಾಗೃತಿ ವೇದಿಕೆದ ಅಧ್ಯಕ್ಷರ ತಿಪ್ಪಡು ಈ ತಾಯಿನ ಗಣ್ಯರ ತಿಪ್ಪಡು ತೆಂಗ್ಳು ಪೂರ ಈತು ವರ್ಷ ಪರಿಹಾರ ஒரு ஏர்ல பொக்கடை பரிகாரம் கொடுத்தேன காசு உங்களுக்கு போத்தாரு ದಾಯ್ತವಾಯನ ಬುಟ್ಟಿ ಚಾಕ್ರಿ ಮಂತಿದ್ದಾರೆ ದಾಯ್ತವಾಯನ ಕೆಲಸ ಮಂತಿದ್ದಾರೆ ಆಯ ಐಕ್ಗಳಿಗೆ ಪರತುಲದೆತ್ತು ಕೊರುತಿಪ್ಪೆ ಅತಂಡ ದುಡ್ಲ ಕೊರುತಿಪ್ಪೆ ಐದು ನಿಂಗ್ಳು ಬತ್ತದ ಪರ್ತ್ ಈ ಸ್ಥಿತಿಗೆ ಬತ್ತಿದ್ದಾರೆ ಈತ ಗಣ್ಯರು ಮೊನ್ನೆ ಇಂದು 5ನೇ ದಿನ ಹೊಡ್ತು ಬುಕ್ಕ ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಒಂಜರ ತಿಂಗಳು 2 ತಿಂಗಳು ಹೊಡ್ತು ತುಂಬೆ ಈ ವ್ಯವಸ್ಥೆ ದೆನದ ಆಯೋಜನೆ ಎಂಚ ಮನ್ಪೋಡು ದೆನದ ವ್ಯವಸ್ಥೆ ಎಂಚ ಆವಡು ಅಂತ ಮಸ್ತ್ ಜನ ಕೆಲಸ ಮಂತಿಪ್ಪೇರು ಪ್ರತಿ ಒರಿಲ ಅಗಲು ಕೊರ್ನಂಚಿನ ಟೈಮ್ ನಿಂಗಳೊಂದು ಯೋಚನೆ ಮನ್ಪುಳಿ ದಾಯಕ ಬೋಡತು ಮಂತದೇರು ಪಂಡ ಇಂಗ್ಲು ಒಂಜೇ ಸಬ್ಜೆಕ್ಟ್ ಇಂಗ್ಲೆ ಪರ್ಪಣೆಯನ್ನು ಬಿಡೋಡು ಒಂಜಿ ಈತ ಜನ 77 ಜನ ಪರ್ಪಣೆಯನ್ನು ಬಿಡೊಂದಿತ್ತಂಡ ಕನಿಷ್ಠ ಒಂಜಿ ಇಲ್ಲಲ್ಲ 5 ಜನತ ಲೆಕ್ಕ ಪಾಡಂಡಲ್ಲ 8 ಜನ ನೆಮ್ಮದಿಡು ಬದುಕುಪೇರು
ಎಂದನ್ನು ದಾಯ ಪಂಪೆ ಬಂಡ 2005 ಇರುತ್ತೆ ಯಾಲ್ನ ಯೋಜನೆ ಕೆಲಸ ಮಂತನೆ ಸೇವಾ ನಿರತೆ ಆಯ್ತು, ಲೆಕ್ಕ ಪರಿಶೋಧಕೆ ಆಯ್ತು, ಅಂಚನೆ ಬ್ರಾಂಚ್ ಆಡಿಟ್ದ ಲೆಕ್ಕ ಪರಿಶೋಧಕೆ ಆಯ್ತು, MS ಪ್ರಾಜೆಕ್ಟ್ ಆಫೀಸರ್ ಆಯ್ತು, ಒಂಜಿ 12 ವರ್ಷ ಕೆಲಸ ಮಂತತೆ. ಸುಮಾರು ಮಧ್ಯವರ್ಜನ ಶಿಬಿರನು ಮಸ್ತ್ ಕೈತಲ್ಟು ತೂತೆ ಇಂಗ್ಲಿಗೆ ತೂಣಗೇನಿ ಶಿಬಿರಾಧಿಕಾರಿಲ ತಿಪ್ಪಾಡು, ಯೋಜನೆದ ಕಾರ್ಯಕರ್ತರ ತಿಪ್ಪಾಡು, ದೇನದ ಸಂಘಟನೆ ಮನ್ಪುಣಗಳು ಮಾತೇ ಇರಲ್ಲ. ಬೇತೆ ಬೇತೆ ವ್ಯವಹಾರ ಇತ್ತು ನಮ್ಮನ್ನು ಒಟ್ಟು ಸೇರಿಸೋದು ಮಂತ ರಗ್ಲಿಗೆ ಒಂದೇ ಉದ್ಯೋಗತ್ತು ಆಂಡ ಉದ್ದೇಶ ಒಂಜೆ ಇಂಗ್ಲು ಮಾತಿರಲ್ಲ ಸರಿಯಾವುಡು, ಇಂಗ್ಲು ಮಾತಿರಲ್ಲ ಎಡ್ಡೆ ಜೀವನಗೂ ಪೋಡು ಪಂಡದು ಅಂಚಾದಿಪ್ಪುನಾಗ ಏನದಲ್ಲ ದಿಂಜ ಪಾತಿರುಜಿ ಸಬ್ಜೆಕ್ಟ್ ಮಾತಿರಲ್ಲ ಆಲ್ರೆಡಿ ಪಾತಿರ್ತೇರು. ಒಂಜಿ ವ್ಯಕ್ತಿಗೆ 10 ಜನ ಆ ಎಡ್ಡೆ ವ್ಯಕ್ತಿನ ಪಂಡ ಆಯ ತನ್ನಷ್ಟಕ್ಕೆ ತಾನೇ ಎಡ್ಡೆ ಒಂದು ಪೊಪ್ಪೆಗೆ. ಒಂಜಿ ವ್ಯಕ್ತಿಗೆ 10 ಜನ ಆಯ ಇದ್ದಿ ಆ ಎಡ್ಡೆತ್ತು ಆಯ್ ಪರ್ಪೆಲೆ ಆಯ್ ಸರಿಜ್ಜಿ ಒಂದು ಪಂಡ ಆಯ್ತು ಒರಿಯನ ನಾಲಗೆ ಅಂಡಲ್ಲ ಎಂಚಿನ ನಾವು ಪಣ್ಪತ್ತ ಬೇತೆ ಬೇತೆ ಜ್ಯೋತಿಷ್ಯರು ನಡೆ ಪೋಪ ಮಾಟ ಮಂತೇರು ಮಂತ್ರ ಮಂತೇರಂದು ಒಂದು ದಾಲತ್ತು 10 ಜನೊಟ್ಟು ಒರಿಯೇ ಎಡ್ಡೆಂದು ಪಂಡಲ್ಲ ನಮ್ಮ ಎಡ್ಡೆ ಅಪ್ಪ ಒಂದು 10 ಜನ ಎಡ್ಡೆಂದ್ರೆ ಇಂಗ್ಲು ಪರ್ಪಣೆನ ಬುಡ್ಲೆ ನಾನು ಪರೋಡ್ಚಿ ನಾನು ದುಂಬುಗೆ ಎಡ್ಡೆ ಜೀವನ ಮನ್ಪಳೆಂದು 3,000 ಜನ ಬತ್ತು ಪಂಡು ತಿಪ್ಪೇರು. ಅವೇ ಇಂಗ್ಲಿಗೆ ದೇವೇರು ಕೊರ್ಪಣಚಿನ ವರ ಐನೇ ಇಂಗ್ಲು ಎಡ್ಡೆ ರೀತಿ ಉಪಯೋಗಿಸ್ಯಾರಂಡ ಅವೇ ಇಂಗ್ಲಿನ ಜೀವನದ ಬಾರಿ ಮಲ್ಲ ದಾರಿ ದೀಪ ಹಾಪುಂಡು ಇಂಗ್ಲಿನ ದುಂಬುತ ಜೀವನ ಬಾರಿ ಎಡ್ಡೆಡು ನಡಪುಂಡು ಇದ್ದಿನಿತ್ತನ ಇದು ಈತ ಜನಗಳು ಉಳ್ಳಾರು ಹೊರ ಯೋಚನೆ ಮನ್ಪಲೆ ಈತ್ ಕ್ಲೀನ್ತ ಡ್ರೆಸ್ ಹೊಸ ಡ್ರೆಸ್ ಅತ್ತು ಈತ್ ಕ್ಲೀನ್ತ ಡ್ರೆಸ್ ಏಪಾಲ್ನಂಗ್ಲು ಪಾಡ್ತಾರ ಬೇತೆ ದಾಲ ಪಾತಿರ್ನು ಬಿಡ್ಚಿ ಒಂಜಿ ಯೋಚನೆ ಮನ್ಪಲೆ ಇನ್ನು ಇಂಗ್ಲು ಈತ್ ಕ್ಲೀನ್ದ ಡ್ರೆಸ್ ಪಾಡೋಣ ಇಂಗ್ಲಿ ಇಲ್ಲಾಲ್ ತಗಲ ಡ್ರೆಸ್ ಕೊಂಡು ತಿಪ್ಪೇರು ಕರೆಕ್ಟ್ ಅತ್ತ ಇಂಗ್ಲೇನ ಇಲ್ಲಾರ್ದು ಫುಡ್ ತರ್ಪ ತಿಪ್ಪೇರು ಇಂದು ಪುರ ದಾಯಂದು ಪಂಡ ಇಂಗ್ಲು ಎಡ್ಡೆ ಅವಡು ಒಂದು ಪಂಡ್ಪುಡ ದೃಷ್ಟಿಟ್ ಅಂಚಾದಿಪ್ಪನಾಗ ನಾನು ದುಂಬುಗು ಎಡ್ಡೆ ರೀತಿಯ ಜೀವನ ಮನ್ಪುಳೆ ಪಂಡತ್ ಎಂಕ ಆ್ಯಕ್ಚುಲಿ ಏನಿತ್ತ ಗಣ್ಯತ್ ಏನೆನ್ನ ಆತ್ಮೀಯರಾಯನ ವಸಂತ ವೀರಮಂಗಲನೊಟ್ಟಿಗೆ ಮಧ್ಯವರ್ಜನ ಶಿಬಿರ ಎತ್ತನ ಎಂಕಲ ಪೋಪುಣಂಚಿನ ಒಂಜಿ ತೂಪುಣಂಚಿನ ಒಂಜಿ ಕುತೂಹಲ ಎಂಕಲೆಗ್ ಅಂಚ ಆ ರೀತಿ ಬಂದಾಗ ನಮ್ಮ ಮಹೇಶನ್ನೇ ಏನಲ್ಲಿ ಎತ್ತದ ಪಾತ್ರೆಡು ಪಂಡೇರ ಐಕ್ ಪ್ರಥಮವತ್ತು ಮಹೇಶನ್ನಾಗ ಅಭಿನಂದನೆ ಸಲ್ಲಿಸವಂತು ಇಂಗ್ಲು ದುಂಬುಗು ಎಡ್ಡೆ ರೀತಿಡ್ ಇಂಗ್ಲಿನ ಜೀವನವನ್ನು ಮುಂದುವರಿಸಲೇ ಎಂದು ಪಂಡಿತ ಎನ್ನೆರಡು ಪಾತ್ರವನ್ನು ಕೊನೆಗೊಳಿಸ. ಮಧ್ಯವರ್ಜನ ಶಿಬಿರ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರು ನನ್ನ ಆತ್ಮೀಯರಾಯನಂಚಿನ ಸಚಿನ್ ರೇ, ತಾಲೂಕು ಜನಜಾಗೃತಿ ವೇದಿಕೆದ ಅಧ್ಯಕ್ಷರೇ ಮಹೇಶ್ರೇ, ಅಂಚನೆ ವೇದಿಕೆಟ್ ನಮ್ಮ ಕಾನೂರು ಪ್ರಾಥಮಿಕ ಕೃಷಿ ಪತ್ತಿನ ಅಧ್ಯಕ್ಷರ ಗಣೇಶನ್ ನಿಲ್ಲೇರು, ಸವಣೂರು ಹಾಲು ಉತ್ಪಾದಕ ಸಹಕಾರಿ ಸಂಘದ ಹಿರಿಯರಾಯನಂಚಿನ ಕೃಷ್ಣ ಭಟ್ರುಳ್ಳೇರು, ನಮ್ಮ ಪ್ರಾಥಮಿಕ ಕೃಷಿ ಪತ್ತಿನ ಸಹಕಾರಿ ಸಂಘದ ಕಾರ್ಯನಿರ್ವಹಣಾಧಿಕಾರಿಗಳು ಅಂಚನೆ ಬೆಳಂದೂರು ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರುಳ್ಳೇರು, ಕಾನೂರು ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು, ಬೇತೆ ಬೇತೆ ವೇದಿಕೆ ಮಾಂತ ಗೌರವಾನ್ವಿತ ಗಣ್ಯರೇ, ವೇದಿಕೆತ ದುಂಬ ತಿಪ್ಪಣ ಮಾಂತ ಶಿಬಿರಾರ್ಥಿಲೆ ಯೋಜನೆತ ಮಾಂತ ಅಧಿಕಾರಿಲೆ ಇನಿ ಸುಮಾರು ಜನ ಗಣ್ಯರು ಸಲಹೆ ಮಾರ್ಗದರ್ಶನನು ನಿಗಲೆ ಮಾಂತ ಕೊರ್ತೇರು. ಅವು ಒಂಜಿ ಆಳು ಗಳಿಗೆಟ್ ನಿಗಲು ಈ ಒಂಜಿ ದುಶ್ಚಟಗಳು ಬೂರ್ದಿಪ್ಪರು ಇನ್ನು ಕೇನಾಗ ಬೇತೆ ಬೇತೆ ಜನ ಬಂದ್ಬರು ಎಂಕಲಿ ಇಲ್ಲಳು ಬುಡೆತನ ಕಿರಿಕಿರಿ ಅಪ್ಪನ ಕಿರಿಕಿರಿ ಬೇಳತೆ ಕಿರಿಕಿರಿ ಬೇತೆ ಬೇತೆ ಸಮಸ್ಯೆ ಟೀನಿ ಪಂಡು ಅಂತೂ ನಿಗಲು ಈ ಒಂಜಿ ದುಶ್ಚಟಗೂ ಬೂರ್ದಿಪ್ಪರು ಅಂಡ ನಾನು ದುಂಬುಗು ನಿಗಲಿಗೆ ಎಡ್ಡ ದಿನ ಬತ್ತಂಡು ಈ ಒಂಜಿ ಶಿಬಿರಗ್ ನಿಗಲಿನಿ ಬತ್ತದ ನಿಗಲ ಜೀವನ ಎಡ್ಡೆ ಹಾಪುಣ ದಿನ ಬತ್ತಂಡು ಈ ಒಂಜಿ ಎಡ್ಡೆ ಜಾಗೆಡ್ ವಿಘ್ನ ವಿನಾಯಕ ಗಣೇಶ ದೇವೇರ್ನ ಒಂಜಿ ನಮ್ಮ ಮಂದಿರಟ್ ಇನಿ ಮಹಾಂತ ನಿಗಲು ಸೇರ್ತಾರೆ. ಧರ್ಮಸ್ಥಳ ಕಾವಂದೇರ್ನ ಮಂಜುನಾಥ ಸ್ವಾಮಿನ ಆಶೀರ್ವಾದ ನಿಗಲ ಮಿತ್ತು ಉಂಡು ಅಂಚನೆ ಮಹಾಂತ ಮುಳ್ಳು ಸೇರ್ನಂಚಿನಗಳನ್ನ ಜನಕುಲ್ನ ಆಶೀರ್ವಾದ ಉಂಡು. ಈ ಮಹಾಂತ ನಿಗಲು ಎಂಚಿನ ದುಶ್ಚಟಗೂ ಬೂರ್ತಾರ ದೇನ ಮಹಾಂತ ಬುಡೋಡು ಸುಮಾರು ದಿನೋರ್ತಿಂಚಿ ಈ ಒಂಜಿ ಕಾರ್ಯಟು ನಮ್ಮ ಧರ್ಮಸ್ಥಳದ ಬೇತೆ ಬೇತೆ ಅಧಿಕಾರಿಗಳು ಈ ಊರ್ತಗಳು ಮಾಂತ ಸೇರ್ತು ನಿಗಲ್ನ ಬೇತೆ ಬೇತೆ ಸಮಸ್ಯೆಗಳನ್ನು ಕೇಂದ್ರಿತು ನಿಗಲಿಗೆ ಮಾರ್ಗದರ್ಶನ ಕೊಡ್ತೇವೆ. ಇನಿ ಈತ ಮಾಂತ ಬೇಲೆ ಮಂತೊಂದಿಪ್ಪಣ ಅಂದು ನಿಗಲಿಗೆ ಬೋಡಾತು ಇನಿ ನಿಗಲು ಪರ್ನ ನಿಗಲಿಗೆ ಮಾತ್ರ ನಿಗಲ ಇಲ್ಲಡೆಗೆ ನಿಗಲ್ನ ಬುಡೇತಿ ಅಲ್ಲೆಗೆ ನಿಗಲ ಅಪ್ಪ ಅಮ್ಮ ಏರಿಪು ಅಗಲೇ ಮಾಂತ ಸಮಸ್ಯೆನೇ ನಿಗಲ ಪರ್ನ ನಿಗಲ ಕುಟುಂಬನೇ ನಾಶ ಆಪುಂಡು ಗೊತ್ತುಂಡು. ಇನಿ ಸುಮಾರು ಜನ ಮಾರ್ಗದರ್ಶನ ಮಂತಿರು ಎಂಚಿನ ಎತ್ತೆಲ್ಲ ಈ ಒಂಜಿ ಶಿಬಿರಾಟ್
ಮಾಹಿತಿ ಕೊಡ್ತೀರಿ. ಈ ಮಾಹಿತಿ ಮಾಂತ ದೆತ್ತೊಂದು ನಿಖಲ ದಾಯ್ತ ಸಮಸ್ಯೆ ಎತ್ತಲ್ಲ ಅನ್ನು ಧರ್ಮಸ್ಥಳ ಯೋಜನೆ ತಗಲು ಪೂರೈಪೇರು ಅಗಲ್ದ ಅನ್ನು ಪಂಡೊಂತು ನನ್ನ ದುಂಬುಗು ಎಡ್ಡೆ ಜೀವನನು ಮನ್ಪುಳೆ ನನ್ನ ದುಂಬುಗು ಪೋಣಗ ಎಡ್ಡೆ ಅಂತ ನಗಲ ನಾವು ಸಂಘ ಮನ್ಪುಳೆ ನಿಖಲ ಜೋಸಿ ಅಲ್ಲಿಪ್ಪೇರು ನಿಖಲ ಒಟ್ಟಿಗೆ ಇನ್ನು ದೆಕ್ ಫ್ರೆಂಡ್ಶಿಪ್ ಕೊರನಗಲು ಅಗಲ ಸಂಗಮನು ಎಡ್ಡೆಂತನ ಅಗಲ ಸಂಗಮನ ಪುಳೆ ದೈತಾನ ಒಂಜಿ ನಿಗಲೆ ಬೇತೆ ಬೇತೆ ಸಮಸ್ಯೆ ಬಂದಾಗ ಆ ದೇವರನ್ನ ಮಂಜುನಾಥ ದೇವರನ್ನ ಒಂಜಿ ಕುಟುಂಬ ದೇವರನ್ನ ಒಂಜಿ ಸ್ಮರಣೆ ಮನ್ಪುಳೆ ನಿಗಲು ದೇವರು ಎಡ್ಡೆ ಮನ್ಪೇರು ನಾನು ದುಂಬುಗು ಎಡ್ಡೆ ಜೀವನನು ಮನ್ಪುಳೆಂದು ನಿಗಲೆ ಮಾಂತ ಆಶೀರ್ವಾದ ಮಂತಂತು ಆ ದೇವರು ನಾ ಆಶೀರ್ವಾದ ನಿಗಲಿಗೆ ಇಪ್ಪಡಂದು ಬಂಡಂತು ಮಾಂತರಿಗಳ ಆ ಶ್ರೀಕೃಷ್ಣ ದೇವರು ಎಡ್ಡೆ ಮನ್ಪಡೆದು ಬಂಡಂತು ಅಂತೇನೆ ನಮ್ಮೊಳ അതിനൊಟ್ಟಿಗೆ ಆತು ಇನಿ ಬೇತೆ ಬೇತೆ ಕೃಷಿಕರು ಮಲ್ಲ ಮಲ್ಲ ತೋಟದಗಳ ಆತಿಪ್ಪು ಇನಿ ಪರ್ಪುಣಗಳೇನು ಮಾಂತರ ದೂರನತ್ತು ನಮ್ಮ ಮಾಂತಿರಲ್ಲ ಕೆಲವು ಮಲ್ಲ ಮಲ್ಲ ಕೃಷಿಕರು ಹನ್ನೆರಡು ಪರ್ಪುಣತ್ತು ಇನಿ ಪರಿಹಾರ ಕೊರನ ಬೇಳೆದಗಳು ಬರ್ಪೇರು ಎಂದು ಅಲ್ಲ ನಮ್ಮ ಮಾಂತ ಉಂತವಡು ಇನಿ ಪರ್ಪೇರು ಇನಿ ஒரு ಸಂಬಳದೊಟ್ಟಿಗೆ ಒಂಜಿ ಕ್ವಾಟ್ರ್ ಕೊರ್ಪೇರನ್ನ ಅಡೆಗೆ ಕೂಡಲೇ ಜನಲ ಬರ್ಪೇರು ಬೇಳೆಗೆ ಜನಲ ದಿಕ್ಪೇರು ನಮ್ಮ ಇಲ್ಲ ಇನಿ ಉಂತಮನಗಳ ಸಹ ನಮ್ಮ ಯೋಜನೆತ ಮುಖಾಂತರ ಆವಡು ಕೆಲವು ಇನಿ ಸುಮಾರು ತಿಕಡು ಆವಂತುಂಡು ಆಗ ಒಂಜ ದುಂಬೆ ಕೊಂಡದು ಕೊರ್ಪುಣ ಬೇಳೆಗೆ ಜನತೆ ಕುಜಿಂದು ಎಂಚಿನೆತ್ತಲ ನಿಗಲು ಆ ಕ್ವಾಟ್ರಿಗೆ ಪೂರ ನಿಗಲು ಆಸೆ ಪಟ್ಟೋರ್ಚಿ ಅತ್ತ ಬದಲಾತ ನಿಗಲು ಸಂಬಳನು ಜಾಸ್ತಿಗೆ ನೋಡು ನಿಗಲು ಸಂಬಳ ಜಾಸ್ತಿ ಕೊರಲಿ ಆ ಪರ್ರ ಕೊರನೆ ಪಳದೆ ತೊಂಡ್ರವಲ್ಲಿ ನಿಗಲು ಐತ ಬದಲು ನಾನು ಸಂಬಳಕ್ಕೆ ನೋಡು ಅಂಚ ಮಲ್ಲ ಮಲ್ಲ ತೋಟದಗಳ ಕೃಷಿಕರು ಕೊರ್ಮುದು ಏಪಳ ಇಂದ ತೊಂಡ್ರ ಬಲ್ಲಿಂದ ಪಂಡಂತು ನಂಗೆ ಮಾಂತೆರೆಗಳ ದೇವರ ಎಡ್ಡೆಯನ್ನು ಪಡ ಬಂಡಂತು ಮಾಂತೆರೆ ನಮ್ಮ ಮಧ್ಯವರ್ಜನ ಸಮಿತಿ ವ್ಯವಸ್ಥಾಪನಾ ಸಮಿತಿ ಮಾಂತೆರೆಗಳ ಅಭಿನಂದನೆ ಸಲ್ಲಿಸಿ ನರಡ್ಡ ಪಾತ್ರ ಅಂತ ಜೈ ಹಿಂದ್. ನಮಃ. ಕ್ಷೇತ್ರದ ಪೂಜಾ ಕಾವಂದರ ಹಾಗೂ ಮಾತೃಶ್ರೀ ಅಮ್ಮನ ಆಶೀರ್ವಾದ ನೀಡುತ್ತಾ ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯರೇ ಹಾಗೂ ಶಿಬಿರಾರ್ಥಿಗಳೇ ಮತ್ತು ನಮ್ಮ ಶೌರ್ಯ ವಿಪತ್ತು ಸಂಘದ ಸದಸ್ಯರುಗಳು ಮತ್ತು ಸೇವಾ ಪ್ರತಿನಿಧಿಗಳು ಎಲ್ಲರಿಗೂ ಎಲ್ಲರನ್ನು ಮಾಡುತ್ತಾ ಇದು ನಮ್ಮ ಶಿಬಿರದ 5ನೇ ದಿವಸ ಬಹುಶಃ 5ನೇ ದಿವಸದಲ್ಲಿ ನೀವೆಲ್ಲ ಇವತ್ತು ಎಲ್ಲ ಮಾರ್ಗದರ್ಶನ ಎಲ್ಲ ಕೇಳಿಕೊಂಡಿದ್ದೀರಿ. ಎಲ್ಲರೂ ಇವತ್ತು ಕೂಡ ನಿಮಗೆ ಎಲ್ಲ ಉತ್ತಮವಾದ ಮಾಹಿತಿಯನ್ನು ಕೂಡ ಕೊಟ್ಟಿದ್ದೀರಿ. ಆದರೆ ನಾನು ಕೂಡ ಒಂದು ಸಮಯದಲ್ಲಿ ನನ್ನ ಮನೆಯಲ್ಲಿ ಕೂಡ ನಾನು ಕುಡಿದಿದ್ರು ಕೂಡ ನಾನು ಮನೆಯಲ್ಲಿ ನಮ್ಮ ಮನೆ ಚಿಕ್ಕಪ್ಪನವರು ಕುಡಿತದಿಂದ ತಮ್ಮ ಕುಟುಂಬವನ್ನೇ ನಾಶವನ್ನು ಮಾಡಿಕೊಂಡಿದ್ದಾರೆ. ಬಹುಶಃ ಸರಿಗೆ ಕೂಡ ಗೊತ್ತಿರ್ಬೋದು, ಗ್ಯಾರೇಜಲ್ಲಿ ತಮ್ಮ ಸರಿಗೆಲ್ಲ ಗೊತ್ತಿರ್ಬೋದು. ಕಡಬ ಗ್ಯಾರೇಜಲ್ಲಿ ನನ್ನ ಚಿಕ್ಕಪ್ಪ ವರ್ಕರ್ ಆಗಿದ್ದರು. ಅವರು ಕುಡಿತದಿಂದ ಚಡಕ್ಕೆ ಬಿದ್ದು ಕೈ ಕಾಲು ಎಲ್ಲ ಊನ ಮಾಡಿಕೊಂಡು ಕೊನೆಗೆ ಕಾಲನ್ನು ಕೂಡ ಕಟ್ ಮಾಡಿಕೊಂಡು ಕೊನೆಗೆ ಮದುವೆ ಕೂಡ ಆಗಿ ಯಾವುದೇ ಸಂಸಾರ ಬೆಳೆಯದೆ ತಮ್ಮ ಅಂತ್ಯವನ್ನು ಕೂಡ ಕಂಡರು. ಅದೇ ರೀತಿ ನಾವು ಕೂಡ ನಿಮಗೆ ಉತ್ತಮವಾದಂಥ ಅವಕಾಶ ಸಿಕ್ಕಿದೆ. ಸೇವೆ ಮಾಡುವಂಥ ಮುಂದಕ್ಕೆ ಕೂಡ ನೀವು ಸೇವೆ ಮಾಡಿಕೊಳ್ಬೋದು. ನಾವೀಗ ಶೌರ್ಯ ವಿಪತ್ತು ಘಟಕದ ಸ್ಥಾಪನೆ ಮಾಡಿಕೊಂಡು ನಾವು ಕೂಡ ಉತ್ತಮವಾದ ತಂಡ ಕಟ್ಟಿಕೊಂಡು ಉತ್ತಮ ಸೇವೆ ಕೂಡ ಮಾಡಿಕೊಂಡಿದ್ದೇವೆ. ನೀವು ಕೂಡ ಮುಂದಕ್ಕೆ ನಿಮ್ಮ ಸೇವೆಯನ್ನು ನಮಗೆ ಕೂಡ ಕೊಟ್ಟುಕೊಂಡು ನಿಮ್ಮ ಮನಸ್ಸು ಬೇರೆ ಕಡೆ ಹೋಗದಾಗೆ ಉತ್ತಮವಾಗಿ ಸೇವೆಯನ್ನು ಮಾಡಿಕೊಂಡು ನಮ್ಮ ಜೊತೆ ಸೇರಿಕೊಳ್ಳಬಹುದು. ಸಂಘದಲ್ಲಿ ಕೂಡ ಸೇರಿಕೊಂಡು ಸಂಘದ ನಿರಂತರ ನೀವು ಸಂಪರ್ಕ ಇಟ್ಟುಕೊಳ್ಬೇಕು. ಯಾಕೆಂದರೆ ನೀವು ಯೋಜನೆಯಿಂದ ಎಷ್ಟು ದೂರ ಆಗ್ತೀರೋ ಅಷ್ಟು ಬೇರೆಯವರು ನಿಮ್ಮನ್ನು ಹಾಳು ಮಾಡಿಕೊಳ್ಳಲು ಕಾಯ್ತಿರ್ತಾರೆ. ಈಗ ಮನೆಗೆ ನೀವು ಹೋದ ಕೂಡಲೇ ನಿಮ್ಮನ್ನು ಅಲ್ಲಿ ಬೇರೆ ಬೇರೆ ವ್ಯಸನಗಳನ್ನು ಮಾಡಲಿಕ್ಕೆ ನಿಮ್ಮನ್ನು ಒತ್ತಾಯ ಮಾಡುವಂಥವ್ರು ದಾಲ ಪೂಜ್ಯ ನಮ್ಮ ದುಂಬು ಪಾಡೋ ಜನ ದಾಣೆ ಅಭೇದ ಅದು ಕುಸಿಡಿ ಜನ ಅಂತ ಹೇಳುವಂತಹ ಜನರು ನಿಮಗೆ ನಮ್ಮನ್ನು ಇನ್ನೂ ಮಾಡ್ತಾರೆ. ಯಾಕಂದರೆ ಮೊದಲೇ ಮಧ್ಯವರ್ತಿಗೆ ಬಂದಂತಹ ಕೋಪ ಇದೆ ಅವರಿಗೆ. ಆದ್ದರಿಂದ ನೀವು ಇನ್ನು ಮುಂದೆ ಹೋದಾಗ ನಮ್ಮ ಜೊತೆ ಅಂದರೆ ಯೋಜನೆಯ ಸಂಪರ್ಕದಲ್ಲಿ ಇದ್ದುಕೊಂಡು ಉತ್ತಮವಾದಂಥ ಸಮಾಜದ ಪ್ರಜೆಗಳಾಗಿ ಉತ್ತಮವಾದ ಸಂಸಾರವನ್ನು ಕಟ್ಟಿ ಅದೇ ರೀತಿ ನಾನು ಸರ್ ಅಧ್ಯಕ್ಷರಿಗೆ ಮಾತು ಹೇಳುವುದು. ಯಾಕಂದರೆ ನಾವು ಇವರಿಗೆ ಬಹುಶಃ ತಿಂಗಳಿಗೆ ನಾವು ಮೀಟಿಂಗ್ ನಾವು ಮಾಡ್ತಾ ಇದ್ದೇವೆ. ಅದೇ ರೀತಿ ನಾವು 3 ತಿಂಗಳಿಗೆ 4 ತಿಂಗಳಿಗೆ ಇವರ ಮನೆಯವರನ್ನು ಕೂಡ ನೀವು ಸೇರಿಸಿಕೊಂಡು ಮಾಡಬೇಕು. ಯಾಕಂದರೆ ಇದರಲ್ಲಿ
ಒಂದು 10-20% ಜನ ಮನೆಯವರ ಒತ್ತಾಯದಿಂದಾಗಲಿ ಅಥವಾ ಮನೆಯವರು ತರಿಸಿಕೊಡ್ಬೇಕು ಅನ್ನುವಂತಹ ಉದ್ದೇಶದಿಂದ ಕೂಡ ಕುಡಿಯುವಂಥ ಒಂದು ವ್ಯವಸ್ಥೆಗಳಿದೆ. ಆದ ಕಾರಣ ಹೆಂಗಸರನ್ನು ಕೂಡ ನೀವು ಒಂದು 6 ತಿಂಗಳಿಗೆ ಒಮ್ಮೆ ಮೀಟಿಂಗ್ ಮಾಡಿ ಅವರಿಗೆ ಕೂಡ ಮನವರಿಕೆ ಮಾಡುವಂತಹ ವ್ಯವಸ್ಥೆಯನ್ನು ಮಾಡಿದರೆ ಮಾತ್ರ ಇವರು 100% ನಮಗೆ ಸಿಗಬಹುದು ಎಂದು ಹೇಳುತ್ತಾ ನನಗೆ ಅವಕಾಶ ಕೊಟ್ಟದಕ್ಕೆ ಧನ್ಯವಾದಗಳು. ಓಂ ಶ್ರೀ ಮಂಜುನಾಥಾಯ ನಮಃ. ಓಂ ಶ್ರೀ ಪದ್ಮಾವತಿ ದೇವಿಯೇ ನಮಃ. ಸ್ಥಳ ಸಾನ್ನಿಧ್ಯ ವಿನಾಯಕ ದೇವರನ್ನ ನೆನೆತ್ತೊಂದು ಮೂಲು ನೆಲೆಯನೆಂಚಿನ ದೈವ ದೇವರನ್ನ ನೆನೆತ್ತೊಂದು 1943 ಮಧ್ಯವರ್ಜನ ಶಿಬಿರದ ಇನಿತ ದಿನತ ವೇದಿಕೆ ಡಿಪ್ಪನಂಚಿನ ಮಾತ ಗಣ್ಯರ ಶಿಬಿರಾರ್ಥಿಲೆ ಮಾತರೆಗಳ ಕೃಷ್ಣ ಜನ್ಮಾಷ್ಟಮಿದ ಶುಭಾಶಯಗಳನ್ನು ಪನ್ನೊಂದುಲ್ಲ. ಈ ಎಡ್ಡ ದಿನೊಟ್ಟು ನಮ್ಮ ಮಾತೆರ್ಲು ಸೇರ್ದ ನಿಖಿಲ್ ನೆನಪು ದಿಡ್ಡಂಚಿನ ಒಂಜಿ ದಿನ, ನಿಖಿಲ್ನ ಜೀವನಡು ಪರಿವರ್ತನೆ ಅಪನಂಚಿನ ದಿನ. ಮಾತೆರ್ಲ ನಿಖಿಲಿಗೆ ಕೆಂಡು ಸಾಕಾದಿಪ್ಪು ಪರೋಡ್ಚಿ ಅಂತ ಪನ್ನ ವಿವಿಧ ರೀತಿ ಪನ್ನೊಂದುಲ್ಲೇರು ಮಾತೆರ್ಲ ಪಿರ ಯಾನ್ಲ ಬತ್ತ ಇನ್ನ ಪಂಡಂಬೆರ್ನಲ್ಲ ಒಂದು ದಿನಲ್ಲ ಉಂಡೊಂದು ಆಂಡಲ ಎಂಕ್ಲು ದಾಯ ಮಾತಾಡ್ಲಿತ್ತು ಶ್ರಮ ಪಡೆಪ ಬಂಡ ನಿಕ್ಲಿ ಎಡ್ಡೆ ಆವಡು ಅನ್ಪಣ ದೃಷ್ಟಿಡು ಇನ್ನು ಸುಮಾರು ಜನಟ ಅನ್ನ ಪಾತೆರೊಂದಿತ್ತೆ ಶಿಬಿರಾರ್ಥಿಲೆಡ ಒರಿಯರನ್ನ ಮೋನೆನ ತುನಗ ಖುಷಿ ಆಪುಂಡು ಎಂಚ ಆಪುಂಡು ಶಿಬಿರ ಅಂದಕ್ಕೆ ಎನ್ನಗ ಭಾರಿ ಖುಷಿ ಆಪುಂಡು ಸರ್, ಭಾರಿ ಎಡ್ಡೆ ಆಪುಂಡು ಮೊರಣಿ ಏರು ಲಾಗಿ ಒಂದಿತ್ತಾರ ಇನಿ ಆಗ್ಲಿನ ಮೋನೆದ ಲಕ್ಷಣನೇ ಬೇತೆ ಭಾರಿ ಶೋಕಡು ಪಾತೆರೊಂದಿಲ್ಲ ರೀ ಶಿಬಿರಡು 5 ದಿನ ಐನನೆ ಗೊತ್ತಾತಜ್ಜಿ ನನ್ನ ಐನತ್ತು ನನ್ನ 10 ದಿನ ಉಂತಾರಲ್ಲ ರೆಡಿ ಆತ್ತೀರಿ ಆತು ಒಂಜಿ ಪ್ರಿಪೇರ್ ಮಲ್ತದೇರಿ. ಐಕ್ ನಮ್ಮ ಮೇಯ್ನ್ ಕಾರಣ ನಮ್ಮ ಶಿಬಿರಾಧಿಕಾರಿ ದೇವಿಪ್ರಸಾದ್ ಸರ್. ಆರು ನಿಜವಾದ ನಿಖಿಲ್ನ ಗುರುಕುಲು ನಿಖಿಲ್ ಪ್ರಾಯಡು ಹಿರಿಯರಾದಿಪ್ಪು ಆಂಡ ಆರೆಗೆ ಜೋಕುಲೆ ನಿಖಿಲ್ನ ಒಂಜಿ ಜೀವನದ ಟರ್ನಿಂಗ್ ಪಾಯಿಂಟ್ ಏರಿನ ಕೆಂಡ ದೇವಿಪ್ರಸಾದ್ ಸರ್. ಆರ್ನ ಒಂಜಿ ಪಾತ್ರನ ಯಾನು ಬಲ್ಪುಗ ಕೇಳೊಂದಿತ್ತೆ ಮಸ್ತ್ ಶಿಬಿರಾರ್ಥಿಲೇನ ಕಣ್ಣಡು ನೀರು ಬರೊಂದಿತ್ತಂಡು ಸುಮಾರು ಜನ ಬೀಳ್ತೊಂದಿತ್ತೇರು, ಸುಮಾರು ಜನ ಅಕ್ಲನ ಕುಟುಂಬದ ಅಕ್ಲೇನ ತರ್ಕದ ಬತ್ತದ ಬೀಳ್ತೊಂದಿತ್ತೇರು. ಎಂಕ್ಲೆಗೆ ತೂನಾಗ ಬೇಜಾರಾಪಿದಂಡು ಇತ್ತಾಂಡ್ಲಕ್ಲೆ ಮನವರಿಕೆ ಆಂಡತ್ತ ನನ್ನ ಚೇಂಜ್ ಆಲೆ ನಿಖಿಲ್ನ ಅಪ್ಪ ಅಮ್ಮನ ಸೈಡ್ ಒಂಚೂರು ತೂಲೆ ನಿಖಿಲ್ನ ಬುಡದಿ ಜೋಕ್ಲನ ಸೈಡ್ ಒಂಚೂರು ತೂಲೆ ನಮ್ಮ ಅಪ್ಪ ಇರ್ಲಿ ನಿಖಿಲ್ ನಮಕ್ ಏರೆಗ್ಲ ಆ ವ್ಯಸನಗ ಬೂರ್ದಾನಾಗ ಬಾಕಿದ ಓಲ ಗೊತ್ತಿಪ್ಪುಜಿ ಅಕ್ಲೆಗೆ ದಾಲ ತೊಂದರೆ ಆಪುಜಿ ತೊಂದರೆ ಆಪನ ಏರೈಕೆಂಡ ನಮ್ಮ ಇಲ್ಲದ ಮಾತೆ ಎರೆಗೆ ಬುಡಿದೇರ್ಲೆಗಾದಿಪ್ಪು ಅಪ್ಪೆರ್ಲೆಗಾದಿಪ್ಪು ಜೋಕ್ಲೆಗಾದಿಪ್ಪು ಏತು ಜನ ಬುಡಿದೇರ್ಲೆ ಪೆಟ್ಟು ತಿನ್ಪೇರು. ಒಂಜಿ ಪೊಣ್ಣು ಒಂಜಿ ಅಪ್ಪ ಇಲ್ಲಲ್ಲಿಡ್ದು ಪಿದೈ ಬನ್ನಾಗ ದಾಲ ಗೊತ್ತಿಪ್ಪುಜಿ ಏರಿ ಎಂಚಿನಂದು ಗೊತ್ತಿಪ್ಪುಜಿ ಮುಜೆನಕ್ಲನ ಇಲ್ಲಡೆಗೆ ಪೋದು ಸೇರ್ಬೇರು ಅಲ್ಲಿ ಬನ್ನಾಗ ನಿಕ್ಲ ಆನ ಮನೆದ ಶಿಕ್ಷೆ ನೀರನ್ಲ ಕೊರಿಯರ್ ನಂಡ ಎಂಚ ತಡೆತೊಂದು ಕುಲ್ಲೆರ ಸಾಧ್ಯ. ಒಂಜಿ ಚೂರು ಉಂತದ ಆಲೋಚನೆ ಮಲ್ಪಗ ನಮ್ಮ ಸಂಗಡಿ ಅವಡು ನಮ್ಮ ಅಪ್ಪೆರ್ಲ ಅವಡು ಅಂಚಿನ ಪೊಸಿಷನ್ ಇತ್ತನ ನಮ್ಮ ಎಂಚ ಇಪ್ಪ ಚೂರು ಕುಲ್ಲದ ಆಲೋಚನೆ ಮಲ್ಪಳೆ ದಯದೀದು ನನ್ನಡ್ದು ಮಿತ್ತು ಎಡ್ಡೆ ಜೀವನ ನಡಪಲೆ ಬಂಡದಕ್ಕೆ ಎನ್ನದು ನನ್ನ ಎನ್ನರಡ್ಡ ಪಾತೆರನು ಅಂತಬೆ ಮಾತೆರ್ಲೆ ಎಡ್ಡಲೆ ಮಾತೆರೆಗ್ಲೆ ಎಡ್ಡಾವಾಡು ಶುಭ ಹಾರೈಕೆ. ವಸ್ತುನಿಷ್ಠತೆ, ವಿಶ್ವಾಸಾರ್ಹತೆ, ನಿಖರತೆಗಾಗಿ ನೋಡ್ತಾ ಇರಿ ನ್ಯೂಸ್ ಪುತ್ತೂರು, ಜನಮನದ ಪ್ರತಿಧ್ವನಿ.